ಭಾಷಣ ಬಂತಾದಿಪ್ಪು, ರಸಪ್ರಶ್ನೆ ಸವಿಸವಾಲ್ ಬಂತಾದಿಪ್ಪು, ಪದನಲಿಗೆ ಆದಿಪ್ಪು. ಬಹುಶಃ ಅಗ್ಗುಲೆ 8 ರೂಪಾಯಿ ಈಟಿ ಜೋಗುಲು ಬರ್ಪೇರು ಬಂಡದು. ಬಹುಶಃ ಭಾಷಣ ಬಂದಗೊಳಿಸಿ ಕನಿಷ್ಠ 20 ಜನ ಮುಟ್ಟ ಬರ್ತೇವೆ. ಪದರಂಗಿತೋಗ್ಲ ಬೋಟಾಯಿನಾತ್ ಕೇವಲ ನಮ್ಮ ಈ ಊರ್ದ ವಿದ್ಯಾರ್ಥಿಗಳು ಅಂತಂದ್ರೆ ಉಡುಪಿ ಕುಂದಾಪುರ ಬೈದೇರು ಒಂದು ಇವತ್ತು ಲೇಸು ಮಲ್ದಿನಕ್ಕೆ ತಿಕ್ಕುನಂಚಿತಿನ ಮಾನಾಟಿಗೆ ಅಂತ ಬಂದ್ರಿ. ನಮ್ಮ ತುಳುತ ಬಗ್ಗೆ ಉಪ್ಪುನ ಉಮೇದುಂದಲ ನಮಕ್ಕೆ ಬಂದ್ರಿ. ಶ್ರೀಲಕ್ಷ್ಮಿ, ಪೂಜಾ, ಲಿನೇಶ ಬೊಕ್ಕ ಸೋನಿಕಾ ಬೊಕ್ಕಲು. Moment bercerita. Radio nekketikkaale. Itu mana berkuci? Baik. Apa baca? Oh, syah. Etan. Dah. Edur. Encik just. Okay. Sir. Amita. Yes. Cekno bola. भजामि सततं सुरेश्वरं
सुरेश्वरं गजाननयुतं भजामि सततं गजाननयुतं गणेश्वरं भजामि सततं सुरेश्वरं गजाननयुतं गणेश्वरं ನನ್ನ ತುಂಬಗ ಇನ್ನಿತ ಸಮ್ಮೇಳನದ ಉದಿಪನ ಮಲ್ಪರೆ ಪುನಂಚಿತಿನ ಪಾಂಪೆ ಕಾಲೇಜಿದ ಕುಮಾರಿ ಸನ್ನಿಧಿ ಅಂಚನೆ ಸಮ್ಮೇಳನದ ಗುರ್ಕಾರ್ಮದ ಮನೆಟಿಕೊಳ್ಳರೆ ಪುನಂಚಿತಿನ SDM ಕಾನೂನು ಕಾಲೇಜಿದ ವಿದ್ಯಾರ್ಥಿ ಆಯನಂಚಿತಿನ ಶ್ರೀಯುತ ವಿಜೇತ್ ಎಂ ಶೆಟ್ರ್ ಇನ್ನಿತ ಇವಂಚಿ ಲೆಸಿಡ್ ಸಂವಾದಡು ಪಾಲ್ಪಡೆಯರೆ ಪುನಂಚಿತಿನ ಪೆರಿಯ ಸಾಹಿತ್ಯಲು ಬಕ್ಕ ವಿದ್ವಾಂಸರಾಯನಂಚಿತಿನ ಡಾಕ್ಟರ್ ಇಂದಿರಾ ಹೆಗಡೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯರಾಯಿನ ಶ್ರೀಯುತ ತಾರನಾಥ ಗಟ್ಟಿ ತುಳು ಸಾಹಿತ್ಯ ಅಕಾಡೆಮಿದ ಪದುಕೆರಾಯನಂಚಿತಿನ ಶ್ರೀಯುತ ಪಾಂಗಳ ಬಾಬು ಕೊರಗ ಶ್ರೀಯುತ ಮೋಹನ್ ದಾಸ್ ಕೊಟ್ಟಾರಿ ಮೊಕಲೇನ ಮಾತೆರೆಲ್ಲ ತುಳು ಪರಿಷತ್ತದ ಗುರ್ಕಾರ್ಯರಾಯನಂಚಿತಿನ ಶ್ರೀಯುತ ಕೆ ಶುಭೋದಯ ಆಳ್ವ ಕಾರ್ಯಂತರಾಯನ ಶ್ರೀಯುತ ಬೆನೆಟ್ ಜಿ ಅಮ್ಮನ್ನ ಗೌರವ ಗುರ್ಕಾರ್ಯರಾಯನ ಚಿತಿನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮುಕುಲು ಮಿತ್ತ ಚಾವಡಿಗ ಲೆಸೊಂದು ಬರಡು ಬಂದ ನಿಕಲ್ಡ ಭಿನ್ನೈತೊಂದುಲ್ಲೆ ಅದೇ ರೀತಿಡ್ ಮತ್ತರ್ಮೇಡ್ ತುಳು ಪರಿಷತ್ತಿದ ಪದುಕೆರಾಯನ ಚಿತ್ತಿನ ಶ್ರೀಯುತ ಧರಣೇಂದ್ರ ಕುಮಾರ್ ಅಂಚನೆ ಶ್ರೀಮತಿ ಚಂದ್ರಕಳಾರಾವ್ ಮುಕುಲ್ಲ ಮತ್ತರ್ಮೆಗ್ ಬತ್ತದ ಓಲಗ ಓಡ್ ಪಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ ಕಾರ್ಯಂತರಾಯನ ಚಿತ್ತಿನ ಶ್ರೀಯುತ ಬೆನೆಟ್ ಜಿ ಅಮ್ಮನ್ನ ಮೇರ್ಲ ಮತ್ತರ್ಮೆಗೆ ಬರಡು ಬಂದು ಭಿನ್ನೈತೊಂದುಲ್ಲೆ ನೆಲ ತಪ್ಪೆನ ತೆಲಿಕೆದ ನಂದನದ ಬಿತ್ತಲು ಕಲೆ ನಿಲೆತ ಕಾರ್ಣಿಕದ ಕಂಗಣನು ಅರ್ತಿ ಪಿರ್ತಿದ ಕಲೆತ ಬುಲೆತ ಬಲ್ಮೆ ಗೆಲ್ಮೆದ ಬೆನ್ನಿ ನನ್ನಿದ ದುನ್ನ ಬಣ್ಣದ ಬಂಗಾರಿನ ಬಟ್ಟಲು ಪನ್ಪಿಲೆಕ್ಕ ಮೆರೆಯುನಂಚಿತ್ತಿ ಮಣ್ಣು ನಮ್ಮ ತುಳುವ ನಾಡು ತೆನ್ಕಾಯಿ ಚಂದ್ರಗಿರಿ ಸುದೆರ್ದು ಬಡಕಾಯಿ ಬಾರ್ಕೂರು ಮುಟ್ಟ ಪಡ್ಡಾಯಿ ಕಡಲ ಬರಿರ್ದು ಮೂಡಾಯಿ ಗಟ್ಟದ ಬರಿ ಮುಟ್ಟ ಪರ್ಬುದಿ ಪಚ್ಚು ರಂಗದ ಫಲ ಫಲಿತದ ಮಣ್ಣು ಈ ತುಳುನಾಡು ಅಂಕ ಆಯನೋ ಕೋಲ ಕಂಬುಲ ಆಟ ಕೂಟೋ ನಾಗಮಂಡಲ ಇಂಚಿತಿ ನಾನಾ ನಮುನೆದ ದೈವ ದೇವೇರ್ನ ಆರಾಧನೆಲು ಗೊಬ್ಬುದ ಬಿರ್ದು ಬಿರ್ಸಾದಿಗೆಲು ಮೂಲುಂಡು ಆಂಡ ಇನಿ ಕಾನಗ ನೆತ್ತ ಬಗೆಟ್ ತುಳುವ ಜನ ಮಂದೆಲೆಗು ಉಮೇದು ಕಮ್ಮಿ ಆವೊಂದುಂಡು ಇಂಚಿತ್ತಿ ಪೊರ್ತುಗು ತುಳುವ ನೆಲತ ಸಂಸ್ಕೃತಿ ಸಂಪ್ರದಾಯಲು ಒರಿಯೋಡು ಬುಲೆಯೋಡು ಪನ್ಪಿ ನಿಲೆಟ್ ರಡ್ಡು ಸಾರತ್ತ 14 ಇಸವಿಡು ಉಂಡಾಯಿನ ಕೂಟನೆ ತುಳು ಪರಿಷತ್ ಇತ್ತೆ ನೆತ್ತ ಬಗೆಟ್ ಪ್ರಾಸ್ತಾವಿಕವಾದ ಪಾತೆರನ ಪಾತೇರಿಯರ ಬರೊಂದುಲೇರ್ ಕೂಟದ ಗೌರವ ಗುರ್ಕಾರ್ಲು ಆಯ್ನ ಚಿತಿನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರ್ ಮಿತ್ತರ್ಮೇಡೆ ನೆಲೆಯೂರಿನ ಈ ಕಾರ್ಯಕ್ರಮದ
ಮಾತಾ ಹಿರಿಯಕಲು ಅಂಚನೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಕ್ಕ ತುಳು ಪರಿಷತ್ ಮಿತ್ ಮೋಕೆದೀದ್ ಬೈದಿನ ಈ ಊರ್ದ ಬಂದುಲು ಅಂಚನೆ ಬೇತೆ ಬೇತೆ ಕಾಲೇಜ್ ಹಿಡ್ದು ಈ ಕಾರ್ಯಕ್ರಮ ಎಡ್ಡ ಮಲ್ಪೆರ ಬೈದಿನ ವಿದ್ಯಾರ್ಥಿಲು ಅಕ್ಲೇನ್ ಮಾತಾ ಅರ್ತಿ ಬೀರ್ತಿಡ್ ಸ್ವಾಗತ ಮಲ್ತೊಂದು ಎನ್ನ ರೆಡ್ ಅರಿಕೆ ನಮ್ಮ ಕರಾವಳಿಡ್ ಮಸ್ತ್ ಸಂಘಟನೆಲು ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲ ಅಕಲ್ನ ಸಾಧನೆ ಅಕಲ್ ಮಲ್ತಿನ ಸೇವೆ ಈ ಸಂದರ್ಭ ನೆನವರಿಕೆ ಮಲ್ತೊಂದು 2014 ಇಸವಿಡ್ ಶುರು ಆಯ್ನ ತುಳು ಪರಿಷತ್ ನಮ್ಮ ದುಮ್ಮುದ ಪೀಳಿಗೆ ಜವನೆರು ವಿದ್ಯಾರ್ಥಿಲು ಅಕಲೆಗ್ ತುಳು ಭಾಷೆ ತುಳು ಸಂಸ್ಕೃತಿ ಬಗ್ಗೆ ಅಭಿಮಾನ ಪುಟ್ಟೋಡು ಅಕ್ಕಲು ಈ ಭಾಷೆ ಈ ಸಂಸ್ಕೃತಿಯನ್ನು ಬುಳೆಪಾವಡು ಪಂಪಿನ ಮಲ್ಲ ಕನದಿ ಒಂದು ತುಳು ಪರಿಷತ್ ಪುಟ್ಟದು ಬತ್ತನು ಇಂಚ ಪುಟ್ಟಿನ ತುಳು ಪರಿಷತ್ ವಿದ್ಯಾರ್ಥಿ ಕೆಲೆಗಾದು ಸಾಹಿತಿ ಕೆಲೆಗಾದು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದು ಒಂಜಿ ಸಾಹಿತ್ಯ ತುಳು ಸಾಹಿತ್ಯ ಪ್ರೀತಿ ತುಳು ಸಂಸ್ಕೃತ ಪ್ರೀತಿ ಪುಟ್ಟ ಒಂದು ಬೈದವು ನಮ್ಮ ತುಳು ಭಾಷೆದ ಯುಗಾದಿ ಆಚರಣೆ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮನು ನಮ್ಮ ತುಳು ಪರಿಷತ್ ನಡತೊಂದು ಬರ್ತದ ಒಂಜಿ ರೀತಿಡ್ ಎಲ್ಲೆ ಮಟ್ಟದ ಕೆಲಸನೇ ಮಲ್ತೊಂದುಂಡು ಇಂಚಪ್ಪುನಗ 2014 ಶುರು ಆಯ್ನ ಎಂಕಲ ತುಳು ವಿದ್ಯಾರ್ಥಿ ಪರಿಷತ್ ಅಪಗ ವಿದ್ಯಾರ್ಥಿ ಲೆಡೆ ಈ ಕೂಟದ ಅಧ್ಯಕ್ಷೆ ವಿದ್ಯಾರ್ಥಿ ಲೆಡೆ ಉದ್ಘಾಟನೆ ವಿದ್ಯಾರ್ಥಿ ಲೆಡ್ದೆ ಈ ಕೂಟ ನಡಪಾದ ಕೊರಪಿನ ಕೆಲಸ ಈ ವಿದ್ಯಾರ್ಥಿ ಸಮ್ಮೇಳನ ಅದು ಮಸ್ತ್ ಪುಗರ್ಕೆ ಪಡೆದಿರುತ್ತನು ಐಕ ಬೆರಿದಿಂಜಾಯ್ದಿನಕ್ಕಲು ಸಹಾಯ ಕೊರ್ತಿನಕ್ಕಲು ಮಾತೆರೆಗಳ ಈ ಸಂದರ್ಭ ನೆನವರಿಕೆ ಮಲ್ತೊಂದು ತುಳು ಕಲ್ಪಾತಿಲೆಗ್ ತುಳು ಭಾಷೆದ ಮಿತ್ ಪೊಲಬು ಅಂಚನೆ ತುಳು ಸಂಸ್ಕೃತಿಯ ಅಭಿಮಾನ ಪುಟ್ಟವನ ಎಂಗ್ಲ ಎಲ್ಲಿಯ ಕಾರ್ಯಕ್ರಮ ಐಕ ಸ್ಪಂದನೆ ಮಲ್ತದ ಇನಿ ಮಲ್ಲ ಸಂಖ್ಯೆಡ್ ನಮ್ಮ ವಿದ್ಯಾರ್ಥಿ ಬಂಧುಲು ಬೈದೇರು ಬೇತೆ ಬೇತೆ ಕಾಲೇಜ್ದ ಪ್ರಾಂಶುಪಾಲರು ಬೈದೇರು ಅಕ್ಲೇನ್ ಮಾತ ಈ ಸಂದರ್ಭ ಸೋಲೈತ್ ಸ್ವಲ್ಪ ಸಂದ ಒಂದು ನಮ್ಮ ಅಪ್ಪೆ ಭಾಷೆ ಅವೇನು ಬುಲೆಪಾವಡು ಓರಿಪಾವಡು ಪಂಪಿನ ಈ ಸಂದರ್ಭ ನಿಖಲು ತುಳು ಭಾಷೆದ ರಾಯಭಾರಿ ಆವಡು ತುಳು ಭಾಷೆದ ಪಕ್ಕ ನೀಚ ಅಭಿಮಾನ ಬುಲೆಪಾವಡು ನಮ್ಮ ತುಳು ಭಾಷೆ ವೈಕಲ ಕಮ್ಮಿ ಆಗ್ತಿಜಿ ಪಂಪಿನ ಈ ನೆನವರಿಕೆ ಮಲ್ತೊಂದು ಇನಿ ಕರ್ನಾಟಕ ಸರ್ಕಾರ ತುಳು ಭಾಷೆ ಒಂಜಿ ಭಾಷೆಯಿಂದ ನಮ್ಮ ಘೋಷಣೆ ಮಲ್ಪಡೊಂದು ಮಸ್ತ್ ಮಸ್ತ್ ಸಂಘಟನೆಲು ನಮ್ಮ ಕೇನೊಂದುಲ್ಲೇರು ಅಂಚೆನೆ ಕೆಲಸ ಮಲ್ತೊಂದು ತುಳು ಭಾಷೆ ನಿಚ್ಚೆ ಒರಿಯಾಡು ಸೂರ್ಯ ಚಂದ್ರ ಉಪ್ಪುನ ಮುಟ್ಟ ಈ ತುಳು ಭಾಷೆದ ಕಮ್ಮೆನ ತುಳು ಭಾಷೆದ ಸಂಸ್ಕೃತಿ ಬುಲೆಬಡ ಅಂತ ಪಂಡದು ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ದ ಅಂಚಾದ ವೇದಿಕೆಡು ನನ್ನ 4 ಜನ ಪಾತ್ರರಲ್ಲೇರು ಅಕ್ಲೆ ಮಾತ ಸೋಲೈತ್ತು ಸ್ವಲ್ಪ ಸಂದ ಒಂದು ಈ ಕಾರ್ಯಕ್ರಮಗೂ ಬತ್ತಿನ ಮಾತೆರೆಗಳ ಎಡ್ಡೆಪ್ಪುಲ ಬಯಕದ ಯಾನೆನ್ನ ಆಶಯ ಭಾಷೆನ ಮುಗಿತೊಂದುಲ್ಲ ತುಳು ಭಾಷೆ ಬುಲೆಯಡು ತುಳು ಭಾಷೆ ಲೋಕದ ಮಿಂಚಡು ಪಂಪಿನ ಆರೈಕದೊಟ್ಟಿಗೆ ಎನ್ನ ಈ ರಡ್ ಪಾತ್ರೆಯನ್ನು ಮುಗಿಪ ಜೈ ಹಿಂದ್ ಜೈ ಕರ್ನಾಟಕ.
ಸೊಲ್ಮೆಲು ಬತ್ತಿ ಬಿನ್ನಗ್ ಪೇರನುಪು ಇತ್ತಿ ನಾಯಗ್ ತೆಲಿಯ ಗಂಜಿ ಪನ್ಪನಂಚಿತಿನ ಪಾತೆರನು ಉಡಲಡಿ ದಿಂಜ ಒಂದು ಬಿನ್ನೆರ್ನ ಕಲೆಗ್ ಎತ್ತರದ ಸ್ಥಾನಮಾನನು ಕೊರ್ತಿನಂಚಿತಿನ ರಾಷ್ಟ್ರ ಅಂದಿತ್ತಂಡ ಅವು ನಮ್ಮ ಭಾರತಗೆ ಅಂಚಾದ್ ಇತ್ತೆ ಚಾವಡಿದ ಮತ್ತರ್ಮೆಡ್ ಓಲಗಾಯಿನಂಚಿತ್ತಿನ ಬೊಕ ಸೇರ್ದಿನ ನಿಖಲೇನ್ ಮಾತೆರೆನ್ಲ ತನ್ನ ಪಾತೆರದ ಮುಖೇನ ಎದುಕೊಂಡ್ರೆ ಬರಂದುಲೇರ್ ಕೂಟದ ಗುರ್ಕಾರ್ಲು ಆಯ್ನ ಚಿತಿನ ಶ್ರೀಯುತ ಶುಭೋದಯ ಆಳ್ವೇರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ಪರಿಷತ್ ನೆತ್ತ ಸೇರಿಗೆಡೆ ನಡಪಿನಂಚಿನ ಈ ಒಂಜಿ ಕಜ್ಜಡು ಮಿತ್ತ ಚಾವಡಿಡು ಬೊಕ್ಕ ತೀರ್ಥ ಚಾವಡಿನ ಮಾತ ಬಂದುಲೆ ಇನ್ನು ಯಾನು ತುಳು ಪರಿಷತ್ತದ ಬಗ್ಗೆ ಮಾತೈತೆ ನಮ್ಮ ಗೌರವಾಧ್ಯಕ್ಷರಾಯಿನ ಪ್ರಭಾಕರ್ ನೀರ್ಮಾಗ ಪಾತೇರಿಯರು ಇಂದು ದಾಯಿಗೆ ಬತ್ತನ ಪಂಡದು ತುಳು ಬುಳೆಚ್ಚಲ್ಗೆ ಬೋಡಾದು ತುಳು ಪರಿಷತ್ತಿನ 2014 ಇಸುವಿಡು ವಿದ್ಯಾರ್ಥಿಗಳಿಗೆ ಬೋಡಾದು ಮಲ್ತಿನಂಚಿನ ಒಂಜಿ ಸಂಸ್ಥೆ ವಿದ್ಯಾರ್ಥಿಗಳಿಗೋಸ್ಕರ ಮಲ್ಪನಂಚಿನ ಈ ಒಂಜಿ ಸಂಸ್ಥೆ ವಿದ್ಯಾರ್ಥಿಲೇ ನೆತ್ತ ಅಧ್ಯಕ್ಷರು ವಿದ್ಯಾರ್ಥಿಲೇ ನೆತ್ತ ಉದಿಪನ ಮಲ್ಪನಕಲು ಅಂಚ ನಿಖಲ್ನ ಇತ್ಯದ ಕಾಲಡು ಪಾಶ್ಚಿಮಾತ್ಯ ಸಂಸ್ಕೃತಿಗೆ ಉಪ್ಪನ ಅಂಚಿನ ಈ ಇತ್ಯದ ಜವನ್ಯರಿಗೆ ನಡೆದ ತುಳು ಸಂಸ್ಕೃತಿಯ ಬಗ್ಗೆ ನಿಖಲಿಗೆ ತಿಳುವಳಿಕೆ ಬರೋಡು ನಿಖಲು ಕಲ್ತದ ಏತು ದೂರ ಪೊಂಡಲ ತುಳುತ ಬಗ್ಗೆ ನಿಖಲಿಗೆ ಆ ತಿಳುವಳಿಕೆ ಬೋಡು ಪಂಪಿನ ಒಂಜೇ ಉದ್ದೇಶಡು ಈ ಒಂಜಿ ತುಳು ಪರಿಷತ್ ಸಂಸ್ಥೆ ಎಂಗಲು ಪುಟ್ಟದ ಪಾಡ್ದಿತ್ತ ಅಂಚಾದಪ್ಪನಾಗ 2020 ಇಸುವಿಡು ಶುರುವಾಯಿನಂಚಿನ ಒಂಜನೆ ವಿದ್ಯಾರ್ಥಿ ಸಮ್ಮೇಳನ ಇತ್ತೆ 5 ವರ್ಷದ ಬೊಕ್ಕ 2025 ರಡ್ಡನೆ ವಿದ್ಯಾರ್ಥಿ ಸಮ್ಮೇಳನ ಒಂದುಂಡು ಇಂದು ಒಂಜಿ ಬಾರಿ ಮಾತೆರೆಗಲ ವಿದ್ಯಾರ್ಥಿಗಳಿಗೆ ಆವಡು ಮಾತೆರೆಗಲ ಒಂಜಿ ಖುಷಿದ ವಿಚಾರ ಎಂಕಲು ನೆಕ್ ಒಂಜಿ 3 ತಿಂಗಳು ದಿಂಚಿ ತಯಾರಿ ಮಲ್ತೊಂದಿತ್ತ ನೆಕ್ ಎಂಕಲಿಗೆ ಬಾರಿ ಪೆರ್ಮೆದ ವಿಷಯದ ಪಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಪಂಡೇರು ಎಂಕಲು ಒಟ್ಟಿಗೆ ಅದು ಜಂಟಿಯಾದ ಮಲ್ಪುಗ ಪಂಡದು ಅಂಚ ಎಂಕಲಿಗೆ ಒಂಜಿ ಪೆರ್ಮೆ ಉಂಡು ಒಂಜಿ ಸರಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಪರಿಷತ್ತದ ಅಕಾಡೆಮಿದ ಒಟ್ಟಿಗೆ ಸೇರಿಗೆಡೆ ಎಂಕಲು ಈ ಒಂಜಿ ಕಜ್ಜ ಮಲ್ತೊಂದುಲ್ಲ ಅಂಚಾದ ಪುನಗ ನಿಖಲಿಗೆ ಮಾತೆರೆಗಲ ಯಾನೆ ಸೊಲ್ಮೆ ಸಂದ ಒಂದುಲ್ಲೆ ಇನಿ ಮಿತ್ತ ಚಾವಡಿ ನಿತ್ತಿನಂಚಿನ ನಮ್ಮ ಉದಿಪನದ ಲೇಸು ಮಲ್ಪೆರೆ ಬೈದಿನಂಚಿನ ಪಾಂಪೆ ಕಾಲೇಜ್ದ ಕುಮಾರಿ ಸನ್ನಿಧಿ ಮೇರೇನು ಯಾನೆ ತುಳು ಪರಿಷತ್ತದ ಬಕ್ಕ ಅಕಾಡೆಮಿದ ರಡ್ಡೆತ್ತ ಪರವಾದ ಯಾನೆ ಎದುಕೊಂದುಲ್ಲೆ ಆತ್ಮೀಯ ಪ್ರೀತಿಡು ಎದುಕೊಂದುಲ್ಲೆ ಅಂಚನೆ ಕಾನೂನು ಕಾಲೇಜ್ದ ವಿದ್ಯಾರ್ಥಿ ವಿಜೇತ್ ಎಂ ಶೆಟ್ಟಿ ಮೇರೆ ಗುರ್ಕಾಮೆ ವರ್ಷೊಂದುಲ್ಲೇರಿ ಇಂಥ ಕಾರ್ಯಕ್ರಮದ ಅರೆಲ್ನ ಬಾರಿ ಅರ್ತಿ ಪೀರ್ತಿಡು ಯಾನೆ ಎದುಕೊಂದುಲ್ಲೆ ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ ತಾರನಾಥ್ ಗಟ್ಟಿ ಕಾಪಿ ಕಾಡುಲ್ಲೇರು ಅರೆಲ್ನ ಯಾನೆ ಬಾರಿ ಪ್ರೀತಿಡು ಎದುಕೊಂದುಲ್ಲೆ ಅಂಚನೆ ಇನಿ ಜೋಗಲ್ನೊಟ್ಟಿಗೆ ವಿದ್ಯಾರ್ಥಿಗಳೊಟ್ಟಿಗೆ ವಿದ್ವಾಂಸರು ಸಂವಾದ ಮಲ್ಪೆರಲ್ಲೇರು ಐಕಬಾಡಾದ ನಮ್ಮ ಹಿರಿಯ ವಿದ್ವಾಂಸರೇನ ಡಾಕ್ಟರ್ ಇಂದಿರಾ ಹೆಗಡೆ ವೈದ್ಯರು ಮೇರೇನು ಯಾನೆ ಬಾರಿ ಪ್ರೀತಿಡು ಎದುಕೊಂದುಲ್ಲೆ ಅಂಚನೆ ತುಳು ಪರಿಷತ್ತದ ಗೌರವಾಧ್ಯಕ್ಷರಾಯಿನ ಪ್ರಭಾಕರ್ ನೀರ್ಮಾರ್ಗ ಉಲ್ಲೇರು ಮೇರೆಲ್ನ ಯಾನ ಪ್ರೀತಿಡು ಎದ್ಕೊಂದುಲ್ಲೆ ತುಳು ಅಕಾಡೆಮಿದ ಬಾಬು ಕೊರಗ ಪಾಂಗಾಳ ಉಲ್ಲೇರು ಅರೆಗಿಲ ಪ್ರೀತಿಡು ಎದ್ಕೊಂದುಲ್ಲೆ ಬಕ್ಕ ಮೋಹನ್ ದಾಸ್ ಕೊಟ್ಟಾರ್ ಉಲ್ಲೇರು ಸದಸ್ಯ ಸಂಚಾಲಕರು ತುಳು ಸಾಹಿತ್ಯ ಅಕಾಡೆಮಿದ ಅರೆಲ್ನ ಅರ್ತಿ ಪೀರ್ತಿಡು ಎದ್ಕೊಂದುಲ್ಲೆ ಬಕ್ಕ ನಮ್ಮ ಧರಣೇಂದ್ರ ಕುಮಾರ್ ಉಲ್ಲೇರು ತುಳು ಪರಿಷತ್ತಿದ ಉಪಾಧ್ಯಕ್ಷರು ಅರೆಲ್ನ ಯಾನೆ ಎದ್ಕೊಂದುಲ್ಲೆ ಅಂಚನೆ ನಮ್ಮ ಚಂದ್ರಕಲಾ ರಾವ್ ಮೇರು ತುಳು ಪರಿಷತ್ತದ ಉಪಾಧ್ಯಕ್ಷರು ಅರೆಲ್ನ ಪ್ರೀತಿಡು ಎದ್ಕೊಂದುಲ್ಲೆ ಅಂಚನೆ ಮೂಲು ಸೇರಿದಂಚಿನ ತುಳು ಪರಿಷತ್ತಿದ ಮಾತೆರ್ಲ ಸದಸ್ಯರ್ನಕಲು ಉಲ್ಲೇರು ಶ್ರೀನಿವಾಸರು ಉಲ್ಲೇರು ಶಾಲಿನಿ ರೈ ಉಲ್ಲೇರು ನಮ್ಮ ಸುಮತಿ ಹೆಗಡೆ ಉಲ್ಲೇರು ಸುಧಾ ನಾಗೇಶ್ ಉಲ್ಲೇರು
ಶ್ರೀನಿವಾಸ್ ಕುಂದರ್ ಉಲ್ಲೇರು ಅಂಚನೆ ಇಸ್ಮಾಯಿಲ್ ಪೆರಿಂಜೆ ಉಲ್ಲೇರು ರಮೇಶ್ ಮಂಚಕಲ್ಲ ಉಲ್ಲೇರು ಬೊಕ್ಕ ಮೇರೆ ಅಮಿತಾ ಅಶ್ವಿನ್ ಉಲ್ಲೇರು ಮೇರೆಗೆ ಮಾತ ಎದ್ಕೊಂಡು ಅಂಚನೆ ನಮ್ಮ ಅಕಡೆ ದುರ್ಗಾ ಪ್ರಸಾದ್ ಉಲ್ಲೇರು ಐತ ಒಟ್ಟಿಗೆ ಬಾಕಿದ ಸಾಹಿತ್ಯ ಅಕಾಡೆಮಿದ ಏರು ಸದಸ್ಯರು ಮಾತ ಉಲ್ಲೇರು ಅಕಲೇನು ಮಾತ ಎದ್ಕೊಂದುಲ್ಲೆ ಅಂಚನೆ ಹಿರಿಯರಾಯಿನ ರಮೇಶ್ ಭಂಡಾರಿ ಅನ್ನ ಆತ್ಮೀಯರು ಅರೆಗಿಲ ಯಾನು ಪ್ರೀತಿರಿ ಎದ್ಕೊಂದುಲ್ಲೆ ಅಂಚನೆ ಮೂಲ ಸೇರ್ದಿಂಚಿನ ಮಾತ ಜೋಕಲೇನು ವಿದ್ಯಾರ್ಥಿಲೇನು ಭಾರಿ ಪ್ರೀತಿ ಎದ್ಕೊಂಡು ಈ ಕಾರ್ಯಕ್ರಮಕ್ಕೂ ಅನುಮಲ್ತೊಂದುಲ್ಲೆ ಮಾತೆರೆಗಲ ಸೊಲ್ಮೇಲು ಮಾಧ್ಯಮದ ಮೂಲ ಸೇರಿದರೆ ಅಕಲೆಗಲೇ ಎನ್ನ ಅರ್ತಿ ಪೀರ್ತಿದ ಸ್ವಾಗತ. ಸರ್ವರೆಲ್ಲ ಯೋಂಚಿ ಲೇಸಗ ಅರ್ತಿ ಪೀರ್ತಿಡು ಎದ್ಕೊಂಡಂಚಿನ ಇರೆಲ್ಲ ಯೋಂಚಿ ಲೇಸಗ ಮೋಕಿಡು ಎದ್ಕೊಂಡೊಂದು ಇತ್ತೆ ಕೂಟದ ಗೌರವ ಗುರ್ಕಾರ್ಲೈನಂಚಿತ್ತಿನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರೆ ಮತ್ತರ್ಮೆಡ್ ಓಲಗ ಆಯ್ನ ಮಾತಾ ಬಿನ್ನೆರೆಗ ಬಚ್ಚಿರೆ ಬಜ್ಜೆ ಕೊಡ್ದು ಶಾಲನ್ನು ಪುದೆತದು ಬುಕ್ಕನ್ನು ಕೊಡ್ದು ಇಲ್ಲಿ ಹೆಸಗೆ ಎದ್ಕೊಂಡು ಬಂದಿರಡ ಅಭಿನಯ ತೊಂದಲೆ ಒಂದೊಳ್ಳೆ ಒಂದು ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಅಂಡ ವಿದ್ಯಾರ್ಥಿಲೇನು ಬಿಡ್ತು ಬಾಕಿದ ಕೊಲು ಮಾತೆರ್ಲ ಕೈ ತಾಟಿಕೋರ ಒಂದುಲ್ಲೇರೆ ವಿದ್ಯಾರ್ಥಿಲನ ಕೈ ತಾಟಿದ ಸ್ವರ ಇನ್ನಿತ ಒಂಜಿ ಸಮ್ಮೇಳನ ಖಂಡಿತವಾದ್ಲ ಕೇನೋಡು ಮೂಡಾಯ್ಡ್ ಉದಿತೆ ನೇಸರ ದೇವೇರ್ ತನ್ನ ಕಜ್ಜು ಕರಿತದ ಪಡ್ಡಾಯ್ದ ಕಡಲಡ್ ಅಗಪ್ಪುನ ಪೊರ್ತುಗು ನೇಸರ ದೇವೆರೆಗ್ ಪೋಡಿಗೆ ಸುರುವಾಂಡಿಗೆ ಯಾನ್ ಅಗತಿ ಬೊಕ್ಕ ಈ ಲೋಕಗು ಬುಲ್ಪಾಪಿನಾಯಿ ಏರು ಪಂದ್ ಆ ಪೊರ್ತುಗು ಅಲ್ಪನೆ ಕೈತಲ ಇತ್ತಿನಂಚಿತ್ತಿನ ಒಂಜಿ ತಿಪಿಲ ಬತ್ತದ ಪನ್ಪೊಡುಗೆ ಸಾಧ್ಯ ಆಂಡ ಈ ಲೋಕನು ಯಾನ್ ಬೆಳಗಾವೆ ಪಂದ್ ಆ ಒಂಜಿ ಎಲ್ಲಿಯ ತಿಪಿಲದ ಪಾತೆರನೆ ನಮ್ಮ ಇನಿತ ತುಡರ ಉದಿಪನದ ಸ್ಫೂರ್ತಿಯಾದುಂಡು ನೆಟ್ ಕುಡೊಂಜಿ ವಿಚಾರನ್ಲ ನಮ್ಮ ತುಯ್ಯ ಪಂದಾಂಡ ಇನಿ ವಿದ್ಯಾರ್ಥಿಲ ಲೇಸನ್ ಉದಿಪನ ಮಲ್ಪನ ಮುಖೇನ ತುಳುನಾಡ ಬಗೆತ ಗೇನದ ತುಡರನ್ ನಮ್ಮ ಲೋಕೋರ್ಮೆ ಪಸೆರಡು ಪಂಡೊಂದು ಪಾಂಪೆ ಕಾಲೇಜಿದ ವಿದ್ಯಾರ್ಥಿನಿ ಆಯ್ನಂಚಿತಿನ ಕುಮಾರಿ ಸನ್ನಿಧಿ ಮೇರ್ ಇವೊಂಜಿ ಲೇಸನ್ ಉದಿಪನ ಮಲ್ಪಡು ಪಂಡ ಇರಡ ಭಿನ್ನೈತೊಂದುಲ್ಲೆ ಅವೇ ರೀತಿಡ್ ಮತ್ತರ್ಮೆಡ್ ಓಲಗಾಯ್ನ ಮಾತ ಬಿನ್ನೆರ್ ನಕೊಲ್ಲ ಇವೊಂಜಿ ಕಜ್ಜೋಡು ನಿಕೊಲ್ ಮಾತೆರ್ಲ ಪಾಲು ಪಡೆಯೋಡು ಪಂದ್ ನಿಕಲ್ಡ ಕುಡರ ಭಿನ್ನೈತೊಂದುಲ್ಲೆ शुभं कुरुत्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तुते दीपज्योतिर्नमोऽस्तुते दीपज्योतिः परब्रह्म दीपज्योतिर्जनार्दनः दीपज्योतिः परब्रह्म दीपज्योतिर्जनार्दनः दीपो हरतु मे पापम् सन्ध्यादीपनमोऽस्तुते ओ दीपब्रह्मरूपस्त्वं ज्योतिषां प्रभुरव्ययः ಅಜ್ಞಾನ ಪನ್ಪಿ ಅಂಧಕಾರನು ಮಾಜಾದ ಗೇನದ ಬೊಲ್ಪು ನಮ್ಮ ಉಡಲಡ್ ಅರ್ಲಡ್ ಪನ್ಪನಂಚಿತಿನ ದಿಟ್ಟಿಡ್ ತುಡರ್ ಅರ್ಲಾವನ ಮುಖ್ಯನ ಯೋಂಚಿ ಲೇಸದ ಉದಿಪನ ಆಂಡ್ ಇತ್ತ ಲೇಸನ್ ಉದಿಪನ ಮಲ್ತಿನ ಚಿತ್ತಿನ ಪಾಂಪೆ ಕಾಲೇಜಿದ ವಿದ್ಯಾರ್ಥಿನಿ ಆಯ್ನ ಕುಮಾರಿ ಸನ್ನಿಧಿ ಮೇರ್
ಉದಿಪನದ ನಿಲೆಟ್ ಪಾತೆರಿಯರ ಪಾತೆರದ ಮಂಟಮಾಗ ಮೋಕೆಡ್ ಎದುಕೊನೊಂದುಲ್ಲ. ಶ್ರೀ ಗುರುಭ್ಯೋ ನಮಃ. ಪಾತೆರನು ಸುರುಮಲ್ಪೊಡ್ಡದುಂಬು ಒಂಜಿ ಎಲ್ಯ ಭಿನ್ನಯ ಏರು ಮತ್ತ ಪಿರೌಡು ಕುಲ್ದರ ಅಕಲ್ ಮಾತೆಲೋ ಅಂತ ಎದುರು ಬತ್ತುಕೊಳ್ಳ ಕೊಂತೆ ಸಂತಸ ಆಪುಂಡು ದಾಯಗು ಪಂದು ಕೇಂಡ ಈ ಸಮ್ಮೇಳನದ ಆದ ಉಂಡು ಪಂಡ ಒಂದು ವಿದ್ಯಾರ್ಥಿಲೆಗು ಪಂಡ ನಮ್ಮಂಚಿನ ಜೋಕ್ಲೆಗೋಸ್ಕರ ಆಯೋಜನೆ ಮಂದಿತ್ತಿನ ಕಾರ್ಯಕ್ರಮ ನಮ್ಮ ಪೋದು ಪಿರೌಡಿತ್ತಿನ ಒಂದ್ಸಾತ್ ಮೂಲು ಮತ್ತ ಖಾಲಿ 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 ತೋಜುಂಡು ಅಂಚಾದು ಪಿರೌಡಿತ್ತಿನ ಅಕಲ್ ಮಾತೆರ್ಲ ಲಕ್ಕದು ಅಂತ ಎದುರು ಬತ್ತಂಡ ಖುಷಿ ಆಪುಂಡು ಪಂದು ಎಲ್ಯ ಭಿನ್ನಯ. ಏರಾಯಿ ನಕಲು ಚೆಂಡನು ಬುರ್ದು ಕಂಡೊಡು ದಂಟೊಡು ಸ್ಥಳ ಬುರ್ದು ಬಂಡಿ ಪರಪೊಡು ಅಂಕ ಕಟಟ್ ಅಟ ಸಾಧ್ಯೋಡು ಪಂದು ಏರಾಯಿ ನಕಲು ಬುಲೆಪೆರ ಅನ್ಸಿತ್ತಿ ನಕ್ಲೆಗ್ ಬಡುದಾಂತಿ ಪೆಟ್ಟು ಬಲ್ಲದಾಂತಿ ಕಟ್ಟ ಯಾನು ಪಾಡುವೆ ಕೋಡೆಗು ಎನ್ನ ಸತ್ಯನೇ ನೆಗತಿದಿನಿ ಇನಿಕ್ ಎನ್ನ ಸತ್ಯನೇ ಮೆರೆಪುನಿ ಸೂರ್ಯ ಚಂದ್ರಾದಿ ಕಾಲವರ ಮುಟ್ಲೋ ಎನ್ನ ಸತ್ಯನೇ ನೆಗತು ಬರ್ಪಿನಿ ಅಧರ್ಮನು ಅಳಿಪುವ ಧರ್ಮನು ಒರಿಪುವೆ ಪಂದು ಪನ್ಪು ನನ್ಸಿನ ತುಳುವ ನಾಡದ ಅಮೂರ್ತದ ಚಿತ್ತಲೆಗು ಸುರುಕಾದ ನಮ್ಮ ಮಾತೆರ್ಲ ನೀಟಪ್ಪ ಅಡ್ಡ ಬೂರೊನ್ಗ ಮಿತ್ತರ್ ಮೇಡು ವಾಲಗಾದುಪ್ಪು ನನ್ಸಿನ ಗುರುಕಾರ್ಲೆ ಅಂಚನೆ ಇನಿ ನಮಕ್ ಮಾತೆರೆಗ್ಲ ತುಳುನಾಡದ ಸಂಸ್ಕೃತಿ ಬೊಕ್ಕ ಸಂಸ್ಕಾರ ಇನ್ಸಿತ್ತಿನ ಒಂಸಾತು ವಿಚಾರದ ಹೊರಟು ನಮ್ಮೊಟ್ಟಿಗೂ ಸಂವಾದ ಮನ್ಪರೆಗು ಪಂದುಪ್ಪು ನನ್ಸಿನ ಹಿರಿಯ ವಿದ್ವಾಂಸರಾಯ್ ನನ್ಸಿನ ಇಂದಿರಾ ಹೆಗ್ಡೆ ಮೇರೆ ಅಂಚನೆ ವೇದಿಕೆದ ಮಿತ್ತುಕುಲ್ದುಪ್ಪು ನನ್ಸಿನ ಮಾತ ಮಲ್ಲಕ್ಲೆಗು ಮೋಕೆಡು ತರೆನು ತಗ್ಗಾದು ಸೊಲೊಯ್ತು ಸೊಲ್ಮೆಲನ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಎನ್ನ ಎದೆರಡು ಕುಲ್ದುಪ್ಪು ನನ್ಸಿನ ಮಾತ ಮಲ್ಲಕ್ಲೆಗ್ಲ ಎಲ್ಯಕ್ಲೆಗ್ಲ ಉಡಲ್ ದಿನ್ಸಿನ ಸೊಲ್ಮೆಲನ ಸಂದಾಯ್ತ ಮಲ್ತೊಂದುಲ್ಲೆ ಬಂದುಳೆ ನಮ್ಮ ಮಾತೆರ್ಲ ಸಾರ್ಥಕತೆದ ಕ್ಷಣಟ್ಟು ಓಲಗಾದು ಗುಲ್ದ ಈ ಸಂದರ್ಭದ ನಮ್ಮ ಆತ್ಮಾವಲೋಕನ ಮಲ್ಪು ನನ್ಸಿನ ಒಂದು ಕ್ಷಣ ದಾಯಗ ಪಂದು ಕೇಂಡ ಇನಿ ನಮ್ಮನ ಕೂಟದ ಪುದರೆ ಎರಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಪಂದು ಅನ್ಸಡ ಈ ತುಳು ಸಮ್ಮೇಳನನ ಆಯೋಜನೆ ಮಂತದ ಉನನ ವಿದ್ಯಾರ್ಥಿಗಳಿಗೆ ದಾಯಗ ಮಲ್ತದ ಪಂದು ಕೇನ್ ನನ್ಸಿನ ಒಂದು ಪ್ರಶ್ನೆ ನಮ್ಮನ ಉಡಲ್ಡು ಉದಿಪನ ಆವು ನಮ್ಮನ ಈ ವಿದ್ಯಾರ್ಥಿ ಜೀವನ ಪನ್ಪು ನಾವು ದಾದೊಂಡು ತುಲೆ ಈ ವಿದ್ಯಾರ್ಥಿ ಜೀವನಡು ಕಳಪು ನನ್ಸಿನ ದಿನಕಲು ಮಾತ ಬಂಗಾರದ ಅಚ್ಚರಡು ಬರದಿಪ್ಪು ನನ್ಸಿನ ದಿನಕಲಿಗೆ ಈ ಜೀವನಡು ನಮ್ಮ ದಾದ ಸಾಧನೆ ಮಲ್ಪೋನ ದಾದ ತೆರಿಯೋನ್ಮನ ದಾದ ಕಲ್ಪೋನ ಒಂದು ಮಾತ ಉಂಡತೆ ನಮ್ಮನ ಜೀವನಗ ದುಂಬು ಪೋನಗ ನಮಕು ಪುರ್ಪದ ಕಮ್ಮೆನ ಎನ್ಸ ಬೀರುಡು ತುಲೆ ಅನ್ಸನ ಮೊಲ್ದಿನ ಸಾಧನೆಲಾದುಪ್ಪು ನಮ್ಮನ ತೆರಿದ ಅಂಶಲಾದುಪ್ಪು ನಮ್ಮನ ಜೀವನಡು ಕಮ್ಮೆನನು ಕೊನದು ಪೋಪುಣ್ಗೆ ಅನ್ಸಾದ ಈ ವಿದ್ಯಾರ್ಥಿಲೇನ ಮಾತೆರೆಲ್ಲ ಒಂಜಿ ಕಡಿಟ್ಟು ಮೂಲು ಲೆತ್ತದ ಇನ್ಸಿತ್ತಿನ ಒಂಜಿ ಸ್ಪೊರ್ಲುದ ಲೇಸಿನ ಆಯೋಜನೆ ಮಂತದ ಉಂದೇನು ಆಯೋಜನೆ ಮಲ್ದಿನಕ್ಲೆಗು ಸುರುಕಾದ ಯಾನ ತರೆನು ತಗ್ಗಾವೊನ್ಮೆ ಬಂದುಳೆ ನಮ್ಮನ ತುಳುವ ನಾಡು ಅವೇತೋ ಲೇಸಿಲಿ ನಡಪುಡು ಅವೇತೋ ಕಜ್ಜಲೇನು ಏತೋ ಪರಿಷತ್ತು ದಕ್ಕಲು ಅತ್ತಿಂಡ ಏತೋ ಮಂಡಳಿ ದಕ್ಕಲು ಸೇರಿದು ಮಲ್ಪ ಆಂಡ ಇನ್ಸಿತ್ತಿ ವಿದ್ಯಾರ್ಥಿ ಸಮ್ಮೇಳನ ನನಾತು ಮಲ್ಪೊಡು ಪನ್ಪುನ ಒಂಜಿ ವಿಚಾರಣೆ ಯಾನ ನಿಕಲ ದುಂಬುಗು ಪನೊಂದುಲ್ಲ ದಾಯಗು ಪಂದು ಕೇಂಡ ಇನಿತ್ತ ವಿದ್ಯಾರ್ಥಿಲ ದಾದ ಉಲ್ಲತುಲೆ ಇನಿತ್ತ ಯುವ ಜನತೆ ದಾದ ಉಲ್ಲತುಲೆ ನನ್ನ ದುಂಬುಗ ಅನಗ ತುಳುವ ನಾಡು ಪಂಡದಾದ ತುಳುವ ನಾಡದ ಪರಂಪರೆ ಪಂಡದಾದ ತುಳುವ ನಾಡದ ಐತಿಹ್ಯ ಪಂಡದಾದ ಪನ್ಪುನವೇನು ನನ್ನ ದುಂಬದ ಜೋಕುಲಿಗೆ ತೆರಿಪಾಯಿ ನೌಕಲು ಏನು ಕೇಂಡ ಅವು ನಮ್ಮಂಚಿನ ವಿದ್ಯಾರ್ಥಿಲೆಡ ತುಳುವ ನಾಡು ಪಂಡದಾದ ಪಂದು ಕೇಂಡ ತುಳುವ ನಾಡು ಪಂಡ ಇಂಚ ನಮ್ಮರ್ದು ಎಲ್ಲಿಯ ಜೋಕುಲು ಬತ್ತು ಅಕ್ಕ ತುಳುವ ನಾಡು ಪಂಡದಾದ ಪಂದು ಕೇಂಡ ಅಬಾಲ ತುಳುವ ನಾಡು ಪಂಡ ಪರಶುರಾಮರು ಸೃಷ್ಟಿ ಮಲ್ದಿನ ನಾಡು ಒಂದು ನಮ್ಮ ನಾಡು ಒಂದು ನಮ್ಮ ತುಳುವಪ್ಪನ ಮಣ್ಣು ಪಂದು ಪೆರ್ಮೆಡು ಪನನುಡು ಪಂದಾಂಡ ನಮಕು ತುಳುವ ನಾಡದ ಬಗ್ಗೆ ಗೌರವ ಪೊಡು ಬಂದುಳೆ ಅನ್ಸಾದು ಏಪ ತುಳುವ ನಾಡದ ಬಗ್ಗೆ ನಮಕ ಗೌರವ ಉಂಡು ತುಲೆ ಆನಿ ತುಳುವಪ್ಪನ ಮಣ್ಣಡು ಉಪ್ಪು ನನ್ಸಿನ ಮಣ್ಣದ ಕಮ್ಮೆನ ಉಂಡತೆ ಜಗತ್ತದ ಒಮ್ಮೆಲ ಖಂಡಿತವಾದ್ಲ ಪಸರುಡು ಬಂದುಲೆ ನಮ್ಮನ ಈ ತುಳುವ ನಾಡದ ಐತಿಹ್ಯ ಏತು ಪಿರಾಕಡು ಪಂದು ಕೇಂಡ ನಮ್ಮನ ಈ ಶಿವಮೊಗ್ಗಗ ಪೋಂಡ ಪಂದಾಂಡ ಆ ಶಿವಮೊಗ್ಗಡು ನಗರ ಪನ್ಪುನನ್ಸಿನ ಒಂಜಿ ಊರು ಉಂಡುಗೆ ಈ ನಗರ ಪನ್ಪುನನ್ಸಿನ ಊರು
ಏನ ಕಾಲರ್ದು ಪಂದ್ಕೇಂಡ ಪಿರಾಕ್ ಪಂಡ ಸುಮಾರು 14ನೇ ಶತಮಾನದ ಕಾಲಡು ಕೆಳದಿ ಅರಸಿರ ಆಳ್ವಿಕೆ ಮಂತೊಂದಿತ್ತಿನ ಸಮಯವು ಆ ಸಮಯಡು ಉಪ್ಪುನಂಚಿನ ಶಾಸನಡು ಒಂಜಿ ಕಡಿಟ್ಟು ಬರೆತುಂಡಿಗೆ ತುಳುವ ನಾಡದ ಇತಿಹಾಸ ಎಂಚ ಒಂದು ಪಂದ್ಕೇಂಡ ಅವು ಲುಪ್ಪುನ ಶಾಸನಡು ಬರಿತಿನಂಚಿನ ಅಕ್ಷರದಾದ ಪಂದ್ಕೇಂಡ ಎಂಕಲ್ನ ಶಿವಮೊಗ್ಗಡುಪ್ಪುನ ಈ ನಗರ ಪನ್ಪುನ ಊರುದಾದ ಉಂಡು ತುಲೆ ಒಂದು ಮಾತ ತುಳುವ ನಾಡದ ಗಡಿ ರೇಖದ ಉಲೆಯುಂಡು ನಮ್ಮ ಮಾತೆಲ್ಲ ತುಳುವ ನಾಡಿಗೆ ಸೇರ್ದಿಪ್ಪುನ ಕುಲೋಪಂದು ಅಂಚಾಂಡ ನಮ್ಮ ಅಪಗನೆ ಎನ್ನಲಿ ಬಂದುಲೆ ನಮ್ಮನ ತುಳುವ ನಾಡದ ಗಡಿ ತುಳುವ ನಾಡದ ಐತಿಹ್ಯ ತುಳುವ ನಾಡದ ಪಿರಾಕದ ಎಂಚ ಇತ್ತಿಡು ಪನ್ಪುನವೇನೆ ನಮ್ಮ ತೆರೆಯೋದಲ್ಲಿ ಬಂದುಳೆ ಇನಿತ ದಿನಕ್ಕಾನಗ ನಮ್ಮ 21ನೇ ಶತಮಾನಡು ಉಲ್ಲ ಇನಿತ ದಿನಕ್ಕಾನಗ ಅವೇತೋ ಜನಕ್ಲೆಗ ತುಳುವ ನಾಡದ ಬಗೆ ಕುಪ್ಪುನ ವ್ಯಾಮೋಹ ಪನ್ಪುನವು ಕಮ್ಮಿ ಆವೊಂದುಂಡು ಐಕ ಕಾರಣದಾದ ಪಂದ್ಕೇಂಡ ಒಂದು ನಮ್ಮಡ ತಿಳುವಳಿಕೆದ ಕೊರತೆನೆ ಪಂದ್ಕೇಂಡ ಅವು ತಪ್ಪು ದಾಯಗು ಪನ್ಪೆಗ್ ಪಂದ್ಕೇಂಡ ಮುಲುಪ್ಪುನ ಕುಲು ಮಾತೇರ್ಲ ವಿದ್ಯಾವಂತೇರೆ ಮಾತೇರೆಗ್ಲ ಶಿಕ್ಷಣ ಪನ್ಪುನ ಉಂಡು ಆಂಡ ನಮಕ್ ತುಳುವಪ್ಪನ ಮಿತ್ತುಪ್ಪನ ಮೋಕೆ ಕಮ್ಮಿ ಆಪುಡು ನನೊಂಚಿ ಪಾತೆರೆ ಉಂಡು ದಾದ ಪಂದ್ಕೇಂಡ ಯಾನು ಓಲಾಂಡಲ ಪೋಯಿನ ಅವಳು ತುಳುಟು ಪಾತೆಡ ಎನ್ನ ಮರ್ಯಾದೆಗೊಂತ ಕಮ್ಮಿ ಆವ ಖಂಡಿತವಾದ್ಲ ಇಜ್ಜಿ ಬಂದಲ ನಿಕುಲು ಓಲು ಪೋಯಿನ ಅವಳು ತುಳುಟು ಪಾತೇರ್ವರ ಅವಳು ನಿಕಲ ಘನತೆ ಹೆಚ್ಚಿಡತ್ತಂದ ಕಮ್ಮಿ ಆಪುಜಿ ಬಂದುಳೆ ಯಾನೊಂದು ನಿಕ್ಲಿಗೆ ಬರೆದು ಕೊರ್ಪೆ ಓಡಂಡ ಬರೆದು ಕೊರ್ಪೆ ಬಂದುಳೆ ನಿಕುಲು ಒಬೇ ಮಲ್ಲ ತುಳುವ ನಾಡದ ಲೇಸಕ್ ಪೋಲೆ ಅತ್ತನ ತುಳುವ ನಾಡದ ಕುಲು ಒಬೇ ಊರಿಗೂ ಪೋಲೆ ಆ ತುಳುವ ನಾಡದ ಕುಲು ಪಂದು ನಿಕುಲು ಓಡೆಗ್ಲ ಬೊಡ್ಸಿ ಮುಲ್ಪನೆ ಬ್ಯಾಂಗ್ಳೂರಿಗೆ ಒಂದು ಸರ್ತಿ ಪೋದು ಬಲೆ ಬ್ಯಾಂಗ್ಳೂರಿಗೆ ಪೋನಗ ಅವೇ ನಿಕಲ ಕುಟ್ಲದ ಊರಿದ ಕುಲು ಏರಂಡಲ ತಿಕ್ಕಂಡ ನಿಕಳ್ಳ ಏರ್ಲ ಸರ್ ಗುಡ್ ಮಾರ್ನಿಂಗ್ ಮ್ಯಾಮ್ ಗುಡ್ ಮಾರ್ನಿಂಗ್ ಪಂದ್ ಏರ್ಲ ನಿಕ್ಲೆ ಪನ್ಪುಜೇರು ಅಣ್ಣ ಸೌಖ್ಯನೇ ಇರು ಅಕ್ಕ ಸೌಖ್ಯತೆ ಪನ್ಪೆರು ಒಂದು ನಮ್ಮನ ತುಳುವಪ್ಪೆ ಗೊಪ್ಪುನ ಶಕ್ತಿ ಒಂದು ನಮ್ಮನ ತುಳು ಭಾಷೆ ಗೊಪ್ಪುನ ಆ ಘನತೆ ಪನ್ಪುನ ಸತ್ಯ ಬಂದುಳೆ ಕುಣಂಜಿ ಪಾತೆರ ದಾದಾ ಪಂದ್ಕೇಂಡ ಸುರುಕಾದು ತುಳುವಪ್ಪೆರ ಬಗೆಟ್ಟು ತುಳುವ ನಾಡದ ಬಗೆಟ್ಟು ನಮನ ಉಡೈಲು ಒಲವು ಪನ್ಪುನ ಓ ಪುಟ್ಟುಡು ನಮ್ಮನ ಉಡಲಿಡು ಏಪ ಒಲವು ಪನ್ಪುನ ಓ ಪುಟ್ಟುಡು ತುಲಿ ಅನಿಗಾನಗ ನಮ್ಮನ ತುಳುವಪ್ಪೆ ಅನ್ಸೆನೆ ತುಳುವ ಮಣ್ಣು ಒರಿಯರೆ ಸಾಧ್ಯ ಉಂಡು ಬಂದುಳೆ ನಮ್ಮ ಕಿನ್ನೆಡುಪಿನ ಜೋಕುಲೆಗ ಪನ್ಪ ಜೋಕುಲು ಕಿನ್ನೆಡು ದಾದ ಕಲ್ಪೆರ ಅವನ ಜೀವನದ ಕೊನೆ ಮುಟ್ಟಗ್ಲ ನಡಪ ಒಂದು ಪೋಪೆರು ಪಂದು ಕಿನ್ನೆಡುಪಿನವೇನು ಕಲ್ತಿದ್ದ ನಾವೇನು ಜೀವನದ ಕೊನೆ ಮುಟ್ಟ ನಡಪ ಒಂದು ಪೋಪುನ ಕತೆ ನಮ್ಮನ ಪುರಾಣದ ಕಾಲಡ್ಲ ಉಂಡು ಉದಾಹರಣೆ ಕೊರಡು ಪಂದಿಜ್ಜಿ ನಮಕ್ ಮಾತೆರೆಗ್ಲ ಅಭಿಮನ್ಯುನ ಕತೆ ಗೊತ್ತುಂಡು ಚಕ್ರವ್ಯೂಹನ ಅಭಿಮನ್ಯು ಬೇದಿಸಾವೆ ಆಂಡಯಗ ಬೇದಿಸಾದು ಪಿರಬರ್ರೆ ಗೊತ್ತುಪ್ಪುಜಿ ದಾಯಗ ಉಪ್ಪಂದು ಕೇಂಡ ಆಯನ ಅಪ್ಪನ ಬಂಜಿದ ಉಲ ಉಪ್ಪುನಗ ಚಕ್ರವ್ಯೂಹನ ಬೇದಿಸಾರೆ ಕಲ್ತದಗೆ ಆಂಡ ಬೇದಿಸಾದು ಪಿರಬರ್ರೆ ಕಲ್ತದಿಸಿ ಅವು ಆಯೆ ಬಾಲೆ ಅಪ್ಪನ ಬಂಜಿದ ಉಲ ಉಪ್ಪುನಗ ಕಲ್ದುಪ್ಪುನನ್ಸಿನ ವಿದ್ಯೆ ಬಂದುಲೆ ಅಂಚಾದು ಎಲ್ಲಿಯ ಜೋಕೊಲೆಗೆ ನಮ್ಮ ದಾದ ಪಂದು ಕೊಲ್ಪ ತುಲೆ ಅವು ನಮ್ಮನ ಜೀವನಡು ಅಂಚೆನೆ ತುಳುವಪ್ಪೆಗೂ ಕೊರ್ಪುನಂಚಿನ ಗೌರವದ ಸಾಧಿನ ತೋಪ ಉಂಡು ಬಂದುಲೆ ನಮ್ಮನ ಇಲ್ಲಲ್ಪ ಇಲ್ಲ ಕೈತಲೆ ನಮ್ಮನ ಇಲ್ಲಡೆ ಒಂಜಾತು ಜನ ಜೋಕುಲುಪ್ಪೆರು ಜೋಕುಳ್ಳ ಪಾತೆನಗ ನಮ್ಮ ತುಳುಟು ಪಾತೆನ ಮುರ್ದು ಇಲ್ಲ ಪೋಯಿನ ಪೆಟ್ಟೆ ಏಕೇನು ಲಕ್ಕಿನ ಪೆಟ್ಟಿಗೆ ಗುಡ್ ಮಾರ್ನಿಂಗ್ ಬಾಬಾ ಅಪ್ಪ ಗುಡ್ ಮಾರ್ನಿಂಗ್ ಐತ ಬದಲು ನಮ್ಮ ಪುಲ್ಯ ಕಾಣಾಯನ ಪೆಟ್ಟಿಗೆ ಒಂಸಿ ತುಳುಟು ನಮ್ಮ ಎಡ್ಡೆಡು ಪಾತೇರಿಯ ಪಂದಂಡ ಆ ಬಾಲೆಲ ತುಳುನಾರ್ದ ಭಾಷೆಯನ್ನು ಕಲ್ಪುಂಡ ಇಜ್ಜೆ ಪನ್ಲೆ ತುಳುವ ನಾಡದ ಬಗೆಟ್ಟು ನಮಕ್ ಗೌರವ ಇಜ್ಜಿಂಡ ನಮ್ಮ ಕುಡರಿಯಗ ಪಂದು ದಾದ ಪ್ರಯೋಜನ ಬಂದುಲೆ ಯಾನು ಒರಿಯೇ ತುಳುನಾಡದ ಗೌರವನು ಒರಿಪೊಲಿ ಪಂದು ಪಂಡ ಎನರ್ದು ಒರಿಯರ್ದ ಸಾಧ್ಯನಾ ಪಂದು ಕೇನೊಲಿ ಆಂಡ ಯಾನು ಶುರುಮಂತೆ ಪಂದಾಂಡ ಎನ್ನೊಟ್ಟಿಗೆ ಬೇರೆ ತಟ್ಟಿದ ಬರ್ಪಿನಕುಲು ಸಾರ ಜನ ಉಲ್ಲೇರು ಅನ್ಸಾದುಪ್ಪುನಗ ಪ್ರಾರಂಭ ಪನ್ಪುನವು ನಮರ್ದೇ ಪ್ರಾರಂಭವಾವಡು ನನವರೇರ್ದ ಆವಡು ಪಂದು ನಮ್ಮ ಖಂಡಿತವಾದ್ಲ ಕಾಪನ ಮುಡ್ಸಿ ಬಂದುಲೆ ನಮ್ಮನ ತುಳು ಭಾಷೆದ ಐತಿಹ್ಯ ಏನಪ್ಪನ್ಪುನವು ನಮಕ್ ಮಾತೆರೆಗ್ಲ ಗೊತ್ತುಂಡು ನಮ್ಮ ತುಳುವ ನಾಡದ ತುಳುವ ಸ್ವಂತ ಲಿಪಿಯುಂಡು ಮಾತ್ರ ಅತ್ತನೆ ನಮ್ಮನ ಓಂಕಾರ ಪನ್ಪುನವು ಪ್ರಾರಂಭವಾಪುನು ನಮ್ಮ ತುಳು ನಿಪಿರ್ದೆ ಅಂದು ಬದ್ದು ಅನ್ಸಾಡ್ದ ಅವರ ನಮ್ಮನ ತುಳುವ ನಾಡದ ಲಿಪಿನ ಗೌರವ ಕೊಡ್ದು ನಮ್ಮನ ತುಳು ಭಾಷೆಗೆ ನಮ್ಮ ಕೊರ್ಪಿನಂಚಿನ ಗೌರವ ಪ್ರೋತ್ಸಾಹದಾದ ಉಂಡು ತುಲೆ ಒಂದು ಮಾತ ನಮ್ಮ ತುಳು ಅಪ್ಪೆನ ಮಡಿಲಿಗ ಪಾಡು ನನ್ಸಿನ ಒಂಜಿರೆ ಬಚ್ಚಿರೆ ಒಂಜಿ ಪಾಲ ಪಿಂಗಾರಗ ಸಮಾಪುಡು ಬಂದುಲೆ ನಮ್ಮನ ತುಳುವ ನಾಡು ಏತು ಪೊರ್ಲು ಪಂದು ಕೇಂಡ ಬಾರಿ ಪೊರ್ಲುದ ಬಚ್ಚಿರೆದಾತು ಪೊರ್ಲುಗೆ ದಾಯಗ ಪಂದು ಕೇಂಡ ಬಚ್ಚಿರೆಗೆ ನಮ್ಮನ ತುಳುವ ನಾಡುದು ಐತನಾಯನ ಪ್ರತೀತಿ ಪಂದುಂಡು ದಾಯಗ ಪಂದು ಕೇಂಡ ಬಚ್ಚಿರೆ ಪನ್ಪುನವು ನಾಗದೇವರು ಭೂಲೋಕಗ ಬನ್ನಗ ನಾಗಲೋಕದ್ದು 19 ದಿನ ಸೊತ್ತುಗೆ ಈ ಬಚ್ಚಿರೆನು ತಿನ್ನಗ ಐತಾವರನ ಐತ ಕಡೆನು ಬೊಕ್ಕ ಕಡೆನು ಕೊಡಿನು ಬೊಕ್ಕ ಕಡೆನು ಕಿನ್ಕುವೇರು ಐಕ ಐತನಾಯನ ಪುರಾಪುಂಡು ಒಡೆಮುಟ ನಮ್ಮನ ಬಚ್ಚಿರೆ ನಮ್ಮನ ಈ ತುಳುವ ನಾಡು ಪ್ರಾಶಸ್ತ್ಯನು ಪಡೆದುಡು ಪಂದು ಪಂಡ ನಮ್ಮನ ದೈವಾರಾಧನೆನ ಕಲಟು ಎನರ್ದಿದ್ದೆ ಅವಳ ಅಣ್ಣ ಕುಲ್ದೇರು ಅಕ್ಲೆ ಗೊತ್ತುಪ್ಪು ಅಡ ಒಂಜಿ ವಿಚಾರ ನಮ್ಮನ ಬಚ್ಚಿರೆನು ನಮ್ಮ ತುಳುವ ನಾಡು ದೈವಾರಾಧನೆನ ಕಲಟು ಮಹತ್ತರವಾಯಿನಂಚಿನ ಸ್ಥಾನನು ಕೊಟ್ಟ ನಮ್ಮನ ಈ ತುಳುವ ನಾಡದ ಬಚ್ಚಿರೇನು 11 ದೈವಾರಾಧನೆದ ಕಲಟು
ಉಲು ದೈವ ಪಂಪುನು ಬಚ್ಚಿನ ಕಂಕನ ಬೂಂಡ ಒಂದು ಶಕುನ ಅಂಡ ಬಚ್ಚಿರ ಮರಂಕನ ಬೂಂಡ ಒಂದು ಶಕುನ ಆ ರೆಡ್ಡು ಕಂಕನ ಬೊಕ್ಕ ಮರಂಕನೆಡು ದಾದ ಉಂಡು ತುಲೆ ಉಂದಿಟ್ಟು ನಮ್ಮನ ಕುಟುಂಬದ ಅತ್ತುಂಡ ನಮ್ಮನ ಆ ಜಾಗೆದ ಓ ಮಾತ ಹಾಳ ಅಂಶಲುಂಡ ಅವೆನು ಮಾತವೆಲ್ಲ ದೂರ ಮಂತದು ಎಡ್ಡಪ್ಪನು ನಮ್ಮನ ಇಡೀ ಕುಟುಂಬಗ ಪಟ್ಟದು ಕೊರ್ಪಿನಂಚಿನ ಕ್ರಮ ನಮ್ಮನ ತುಳುವ ನಾಡುಂಡು ನನಂಚಿದಾದ ಪಂದು ಕೇಂಡ ತುಳುವ ನಾಡದ ದೈವಾರಾಧನೆಡು 14 ಕಟ್ಲಿಲುಂಡುಗೆ ಐಟು ಒಂಚಿದಾದ ಪಂದು ಕೇಂಡ ನಮ್ಮನ ತುಳುವ ನಾಡಿಡು ಕೋರಿ ಕುಪ್ಪುನಂಚಿನ ಒಂದು ಕ್ರಮ ಉಂಡು ಒಂಜಾತ ಜನಕ ಉದೆತ ಬಗ್ಗೆ ಕೆಲವೊಂದು ವಿಚಾರಲ್ಲ ತೆರೆದು ಪೂಜಿ ದಾಯಗ ಪಂದು ಕೇಂಡ ಕೋರಿ ಕುಪ್ಪು ನಾವು ಅಹಿಂಸೆ ಪಂದು ಪನ್ಪುನ ಬದಲು ಹಿಂಸೆ ಪಂದು ಪನ್ಪೇರು ಮಸ್ತ್ ಜನ ಅವು ಹಿಂಸೆ ಏನ್ ಸಾಪುಂಡು ಪಂದಕ್ಕೆ ನಾತ್ ಒಂಜಿ ಪ್ರಶ್ನೆಲ್ಲ ಮೂರ್ದು ಬರ್ಪುಣು ಅನ್ಸಂಡ ಕೋರಿ ಕುತ್ಪು ನಾವು ಹಿಂಸೆನ ಅತ್ತಂಡ ಅಹಿಂಸೆನ ಪನ್ಪುನೈಕು ಉತ್ತರ ಆದಾದ ಪಂದಕ್ಕೇಂಡ ಕೋರಿ ಕುತ್ಪು ನಾವು ಅಹಿಂಸೆ ದಾಯಗ ಪಂದಕ್ಕೇಂಡ ನಮ್ಮ ಕೋರಿ ಕುತ್ಪುವ ದಾಯಗೋಸ್ಕರ ಕೋರಿ ಕುತ್ಪುವ ಪಂದಕ್ಕೇಂಡ ನಮ್ಮ ಕಾಲಿ ವನಸ್ ಮಲ್ಪುನ ಕೋರಿ ಕುತ್ಪುನ ತಿನ್ಪುನ ಮಾತ್ರ ನಮಕು ಗೊತ್ತುಪ್ಪುನು ಆಂಡ ನಿಜವಾದ ಕೋರಿ ಕುತ್ಪುನೈತ ಪಿರೌಡು ಅರ್ಥದಾದ ಉಂಡು ಕೇಂಡ ನಮನ ಪಂಡ ನಮ್ಮಂಚಿನ ಮನುಷ್ಯರಿಗೆ ಬರ್ಪುನಂಚಿನ ಕಷ್ಟ ಕಾರ್ಪಣ್ಯ ರೋಗ ರುಜಿನಾದಿ ದಾದ ಉಂಡು ತುಲೆ ಒಂದು ಮಾತಲ್ಲ ಕೋರಿದ ಅತ್ತಂಡ ಎಲ್ಲೆಲ್ಲಿಯ ಪ್ರಾಣಿಲ ಮುಖಾಂತರವಾದ ಭೂಮಿಗೆ ಸಂತೈತಾವಡು ನಮಕ್ ಬರ್ಪುನಂಚಿನ ದಾದಾಂಡಲ ಮಲ್ಲಡಿತ್ತುನ ಒಂದು ಮಾತ ಕೋರಿದ ಮುಖಾಂತರವಾದ ನೆಲಕು ಬೂರಡು ಪನ್ಪುನಂಚಿನ ಆಲೋಚನೆ ಪತ್ತೊಂದು ನಮ್ಮ ಕೋರಿನ ಕುತ್ಪುವಾಗೆ ಒಂದು ನಮ್ಮ ಪಿರಾಕದ ಕಾಲದ್ದು ಮಲ್ತೊಂದು ಬೈದಿನಂಚಿನ ಕಟ್ಲೆ ಬಂದುಳೆ ನಮ್ಮನ ತುಳುವ ನಾಡುಡು ಅವೇತೋ ಸಂಸ್ಕೃತಿ ಸಂಸ್ಕಾರ ವಿಚಾರಲುಂಡು ಅವು ಮಾತ್ರ ತಂದೆ ಸೌಹಾರ್ದತೆ ಪನ್ಪಿನ ತುಳುವ ನಾಡದ ಜನಕ್ಲೆಗ್ ಮಾತೆರೆಗ್ಲ ತೆರಿದಿನಂಚಿನ ವಿಚಾರ ನಮ್ಮನ ತುಳುವ ನಾಡದ ಸೌಹಾರ್ದತೆನು ಒರಿತಾ ಒಂದು ಪೋವಡು ತುಳುವ ನಾಡದ ಸೌಹಾರ್ದತೆದ ಬಗೆಟ್ಟು ಒಂದ್ಸಾತು ವಿಚಾರಲು ನಮ್ಮಡ ಉಂಡು ಎಂಚ ಪಂದು ಕೇಂಡ ನಮ್ಮನ ಬಪ್ಪನಾಡುಗು ಪೋಯ ಪಂದಾಂಡ ಬಪ್ಪ ಬ್ಯಾರಿ ಗೋಲಿದಿನಿ ನಮ್ಮ ಬಪ್ಪನಾಡದ ಅಮ್ಮ ದುರ್ಗಾ ಪರಮೇಶ್ವರಿ ಮೂಲತುಯ್ಯ ಪಂದಾಂಡ ಒಂದು ಇಸ್ಲಾಂ ಬೊಕ್ಕ ಹಿಂದೂ ಧರ್ಮದ ಸಾಮರಸ್ಯ ಅವೇ ನಮ್ಮ ಅತ್ತೂರುಗು ಪೋಯ ಪಂದಾಂಡ ಉಲುಪ್ಪುನಂಚಿನ ಚರ್ಚದಾದ ಉಂಡು ತುಲೆ ಅಡಿಗೆ ನಮ್ಮ ಮಾತೆಲ್ಲ ಹಿಂದುಲಾದುಪ್ಪು ಅತ್ತಂಡ ಮುಸ್ಲಿಂ ಬಾಂಧವರಾದುಪ್ಪು ಪೊಪ್ಪ ಒಂದು ನಮಡ ಉಪ್ಪು ನಂಚಿನ ಇಸ್ಲಾಂ ಕ್ರಿಶ್ಚಿಯನ್ ಅಂಚನೆ ಹಿಂದೂ ಧರ್ಮದ ಸಾಮರಸ್ಯ ಅವೇ ನಮ್ಮ ಧರ್ಮಸ್ಥಳಗೂ ಪೋಯ ಪಂದಾಂಡ ಔಲ ಅನ್ಸೇನೆ ನಮ್ಮ ಹಿಂದೂ ಬೊಕ್ಕ ಜೈನ ಸಾಮರಸ್ಯನ ತೂವಲಿ ಆಂಡ ಬಂದುಳೆ ಇನಿ ಕಾನಗ ಒಂಜಿ ಪಾತೆರೆ ನಮ್ಮನ ಉಡಲನ್ನು ಇನಿಕ್ಲಾ ನೆನಪುದಿ ಒಲ್ಲೆ ಕಾಲಿ ದೇವಸ್ಥಾನಗೂ ಪೋಯಿನ ಪೆಟ್ಟಿಗೆ ಅವಳು ಸೌಹಾರ್ದತೆ ಪನ್ಪುನ ಒರಿಯುಜಿ ಬಂದುಲೆ ದಾಯಿಗೂ ಪಂದು ಕೇಂಡ ದೇವಸ್ಥಾನಗೂ ಪೋನಗ ಎನ್ನ ಉಡಳ್ಳಿ ಎಂಚಿನ ಚಿಂತನೆ ಉಂಡು ಪನ್ಪುನವೇನೆ ನೆನಪುದಿಲೆ ಬಂದುಲೆ ದೇವಸ್ಥಾನದ ಉಲಯಿ ಪೋನಗ ಎನ್ನ ಉಡಲಿಡ ಹಾಲು ಚಿಂತನೆದಿ ಒಂದು ದೇವಸ್ಥಾನದ ಉಡೈ ಪೋಯ ಪಂದಾಂಡ ಅವಳು ಸೌಹಾರ್ದತೆ ಪನ್ಪುನ ಮೇರೆ ಉಜಿ ಬಂದುಲೆ ಎನ್ನ ಉಡಲಿಡು ಬರಡು ನಮ್ಮ ಮಾತೆಲ್ಲ ಒಂಜಪ್ಪನ ಜೋಕುಲು ನಮ್ಮ ಮಾತೆಲ್ಲ ತುಳುವಪ್ಪನ ಜೋಕುಲು ಪನ್ಪಿನ ಒಂಜಿ ಪಾತೆರ ನಮ್ಮನ ಉಡಲಿಡು ಏಪ ಉದಿಪ್ಪನ ಆಪುಣು ತುಲೆ ಆನಿಗೆ ನಮ್ಮ ಸೌಹಾರ್ದತೆ ಪನ್ಪುನ ಒರಿಯೋಂಡು ಕಾಲಿ ಚರ್ಚಿಗ್ ಕಾಲಿ ಮಸೀದಿಗೂ ಪೋಯಿನ ಪೆಟ್ಟಿಗೆ ಚರ್ಚಿನ ಕಟ್ಟಿನ ಪೆಟ್ಟಿಗೆ ಅವಳು ಸೌಹಾರ್ದತೆ ಒರಿಯುಜಿ ನಮ್ಮ ಮಾತೆಲ್ಲ ತುಳುವಪ್ಪನ ಜೋಕುಲು ಪಂದು ಏಪ ಗಟ್ಟಿ ಸ್ವರತ್ತು ಪನ್ಪತುಲೆ ಆನಿ ನಮ್ಮದು ತುಳುವ ನಾಡಿಡು ಸೌಹಾರ್ದತೆ ಪನ್ಪುನ ಒರಿಯೋಡು ಬಂದುಲ ನಮ್ಮನ ತುಳುವ ನಾಡದ ಸಂಸ್ಕೃತಿ ಸೌಹಾರ್ದತೆ ಆಚಾರ ವಿಚಾರದ ಬಗೆಟ್ಟು ಪಾತೆರೊಂದು ಕುಲಿಯೇ ಪಂದಾಂಡ ಸಾರ ನಾಲಯುಪ್ಪುನಂಚಿನ ಆದಿಶೇಷಡ್ಲ ಪನಿಯರ ಅಸಾಧ್ಯವಾಯಿನ ಸಂಸ್ಕೃತಿಗೆ ನಮ್ಮ ತುಳುವ ನಾಡದ ಅಂಚಿನ ಸರ್ವ ಶ್ರೇಷ್ಠವಾಯಿನ ಸಂಸ್ಕೃತಿನು ಒಂಜಿ ರಡ್ಡು ಕ್ಷಣದ ಪಾತೆರಡು ಪನಡು ಪಂದಾಂಡ ಅವು ಅಸಾಧ್ಯ ಬಂದುಲೆ ದಾಯಗು ಪಂದು ಕೇಂಡ ಒಂಜಿ ವಿಚಾರನು ಪಂಡ ಒಂಜಿ ವಿಚಾರ ಅಲ್ಪನೆ ಒಲಿದು ಪೋಪುಣು ಆತು ಕಲೆ ಕಾಣಿಕ ದಿಂಚಿನ ಮಣ್ಣುವೋ ಕೇಂಡ ಅವು ನಮ್ಮ ತುಳುವ ನಾಡು ಅಂಚ ಅದುಪ್ಪುನಗ ಇಡೀ ಭರತ ಭೂಮಿನ ದೆತೊಂಡ ಪಂದಾಂಡ ಆ ಭರತ ಭೂಮಿಗೆ ಒಂಜಿ ದೇವೆರ್ನ ಕೋಣೆಲಕ್ಕ ಉಪ್ಪುನು ನಮ್ಮ ತುಳುವ ನಾಡು ದಾಯಿಗು ಪಂದು ಕೇಂಡ ನಮ್ಮ ತುಳುವ ನಾಡು ಉಡುಪ್ಪುನಂಚಿನ ದೈವಾರಾಧನೆ ಆದುಪ್ಪು ನಾಗಾರಾಧನೆ ಆದುಪ್ಪು ಆಚಾರ ವಿಚಾರ ಸಂಸ್ಕೃತಿ ಕೋಲ ಕಂಬುಲ ಅಂಕ ಆಯನ ಓಲ ತುವರ ತಿಕ್ಕುಜಿ ಬಂದುಲೆ ಅಂಚಾದ ನಮ್ಮ ಮಾತೆಲ್ಲ ತುಳುವ ನಾಡು ತುಳು ಒಪ್ಪೆನ ಜೋಕುಲಾದ ಪುಟ್ಟದ ಪನ್ಪುನವು ನಮಕೊಂಜಿ ಪೆರ್ಮೆದ ವಿಚಾರ ಅಂಚ ಅದುಪ್ಪುನ ಸೇರ್ದುಪ್ಪುನಂಚಿನ ಮಾತ ವಿದ್ಯಾರ್ಥಿರಲ್ಲ ಎನ್ನ ಒಂಜಿ ಎಲ್ಲಿಯ ಮನವಿದಾದ ಪಂದು ಕೇಂಡ ನನ್ನ ದುಂಬುಗಾನಗ ನಮ್ಮನ ಈ ತುಳುವ ಸಂಸ್ಕೃತಿನ ಸಂಸ್ಕಾರನು ಒರಿಪೊಡು ಪಂದಾಂಡ ಅವು ನಮರ್ದು ಮಾತ್ರ ಸಾಧ್ಯ ಯಾನು ಒರಿ ಪ್ರಾರಂಭ ಮಲ್ತ ಪಂದಾಂಡ ಎನ್ನ ಪಿರಾಡು ಬೇರಿ ತಟ್ಟರ ಸಾರ ಜನ ಮಲ್ಪೆರು ಆ ಪ್ರಾರಂಭ ನಿಕಲರ್ದು ಶುರು ಆವಡು ಬಂದುಲೆ ಯಾನು ಒರಿ ಮಲ್ತಂಡ ದಾದ ಆಪುಡು ಪನ್ಪಿನ ಪ್ರಶ್ನೆ ನಿಕ್ಲೆಗ ಬೊಡ್ಸಿ ನಿಕಲು ಶುರು ಮಂತಡ್ಡ ನಿಕಲ ಬೇಕ ಸಾರ ಜನ ಬರ್ಪೆರು ಅಂಚಾದು ಇನ್ನಿ ನಡತಿನಂಚಿನ ರಡ್ಡನೇ ವಿದ್ಯಾರ್ಥಿ ಸಮ್ಮೇಳನದಾದ ಉಂಡು ತುಲೆ ಒಂದು ಪ್ರತಿ ವರ್ಷಲ ನಡಪುಡು ಬಂದಿಲ್ಲ ಪ್ರತಿ ವರ್ಷಲ ನನಾತು ಯುವ ಜನಕ್ಲೆಗೆ ಪ್ರೋತ್ಸಾಹನ ಕೊರಡು ತುಳುವಪ್ಪನ ಸಂಸ್ಕೃತಿ ಸಂಸ್ಕಾರ ಪದ್ಧತಿ ದಾದ ಪಂದು ಕೇಂಡ ಪ್ರತಿ ಒರಿ ತುಳುವೆಡ ತನ್ನ ತಿಗಲನ್ನು ಬೊಟ್ಟದು ಪಾತೆರಡು ಬಂದಲೆ ಉಂದೇನೆ ನಮ್ಮ ಒರಿಪಾವಡು ಪಂದಾಂಡ ನಮ್ಮನ್ಸಿನ ವಿದ್ಯಾರ್ಥಿಲೇರ್ದು ಮಾತ್ರ ಸಾಧ್ಯ
ಉಂದೇನು ಒರಿಪ ಒಂದು ಪೋಯಪ್ಪನ್ ದಾಂಡ ಉಂದೆ ನಮ್ಮನ ತುಳುವಪ್ಪನ ಹಡಕ ದಿಪ್ಪಿನಂಚಿನ ಕುಂಕುಮ ಉಂಡತೆ ಅವು ಎಂಚ ಕೆಂಪುದ ಮುಖೇಂತರ ರಾರಾಜಿಸ ಒಂದು ಪುಣು ಅಂಚೆನ ತುಳುವಪ್ಪನ ಕೀರ್ತಿ ಪತಾಕಿ ಪಂಪಿನವು ಇಡೀ ಜಗತ್ತಡು ರಾರಾಜಿಸ ಒಂದು ಪುಣು ಪಂಪಿನ ಪಾತೆರದ ಹೊರಟು ಎನ್ನ ಉದಿಪನದ ಪಾತೆರೆಗೂ ಮುಗಿತಲದ ಚುಕ್ಕಿತಿ ಒಂದುಲ್ಲೆ ಸೊಲ್ಮೇಲು ಬಂದುಲೆ. ಬಾರಿ ಒಂಚಿ ಪೊರ್ಲ ಗಂಟದ ಪಾತೆರನ ಚಿತಿನ ಕುಮಾರಿ ಸನ್ನಿಧಿ ಮೇರೆಗೆ ಸೋಲ್ಮೇಲನ್ನು ಸಲ್ಲಿಕೆ ಮಲ್ತೊಂದು ಕುಡರ ಜೋರಾಯಿನ ಕೈ ತಾಟಿನ ಅರೆಗೊಚ್ಚಿ ಅರ್ಪಣೆ ಮಲ್ಪಟ್ಟು ಬಂದ ಈ ಮೂಲಕ ಕೇನೊಂದು ನಣದುಂಬಗ ಇನಿತ ಯೋಂಜಿ ಲೇಸದ ಬಗೆಟ್ ಎಡ್ಡೆ ಪುದ ಪಾತೆರನು ಪಾತೆರಡು ಪಂದ್ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಯರಾಯನ ಚಿತಿನ ಶ್ರೀಯುತ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಮೆರಡ ಭಿನ್ನ ಇತ್ತೊಂದುಲ್ಲೆ. ಬಂದುಲೆ ಈ ಪುಣ್ಯ ಜಾಗಂದು ಕುದುಮಲ್ ರಂಗರಾಯರ್ನ ಉದರಡುಪ್ಪುನ ಪುರಭವನ 150 ವರ್ಷ ಕುದುಂಬು ನಮ್ಮ ಈ ಪರಿಸರಡು ಬಾರಿ ಮಲ್ಲ ಸಾಮಾಜಿಕ ಬದಲಾವಣೆ ಕ್ರಾಂತಿ ಅಂಚನೆ ಮಹಾತ್ಮ ಗಾಂಧಿಯರಿಗೆ ಪ್ರೇರಣೆ ಕೊರ್ನಾರು ಮಾನ್ಯ ಕುದುಮಲ್ ರಂಗರಾಯರ್ನ ನೆಂಪುದ ಈ ಪುರಭವನದ ಈ ಮಿತ್ತ ಚಾವಡಿಡು ಸೇರ್ದಿಂತಿ ಮಾತ ಬಿನ್ನೆರ್ನ ಕಲೆ ಅಂಚನೆ ತಿರ್ತ ಈ ಒಂಜಿ ಸಬೆಟ್ಟು ಸೇರ್ದನ ಈ ಒಂಜಿ ಲೇಸರು ಸೇರ್ದನ ಮಾತ ವಿದ್ಯಾರ್ಥಿಲೆ ಅಂಚನೆ ತುಳು ಅಭಿಮಾನಿಲೆ ಬೊಕ್ಕ ಮಾಧ್ಯಮದ ಮಿತ್ರರೇ ಈ ಒಂಜಿ ರಡ್ಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಉದಿಪನ ಮಲ್ತನ ಚಿತ್ತನ ಎನ್ನ ಮೋಕೆದ ಕುಮಾರಿ ಸನ್ನಿಧಿ ಬಾರಿ ಪೊರ್ಲ ಕಂಠದ ಬಾರಿ ಎಡ್ಡೆ ಆಶಯದ ಸಂದೇಶನ ಇನಿ ನಮಕ್ ಮಾತೆರೆಗಲ ಕುರಿಯರು ಅಂಚನೆ ಈ ಒಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಗುರ್ಕಾರ್ಮೆ ವಹಿಸನ ಚಿತ್ತನ ಎನ್ನ ಸನ್ಮಿತ್ರರಾಯನ ವಿಜೇತ್ ಎಂ ಶೆಟ್ಟಿ ಆರ್ಲೈನಿ ಗುರ್ಕಾರ್ಮೆದ ಎಡ್ಡೆ ಪಾತ್ರನ ನಮ್ಮ ದುಂಬು ದಿಯರಲ್ಲೇರು ಅಂಚನೆ ಇನಿ ಹೊಸ ತಲೆಮಾರು ಪಂಡ ಜೋಕುಲ್ ನಿಖಿಲ್ನ ಒಟ್ಟಿಗೆ ಅತ್ತನ ನಿಖಿಲ್ನ ಪ್ರಶ್ನೆಲೆಗೆ ನಿಖಿಲ್ನ ಒಂಜಾತ ಮನಸ್ಸು ಜಿಜ್ಞಾಸೆಲೊಪ್ಪು ಈ ಜಿಜ್ಞಾಸೆಲೆಗೆ ಒಂಜಿ ಉತ್ತರ ಕೊರಿಯರೆ ಇನಿ ನಮ್ಮ ಮಿತ್ತ ಚಾವಡಿಡು ತುಳುನಾಡದ ಬಾರಿ ಪೆರ್ಮೆದ ಬಾರಿ ಹಿರಿಯ ವಿದ್ವಾಂಸರಾಯನ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆರುಲ್ಲೇರು ಅಂಚನೆ ತುಳು ಪರಿಷತ್ತದ ಅಧ್ಯಕ್ಷರಾಯನ ಶುಭೋದಯ ಆಳ್ವರೆ ಗೌರವ ಅಧ್ಯಕ್ಷರಾಯನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗದವರೇ ಅಂಚನೆ ಧರ್ಮೇಂದ್ರ ಕುಮಾರ್ರೆ ಚಂದ್ರಕಲಾ ಅಕ್ಕ ಬೊಕ್ಕ ಅಕಾಡೆಮಿದ ಸದಸ್ಯರು ಅಂಚನೆ ಈ ಲೇಸ್ದ ಸಂಚಾಲಕರಾಯನ ಮಾನ್ಯ ಮೋಹನ್ ದಾಸ್ ಕೊಟ್ಟಾರ್ಲೆ ಬೊಕ್ಕ ಬಾಬು ಕೊರಗ ಪಂಗಾಳ ಮೇರೆ ಅಂಚನೆ ಸಭೆತ ಉಲ ಇಬ್ಬರೇ ಅಟ್ಟನೆ ಮಲ್ತೊಂದು ಪುನಃ ಸ್ಪೀಕರ್ ಸಾಹೇಬರೇ ಮಾನ್ಯ ಸ್ಪೀಕರ್ ಸಾಹೇಬರು ಯುಟಿ ಖಾದರ್ ಸಾಹೇಬರೆಲ್ಲ ಯಾನು ಈ ಪೊರ್ತುಡು ಮೋಕೆಡು ಎದುಕೊನ್ವೆ ಬಂದುಲೆ ಯಾನು ದುಂಬ ದಿಂಜ ಉದ್ದ ಕೊನಪುಜಿ ಈ ಇಡೀ ಲೇಸದ ಆಶಯ ಬಣ್ಣದ ಮೀಸೆ ಬೊಕ್ಕ ಚಿಗುರು ಮೀಸೆದ ಆ ಒಂದು ಅಂತರ ಉಂಟತೆ ಐನಿಚೂರು ಕೈತಾಲ್ ಮನ್ಪೋಡು ನಮ್ಮ ಮಾತ ಸಭೆ ಲೇಸ್ ಸಮ್ಮೇಳನ ಪೂರ ಎಂಚ ನಡಪುಣ ಒಂದು ಪಂಡ ನಮ್ಮ ಒಂಜಾತ್ ಹಿರಿಯಾಕಲೇನು ಅತನ ನಿವೃತ್ತರಾಯನಕಲೇನು ನಮ್ಮ ಅಕಲೆಗೆ ಮೈಕ್ ಕೊರಪ ಅಕಲೆಗೆ ವೇದಿಕೆ ಕೊರಪ ಅತ್ತನ ದಾಂಡ ಬೂಕ್ ಬರೆಯರಲ್ಲ ಅಕಲೆಗೆ ಅವಕಾಶ ಕೊರಪ ಪಾತೆರಲ್ಲ ಸಂವಾದ ಮನ್ಪೆರಲ್ಲ ಅಕಲೆಗೆ ಅವಕಾಶ ಕೊರಪ
ಜೋಕುಲು ಮಾತ ಬತ್ತದು ಎದುರುಕುಲ್ಲುದು ತೂವೋಡು ಅತ್ತಂಡ ತಾಟಿ ಬಟ್ಟೋಡು ಈತ ಮಾತ್ರ ನಮ್ಮ ಯಾಪಲದ ನಿರೀಕ್ಷೆ ಆದುಪ್ಪುಂಡು ಆ ನಿರೀಕ್ಷೆನು ಒಂತೆ ಭಿನ್ನ ಸ್ವರೂಪಡು ಪಂಡ ನಮ್ಮ ದುಂಬುದ ತಲೆಮಾರಲು ತುಳು ಭಾಷೆನು ನಮ್ಮ ಸಂಸ್ಕೃತಿನು ನನ್ನ ದುಂಬುದ ತಲೆಮಾರಿಗೆ ಕೊನಪುನ ಚಿತ್ತನ ಶಕ್ತಿ ಬೊಕ್ಕ ಜವಾಬ್ದಾರಿಕೆ ಉಪ್ಪುನ ಚಿತ್ತನ ಜವನೇರ್ ಜೋಕುಲು ಅಕಲು ಪಾತೆರೋಡು ಅಕಲು ಬರೆಯೋಡು ಪನ್ಪುನ ಅಂಗಾಲಪುಡು ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಪುಟ್ಟನ ಚಿತ್ತ ನಾವು 2014 ಇತ್ತೆ ಡಾಕ್ಟರ್ ಪ್ರಭಾಕರ್ ನಿರ್ಮಾರ್ಗ ಸರ್ ಪಂಡೇರು ಅಂಚನೆ ಶುಭೋದಯ ಆಳುವರೆಲ್ಲ ಪಂಡೇರು ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಮನ್ಪುನಾಗ ಅವು ಖಾಲಿ ಮುಲ್ಪ ಒಂಜಿ ಸಮಾವೇಶ ಮಂತದವು ಮುಗಿಯುವನತ್ ಮುಲ್ಪ ಸಮಾವೇಶ ಆಪುನೆಕ್ ದುಂಬು ಸುಮಾರು ಕಜ್ಜಲು ನಡಪುಂಡು ಅವು ಮಲ್ಲ ಮಟ್ಟಡು ಪ್ರಚಾರ ತನ್ನ ಪ್ರಸಾರ ಆದುಪ್ಪಂದು ದಾದ ಮನ್ಪೇರಿಂದ ಪಂಡ ಬೇತೆ ಬೇತೆ ಶಾಲೆ ಬಹುಮುಖ್ಯವಾದ ಕಾಲೇಜ್ ಇದ್ದ ಪಂಡ ಒಂತೆ ಪ್ರಾಯಗ ಬೈದನ ಜೋಕುಲೆಗೊಂತೆ ವಿಚಾರನ ತೆರಿಪಾವುಡು ಅತ್ತಂಡ ಅಕಲೆಗೊಂಜಿ ತೆರಿಯೋನೆರೆ ಒಂಜಿ ಅವಕಾಶ ಮಲ್ತ ಕೊರೋಡು ಪನ್ಪುನ ಒಂಜಿ ಎನ್ನಲೆಡು ಜೋಕುಲೆಗೆ ಬೇತೆ ಬೇತೆ ಪಂತಲೇನು ತುಳುತ ಸಾಹಿತ್ಯಿಕವಾಯಿನ ಒಂಜಾತ್ ಪಂತಲು ತುಳುಟು ಪಾತೆರ್ನ ತುಳು ಭಾಷಣ ಮನ್ಪುನ ಪಂತಲು ಸಿನಿಮಾ ಪಂಡ ಮಾತೆರೆಗಳ ಮೋಕೆನೆ ಪನ್ಕ ಸಿನಿಮಾದ ತುಳು ಸಿನಿಮಾದ ಪದ ಪನ್ಪುನ ಚಿತ್ತನ ಪಂತಲು ತುಳುನಾಡದ ಜನಪದ ಪಂತಲು ಐತೊಟ್ಟಿಗೆನೆ ಜೋಕುಲು ತುಳುತ ರಸಪ್ರಶ್ನೆ ಇಂಚಿನ ಮಾತ ಸಬಿ ಸವಾಲ್ ಇಂಚಿನ ಮಾತ ಕೂಟಲೇನು ನಡಪದು ಅಖೇರಿಗಾದ ಈ ಸಮ್ಮೇಳನ ಅತ್ತಂಡ ಈ ಮಲ್ಲ ಕಜ್ಜ ನಡಪುಂಡು ಆಯ್ತು ಒಟ್ಟಿಗೆನೆ ವಿಚಾರ ಸಂಕಿರಣ ನಡಪುಂಡು 2014 ನಡತನ ಪೊರ್ತುಡ್ಲ ಅಂಚನೆ ಮಂತನಿ ಇತ್ತೆ 2025 ಪೊರ್ತದ ಸಮ್ಮೇಳನ ನಡ್ಲ ಅವೇ ಸ್ವರೂಪಡ್ ನಡಪಾಯಿನೆವು ಮನ್ಯ ಯುಟಿ ಖಾದರ್ ಸಾಹೇಬರು ಕರ್ನಾಟಕ ಸರ್ಕಾರದ ಸ್ಪೀಕರ್ಲು ಈ ಒಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನಗ್ ಮಲ್ಲ ಬಿನ್ನೆರಾದ ಪಾಲ್ಪಡೆ ಹೊಂದಲೇರು ಅರೇನು ಯಾನ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಈ ತುಳು ಪರಿಷತ್ ಈ ರಡ್ಡ್ ಸಂಸ್ಥೆದ ಪರವಾದಲ ಯಾನ್ ಮೋಕೆಡ್ ಅರೇನು ಈ ಪುರ್ತುಡು ಎದ್ಕೊನ್ವೆ ಅಂಚನೆ ತುಳು ಪರಿಷತ್ದ ಅಧ್ಯಕ್ಷರಾಯನ ಶುಭೋದಯ ಆಳ್ವೇರು ಮಾನ್ಯ ಸ್ಪೀಕರ್ ಸಾಹೇಬರಿಗೆ ಶಾಲು ಪುರ್ಪ ಅಂಚನೆ ಬಚ್ಚಿನ ಬಜ್ಜಿ ಬೂಕಲೇನು ಕೊರದು ಅರೆ ಮನಾದಿಗೆ ಮಂತದ್ದು ಈ ಸಭೆಗೆ ಎದ್ಕೊನಡು ಪಂಡದು ಯಾರು ಡಾಕ್ಟರ್ ಪ್ರಭಾಕರ್ ನಿರ್ಮಾರ್ಗ ಬೊಕ್ಕ ಶುಭೋದಯ ಆಳ್ವೇರು ಅಂಚನೆ ಈ ಒಂಜಿ ಲೇಸ್ದ ಅಧ್ಯಕ್ಷರೈನ ವಿಜೇತ್ ಎಂ ಶೆಟ್ಟಿ ಬೊಕ್ಕ ಸನ್ನಿಧಿ ಬೇಕಲ್ಡ ಮಾತಾ ಕೇನೊಂದುಲ್ಲೆ ಮನ್ಯ ಮಾನ್ಯ ಸ್ಪೀಕರ್ ಇರ್ ಬರ್ಪನೆಗೆ ತುಂಬು ಈ ಸಮ್ಮೇಳನ ಉದಿಪನ ಮಂತದ್ದು ಸನ್ನಿಧಿ ಪೊಣ್ಣು ಮಗಲು ಪಾತೇರಿಯಲ್ ವಿದ್ಯಾರ್ಥಿ ಪಾಂಪೆ ಕಾಲೇಜ್ BA ಫೈನಲ್ ಇಯರ್ BA ಅಕೇರಿದ BA ವಿದ್ಯಾರ್ಥಿನಿ ಈ ಸಮ್ಮೇಳನದ ಗುರುಕಾರ ಮೇನು ವಿಜೇತ್ ಶೆಟ್ಟಿ SDM ಕಾನೂನು ಕಾಲೇಜ್ ವಿದ್ಯಾರ್ಥಿ ವಹಿಸೊಂದುಲ್ಲೇರು ಬೇತೆ ಬೇತೆ ಕಾಲೇಜ್ ಪ್ರತಿನಿಧಿಲು ಸುಮಾರು ಒಂಜಿ 700 ಪ್ರತಿನಿಧಿಲು ನೆಕ್ ಪುದರ್ ಬರೆಪಾದ ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಹಿಡಿದು ಒಂಜೊಂಜಿ ಕಾಲೇಜ್ ಹಿಡಿದು 4-5 ಇಂಚ ಮಾತ ಕಾಲೇಜ್ ಹಿಡಿದಲ್ಲ ಸಾಂಕೇತಿಕವಾದ ಜೋಕುಲು ಬತ್ತು ಸೇರೊಂದೇರು ಇರ್ ಬರ್ಪನೆಗೆ ತುಂಬ ಒಂಜಿ ಪಾತ್ಯಾರ ಪಂಡೆ 2014 ಇಂಚಿತನ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನಡೆದಿತ್ತು ದಾದಂದಿತ ಆಶಯ ಎಂದ ಪಂಡ ತುಳು ಭಾಷೆ ಬೊಕ್ಕ ನಮ್ಮ ಈ ಒಂಜಿ ತುಳುನಾಡದ ಪರಂಪರೆಯನ್ನು ನನ್ನ ದುಂಬುಗು ಕೊನಪುನ ಜವಾಬ್ದಾರಿಗೊಪ್ಪನ ಜೋಕುಲೆಗ್ ನಮ್ಮ ಅವಕಾಶ ಮಂತ ಕೊರಡು ಅವು ವೇದಿಕೆಡು ಪಾತೆರೆ ಬರೆಯರೆ
ಇಂಜಿತನ ಮಾತ ಈ ನೆಲೆಟ್ಟು ನಡಪನ ಸಮ್ಮೇಳನ ಬೊಕ್ಕ ಈ ಮಹಾಸಮ್ಮೇಳನಕ್ಕೆ ಪೂರ್ವಭಾವಿಯಾದ ಸುಮಾರು 7 ಕಾರ್ಯಕ್ರಮನ ತುಳು ಪರಿಷತ್ತಲ್ಲ ಈ ವಿದ್ಯಾರ್ಥಿ ಕುಟ್ಟಲ ಬೊಕ್ಕ ಅಕಾಡೆಮಿಲ ಸೇರೊಂದು ಕಾಲೇಜ್ ಜೋಕುಲಿಗೆ ಬೋಡೋದೇ ಮಲ್ತೊಂದು ಬರ್ತಂಡು ಸುಮಾರು ಪಂತೋಲು ಜನಪದ ಸ್ಪರ್ಧೆಲು ಬೆತೆ ಬೆತೆ ಕಾಲೇಜ್ ಮಂತ ಅಕಾಡೆಮಿದ ಚಾವಡಿ ಮಂತ ತುಳು ಭಾಷಣ ಸ್ಪರ್ಧೆ ಮಂತ ಬೊಕ್ಕ ಜೋಕುಲಿಗೆ ತುಳು ಸಭೆ ಸವಾಲು ಮಂಟ ಕ್ವಿಜ್ ಬೊಕ್ಕ ತುಳು ಸಿನಿಮಾ ಪದ ಪನ್ಪುನ ಇಂಚಿನ ಮಾತ ಮಂತದ್ದು ಬೊಕ್ಕ ವಿಚಾರ ಸಂಕಿರಣ ಬಹು ಮುಖ್ಯವಾದ ತುಳು ಮುರನ್ಲಾಯರ್ ಇಂಕ್ಲಿ ಇರಡ ಪಂಡ ವಿಶ್ವವಿದ್ಯಾನಿಲಯ ವ್ಯಾಪ್ತಿಡ್ ಕುಡ್ಲದ ವಿಶ್ವವಿದ್ಯಾನಿಲಯ ವ್ಯಾಪ್ತಿಡ್ 4 ಕಾಲೇಜ್ ಮೂಜಿ ಕಾಲೇಜಿಡ್ ಮಾತ್ರ ತುಳು ಒಂಜಿ ಪಠ್ಯಕ್ರಮ ಅದು ಇನಿಕ್ಲಿ ಜಾರಿ ಆದುಂಡು ಅವು ನನೊಂಜಾತ್ ಕಾಲೇಜಿಲೆಡ್ ಐನು ತೃತೀಯ ಭಾಷೆ ಆದ ಕಲ್ಪನಂಚಿತನ ಒಂಜಿ ಅವಕಾಶ ನಮ್ಮ ಊರದ ಜೋಕುಲೆಗೆ ತಿಕ್ಕೊಡು ಐಕಬಾಡದು ಒಂಜಿ ಧ್ವನಿಲ ಈ ಸಮ್ಮೇಳನದ ಮೂಲಕ ಬರಡು ಪನ್ಪನ ಕಾರಣಗ ಅವಲ ಒಂಜಿ ಆಶಯ ಆದುಂಡು ಬಂದುಲೆ ಈ ಒಂಜಿ ಲೇಸ್ಗ್ ನಮ್ಮೊಟ್ಟಿಗೆ ಬಾರಿ ಮೋಕೆದಿದ್ ಮಾನ್ಯ ಯುಟಿಕಾದರ್ ಸಾಹೇಬರು ಬತ್ತದೇರು ಇನಿ ಇಡೀ ಎಂಕೆಲ್ಲ ಕಾರ್ಯಕ್ರಮದ ಆಶಯ ಎಂಚಿನ ಬಂಡ ಈ ಒರಿಯ ಮಾತ್ರ ಪಾತೆರ್ರೆ ಬೊಕ್ಕ ಇನಿ ಕಾಂಡೇಡ್ ಬಯ್ಯ ಮುಟ್ಟ ಬತ್ತನ ವಾ ರಾಜಕಾರಣ ಪಾತೆರ್ರೆ ಹೆಚ್ಚಿ ಜೋಕುಲೇ ಪಾತೆರ್ರೆ ಬಯ್ಯ ಮುಟ್ಟ ನಡಪುಂಡು ಬಯ್ಯ ಬಕ್ಕ ಜೋಕಲ್ನ ತುಳುನಾಡದ ತುತ್ತ ಇತ್ತ ಫ್ಯಾಷನ್ ಶೋ ಬಕ್ಕ ಪದ ಪನ್ಪುನ ಸೌಹಾರ್ದದ ಬಗ್ಗೆ ಪಾತೆರ್ನ ಮಾತ ನಡಪುಂಡು ಇಡೀ ದಿನ ಅಂಚಾದ್ ಬಾರಿ ಒಂಜಿ ಯೋಗ ಭಾಗ್ಯಲ ಅವು ಇರೆಗಿಂದ ಎಂತ ತೆರೆಯೋನ್ವಾ ಅಂಚನೆ ಇಂದಿರಾ ಹೆಗ್ಡೆರ್ ಭಾರಿ ಮಲ್ಲ ಸಂಶೋಧಕರು ತುಳುನಾಡದ ಅರ್ನೊಟ್ಟಿಗೆ ಜೋಕುಲು ಸಂವಾದ ಮನ್ಪರೆಂಡು ಕರಿನ ಸರ್ತಿ ತುಳು ಪರಿಷತ್ ಕಾರ್ಯಕ್ರಮ ಮನ್ಪನಾಗ ಮಾನ್ಯ ಸ್ಪೀಕರ್ನೊಟ್ಟಿಗೆ ಸಂವಾದ ಮನ್ಪನ ಕಾರ್ಯಕ್ರಮ ಇಂದುವೇ ಚಾವಡಿಡ್ ಮಂತಿತ್ತ ಇರ್ನೊಟ್ಟಿಗೆ ಜೋಕ್ಲು ಸಂವಾದ ಮಂತಿತ್ತೇರು ಇಂದುವೆ ನೀ ತುಳುತ ನೆಲೆಟ್ಟು ಇಂದಿರಾ ಹೆಗ್ಡೆರ್ನೊಟ್ಟಿಗೆ ಸಂವಾದ ಮನ್ಪೇರು ಅಂಚ ಬಂದುಲೆ ಇಂದು ಯಾನ ನನ ಉದ್ದ ಕೊನಪುಜಿ 2 ಪಾತೆರನ್ನು ಮಾನ್ಯ ಸ್ಪೀಕರ್ ನಮ್ಮ ಎದುರು ದಿಯರಲ್ಲಿ ಇರ್ಬೇಕ ಅರ್ನ ದಿಂಜ ಉರುಡಿಕ ಕಾತೊಂದೊಪ್ಪೇರು ಸ್ಪೀಕರ್ ಊರುಡು ಉಲ್ಲೇರಿಂದ ಬಂಡ ಆಯ್ತಾ ನಡುಟ್ಲ ಆಯ್ತಾ ಗಡಿ ಬಿಟ್ಲ ನಮ್ಮೊಟ್ಟಿಗೆ ಬತ್ತದೇರು ತುಳು ಭಾಷೆನ ಈ ರಾಜ್ಯದ ಹೆಚ್ಚುವರಿ ಅಧಿಕೃತ ಭಾಷೆ ಆಪುನ ನಿಲೆಟ್ ಮಾತ ರೀತಿಡ್ಲ ಮಾತ ಮರ್ಗಿಲಿಡ್ಲ ಆರು ಐಕ್ ಸಹಾಯ ಸಹಕಾರ ಕೊರೊಂದುಲ್ಲೇರು ಅವು ಎಂಕೆಲೆಗಿಂದ ಬಂಡ ಇಡೀ ಇಡೀ ಲೋಕಡ್ ಪಸರದುಪ್ಪನ ತುಳುವೆರೆಗೆ ಬಾರಿ ಮಲ್ಲ ಇನಿ ನಿರೀಕ್ಷೆ ಅವು ಮಾನ್ಯ ಖಾದರ್ ಸಾಹೇಬರಡ ಉಂಡು ಅಂಚನೆ ಈ ತುಳುನಾಡದ ಶಾಂತಿ ಸೌಹಾರ್ದತೆ ನಮ್ಮ ಇನಿ ಪೇಂಟೆಗೆ ಬಂದಾಗ ನಮ್ಮ ತುಳು ಪಾತಿರುವ ನಮ್ಮ ಇಲ್ಲಡು ಬ್ಯಾರಿ ಭಾಷೆ ಕೊಂಕಣಿ ಭಾಷೆ ಮರಾಠಿ ಭಾಷೆ ಕೊರಗರ ಭಾಷೆ ಮಲಯಾಳಂ ಭಾಷೆ ಉರ್ದು ಇಂಚಿತನ ಭಾಷೆನು ನಮ್ಮ ಊರುಡು ಪಾತಿರುವ ಪಿದೈ ಬನ್ನಗ ನಮ್ಮ ಮಾತೆರ್ಲ ತುಳು ಪಾತಿರೋ ಒಂದು ಈ ಊರ್ದ ಸೌಹಾರ್ದತೆ ತುಳು ಭಾಷೆ ಪನ್ಪನ ಅವು ಒಂಜಿ ಸಂಸ್ಕೃತಿ ಬೊಕ್ಕೊಂಜಿ ಸೌಹಾರ್ದದ ಒಂಜಿ ಕೊಂಡಿ ಆದುಂಡು ಈ ಕೊಂಡಿನ ನನಾತ್ ನಮ್ಮ ಗಟ್ಟಿ ಮನ್ಪುನ ನಿಲೆಟ್ಟು ನಮ್ಮ ವಿದ್ಯಾರ್ಥಿಗಳು ಇನಿ ಸಮಾಲೋಚನೆ ಮನ್ಪೇರು ಇಂದಕ್ಕೆ ಮಾತ ಎಂಕಲೆಗೆ ಬೆರಿಸಾಯ ಆದುಪ್ಪನ ಮಾನ್ಯ ಸ್ಪೀಕರ್ ಸಾಹೇಬರೇನು ಯಾನು ನನವರ ಅಕಾಡೆಮಿದ ಪರವಾದರೆಗೆ ಸೊಲ್ಮೆ ಸಂದೈತ ಮಂತದು ಅಂಚನೆ ತುಳು ಪರಿಷತ್ತದ ಪರವಾದಲ ಅಂಚನೆ ಈ ರೆಡ್ ಉದಿಪನ ಮಂತನ ಸನ್ನಿಧಿನ ಪರವಾದಲ ಈ ಗುರ್ಕಾರ್ಮೆ ವಯಸ್ಸನ ಜತನ ವಿಜಯ್ ಶೆಟ್ಟಿನ ಪರವಾದಲ ಅರೆಗ್ಯಾನು ಸೊಲ್ಮೆ ಸಂದೈತ ಮಂತದು ಆರು ನಮ್ಮ ರೆಡ್ ಪಾತ್ರ ಅಕ್ಕ ಅರ್ನ ಒಂಜಿ ಪ್ರೀತಿದ ಎಡ್ಡೆಪ್ಪುದ ನುಡಿನ ಈ ಸಭೆಗೆ ಕೊರೋಡು ಕೇನೊಂದುಲ್ಲೆ ಸೊಲ್ಮೇಲು ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ್ಯಕ್ಕೆ ನನ್ನ ತುಂಬಕ್ಕೆ ಕರ್ನಾಟಕ ಸರ್ಕಾರದ ಸ್ಪೀಕರ್ ಆಯ್ನ ಜಿತ್ತಿನ ಶ್ರೀಯುತ ಯುಟಿ ಖಾದರ್ ಮೇರೆ ரெண்டு பாத்திரம் ಬಂದಿರಡ ವಿನಂತಿ ಮಲ್ತೊಂದುಲ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಪರಿಷತ್ ಕುಡ್ಲ ಮತ್ತು ಸೇರಿಗೇಡು ಇನಿ ಏರ್ಪಾಡೈನ ರಡ್ಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಈ ಒಂಜಿ ಲೇಸಡ್ ಇಂಥ ಲೇಸ್ ಉದೀಪನ ಮಲ್ತಿನ ಕುಮಾರಿ ಸನ್ನಿಧಿರೆ ಗುರುಕುಮೈತನ ಶ್ರೀ ವಿಜಯತ್ಯಂ ಶೆಟ್ಟಿ ಇತ್ತೆಂಕುಂಟೆ ಪಾತಿನ ತಾರ್ನ ಶೆಟ್ಟಿ ಅಂಚೆ ಇನ್ನಿತ್ತಿನ ನನ್ನ ಮನ್ಯರೈನ ಗಣ್ಯಮಾನ್ಯರೈನ ಸ್ಟೇಜ್ ಇತ್ತಿನಂಚಿನ ನಮ್ಮ ಸುಬೋಧಾಲ್ವೇರೆ ಅವೆಲ್ಚಿ ನಮ್ಮ ಗೌತಂತ ಇಂದ್ರ ಹೆಗ್ಡೆ ಪಡ್ ಅವೇ ನಮ್ಮ ಪ್ರಭಾಕರ್ ಧರ್ಮೇಂದ್ರ ಅವರೇ ಚಂದ್ರಕಲಾ ರಾವ್ರವರೇ ನಮ್ಮ ಬಾಬು ಸರ್ಗಾರ್ ಅವರೇ ಅದೇ ನಮ್ಮ ಕೊಟ್ಟಾರಿ ಮೋಹನ್ ಕೊಟ್ಟಾರಿ ಅಂಚೆರೆ ಪೂರ ಸಮಿತಿದ ಸರ್ವ ನಮ್ಮ ತುಳು ಪರಿಷತ್ತದ ಪೂರ ಸಮಿತ ಸದಸ್ಯರೇ ನಮ್ಮ ಪ್ರೀತಿಯ
ಪೂರ ನಮ್ಮ ಬೇತೆ ಬೇತೆ ಶಾಲೆ ಬತ್ತಿನ ಆ ಸ್ಕೂಲ್ದ ನಮ್ಮ ಸ್ಕೂಲ್ ಕಾಲೇಜ್ ಜೋಕುಲ್ನೆ ಇತ್ತೆ ತಾರ್ನದ ಗಟ್ಟಿ ಇನ್ನು ಒಂಜಿ ತುಳುನಾಡಿನ ಈ ಒಂದು ತುಳು ಪರಿಷತ್ ಬುಕ್ಕ ಈ ವಿದ್ಯಾರ್ಥಿ ಸಮ್ಮೇಳನದ ಬಗ್ಗೆ ವಿಶೇಷ ಮಾಹಿತಿ ಬರ ಕೊಡ್ತೇವೆ ಯಾನ್ಲ ಇನ್ನು ತುಳು ಪರಿಷತ್ ಕುಡ್ಲ ಅಧ್ಯಕ್ಷರನ್ನು ಪೂರ ಸದಸ್ಯರನ್ನು ಇಡೀ ತುಳುನಾಡಿನ ಜನಕಲ ಪರವಾದಿನ ಅಭಿನಂದನೆ ಶುಭಾಶಯ ಸಲ್ಲಿಸನ್ನು ಬಯಸುವೆ ದಾಯಕ ಮಂಡ ತುಳು ಅಕಾಡೆಮಿ ಬೇತೆ ಬೇತೆ ಕಾರ್ಯಕ್ರಮ ಅಂತ ಒಂದುಂಡು ನಮ್ಮ ಗೊತ್ತುಂಡು ನಮ್ಮ ತಾನ ಗಟ್ಟಿದ ಬೇತೆ ಆನ ತುಳು ಅಕಾಡೆಮಿಗೆ ಸರ್ಕಾರದ ಸಹಾಯ ಉಂಡು ಆನ ತುಳು ಪರಿಷತ್ಗೆ ಒವ್ವೇ ಸರ್ಕಾರದ ಸಹಾಯ ಇಜ್ಜಿ ಒವ್ವೇ ಒಂದು ಸರ್ಕಾರ ಸಹಾಯ ಇಜ್ಜಿನಲ್ಲ ಆ ತುಳು ಭಾಷೆ ಅವು ಭವಿಷ್ಯ ಜೀವಂತ ಇಪ್ಪೋಡು ನಮ್ಮ ಭವಿಷ್ಯ ಜನಾಂಗ ಕೂಡ ಬರಡು ಬಂದು ಈ ತುಳು ಪರಿಷತ್ದ ಅವೇ ಒಂದು ರೀತಿಯ ಒಂದು ಪರಿಶ್ರಮನ ಪೂರ ಆ ಕಮಿಟಿದ ಒಟ್ಟಿಗೆ ಒಂಜಿ ಸೇರ್ದು ಪೂರ ಒಂಜಿ ಸಹಕಾರ ಮಲ್ತದು ಇನಿ ಕೊರ್ಪನ ಕಾರ್ಯಕ್ರಮ ಅದು ತುಳುನಾಡಿಗೆ ಕೊರ್ಪನ ಮಲ್ಲ ಒಂಜಿ ಮಲ್ಪ ಉಪಕಾರ ಎಂಪನಂದು ನಾನು ಇಚ್ಛೆ ಪಡ್ದು ಐಕೆ ಪೂರ ಅಭಿನಂದನೆ 50% ಅವಾರ್ಡ್ ಆನಲ್ಲ ಅವೇ ಐತೆ ಪೂರ ದಾಯ ಬೈನಿ ತುಳು ಸಾಹಿತ್ಯ ನಮ್ಮ ಪರಿಷತ್ ಏರ್ಪಾಡು ಊರ್ದಾಗ್ಲು ಪೂರ ಸೇರ್ದು ಅಂಚನೆ ನಮ್ಮ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿದಾಗ್ಲು ಒಟ್ಟಿಗೆ ಸೇರ್ದು ಈ ರೀತಿ ದಾಯ ಕಾರ್ಯಕ್ರಮ ಮಲ್ಪೇರ್ಕೊಂಡ ಇಂದು ಎಂಕ್ಲೆಗೆ ಬೋಡದತ್ತು ಎಂಕ್ಲೆ ಒಂಚೂರ ತುಳು ಪಾತ್ರೆ ಬರ್ಪುಂಡು ಇಂದು ಇತ್ತೆ ನನ್ನ ನಿಕ್ಲೆಗೆ ಬುಕ್ ಇತ್ತೆ ಹೈಸ್ಕೂಲ್ ಇತ್ತು ಪ್ರೈಮರಿ ಶಾಲೆ ಜೋಕ್ಲೆಗೆ ಅಕ್ಲೆಗೆ ಮಾತಾತ್ ನಾನು ಈ ನಮ್ಮ ಸಮಾಜದ ಈ ತುಳುನಾಡು ಇನ್ನು ಪುಟ್ಟ ಮಸ್ತ್ ಜೋಕುಲು ಲೇರು ಅಕ್ಲೆಗೆ ಬಂದಾಗ ಈ ತುಳು ಭಾಷೆನು ಒಂಜಿ ಆಧುನಿಕ ಮತ್ತು ತಂತ್ರಜ್ಞಾನ ಒಂದು ಪಾಶ್ಚಾತ್ಯ ಸಂಸ್ಕೃತಿ ಬತ್ತನಲ್ಲ ತುಳು ಭಾಷೆನ ಗಟ್ಟಿ ಮಲ್ತದ ಈ ತುಳುನಾಡ ಮಣ್ಣದ ನೆಲ ಉಂತವನ ಕೆಲಸನೇ ಅವು ತುಳು ಪರಿಷತ್ನ ಮೊದಲ ಆದ್ಯತೆ ಪಂಡ್ರೆಯನೇ ಇಚ್ಛೆ ಸಾವನಿ ಅವು ಎಂಕ್ಲ ಮೊದಲ ಎಂದು ಸುರುತ್ತೇನೆ ಆದ್ಯತೆ ಅದೊಂದು ಐದಾದ ಇನಿ ಈ ಒಂಜಿ ಭಾಷೆ ತುಲೆ ನಿಕ್ಲೆ ಆಂ ಪನೋಡು ನಿಕ್ಲೆ ಪೂರ ಗೊತ್ತುಂಡು ಸಾವಿರಾರು ವರ್ಷದ ಒವ್ವೇ ಒಂಜಿ ಲಿಪಿ ಇಜ್ಜ ಅಂದೆ ಇತ್ತೆಂಗ್ಲಿಗೆ ಲಿಪಿ ಬೈದನೆ ಕೆಲವು ವರ್ಷ ಇಂಚಿ ಅಂಡ್ ದುಮ್ಮು ನಿಕ್ಕ ಲಿಪಿ ಇಜ್ಜಿನಲ್ಲ ಇನಿ ಮುಟ್ಟಲ್ಲ ತುಳು ಭಾಷೆ ನಮ್ಮ ಕರಾವಳಿ ಮತ್ತು ನಮ್ಮ ತುಳುನಾಡು ಈ ಪ್ರದೇಶದ ಈತೊಂಜಿ ಪ್ರಸಿದ್ಧ ಬಗ್ಗೆ ಈತೊಂಜಿ ಬಲಿಷ್ಠವಾದ ಇತ್ತಂದ ಅವು ನಮ್ಮ ಹಿರಿಯ ನಕಲು ಏರ್ಪರು ಉಲ್ಲೇರ ಅಕ್ಕಳು ಪಾತೇರದೇ ಬೈದಿನಿ ಒಂಜಿ ಜನಾಂಗದ ಪಾತೇರದ ಬತ್ತಿನಂಚಿನ ಒಂಜಿ ಭಾಷೆ ಐನದ ಹತ್ರ ಇಲ್ಲಿ ತುಳುತ ಸಂಸ್ಕೃತಿ ತುಳುತ ಭಾಷೆನು ಆ ಕಾಲದ ನಮ್ಮ ಹಿರಿಯರು ಒಂಜಿ ಆರ್ಥಿಕ ಪರಿಸ್ಥಿತಿ ಕಷ್ಟ ಉಂಡು ಕರೆಂಟದ ವ್ಯವಸ್ಥೆ ಇಜ್ಜಿ ರೋಡ್ದ ವ್ಯವಸ್ಥೆ ಇಜ್ಜಿ ಸರಿಯಾದ ಟಿವಿ ಇಜ್ಜಿ ಮಾಧ್ಯಮ ಇಜ್ಜಿ ಯಾಕಲೆ ತುಳು ಪಾತೆರ ಬಂಗೈತನ ಬಂಡಲ ಆ ಅವಕಾಶ ಕಷ್ಟ ಇತ್ತನ ಬಂಡ ಇಂಚಿನ ಸಮ್ಮೇಳನ ಅವಕಾಶ ಕೂಡ ಕಮ್ಮಿ ಇತ್ತದು ಐನು ಪೂರ ಆ ಕಾಲ ಇತ್ತನಲ್ಲ ಆ ಕಷ್ಟನ ಪೂರ ಸಹಿಸೊಂದು ಬತ್ತೊಂದು ಒಂಜಿ ಹಂತಾಗಿ ಈ ತುಳು ಭಾಷೆ ಮೇಲೆ ಗಟ್ಟಿ ಮಲ್ತ ಕೊರನ ಅಂಚಿನ ಹಿರಿಯರ್ನಕ್ಲ ನಿಂಗೆ ಮರಪೇರ ಸಾಧ್ಯ ಇಜ್ಜಿ ಇಂಕ್ಲು ಮರಪೇರಲ್ಲ ಬರ್ಲಿ ಅಕ್ಲ ಕೊಡುಗೆ ಮಸ್ತ್ ಉಂಡು ಈ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಒರಿಪಾಯರ ಐದು ಬುಕ್ಕ ಒಂಜಿ ಕಾಲಘಟ್ಟ ಬತ್ತಂದು ನನ್ನ ತುಳು ಭಾಷೆನ ಪೂರ ಕಮ್ಮಿ ಪಾತೇರ್ವೇರು ಅವ್ರು ಕುಡ್ಲ ದಕ್ಕಲು ಒಂಚೂರು ಪಾತೇರ್ವೇರು ಬಾಂಬೆ ದಕ್ಕಲು ಬೋಂಡ ಫಾರಿನ್ ದಕ್ಕಲು ಬೋಂಡ ಬೇತೆ ಊರು ದಕ್ಕಲು ಬೋಂಡ ಕಷ್ಟ ಪೂರ ಮರಪನ ಒಂಚು ಕಾಲಘಟ್ಟ ಬತ್ತಿತ್ತು ಅಪ್ಪಗ ಈ ಭಾಷೆಗೆ ಮಲ್ಲ ಮೈತ್ನ ಶಕ್ತಿ ಕೊರ್ನಿ ಅವು ತುಳು ಭಾಷೆದ ನಾಟಕ ಐದು ಬುಕ್ಕ ಸಿನಿಮಾ ಐತೆ ತುಳು ಯಕ್ಷಗಾನ ಈ ರೀತಿ ಕಲಾ ಸಂಸ್ಕೃತಿಯೇ ತುಳು ಮಲ್ಲ ಮಟ್ಟದ ಶಕ್ತಿ ಕೊರ್ನಿ ಒಂಜಿ ಒಂಜಿ ಕಾಲಘಟ್ಟ ಇತ್ತನ ನಮ್ಮ ಊರ್ದಕ್ಕುಲೆ ಬಾಂಬೆ ಪೋಯಿನಕ್ಲು ಇಡೆಗೆ ಪೋಯಿನಕ್ಲು ಮರಪೇರು ಬಂದು ಒಂಜಿ ಭಾಷೆ ಒಂದು ಭಾವನೆ ಇತ್ತಂದ ತುಳು ನಾಟಕಲ ತುಳು ಪಿಕ್ಚರ್ ಪೂರ ಬತ್ತದ ಬುಕ್ಕ ಇನ್ನು ಉಂಡೆ ಕುಡ್ಲ ಮಾತಾಡ್ತು ಬೆಂಗಳೂರು ಮಾತಾಡ್ ಡೆಲ್ಲಿ ಮಾತಾಡ್ದು ದುಬೈ ದಕ್ಕಲು ತುಳು ಭಾಷೆ ಕಲ್ಪನ ಶಕ್ತಿ ಕೊರ್ಪನ ಪಕ್ಷ ನಮ್ಮ ಈ ತುಳು ಕಲಾರಂಗದಕ್ಕಲು ಇನಿ ಕೊಡ್ತೇವೆ ಸಾಹಿತ್ಯದಕ್ಕಲು ಕೊಡ್ತೇವೆ ಎಂಬ ಅನ್ಪುಣ ಅಂಚಿನ ಮಲ್ಲ ಮಟ್ಟದ ಒಂದು ತುಳು ಭಾಷೆದ ರಾಯಭಾರಿಯಾದ ನಿಖುಲ್ ಜೋಕುಲು ದುಂಬುದ ದಿನ ಆವುಡು ಬಂದೆ ತುಳು ಪರಿಷತ್ ದಕ್ಕಲು ಇನಿ ಈ ರಡ್ಡು ಜೋಕುಲಿನ ಸ್ಟೂಡೆಂಟ್ ನಕ್ಲೇನು ಕುಲ್ಲಾದು ಬಹುಶಃ ನಿಕ್ಲಿಕ್ಕೆ ಕೊಡ್ತೀನಿ ಈ ಸಂದೇಶ ನೆಟ್ಟು ನೀವು ಪೂರಕುಲ ತುಳು ಸಾಹಿತ್ಯನ ಕಲೆ ನಂಗೆ ಆ ನೆಟ್ಟು ಕೆಲವೇ ರಾಂಡಲ್ಲ ಆ ಮಲ್ಲ ಮತ್ತು ಆಸಕ್ತಿ ಇರುತ್ತೆ ನಿಕ್ಲು ಓವೇ ಒಂದು ಸ್ಥಾನಕ್ಕೆ ಪೋಂಡಲ್ಲ ಈ ಭಾಷೆಗೆ ಸಂಬಂಧಪಟ್ಟದ್ದು ನಿಕ್ಲೆ ಕಲೆಗೆ ಸಂಬಂಧಪಟ್ಟದ್ದು ಅಥವಾ ಐಕ್ಯತಿನ ಈ ಆಕ್ಟಿವಿಟಿ ಸಂಬಂಧಪಟ್ಟ ಸಕ್ರಿಯವಾದ ಆ ಇತ್ತದು ನಿಖುಲು ಆ ನಿಕ್ಲನ ಒಂದು ಮಲ್ಲ ಮಟ್ಟದ ಕೊಡುಗೆನು ಕೊರ್ಪರ್ ದುಂಬದ ದಿನಟ್ ಬಂದು ನಿಕ್ಲೆ ಪೂರ ವಿಶ್ವಾಸ ಉಂಡು ಐದಾದ್ರ ಯಾನು ಏಪ್ರಿಲ್ ಒಂಜಿ 12 ನಮ್ಮ ಊರ್ದ ಭಾಷೆ ಅವು ಒಂದು ಭಾಷೆ ಪಂಡ ಕಾಲಿಂಜಿ ಭಾಷೆ ಮಾತ್ರ ತುಳುನಾಡಿನ ಭಾಷೆ ಪಂಡ ಇಂಗ್ಲು ಪಾತೆರ ಒಂದು ಭಾಷೆ ಮಾತ್ರ ತುಳುನಾಡಿನ ಒಂಜಿ ಭಾಷೆ ಪಂಡ ಅವು ನಮ್ಮ ಸಂಸ್ಕೃತಿ ಅವು ನಮ್ಮ ಪರಂಪರೆ ಎಂಗ್ಲ ಮನಸ್ದ ವ್ಯವಸ್ಥೆ ತುಳುನಾಡಿನ ಡ್ರೆಸ್ ತುಳುನಾಡಿನ
ಬೇತೆ ಬೇತೆ ಕಾರ್ಯಕ್ರಮ ಇದು ಪೂರ ಸೇರ್ದ ಒಂಜಿ ಭಾಷೆ ಆಪುನಂಚಿನ ವಿಚಾರಿನಿ ಅವಂದ ಕಾಲೆಂಗ್ಲು ಪಾತೇರುವ ಭಾಷೆ ಬರಪ್ಪಂದ ಮಾತಾದು ಈ ನೆನ್ನ ಪೂರ ಎಂಗ್ಲು ಅಳವಡಿಸ ಪೋಪನಂಚಿನ ವಿಚಾರಿನಿ ಅವಡು ಐಕಿನಿ ಈ ವಿಶ್ವಡ್ ಮತ್ತು ನಮ್ಮ ದೇಶದ ಏತೆ ಆಧುನಿಕ ತಂತ್ರಜ್ಞಾನ ಬತ್ತಂಡಲ್ಲ ಏತೆ ಪಾಶ್ಚಾತ್ಯ ಸಂಸ್ಕೃತಿ ಬತ್ತಂಡಲ್ಲ ಏತೆ ಟಿವಿ ಬುಕ್ ಬೇತೆ ಬೇತೆ ವಿಚಾರ ಬತ್ತಂಡಲ್ಲ ತುಳುನಾಡಿನ ಸಂಸ್ಕೃತಿಯನ್ನು ಏರೆಗಳನ್ನು ದೊಂಕೆರ್ ಮಿತ್ತು ಪೋಯರ ಸಾಧಿಸಿದಾಯ ಪಂಡ ಇಂಚಿನ ಕಾರ್ಯಕ್ರಮ ಅಪಗ ಮಲ್ತಿನಾದ್ರ ತುಳುನಾಡಿನ ಸಂಸ್ಕೃತಿ ಬಹಳ ಗಟ್ಟಿಯಾದುಂಟು ನನಗೆ ವಾ ಸಂಸ್ಕೃತಿನ ನಿನ್ನ ನೆರೆದು ಮಿತ್ತು ಪೋಯರ ಸಾಧ್ಯಜಿ ಐಕ್ಯ ಬೋಡಾದ ಬಹುಶಃ ನಿನ್ನ ಒರಿಪಾದ ಭವಿಷ್ಯ ಜನಕ್ಕೆ ಬತ್ತೊಬ್ಬನ ಜವಾಬ್ದಾರಿ ಅವು ಎಂಕಲ ನಿಕ್ಲ ಪೂರಕಲ ಜವಾಬ್ದಾರಿ ಅನ್ಪಣಂದೆ ಇಚ್ಛೆ ಪಡುವೆ ಐಕ ತುಳು ಪರಿಷತ್ ದಕ್ಕಲು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ಎಂಕ್ಲೆ ಖುಷಿ ನಿಕ್ಕ ಜಿಲ್ಲಾ ಮಟ್ಟಡು ನಿನ್ನ ತಾಲೂಕು ಮಟ್ಟಲ್ಲ ಗ್ರಾಮ ಮಟ್ಟಲ್ಲ ತುಳು ಪರಿಷತ್ ನಿಕ್ಲ ಒಂದು ಸಂಘ ಸಂಸ್ಥೆನ ಜನಕ್ಲೇನು ಸೇರ್ಪಾಡು ಜನ ಅವಕಾಶ ಮಲ್ಪೋಡು ಮಸ್ತ್ ಜನಕ್ಲೆಗೆ ತುಳು ಪರಿಷತ್ ಸೇರೋಡು ಪಂಡ ಇಚ್ಛೆ ಉಂಡು ಅವು ಎಂಚ ಸೇರೋಡು ದಾದ ಸೇರ್ಪಂಡು ಒಂದು ಮಾಹಿತಿ ನಿಪುಜಿ ಐನ್ ನಿಕ್ಲು ಬಹುಶಃ ಗ್ರಾಮ ಒಂದು ಜೊತೆಬೋದು ನಿಕ್ಲ ಒಂದು ಸಂಘದ ಗ್ರಾಮ ಪಂಚಾಯತ್ ಮುಖಾಂತರನೇ ಐಕೊಂಜಿ ಈ ನಿಗಳ ಸಂಸ್ಥೆ ಕಟ್ಟೊಂದು ಬತ್ತಂಡ ಅವು ದುಂಬುದ ದಿನಟ್ಟು ಮಸ್ತ್ ಪ್ರಯೋಜನ ಪುಣ್ಯ ಪಂಡ್ರೆಯನ್ನು ಇಚ್ಛೆ ಪಡೋನ್ವೆ ಆತ ಮಾತಾತ್ ನಮ್ಮ ಗ್ರಾಮ ಪಂಚಾಯತಿದಲ್ಲ ಯಾನ ಬಹುಶಃ ನಮ್ಮ ಸಚಿವರುಗಳೇ ನಮ್ಮ ಅಧಿಕಾರಿ ಒಟ್ಟಾಗಲೇ ಯಾನ್ ಪಾತಿರುವೆ ತುಳುನಾಡಿನ ನಮ್ಮ ಈ ಒಂದು ಪ್ರದೇಶದ ಗ್ರಾಮ ಪಂಚಾಯತ್ ಮಟ್ಟದ ತುಳು ಭಾಷೆಗೆ ವರ್ಷಕ್ಕೊಂಜಿ ಕಾರ್ಯಕ್ರಮ ಅಲ್ಪರೆ ಗ್ರಾಮ ಪಂಚಾಯತ್ ಅನುದಾನ ಕೊರ್ಪಂಚನ ವ್ಯವಸ್ಥೆಯನ್ನು ಪಾತ್ರನ್ವೆ ಅವು ಎಂಕ್ಲೆಗಿನಿ ಅಗತ್ಯ ಆಪುಂಡು ಒಂಜಿ ಗ್ರಾಮ ಎಲ್ಲೇ ಮಟ್ಟದ ಒಂಜಿ ಗ್ರಾಮೀಣ ಮಟ್ಟದ ಜೋಕ್ಲೇನು ಜವನೇರು ಒಂಜಿ ಹಿರಿಯರ ಒಂಜಿ ಸಂಘಟನೆ ಮಾಡ್ತದೆ ಒಂಜಿ ದಿನ ಕಾರ್ಯಕ್ರಮ ಪಂಚಾಯತದ ಅಧಿಕದ ಕಾರ್ಯಕ್ರಮಕ್ಕೂ ನಮ್ಮ ಅಕಲ ಗ್ರಾಂಟೆಡ್ ಗೌರ್ಮೆಂಟ್ ಗ್ರಾಂಟೆಡ್ ಮಲ್ಪಡ ಅಂಚಿನ ವ್ಯವಸ್ಥೆ ಎಲ್ಲ ದುಂಬು ದಿನ ಮಲ್ಪರ ಏನ ಪ್ರಯತ್ನ ಮಲ್ತಂದು ಏನು ಸಂಬಂಧಪಟ್ಟ ಅಧಿಕಾರಿಗಳಿಗೆ ಮಂತ್ರಿಗಳು ಏನು ಪಾತ್ರ ಏನಪ್ಪ ಅಂತ ಇಚ್ಛೆ ಪಡ್ವೆ ಐದಾದ ಪೂರ ಸ್ಟೂಡೆಂಟ್ ಆಗಲಿ ನಿಕ್ಕುಲು ಎಡ್ಡೆ ಕಲ್ತದ್ದು ಇಂಜಿನಿಯರ್ ಡಾಕ್ಟರ್ ಪೂರ ಆಪನ ಜೊತೆ ಎಂಕ್ಲೆಗೆ ಅರ್ಧ ಬರ್ದ ತುಳು ಬರ್ಪುನಿ ಎಂಕ್ಲೆರ್ ಎಡ್ಡೆ ತುಳು ಬಾರ್ತಾರೆ ಅಂಚಿನ ದೊಡ್ಡ ಮಟ್ಟದ ವ್ಯಕ್ತಿತ್ವ ನಿಕ್ಲ ಪೂರ ಆ ಓಡಿಯನ್ನು ಪಂಡ್ರೆ ಏನು ಇಚ್ಛೆ ಪಡೋಣ ಪಂಡ ನಿಕ್ಲೆ ಪೂರ ಐತೆ ತೂಲೆ ನಿಕ್ಲೆ ಪೂರ ಒಂದು ಇನ್ನೊಂದು ಅದು ಮನ್ಪದು ಈ ಚಾನ್ಸ್ ಅದ ಅನ್ಪುನಿ ತುಳುಟು ಅವಕಾಶ ಕನ್ನಡ ಅಂದು ಅವಕಾಶನೇ ನಿಕ್ಲೆ ಪೂರ ಇಂಚಿನ ಅವಕಾಶ ಉಂಟು ಆ ನೆಟ್ ಸೊ ನೆನ್ನ ಪೂರ ಒಂಜಿ ಏರ್ಪುರ ನಿಕ್ಲು ಬೈದರ ನಿಕ್ಲ ಕಾಲೇಜ್ ಟೀಚರ್ ನಕ್ಲೆಲ್ಲ ಮ್ಯಾನೇಜ್ಮೆಂಟ್ ಅಭಿನಂದನೆ ಮಲ್ಪೆ ಇಂಚಿನ ಅವಕಾಶ ತಿಕ್ಕುನೇ ಕಮ್ಮಿ ಅವಕಾಶ ತಿಕ್ಕಿನಪ್ಪಗ ನಿಕ್ಲು ಟೀಚರ್ನೊಟ್ಟಿಗೆ ಮಾಸ್ಟರ್ನ ಪರ್ಮಿಷನ್ ಇರ್ತದೆ ನಕ್ಲನೊಟ್ಟಿಗೆ ಮೂಲ ಭತ್ತದ ಮೂಲ ಸೇರಿದಾರು ಮುಗ್ಲ ಪಾತ್ರ ಪೂರಕ್ಕೆಂದು ನಿಕ್ಲೆ ಮಲ್ಲ ಮಟ್ಟದ ನಿಕ್ಲು ಒಂಜಿ ಪ್ರೋತ್ಸಾಹ ಅಪ್ಪನ ದಿನ ಖಂಡಿತವಾದ ಬರ್ಪುಂಡು ಐತೊಟ್ಟಿಗೆ ಪೂರಕ್ಲೆಗಳ ಮಲ್ಲ ಮಟ್ಟದ ಒಂಜಿ ಆಸೆದಾದನು ಬಂಡ ನಮ್ಮ ಕನ್ನಡ ಭಾಷೆ ನಮ್ಮ ತುಳು ಭಾಷೆ 2ನೇ ದರ್ಜೆ ರಾಜ್ಯ ಭಾಷೆ ಅದು ಪರಿವರ್ತನೆ ಆಗ್ಬಂದು ಮಲ್ಲ ಬೇಡಿಕೆ ಉಂಡು ಮಸ್ತ್ ಚರ್ಚೆ ಪೂರಲ್ಲ ಆತಂಡು ಖಂಡಿತವಾದ ಮುಂದೆ ದುಂಬದ ದಿನಟ್ಟು ಎಂಕ್ಲು ಮುಖ್ಯಮಂತ್ರಿ ಉನ್ನತ ಮಟ್ಟದ ನಮ್ಮ ತುಳು ಪರಿಷತ್ಲ ತುಳು ಅಕಾಡೆಮಿಲ ಬುಕ್ಕ ಬೇರೆ ಬೇತ ನಮ್ಮ ಹಿರಿಯರುಲೇರು ತುಳು ಸಾಹಿತ್ಯದ ಬುಕ್ಕ ತುಳುದ ಕಲಾಭಿಮಾನ ಕೆಲವರು ಸೇರ್ದು ಮುಖ್ಯಮಂತ್ರಿ ಕುಲ್ದು ಉನ್ನತ ಮಟ್ಟದ ಮೀಟಿಂಗ್ ఆయన ತಯಾರು ಮಲ್ಪಾದು ಐಟ್ ಒಂಜಿ ತೀರ್ಮಾನ ಮಲ್ಪಿನ ವ್ಯವಸ್ಥೆನ ಆಯ್ನದ್ದು ಬೇಗನೆ ಮಲ್ಪನ ಪ್ರಯತ್ನ ಪಣಂದು ಮಲ್ಪನ ಪಣನ್ನು ಇಚ್ಛೆ ಪಡೋನ್ವೆ ಯಾ ನಮ್ಮ ತುಳು ಅಕಾಡೆಮಿ ಹಾಕ್ಲಿಲ್ಲ ತುಳು ಪರಿಷತ್ ಇಂಚಿನ ಕಾರ್ಯಕ್ರಮ ಮಸ್ತ್ ಬೆತ್ತ ಬೇತೆ ಬರ್ಪಣಂಚಿನ ಅವಕಾಶ ಇನಿ ಆವಾಡು ಈ ಏರ್ಪುರ ಈ ವಿದ್ಯಾರ್ಥಿಗಳು ಜೋಕುಲು ಬೈದರ ಆಕ ದುಂಬದಿಂದ ಆಯ್ನಾತ್ ಮಲ್ಲ ಸ್ಥಾನಕ್ಕೆ ಹೋಪಣಂಚಿನ ಆಕ ಒಂಜಿ ನೆಕ್ದ ಪೇರು ಕನಸು ಕನ್ನಡ ತುಳುಟು ಕನಕಟ್ಟೋಡು ಬಂದು ಅಂದಿಕ್ಲೇರ ಪಣಂದುಲ್ಲೆ ದಯಪಂಡ 40-45 ವರ್ಷ ನಿಕ್ಕಲ್ ಲೆಕ್ಕನ ಇಂಕುಲಿ ಟೌನ್ ಹಾಲ್ಡ ಲಾಸ್ಟ್ ಸೀಟ್ ಕುಲುದು ಬೇತೆಗಳ ಪಾತ್ರೆ ಬೇತೆ ಫಂಕ್ಷನ್ ಎಂಕುಲು ಪೂರ ಕೇನೊಂದಿತ್ತ 40-45 ವರ್ಷ ಅದು ಎಂಕುಲ ಸ್ಟೂಡೆಂಟ್ ಲೀಡರ್ ಅದು ಪುದಿತ್ತ ಅಪ್ಪ ಬೇತೆ ಕಾರ್ಯಕ್ರಮ ಅದು ಆ ಲಾಸ್ಟ್ ಅಪ್ಪಗ ಈ ಮರದ ಸೀಟ್ ಇತ್ತೀನಿ ಈ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ಬೇತೆ ಕಾರ್ಯಕ್ರಮ ಬರ್ತದೆ ಅಪಗ ಬೇತಗಳ ಪಾತ್ರ ಕೇಳೋನಿತ್ತ 40-45 ವರ್ಷ ನಿಕ್ಕಲ್ ಲೆಕ್ಕನೆ ಐಟೆಕ್ ದಿನ ಯೂಟಿಕ್ ಆದ್ರೆ ಇನ್ನು ಕರ್ನಾಟಕ ರಾಜ್ಯದ ವಿಧಾನಸಭೆ ಸಭಾಧ್ಯಕ್ಷ ಅಪ್ಪನಾಂಡ ಆ ದೇವೇರು ಯೂಟಿಕ್ ಆದಾಗ ಮಾತ್ರ ನಿಕ್ಲೆ ಪೂರ ದೇವ್ರ ಶಕ್ತಿ ಕೊಡ್ತೇವೆ ನಿಕ್ಕುಲು ಐಟೆಕ್ ಎಂಕ್ಲೆನ್ ತೂದು ಖುಷಿ ಪಡೋನತ್ತು ಎಂಕ್ಲೆದ ಮಲ್ಲ ಜನ ಎಂಚ ಅವಡು ಬಂದು ನಿಕ್ಕಲು ಆಲೋಚನೆ ಮಲ್ಪೋಡು ಮುಗಿ ಎಂಕ್ಲೆದ ಮಲ್ಲ ಸ್ಥಾನಕ್ಕೆ ನಿಕ್ಕಲು ಪೋಡು ಬಂದ್ಪುನಿ ಈ ಬೋರ್ಡು ಪೂರ ಎಂಕ್ಲ ಕಾರ್ಯಕ್ರಮ ಎಂಕ್ಲೆನ ಪೋದು ನಿಕ್ಲೆಗೆ ಪ್ರಾರ್ಥನೆ ಬನ್ನೊಂದುಲ್ಲ ಆಯ್ನಾತ್
ಮಲ್ಲಸ್ಥಾನ ಪೋಪನಂಚಿ ಬೋಡಂಡ ತುಳುನಾಡ ಸಂಸ್ಕೃತಿ ಪರಂಪರೆ ಭಾಷೆಯನ್ನು ಕುಲ್ಪುರ ಒತ್ತುಕೊಡ್ದು ಐತ ಪ್ರಕಾರ ನಡ್ತೊಂದು ಹಿರಿಯರ್ನಕ್ಲ ಆ ತಾಳ್ಮೆ ಆ ಪ್ರೀತಿ ವಿಶ್ವಾಸ ಪೂರಾ ಜಾತಿ ಪುತ್ತ ಪುತ್ತ ವರ್ಗದ ಹೆಂಗ ತುಳುನಾಡಿನ ಕುಲೆ ಬಂದು ಪುನಃ ಒಂಜಿ ಹೆಮ್ಮೆ ಒಂಜಿ ಒಗ್ಗಟ್ಟಿಡು ಪೋಪನಂಚಿನ ಅವಕಾಶ ಐತ ಮುಖಾಂತರ ಬೇತ ಊರ್ದಾಕ್ಲೆಗೆ ನಮ್ಮ ತುಳುನಾಡಿನ ಆ ಒಂಜಿ ಗೌರವ ಮತ್ತು ಗತ್ತನ್ನು ತೋಚ್ಪಂದ ಅವಕಾಶ ಎಂಗ್ಲು ಪೂರ ಸೇರಿದ ಮಲ್ಪಡಾಪನಂಚಿನ ಒಂಜಿ ಕಾರ್ಯಕ್ರಮ ಯಾನಿಕ್ಲೆಗೆ ಪಣಂದುಲ್ಲೆ ಐದಾದ ನಿಕ್ಲೆ ಪೂರೇನ ಅಭಿನಂದ್ ಸುಭಾಷ್ ಪಣಂದು ಬಹುಶಃ ಇನ್ನು ಎಂಕ್ ಕರ್ನಾಟಕ ವಿಧಾನಸಭಾ ಸಭಾಧ್ಯಕ್ಷ ಆದ ಏನ ಕ್ಷೇತ್ರದ ಕುಲ್ಲ ನಿಕ್ಲ ಪೂರ ಆಶೀರ್ವಾದ ಮುಖಾಂತರ ದೇವರೊಂಜಿ ಅವಕಾಶನೇ ಕೊಡ್ತೇರು ಆ ಸೀಟದ ಕುಲ್ನ ಪ್ರತಿಯೊಂದು ಪಾತ್ರಲ್ಲ ಅದು ಯುಟಿ ಕಾದರ್ನ ಪಾತ್ರ ಇತ್ತು ಅವು ತುಳುನಾಡಿನ ಜನಕ್ಲ ಪಾತ್ರ ಪಣದ ಅನಿಚ್ಛೆ ಪಡೋದಿಲ್ಲ ಯಾನ ಆ ಸೀಟದ ಕುಲ್ನಾಗ ಭಾರಿ ಚರ್ಚೆ ಇತ್ತು ರಾಜ್ಯ ಬಗ್ಗೆ ರಾಷ್ಟ್ರ ಮಟ್ಟದ ಚರ್ಚೆ ಇತ್ತು ಸರಿಯಾದ ಕನ್ನಡ ಬರದಿನ ತುಳುನಾಡಿನಕ್ಲೆಗಿಂದು ನಿಭಾಯಿಸಲು ಸಾಧ್ಯ ಉಂಡ ಆತನ ಮಲಮಲ್ಲ ಹಿರಿಯರ ನಕಲು ಇಪ್ಪನಾಗ ತುಳುನಾಡಿನೊಂದು ಯುವಕರಿಗಿಂದು ನಿಭಾಯಿಸಲು ಸಾಧ್ಯ ಉಂಡ ಸರಿಯಾದ ಬಹುಶಃ ಇನಿ ಆ ಒಂಜಿ ನೀತಿ ನಿಯಮಗಳನ್ನು ಸರಿಯಾದ ತೆರಿಯಂದ ಆತಂದೆ ಮಲ್ಪರಿಂದು ಸಾಧ್ಯ ಉಂಡ ಬನ್ನುವ ಚರ್ಚೆ ಭಾರಿ ಸ್ಟಾರ್ಟಿಂಗ್ ಒಂಜಿ ವಾರ ಮಸ್ತ್ ಚರ್ಚೆ ಏರು ಸಾಧ್ಯ ಇಜ್ಜಿ ಬಂದು ಎನ್ನದೇರ ಐನು ತುಳುನಾಡದಕ್ಕಲು 2 ವರ್ಷ ಸಾಧ್ಯ ಮಲ್ದು ತೋಷ್ಪಾದ ಬಂದ್ರೆ ಅನ್ನೋ ನಿಶ್ಚಯ ಪಡೋದಿಲ್ಲ ಐಕಾದಿಗಳ ಆಶೀರ್ವಾದಗಳ ಸಾಕಾರ ಪೂರ ಇಪ್ಪಡು ಬಂದು ಯಾನು ವೇದಿಕೆ ನಮಿತ್ತು ಪೂರ ಹಾಕ್ಲಿಕ್ಕಿಲ್ಲ ಯಾನಿತ್ತ ಒರಿಯರೆ ಇಂದಿರಾಕ್ಕನ ಪ್ರಭಾಕರ ಮುಖ ಸಾಹಿತ್ಯ ಕೊಡ್ತೀನಿ ಅಂಚಿನ ಹಲವಾರು ಕೊಡುಗೆನು ಇನಿ ಮಸ್ತ್ ಇಷ್ಟ ಪೂರಕ್ಲ ಪಂಡ್ರಿ ಪತ್ತಿ ಒರಿಯಲ್ಲ ಅಕ್ಲ ಅಂಚನೆ ಕಮಿಟಿ ಸದಸ್ಯರ್ಲ ಅಕ್ಕಲ ಅಕ್ಲ ಆತಿಗೆ ಇನಿ ಆ ಒಂದು ಅಕ್ಲ ಸಮಯದಿದ್ದು ಕೆಲಸ ಬಿಡ್ದು ತುಳು ಸಾಹಿತ್ಯಕ್ಕೆ ಅಕ್ಲ ಕೊಡ್ತಿನ ಕೊಡುಗೆ ಅಕ್ಲು ಬರ್ತಿನ ಪುಸ್ತಕ ಬೇರೆ ರೀತಿಯ ಅಕ್ಕಳು ಕೊಡ್ತೀನಂತ ವಿಚಾರ ಆತಂದು ಅವೇ ರೀತಿ ಸಾಹಿತ್ಯದ ಕಾರ್ಯಕ್ರಮಗಳ ನಿಖಲು ಹೆಚ್ಚಿನ ಮತ್ತು ಹೊತ್ತು ಕೊಡು ಬಂದು ಯಾನು ಪೂರ ಜೋಕ್ಲಿಗೆ ಪಣಂದಿಲ್ಲ ಸಾಹಿತ್ಯ ಪಂಡ ನಿಖಲೆ ಸಮಾಜ ಎಂಕ್ಲೆ ಎಂಚೊಂಡು ಬಂದು ಎಂಕ್ಲೆ ಗೊತ್ತುಜ್ಜಿ ಸಮಾಜ ಬುಕ್ ಇತ್ತಿನ ಪರಿಸ್ಥಿತಿ ಎಂಚೊಂಡು ಬಂದು ತೋಡಂಡ ಎಂಕ್ಲು ಸಾಹಿತ್ಯದ ಮುಖಾಂತರನೇ ತೋಡಾಪು ಆಯ್ಕೆ ಸಾಹಿತ್ಯ ಒಂಜಿ ಕಿಟಿಕಿದ್ದಿಲ್ಲಕ ನಿಖಲು ಈ ಕಿಟಿಕಿ ಉಂತುಂಡ ಇಡೀ ನಿಖಲೆ ವಿಷಯ ಎಂಚಂಬೂರ ಗೊತ್ತಾಪು ಅಂಚೆ ಸಮಾಜ ಎಂಚೊಂಡು ನಾನು 5 ವರ್ಷ ಪೂರ ಎಂಚ ಆಪುಂಡು ಪಂಡು ನಿಕ್ಕಲ್ ಅರ್ಥ ಮಾಡ್ಕೊಡಂಡ ಅವು ಸಾಹಿತ್ಯ ಕ್ಷೇತ್ರ ಮಾತ್ರ ಸಾಧ್ಯ ಐಕ್ ಹೆಚ್ಚಿನ ಹೊತ್ತು ಆಸಕ್ತಿ ನಿಖಲ್ ಪೂರ ಕೊರಡು ಈತ ನಿಖಲ್ ತುಲೆ ಮ್ಯಾಚ್ ಆನಾಗ ಗ್ರೌಂಡು ರಾತ್ರಿ ಬಗ್ಗೆ ಫುಲ್ಲು ಜಾವನೇರು ಜೋಕುಲು ನಾನೊಂದು ಮ್ಯಾಚ್ ಆನಾಗ ಐತಾರ ಶನಿವಾರ ಸಿಟಿ ಸೆಂಟರ್ ಪಿಜ್ಜಾ ಮಾಲ್ ಕದ್ರಿ ಪಾರ್ಕ್ ಬೀಚ್ ಪುರ್ಸೋತಿಜ್ಜಿ ಫುಲ್ಲು ಜೋಕುಲು ಅಮ್ಮನಕಲು ಪಪ್ಪನಕಲು ಅವೇ ರೀತಿ ತುಳು ಸಾಹಿತ್ಯ ಪರಿಷತ್ಗಳಿಗೆ ನಂಜಿ ಬುಕ್ಕದ ಎಕ್ಸಿಬಿಷನ್ ಮಲ್ತಂಡ ಒಂಜಿ ಅಮ್ಮಲೆಜ್ಜಿ ಒಂಜಿ ಪಪ್ಪಲೆಜ್ಜಿ ಒಂಜಿ ಜೋಕಲೆಜ್ಜಿ ಏರ ಲೆತಂದೆ ಬರ್ಪುಜೆ ನಿಖಲು ಅಂಚಿ ಪಿಜ್ಜಾ ಮಾಲ್ಗೆ ಕದ್ರಿ ಪಾರ್ಕ್ ಬೀಚ್ಗೆ ಬರೋ ಎಂಚ ಪೋಪಾರ್ ಅಂಚನೆ ನೆಕ್ಕಲು ಒಂಜಿ ಅರ್ಧ ಗಂಟೆಗೆ ಪೋಂಡ ನಮ್ಮ ಪುಸ್ತಕ ಸಾಹಿತ್ಯ ತುಳು ಪರಿಷತ್ ಕಾರ್ಯಕ್ರಮ ಕತ್ತಂಡ ಪೋಂಡ ಆಯ್ತು ಜೋಕುಲಿಗೆ ಏತ್ ಏನು ಕಲ್ಪದ ಆಸಕ್ತಿ ಬರ್ಬೋದು ಹೊರ ಹಾಕಲೆ ಕಲ್ಪಂಡ ಯಾವ ಬುಕ್ ಹಾಕಲಿಗೆ ಅಕ್ಕಲು ಬುಕ್ ತಂದು ಅಕ್ಕಲು ಪೋಪೆ ಹೊರ ಹಾಕಲೆ ಪರಿಚಯ ಮಾಡೋ ಜವಾಬ್ದಾರಿನ ಪ್ರತಿಯೊಂದು ಹಿರಿಯರು ಮಲ್ಪಡಾಪು ಅಂಚ ತುಳು ಭಾಷೆ ಒರಿಯೋಡಾಂಡ ದುಬ್ಬ ನಮ್ಮ ಇಲ್ಲಡಪುರ ನಮ್ಮ ಪಪ್ಪ ಅಮ್ಮ ನಕ್ಕಲು ಅಜ್ಜ ನಕ್ಕಲು ಪೂರ ಎಂಕ್ಲು ತುಳು ಭಾಷೆ ಪಾತ್ರ ಹೊಂದಿತ್ತೇವೆ ಇತ್ತು ಅವು ಕಮ್ಮಿ ಆದ ಬರ್ತವೆ ಅವು ಕಮ್ಮಿ ಆದ ಮಲ್ಲೆಜ್ಜಿ ನಿಕ್ಕ ಜೋಕ್ಲೇನು ಇಂಚಿನ ಕಾರ್ಯಕ್ರಮಕ್ಕೆ ತುಳು ಪರಿಷತ್ ಪುಸ್ತಕದ ಎಕ್ಸಿಬಿಷನ್ಗೆ ನೆಕ್ಕ ಎತ್ತಂಬೋಂಡ ಮಸ್ತ್ ಜೋಕುಲು ಐಟ್ ಒಂದು ಆಸಕ್ತಿ ಬರ್ತದೆ ಹೊರಕ್ಲೆಗೆ ಕಲ್ಪಣ ಆಟೋಮೆಟಿಕ್ ಆಗಲು ಮತ್ತು ದುಂಬದಿನ ಅಕಲೆ ನಮ್ಮಲ್ಲ ಈ ಒಂದು ತುಳು ಭಾಷೆದ ರಾಯಭಾರಿಯಾದ ಅಕ್ಲಾಕ ಪ್ರದೇಶದ ಕೆಲಸ ಮಲ್ಪೇರು ಬಂದು ನಿಕ್ಲೆ ಪೂರೇನ ಸೊಲ್ಮೆಲಿಯಾನ ಪಣಂದು ತುಳು ಸಾಹಿತ್ಯ ಪರಿಷತ್ ಅಕಾಡೆಮಿದ ಅಧ್ಯಕ್ಷರುಗಳ ತುಳು ಪರಿಷತ್ತದ ಕುಡ್ಲದ ಅಧ್ಯಕ್ಷ ಸದಸ್ಯರುಗಳ ಎನ್ನ ಉಡಲ್ದಿಂಜಿ ಸೋಲ್ಮೇಲೆ ಪನ್ನೊಂದು ಏನು ರಡ್ಡ ಪಾತ್ರ ಉಂತಾವೆ. ನಮಸ್ಕಾರ. ಜೈ ಹಿಂದ್, ಜೈ ಕರ್ನಾಟಕ. ಸೋಲ್ಮೇಲು ಬಹುಶಃ ಇವೊಂಚಿ ಸಮ್ಮೇಳನ ನಡಪೋಡು ಪಣದಾನಗ ಒಂಜಾತ್ ಬೇತೆ ಬೇತೆ ಪಂತೋಲೇನು ಮಲ್ತುತ್ತೇರು ಐಟ್ ಭಾಷಣ ಪಂತಲ ಒಂಜಿ ಆ ಒಂಜಿ ಭಾಷಣ ಪಂತಗು ಕೊಡ್ದಿತ್ತಿನ ವಿಚಾರದಾದ ಪಂಡ ತುಳುನಾಡ ಸೌಹಾರ್ದ ಪರಂಪರೆ ಪಂಡ್ದು ಐಕ್ ಬೇತೆ ಬೇತೆ ರೀತಿಯ ಸ್ಪರ್ಧೆಲು ಬೇತೆ ಬೇತೆ ರೀತಿಡ್ ಪಾತಿರಿಯರು ಅಂಡ್ ಐಕ್ ನಮಕಿನೊಂಜಿ ಮುಖ್ಯವಾಯಿನಂಚಿತ್ತಿನ ಸಾಕ್ಷಿ ನಮಕಿನೊಂಜಿ ಒಂಜಿ ಚಾವಡಿಡೆ ತೋಜೊಂದುಂಡು. ತುಳುನಾಡು ಪುಟ್ಟಿನಂಚಿತ್ತಿನ ಒಂಜಿ ತುಳು ಅಪ್ಪೆ ಮಗನ್ ಇನಿ ಕಾನಗ ವಿಧಾನಸಭೆಟ್ ಸಭಾಧ್ಯಕ್ಷ ಒಂಜಿ ಹುದ್ದೆನ್ ಅಲಂಕಾರ ಮಲ್ಪಡುಂದಾಂಡ ಐಕ ಕಾರಣ ಆಯ್ನ ಕುಲಿಯರಂದು ಕೇಂಡ ತುಳುನಾಡದ ಸರ್ವಧರ್ಮದ ತುಳು ಅಪ್ಪೆ ಜೋಕುಲು ಅವತ್ತಂದೆ ಅರಿಗಳ ಒಂಜಿ ವಾ ರೀತಿದ ತುಳು ಭಾಷೆದ ಮಿತ್ತು ಉಮೇದುಂಡು ನಮಕ್ ಮಾತೆರೆಗಳ ತೆರಿದುಂಡು ದಯಪಣ್ಣಗ ಅವೊಂಜಿ ಮಮಲ್ಲ ಅಧಿಕಾರಡು ಕುಲ್ದಿತ್ತುಂಡಲ್ಲ
ಏರ್ ದಾದನೆ ಪನಾಡು ಎನ್ನಪ್ಪೆ ಭಾಷೆ ಎನ್ನ ಈ ತುಳು ಭಾಷೆನ ಯಾನ್ ಗಲಸೊಂದೆ ಉಪ್ಪೆ ಬಣ್ದು ಪ್ರತಿನಿಚ್ಚಲ ತುಳು ಭಾಷೆನ ಅವಂಚಿ ಸಭೆಟಾರು ಗಲಸೊಂದು ಉಪ್ಪೇರು ಅರೆಗು ಕುಡರ ನಮ್ಮ ಮಾತಿರ್ನಲ ಪರವಾದ ಉಡಲ್ ದಿಂಜಿ ಸೋಲ್ಮೇಲೆನ ಸಲಿಕೆ ಮಲ್ತೊಂದುಲ್ಲೆ ಅನ್ಯ ಕಾರ್ಯದ ನಿಮಿತ್ತ ಇವನ್ಸಿ ಲೇಸರ್ದ ಅಗತ್ತೊಂದುಲ್ಲೇರೆ ಮಾತಿರ್ಲವರ ಲಕ್ಕುದುಂತದು ಜೋರೈನ ಕೈ ತಾಟಿದ ಹೊರಟು ರೆಗೊಂಚಿ ಮಾನದಿಗೆನೆ ಸಲ್ಲಿಕೆ ಮಲ್ಪಡು ಬಂದ ನಿಕಳ್ಳ ವಿನಂತಿನ ಮಲ್ತೊಂದು ಕಾರ್ಯಕ್ರಮನು ದುಂಬುಕೊನ ಒಂದು ನಾನು ದುಂಬಗ ರಡ್ಡನೆ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ನೆತ್ತ ಗುರ್ಕಾರ್ಮೆದ ಮನೆಟು ಓಲಗಾಯಿಂಚಿತ್ತಿ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ಮಹಾವಿದ್ಯಾಲಯದ ವಿದ್ಯಾರ್ಥಿ ಆಯ್ನಂಚಿತ್ತಿನ ಶ್ರೀಯುತ ವಿಜೇತ್ ಎಂ ಶೆಟ್ರ್ ಮೇರೆ ಗುರ್ಕಾರ್ಮೆದ ನಿಲೆಟ್ ರಡ್ಡು ಪಾತೆರಡು ಪಂದಿರಡ ಭಿನ್ನ ಇತ್ತೊಂದುಲ್ಲೆ ಸುರುಕಾದ ತುಳುನಾಡದ ಮೂಲದೇವರಾದ ನಮ್ಮೊಂದು ಬೈದನಂಚಿತ್ತನ ಒರಿಬೆಮ್ಮೆರನ ಪಾದಗು ಪುಡ್ಯ ಪಾಡೊಂದು ಯಾನ ನಮ್ಮನಂಚಿತ್ತನ ಮಂಜನಾಡಿದ ಎನ್ನ ಸತ್ಯಲೆಲ್ಲ ಅಂಚನೆ ತುಳುನಾಡದ ಸಾರಮಾಣಿ ಭೂತೋಕುಲು ದೈವ ದೇವರಂಕುಲು ನೂತ್ರಮಾಣಿ ಗಂಡಗಣಕುಲು ಅಂಚನೆ ಸರ್ವಶಕ್ತಿಲೆಲ್ಲ ಒಂಜೇ ಪಾತ್ರದೊಟ್ಟುಗು ನೆರವಾರಿಕೆ ಮಂತೊಂದು ಇನಿ ತುಳು ಪರಿಷತ್ ಕುಡ್ಲ ಅಂಚನೆ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಟ್ಟು ಸೇರಿಕೆಡೆ ನಡಪನ ಚಿತ್ತನ ರಡ್ಡನೆ ತುಳು ವಿದ್ಯಾರ್ಥಿ ಸಮ್ಮೇಳನದ ಈ ಪೊರ್ಲ ಲೇಸಡ್ ಮಿತ್ತ ಚಾವಡಿಡು ಮಲ್ಲ ಮಾಣಾದಿಗೆಡು ಓಲಗಾದುಪ್ಪನ ಚಿತ್ತನ ಮಾತೆರೆಲ್ಲ ಸುರುಕಾದ ನೆನವರಿಕೆ ಮನ್ಪೋಡು ಅಕ್ಕಳಿಗೆ ಸೊಲ್ಮೇಲ ಸಂದಾವಡಾಯಿ ನಾವು ಐಟ್ ಇನಿತ ಈ ಕೂಟಕ್ಕೂ ಜವನೇರು ಜೋಕುಲು ಬರವು ಸರವು ಕಲ್ಪನಂಚಿತ್ತಿನ ವಿದ್ಯಾರ್ಥಿಗಳನ್ನ ಈ ಕೂಟೋಗು ಉದಿಪಣ ಮಲ್ಪೆರ್ಲ ಒಂಜಿ ಅರ್ಹವಾಯಿನಂಚಿತ್ತಿನ ವಿದ್ಯಾರ್ಥಿ ಬೋರ್ಡು ಒಂದು ಬಣ್ಣದ ನಿರ್ಧಾರ ಮಲ್ತೊಂದು ಐಕ್ ಸರಿಯಾಯಿನಂಚಿತ್ತಿನ ಒಂಜಿ ವ್ಯಕ್ತಿ ಇತ್ತೇರಿಂದಾಂಡ ಅವಳ ತುಳುವೇರ್ನೇಟ್ ಅಪ್ಪೆ ಮೂಲದ ಸಂಸ್ಕೃತಿ ಅಪಗ ಅಪ್ಪೆ ಮೂಲದ ಸಂಸ್ಕೃತಿಗೆ ಒರ್ತಿ ಪೊನ್ನೆ ಈ ತುಳುತ ಈ ಕೂಟನು ಉದಿಪನ ಮಲ್ಪಡುಂದಾಂಡ ಬಹುಶಃ ಅವೇ ಒಂಜಿ ಬಹಳ ವಿಶೇಷವಾಯಿನ ಸಂಗತಿ ಅಂಚಿತ್ರ ಒಂಜಿ ಆ ಮಲ್ಲ ಮಾನಾದಿಗೆದ ಸ್ಥಾನೋಡು ಎನ್ನ ಸ್ಥಾನೋಡೆ ವಿದ್ಯಾರ್ಥಿ ಆದಿತ್ತೊಂದು ಪಾಂಪೆ ಕಾಲೇಜು ಬರವು ಸರವು ಕಲ್ಪನಂಚಿತ್ತನ ಕುಮಾರಿ ಸನ್ನಿಧಿ ಬಹುಶಃ ಜ್ಞಾನದ ಸನ್ನಿಧಿ ಎಂದು ಬನೋಡು ಯಾಕೆಂಡ ಯಾಕಡೆ ಪಾತೇರ್ನಂಚಿತ್ತನ ಪಾತೇರ್ಲೆಗ್ ಬಹುಶಃ ಯಾನ್ ಮೆಚ್ಚೋಡು ಯಾಕೆಂಡ ಯಾನ್ ಮೂಲುಪ್ಪುನಂಚಿನ ಬೇತೆ ಮಾತೇರಳೆಲ್ಲ ಪರಿಚಯ ಉಂಡು ಆಂಡ ಕುಮಾರಿ ಸನ್ನಿಧಿನಿ ಯಾನ್ ಇನಿಯೇ ತೂಪುನಿ ಅಂಚದ ಹರೇನು ಮುರಣಿದ ಕೂಟೋಕ್ಲು ಇಂಕ ಹರೇನು ತುಯ್ಯರ ಆತಜಿ ಆಂಡ ಇನಿ ಆರು ಪಾತೇರ್ನಂಚಿತ್ತನ ಪಾತೇರೋಡು ತನ್ನ ತುಳು ಭಾಷೆದ ಮಿತ್ತುಪ್ಪುನ ಪ್ರೌಢಿಮೆದಾದ ತುಳು ಸಂಸ್ಕೃತಿ ಮಿಕ್ಕ ತಂಕುಪ್ಪುನಂಚಿನ ಗೇನದಾದ ಅವಿಡ್ದು ಎಚ್ಚಲ ತುಳು ಅಪ್ಪೆ ಭಾಷದ ಮಿತ್ತಲೆಗೆ ಉಪ್ಪುನ ಮೋಕೆದ ಬಿಸ್ತು ಬಾರಿ ಪುರ್ಲದ ಒಂಜಿ ಪಾತೆರದೊಟ್ಟುಗು ಮಾತೆರೆಲ್ಲ ಉಡಲಗ ಮುಟ್ಟುನಂಚ ರೀತಿಡ ಅರ ತೆರಿಪಾಯರು ಅರೆಗಾದ ಸುರುಕಾದ ಸೊಲ್ಮೆಣ ಸಂದ ಒಂದು ಅಂಚನೆ ಅವತ್ತೊಟ್ಟಿಗೆ ಇನಿತ ಈ ಕೂಟೋಡು ಸಂವಾದ ಕಾರ್ಯಕ್ರಮ ಅಂದ ಯಾಕೆಂಡ ಪಾತೆರ ಕತೆ ನಡತ ಜಿನ್ನ ಓಲ ಸಾಧ್ಯ ಅಪಗ ಪಾತೆರ ಕತೆ ತುಳಿತು ಒಂಜಿ ಬೊಲ್ಲೆ ಎಂಚ ಬರ್ಪುಣ ಅಂಚನೆ ತುಳುವ ಗೇನ ಮೂಡೋಡು ಅಂದಾಂಡ ಆ ತುಲಿಪೇರ್ಲ ಒಂಜಿ ಎಡ್ಡೆ ಬಲವಂತಿರೆ ಬೋಡು ಒಂದು ಅಪಗ ಆ ತುಲಿಪುಗು ಸರಿಯಾಯಿನಂಚಿನ ಯೋಗ್ಯ ವ್ಯಕ್ತಿಯಿಂದ ಇತ್ತಿರ್ದಾಂಡ ಬಹುಶಃ ಇನಿತ ಪೊರ್ತುಗು ಎಂಕಲ ಒಂಜಿ ಗುರುಸ್ಥಾನಡು ಮಾತ್ರ ಇಡೀ ಆಣ್ ತುಳುತ ಬಗೆಟ್ ಒಂಚೂರು ಉಮೇದಿತ್ತಂದಾಂಡ ಐಕೊಂಜಿ ಕೆಲ ಪುಸ್ತಕ ಬರವುಲೇನು ಓದುದಿತ್ತೆ ಅಂದಾಂಡ ಅವು ಇಂದಿರಾ ಮೇಡಮ್ ಅಂಚನೆ ಆರ ಇಂದಿರಾ ಹೆಗ್ಡೇರ್ನ ಅರೆನು ಪುಗರಡೊಂದು ಯಾನು ಪುಗರನತ್ತು ಲೋಕಣೆ ಪುಗರಡಾಯಿನಂಚಿತನ ಆರ್ನ ಗೇನ ಆರ್ನ ಸಾಧನೆ ಅಂಚಾದ ಅರೆಗೆ ಸುರುಕಾದ ಸೊಲ್ಮೆಣ ಸಂದ ಒಂದು ಒಟ್ಟಿಗೆ
ಇನಿ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ ದುಪ್ಪಡು ತುಳು ಪರಿಷತ್ತದ ಗುರ್ಕಾರ ದುಪ್ಪಡು ಅಂಚನೆ ಸೇರ್ನಂಚಿತ್ತಿನ ಮಿತ್ತ ಚಾವಟ್ಟು ಪುಣ ಮಾತೆರೆಗ್ಲ ಒರಿವರನ ಪುಗರೆ ಪೋಂಡ ಮಸ್ತು ಉಂಡು ಅಂಚ ಅದು ಅಧ್ಯಕ್ಷರು ಪುಗರೆರ ವೈದ್ಯನ ಎತ್ತು ಇನಿ ಹೊರತು ರಡ್ಡು ಪಾತೆರಡು ಬಣದು ಮಾತೆರೆಲ್ಲ ಯಾಕೆಂಡ ಪಾದ ಕಲ್ಲದ ಇಡಟಿ ಯಾನೊಂಜಿ ಕೀಲಿ ಕಲ್ಲು ಎಂದು ಬಣದು ಕಡೇತ ಪಾತೆರೆಯನ್ನ ಅಂಚ ಅದು ಮಿತ್ತ ಚಾವಟ್ಟು ಕುಲ್ದಿನ ಮಾತೆರೆಗ್ಲ ಅಂಚನೆ ಎದುರಪ್ಪ ಕುಲ್ದಿನಂಚಿತ್ತಿನ ಮಾತಾ ವಿದ್ಯಾರ್ಥಿಗಳು ಸೆನ್ನ ಸನ್ಮಿತ್ರಿರ್ನಕಲು ಅಪಗ ಬೆತೆ ಬೇತೆ ಕಾಲೇಜ್ದ ಬೆತೆ ಬೆತೆ ಬಣ್ಣ ಬಣ್ಣದ ಯೂನಿಫಾರ್ಮ್ಡ್ ಮಾತ ಇಡಿಗೆ ಬರ್ತು ಬೈದಿರು ಅಪಗ ಯಾನ್ ಎಣದಿತ್ತೆ ತುಳು ವಿದ್ಯಾರ್ಥಿ ಸಮ್ಮೇಳನ ಅಂದ ಬಣ್ಣಗ ನೀಕಿ ಏತು ಜನ ಬರುವೇರಪ್ಪ ಪಾತೆರ ಕತೆ ಬಣ್ಣಗ ಏಲದ್ಗ ಪಿರ ಉಂಟು ನಂಚಿತ್ತನ ಜನವಾಣಿ ನಮ್ಮ ಮಕ್ಕಳು ಅಪಗ ಆ ಪೊರ್ತುಡು ಈತು ಪೊರ್ಲದೊಂಜಿ ಸಭೆನ ನಮಗ ತೂಯರೆ ತಿಕ್ಕೊಂಡು ಬಹುಶಃ ತುಳುತ ಮಿತ್ತಿ ಈತು ಜನ ಕಾಣ್ಲ ಮೋಕೆ ಉಂಡು ಒಂದು ಪನಪಿನವೇ ಒಂಜಿ ಮಲ್ಲ ಸಂತೋಷ ಸಂಗತಿ ಅಂಚಾದ ನಿಕ್ಲೆಗ್ ಮಾತೆರೆಗ್ಲ ಸುರುಕಾದ ಸೊಲ್ಮೆಣ ಸಂದ ಒಂದು ಒಟ್ಟಿಗೆ ಮಾಧ್ಯಮ ಮಿತ್ರರ ದುಪ್ಪೇಡು ಅಂಚನೆ ಸೇರ್ನಚನ ಮಾತಾ ಜನಮಾನಿಗಳಿಗೆ ಸೊಲ್ಮಿಣ ಸಂದ ಒಂದು ಇನಿ ಈ ಈತು ಮಲ್ಲ ಕೂಟಗೂ ಗುರುಕಾರ್ಮೆದ ಸ್ಥಾನ ಎಂಕ್ ಒದಗದು ಕೊಡ್ತೀರಿ ಬಹುಶಃ ಯಾನ ಕಣ ಮನಸ್ಸಲ್ಲ ಇಂಚಿನೊಂಜಿ ಸ್ಥಾನ ಎಂಕ್ ಒದಗದು ಬರು ಬಣ್ಣದ ಎನ್ನದಿಜ್ಜಾಂಡು ಆಂಡ ದೇವರ ದಯಟು ಈ ಮಣ್ಣದ ಎನ್ನ ಸತ್ಯಲ್ನ ಮಿತ್ತು ಯಾನದೀನಂಚಿತ್ತಿನ ಯಾನ ಮಂತ್ರನಂಚಿತ್ತಿನ ಸೇವೆಡು ಅಕುಲ ಎನ್ನ ಮಿತ್ತು ದೀನ ಮೋಕೆಡು ಅವೆ ತೊಟ್ಟುಗು ಇನಿ ಮಿತ್ತ ಚಾವಡ್ಡು ಕುಲ್ದುನ ಈ ಪದುಕೇರ್ ನಕಲ್ಲ ಎನ್ನ ಮಿತ್ತಿತ್ತಿನ ಮೋಕೆಡ್ ದಾತ್ರ ಆ ಸ್ಥಾನ ಎಂಕ ಒದಗದು ಬತ್ತನು ಆ ಸ್ಥಾನ ಒದಗಾರ ಅನುಗ್ರಹ ಮಲ್ತದನ ಚಿತ್ತನೆ ಎನ್ನ ಸತ್ಯಲೇಗ್ಲ ಅಂಚನೆ ಈ ಪದುಕೇರ್ ನಕಲೇಗ್ಲ ಒಲಂದನೆ ಮಂತೊಂದು ಇನಿ ಅಧ್ಯಕ್ಷೀಯ ಭಾಷಣ ಅಧ್ಯಕ್ಷರದಾದ ಪಾತಿರ್ವೇರು ಸಾಧಾರಣ ಪಾತಿರ್ನೆ ನೆಡ್ ದುಂಬುದಕ್ಕಲು ಪಾತಿರ್ದು ಮುಗಿತೀರಿ ಅಂಚಾದ ಯಾನ್ ಪಾತೆರ ಎಚ್ಚ ಕುಲ್ಲಿ ಅಂದ ಮೂಲ ದುಂಬೆ ಕಣ್ಣು ಕೂರು ನನಿ ಎಚ್ಚ ಹೋಜೊಂದುಂಡು ಅಂಚಾದ ನನ ಯಾನಾಕ್ಲೇನು ಬಡಿಪಾವಜಿ ಎಲ್ಲ ರೀತಿಡು ಎಂಕ ಸಾಧ್ಯ ಆಪನದ ಯಾಕೆಂಡ ಗುರ್ಕಾರ ಅದು ಪಾಕ ಒಂಜಿ ಪೊರ್ಲುದ ಪಾತೆರಡು ಪನ್ಪಣ ಕ್ರಮ ಅಂಚಾದ ನಿಕ್ಲೆಡ ಎದುರಪ್ಪ ಬತ್ತದ ನಂಚಿನ ಪೊರ್ತುಡು ಯಾನು ಸುರುಕಾದ ನಿಕ್ಲ ಎದುರುಡು ದೀಪನಂಚಿನ ವಿಷಯ ನಂಬೋಲಿಗೆ ಪನ್ಪಣವು ಉಪ್ಪೊಲಿಗೆ ತಂದೊಲಿಗೆ ಪೂರಗೆ ಒಂದು ನಂಬೋಲಿಗೆ ದಾದ ನಂಬಿಕೆ ಬಿಲೀಫ್ ಅಥ ಫೇತ್ ಎಂದು ನಮ್ಮ ಪನ್ಪ ಅವು ತುಳುಟು ನಂಬೋಲಿಗೆ ಅಂದ್ರೆ ಪೂರು ಯಾಂದಾಯ ನಂಬೋಲಿಗೆ ಶುರು ಮಲ್ತೆ ಅಂದ ಕೆಂಡ ಇಡೀ ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡದ ಆಚರಣೆಗೆ ಒಂಜಿ ಮುದೆಲಂದಿತ್ತು ನಾವು ನಂಬೋಲಿಗೆ ದಾಯ ನಂಬೋಲಿಗೆ ಮುದೆಲಾದುಂಡು ಒಂಜಿ ಪರುದಾಂತಿನ ಬಾಲೆಗ್ ಅಪ್ಪೆನ ಮಿತ್ತುಪ್ಪುಲ್ಲ ನಂಬೋಲಿಗೆನೆ ಒಂಜಿ ಪರು ತಾಲ್ದಿನ ಪರಬೆರೆಗೆ ದಂಟದ ಮಿತ್ತಲ ಉಪ್ಪುಣಿ ನಂಬೋಲಿಗೆನೆ ಯಾನ್ ಇತ್ತೆ ಪೂರ್ವವನ್ನಕ ದಂಟೇನೆ ಪತ್ತವನ್ನಿ ಅವನ ಅವು ಎಂಕು ಬಲಗೋರುವನ್ ಪುಣ ಧೈರ್ಯ ಹಾಕ್ಲೆಗೆ ಉಂಡು ಪರುದಾಂತಿನ ಬಾಲೆಗೆ ಇಂಕ ಏರ್ನ ಮಿತ್ತು ಧೈರ್ಯ ಜನ ಅಪ್ಪೆ ಹೊರ್ತಿ ಉಲ್ಲಾಲು ಮನ್ಪಣ ನಂಬೋಲಿಗೆ ಉಂಡು ಅವನ ಕಿನ್ನಿ ಪ್ರಾಯಡ್ದು ಪರಬೆರೆ ಮುಟ್ಟಲು ಉಪ್ಪುನ ಚಿತ್ರೊಂಜಿ ಸೊತ್ತಿತ್ತು ನಾವು ನಂಬೋಲಿಗೆ ಅಂದ ಆ ನಂಬೋಲಿಗೆ ನಂಕದಾಯ ತುಳುನಾಡ ಸಂಸ್ಕೃತಿಗೆ ಮುಖ್ಯ ಅಂದ ಕೆಂಡ ತುಳುವೇರ್ನ ಪ್ರತಿಯೊಂಜಿ ಆಚಾರ ವಿಚಾರ ಒರಿದುಂದಿತ್ತು ನಾವು ನಂಬೋಲಿಗೆಡ ದಾತ್ರ ಇರಗ ನಂಬಿಕೆ ಉಂಡ ಸರ್ವಲ ಸತ್ಯ ಅಂತ ಪನ್ಪಿನ ನಂಬಿಕೆ ಇಜ್ಜಂದಿನಾಗ ಮಾತಲ ಸುಳ್ಳೆ ಅಂಚಾದಿ ಆನಿ ಆಪಲ ನೆನಪುದಿ ಒಡೆಯನ ಪಾತೆರ ಅಸತ್ಯ ಪನ್ಪಿನ ಅಗ್ಗಿದ ಸುದೆಟ್ ಈ ತುಳುನಾಡದ ಸಂಸ್ಕೃತಿ ಒರಿದು ನಿಂದಾಂಡ ನಂಬೋಲಿಗೆ ಪನ್ಪುಣ ಒಂಜಿ ಮಾಯನದ ಪಾಂಪುಡ್ದಾತ್ರ ದಾಯ ಮಾಯನದ ಪಾಂಪು ಪಂಡೆ ಅಂದ್ಕೆಂಡ ಮಾಯನ ಬೆಚ್ಚೇರ್ನಾಗ ಜಪ್ಪುಡು ಇತ್ತೆ ನಮ್ಮ ಈ ಕಾಲದ ಏರು ಪೀಳಿಗೆ ಎಂಚಿನುಂಡ ಇನಿಕ್ ಕರಕರದು ನಂಬೋಲಿಗೆ ಪನ್ಪುಣ ಪಾಂಪು ಒಂಜಿ ಕಡ್ಡಿದಾತು ಒರಿದನು ದುಲಾ ಕಡಿನಿಂದಾಂಡ ತುಳುನಾಡ ಸಂಸ್ಕೃತಿ ಆ ಅಗ್ಗಿಗೆ ಬೂರುದು ಅಸತ್ಯ ಅದು ಪೋಪುಂಡು ಅವೇರ್ದಾತ್ರ ಯಾಣ ಪುಣಿದಾದಂದು ಕೆಂಡ ಸುರು ನಮ್ಮ ಈ ವಿದ್ಯಾರ್ಥಿ ಸಮ್ಮೇಳನ ನೆನಪುದಿ ಒಡಾಯಿನಿ ತುಳು ಸಂಸ್ಕೃತಿ ಕಾಲಿ ಬಾಯಿಡು ಪಾತಿರ್ದ ಆಪಿನ ಒತ್ತು ಒಂತಂತೆ ನಮ್ಮ ಊರುದ ನಮ್ಮ ಬದುಕದ ನಮ್ಮ ಶೈಲಿದ ನಮ್ಮ ಈ ದೈವಾರಾಧನೆ ಅದು ಪಡು ಈ ಮಣ್ಣದ ಪ್ರತಿ ಒಂಜೆಲ್ಲ ತೆರೀಜಿಂದಾಂಡ ದುಂಬಗ ಊಲ ಉರಿಯೋಚಿ ಐಕಾತ್ರ ಸುರುಕಾದ ಯಾನಿ ಅವು ವಿಷಯ ದೆಪ್ಪುನಗಲ ಎನ್ನ ಬೆಮ್ಮೆರನ ವಿಷಯ ದೆಪ್ಪು ಬಹುಶಃ ಮೂಲ ಕುಲ್ತಿನ ವಿದ್ಯಾರ್ಥಿಗಳಿಗೆ ಬೆಮ್ಮೇರನ ಶಬ್ದನೇ ಪೊಸತ್ತ ಅಂದ್ರೆ ಹೆಂಗೆ ಗೊತ್ತುಜ್ಜಿ ಯಾಕೆಂಡ ಬೆಮ್ಮೇರು ಪನ್ಪಣ ಪುದರಿಗೆ ಎನ್ನಗ ದಾದ ಅಂತ ಪನ್ಪಣ ಪ್ರಶ್ನೆ ಬರ್ಪುಂಡು ಯಾನಿ ಏಪೋಗುಲ ಐತ ಬಗೆಟ್ ನೆನಪುದಿ ಓಡಾಯನಂಚಿರ ಪಾತೆರ ನರಮಾಣಿ ಮಂಗರ್ದು ಮಾನವ್ಯಾಯ ಎಂದು ದುಂಬು ಪುಸ್ತಕಡು ಓದುದ ಈ ಮಂಗರ್ದು ಮಾನವ್ಯಾವಡು ಅಂಡ ಆಗ ಇಂಚಿನ ಬದಲಾವಣೆ ಆಯ್ನಿ ಆ ನರಮಾಣಿನ ಚರ್ಮ ಮಾಂಸ ಕಂಡ ಪೂರಲ ಒಂಜೆ ಅಪಡ ನಂಕಲ ಐಕಲ ಒಪ್ಪುನ ವ್ಯತ್ಯಾಸದಾದಂದು ಕೆಂಡ ಬೊಂಡು ಅವು ಒಂಜಿ ಮಾತ್ರ ನಮ್ಮನ್ನು ಬದಲು ಮಲ್ತನಿ ಈತಲ ಈ ಬೊಂಡು ಬುಲೇರದಾದ ಕಾರಣ
ಪ್ರಶ್ನೆ ಬೂರ್ಜಿಂದಾಣ ಲೋಕೋಡು ಓಲಾ ಸೃಷ್ಟಿ ಅಪ್ಪಜಿ ಇನಿ ಪುರ್ಕಟ್ಟು ಬಾಲೆ ಅವು ದಾದ ಅಮ್ಮೇರೆ ಅಂದ್ ಕೇಂದ್ರ ಜಿನ ಬಾಲೆಗೆ ಅಮ್ಮೇರೆ ಪನ್ಪುನ್ಲೆ ಜೀರು ಅಪ್ಪನ ಪೇರು ಕೊರಡು ಅಂದ ಬಾಲೆ ಬುಲಿಪೋಡು ಅಪ್ಪೆಕಿನ್ ಕೊಡು ಒಂದು ಗಾದೆ ಉಂಡು ಅಂಚಾದ ಆ ಪ್ರಶ್ನೆಲೆಗ್ ಈ ತುಳುನಾಡಂದತ್ತು ಲೋಕೋಡೆ ಪ್ರತಿ ಒಂಜಿಲ ಮೂಡರ ಕಾರಣ ಆ ಪ್ರಶ್ನೆ ವಾಣಮಣದ ಪ್ರಶ್ನೆ ಆನಿ ಕಾಡ ಮಾಸ ತಿನ್ನೊಂದು ಅಂಗಿಗೆ ಮೇಯ್ಕುಂಟುದಂತೆ ತಪ್ಪು ಕಟ್ಟೊಂದು ಇತ್ತು ನಮ್ಮ ನರಮಾಣಿಲೆಗ್ ಈ ಗಾಲಿ ಈ ಬೀಜುನ ಗಾಲಿ ಬೂರುನಂಚಿತ್ತಿನ ಬರ್ಸ ಈ ಸುಡುಪುನ ಅಗ್ಗಿ ಈ ತಿರ್ತನಾಯಿನಂಚಿತ್ರ ಭೂಮಿ ಮಿತ್ತನಾಯಿನ ಅಕ್ಕಸ ಅಂದು ಮಾತ ತೂನಗೊಂದು ದಾದ ಅಂದ ಪನಪನ ಪ್ರಶ್ನೆ ಮೂಡುನು ಒಂದು ದಾಯ ಇಂಚ ದಾಯ ಗಾಲಿ ಇಂಚಿನೇ ಬೀಜ ಒಂದುಂಡು ಮಿತ್ತರ್ದು ಬರ್ಸೇರು ದೊರೆತೊಂದುಲ್ಲೇರು ತಿರ್ತರ್ದು ಈ ಭೂಮಿಡ್ ನೀರು ಮಣ್ಣು ಬುಲೆ ಸೆಲೆ ಒಂದು ಎಂಚ ಬರೊಂದುಂಡು ಪನಪನ ಪ್ರಶ್ನೆಗೆ ಆಯಾದೆ ಉತ್ತರ ನಾಡೇರ ಪೋನಾಗ ಆಗ ಉತ್ತರ ತಿಕ್ಕಜಿ ಏರೇನ್ ನಾಡ್ನಿ ಈ ಮಲ್ತಿನ ಕಂಡ ಯಾನತ್ತು ಬೊಕೋರಿ ಮಲ್ತೇನ ಬಂಡ ಯಾನತ್ತು ಪಗ ನರಮಾಣಿಲಿ ಏರ್ಲ ಹತ್ತಂದಾಂಡ ನಮ್ಮನ್ನು ಮಾತ ಮೀರ್ನ ಒಂಜಿ ಉಂಡು ಪನಪನ ಪ್ರಶ್ನೆ ಆಗ ಬರುನು ಆಯ್ ಓಲ್ಲೆ ತರೆದಿರ್ತು ತೂನಗ ಬಾಣ ತೋಜುನು ಅಪ್ಪನ ಆಯ ಮಿತ್ತುಲ್ಲಿ ಆಗ ಪುದರೆಂಚಿನ ಪುದರದಿ ಏರಕ್ಲೆಗ್ ಭಾಷೆನೇ ಬರ್ಪುಜಿ ತೂ ಬುದರ್ ವಲ್ತೊರ್ದು ಆಗ ಭಾಷೆ ಬುಲೆ ಒಂದು ಬಣ್ಣಗ ಐಕೊಂಜಿ ಪುದರ ಕೊರಡು ಬಣ್ಣಗ ಈ ದ್ರಾವಿಡ ಭಾಷೆ ಪೆರು ಅಂತ ಪನಪನ ಶಬ್ದ ಉಂಡು ಪೆರ್ಮಾರಿ ಎಂದು ನಮ್ಮ ಕೆಂದುಪ್ಪ ದಯ ಪೆರ್ಮಾರಿ ಮರಿಕ್ಲೆಡ್ ಮಲ್ಲಾಯಿನವು ಪೆರ್ಮಾರಿ ಹೆಮ್ಮರ ಅಂತ ಕನ್ನಡ ಉಂಡು ಅವಳ ಹಕಾರ ಪಕಾರ ಅನ್ಪಣ್ಣ ಕನ್ನಡ ನಂಗೆ ಬದಲಾವಣೆ ನಡೆದಾತ್ರ ಅವು ಹಕಾರ ಆತರೆ ಮಲ್ಲ ಮರ ಹೆಮ್ಮರ ಅಂದು ಅವೇ ತಮಿಳ್ನಾಡಿಗೆ ಪೋಣ ಪೆರುಮಾಳು ಪನ್ಪಣ ಪುದರ ತಿಕ್ಕೊಂಡು ಪೆರುಮಾಳು ಬಂಡದಾದ ಮಲ್ಲ ದೇವೇರು ಅಂತ ಅರ್ಥ ಆಗ್ಲೆ ಭಾಷೆ ಅಪಡ ಪೂರೆಟ್ಲ ಅರ್ಥ ಬರ್ಪುಣಿದಾದ ಅಂತ ಕೆನ್ನ ಪೆರು ಬಂಡ ಮಲ್ಲ ಅವೇ ಪೆರುಮಾಳು ತುಳುಟು ಬೆಮ್ಮೆರಾದು ಪೆರದಾಯ ಬಲ್ಲಿ ನಮ್ಮ ಅರ್ಥೋಡು ತುಯ್ಯರೆ ಪೋಣುಂದಾಂಡ್ಲ ನಮ್ಮ ಮೂಲದ ಜನಮನದೆಲೆಗೆ ಇತ್ತಿನ ಹಚ್ಚಿದ ದೇವೇರೇರಿಂದಕ್ಕೆ ನಡ ಬೆಮ್ಮೇರು ಅರೆಗೆ ಆಕಾರ ಎಜ್ಜಿ ಅರೆಗೆ ರೂಪ ಎಜ್ಜಿ ಅರೆಗೆ ಬಣ್ಣ ಎಜ್ಜಿ ಅರೆಗೆ ತುತ್ತೈತ ಎಜ್ಜಿ ಅರೆಗೆ ಉವೇದ ಬರದ ತೆರಣದರ ಆಕಾರನೇ ಕೊರ್ತು ಜೀರ ಪಗದಕ್ಕಳು ಓಲುಲ್ಲೇರು ನೀರಿಡ್ಲ ಉಲ್ಲೇರು ಗಾಳಿ ಇಡ್ಲ ಉಲ್ಲೇರು ಉರಿ ಬೆಮ್ಮೇರು ಜಲ ಬೆಮ್ಮೇರು ಭೂಮಿಡು ಬೆಮ್ಮೇರು ಉಲ್ಲೇರು ಅಕ್ಕಸಡು ಬೆಮ್ಮೇರು ಉಲ್ಲೇರು ಪಡೆದು ಮಾತಾತಿಗಿಡ್ಲ ತೂವೊಂದು ಬತ್ತೇರು ಅವೇ ಬೆಮ್ಮೆರೆನು ಆ ಕಾಲುಡು ಕಾಟಕಲ್ಲು ತೋಡ ನೀರು ಕಾಡಪುರ್ಪಡು ನನ್ಮೊಂದು ಬತ್ತೇರು ಆ ಕಾಡಪುರ್ಪ ತೋಡ ನೀರು ನಮ್ಮೊಂದು ಬತ್ತನ ಚಿತ್ತನ ಆ ತುಳುವೇರು ನಕಲು ಕಾಲಕ್ರಮೇಣ ಗಟ್ಟೊಡ್ದು ಮಿತ್ತಿರದು ಬತ್ತನಂಚಿತ್ತನ ವಿದ್ಯೆಲು ಗರವುಲು ಸರವುಲು ಸಂಸ್ಕೃತ ಭಾಷೆಲು ಬಣ್ಣಗ ರೂಪ ಬದಲಾವೊಂದು ಬತ್ತನ ಮೈಕ್ ಕುಂಟುದಾಂತಿನೇ ಕುಂಟು ಪಾಡೊಂದು ಬತ್ತೆ ಕಾಡು ಕಡ್ತೊಂಡೆ ನಾಡು ಮಲ್ತೊಂಡೆ ಕಂಡಗ ಬುಲೆಸೆಲೆ ಮಲ್ತೊಂಡೆ ಮಣ್ಣನ್ನು ಪುಲ್ತದ ಐಟು ದಪ್ಪೆರಸುರು ಮಲ್ತೆ ದತ್ತದ ಐಟು ಬುಲೆಸೆಲೆ ಕಟ್ಟೊಂಡೆ ಬುಲೆಸೆಲೆ ಕಟ್ಟದ ಐನು ತುಪ್ಪೆ ಕಟ್ಟೊಂಡೆ ತುಪ್ಪೆ ಕಟ್ಟದ ಜಾಲಡು ಪಾಡೊಂಡೆ ಜಾಲು ಕಟ್ಟದ ಬೂಡು ಕಟ್ಟೊಂಡೆ ಬೂಡು ಆಯ ಬದುಕನ್ನು ಕಟ್ಟೊಂಡೆ ಅಪ್ಪ ಒಂದು ಮಾತಾನಗ ಎನ್ನ ದೈವಲು ಕಾಟಕಲ್ಲುಡದಾಯ ಕುಲ್ಲುಣಿ ಕಣ್ಣದ ಐಕೊಂಜಿ ಗುಂಡ ಕಟ್ಟಿಯೇ ಗುಂಡ ಕಟ್ಟನಗ ಬೆರಣಾದಿಗೆದ ಅರಸೊತ್ತಿಗೆ ದಕ್ಕಲು ಬಣ್ಣಗ ಐಕ್ ದೇವರಿಗೆ ಈಸಾರೆ ಎಂದು ಪುದರ ಕುರಿಯರು ಕೆಲವು ತಿಕ್ಕಟ್ಟು ಬೇತೆ ಬೇತೆ ಪುದರಡು ನಮ್ಮೊಂದು ಬತ್ತೀರು ಆಡಲ ಮೂಲ ದಕ್ಕಲೈನು ಬೆಮ್ಮೆರಿಂದೆಲೆತ್ತೊಂದು ಬತ್ತೇರು ಕೊಂಚ ಕಾಲ ಕರಿನಗ ಬೆಮ್ಮೇರ್ನ ಪುದರ ಮಾಜಿಂದು ಪೂಜೆಡು ಬನೊಂದಿತ್ತಿನ ಬೆರಣೇರ ಶಬ್ದದ ಈಸರೆ ಮಾತ್ರ ಒರಿಡು ಆತು ಮಾತನಾಡುತ್ತಂಡಲ್ಲ ನಮ್ಮ ತುಳುವೇರಿಗೆ ಈ ಬಗೆಟ್ ದಾಲ ಗೊತ್ತುಜ್ಜಿ ಬಣ್ಣ ಇಂಕ ಸೋಜಿ ಆಪನು ಅಂಚಿತ್ತಿನ ತುಳುನಾಡದ ಸಂಸ್ಕೃತಿಗೆ ಮೂಲ ಇತ್ತನ್ನಾಡ ಅವು ದೈವಾರಾಧನೆ ದೈವಾರಾಧನೆ ಮುಖ್ಯ ಅಂತ ಕೇಂದ್ರ ಇನಿ ನಮ್ಮ ತುಳುವೇರಿಂದ ಬಣದ ನಾಲೂರುಡು ಪಂಡಂಡ ಸುರುಟು ಕೇರು ಕಾಂತಾರಡು ಬೈದ ನಿಖಲ್ನೇ ಬೂತತ್ತ ಕಾಂತಾರ ಬತ್ತಿ ಬಕ್ಕ ದೈವಾರಾಧನೆ ಮಿತ್ತು ಪೋಣು ಮನ್ಪುಣ ಅರ್ಥ ಆತ್ತು ಅಣ್ಣ ಜನಕ್ಲಿಗೆ ಅಂತ ಗೊತ್ತಾಯಿನಿ ಕಾಂತಾರ ತೂದುಗೆ ಅಪ್ಪಣ ಆ ದೈವಾರಾಧನೆ ಇತ್ತಿನದಾತ್ರ ತುಳುವೇರಿಗೆ ಬಾಕಿದ ಸಂಸ್ಕೃತಿ ಹಿಡಿದು ನಮ್ಮೊಂಜಿ ಭಿನ್ನ ಅಂತ ತೋಜೊಂದಿಲ್ಲ ಆ ದೈವಾರಾಧನೆ ಬಗ್ಗೆ ಇನಿ ನಮ್ಮ ಎದುರುಡು ಕುಲ್ತು ನಕಲಿಗೆ ಏತು ಜನಕ್ಕೆ ಏತು ಗೊತ್ತುಂಡು ಮಾತೆರೆಗಳ ಮಾತ ತೆರಿದುಪ್ಪೋಡುಂದಿಜ್ಜಿ ಆಣ ಎನ್ನ ಊರುದ ಎನ್ನ ಗ್ರಾಮದ ದೈವ ದೇವರನ ಬಗ್ಗೆ ಎಂಕ ಬುಧರಾನ್ಲ ಗೊತ್ತುಜ್ಜಿಂದ ನಮ್ಮ ದಾದ ಕತೆ ಮೂಲ ಉಪ್ಪುಣಂಚಿನ ಜನಕಲಿಗೆ ಇತ್ತೆ ಅನುಕೂಲದೊಂಜಿ ಪಂತ ಬರೆಪೆ ಪತಿವರಿ ಲಕಲಕಲ ಕುಟುಂಬದ ದೈವ ದೇವರನ ಪುದರ್ ಬರಲೆ ನಿಖಲಿಕಲ ಬರಿ ಪನ್ಲೆ ನಿಖಲಿಕಲ ಊರು ಬಲ್ಲೆಗೆ ಎನ್ನಗ ಏತು ಜನ ಪನ್ವೇರು ಪನ್ಪುಣ ಇಂಕ ಸೋಜ್ಜಿ ಆಪನು ದಾಕೆಂಡ ಇನಿತ ಪರಿಸ್ಥಿತಿ ನಮ್ಮ ಅಡಿಗೆ ಎತ್ತದ ಯಾನ್ ದಾಯಕಡು ಮಾಯನದ ಪಾಂಪು ಕರ ಒಂದುಂಡು ಬನ್ನಿ ನೆಕ್ಕಿ ಆ ಮಾಯನದ ಪಾಂಪು ಕರೆಯರ ಕಾರಣ ಏರ್ಲತ್ತು ನಿಕ್ಕು ನಮತ್ ನಮ್ಮ ಜೋಕುಲು ಪುಟ್ಟುನಗನೆ ಮಾತಲ ಕರಿಯರ ನಮ್ಮ ಬೋಧಿ ವೃಕ್ಷದ ಅಡಿಟು ಕುಲುದು ಜ್ಞಾನೋದಯ ಐನಕ್ಲತ್ತು ಅಪ್ಪೆಮ್ಮೆ ಪಂಡನ್ನ ನಂಗೆ ಗೊತ್ತಾಪನು ಅಪ್ಪೆಮ್ಮೆ ಪಂಡ್ರೆನೆ ಬೋತು ಚೇರು ಪಂಡ್ರೆ ನಮ್ಮ ಕೇಂದ್ರ ಲೆಜ್ಜ ಹಾಕಲಾದ ಪಂತಲ್ ಲೆಜ್ಜೆ ಇತ್ತದ ಕಾಲಗೂ ಸರಿತು ಏರ ಬಂಡ ಇತ್ತದ ಕಾಲದ ಅಪ್ಪೆಮ್ಮನಕ್ಲಿಗೆ ಗೊತ್ತುಜಿ
ದಾಯಕಂಡ ಐದು ದುಂಬೆ ಆ ಪೀಲಿಗೆ ಹಿಡಿದು ಆ ಮಾಹಿತಿ ಕೊಂಡು ಕಡಿದು ಹೋತು. ಯಾನ್ ವಿವರ ಕೊರೊಂದು ಪೋನಾಗ ವಿದ್ಯಾರ್ಥಿಗಳಿಗೆ ಒಂದು ಕಣ್ಣು ಕೂರ್ನ ವಿಷಯ ದಾಯಕೇನಂದ ಒಂದು ಮಾತ ಸಂಗತಿ ದಾಯಿ ಇಂಕ್ಲಿ ಪನ್ಪೆ ಇಂಕ್ಲಿ ಇತ್ತೆ ಬಣ್ಣ ಇಂಚಿಡ್ದು ಇಂಚಿಗೆ ಹೋದಾಂಡು ಅಣ್ಣ ಕನಿಷ್ಠವಾದ ಯಾನ ಪನ್ನೆಟ್ಟು ಒಂಜಿ 10 ಪಾಲ ಕಿಸೆಗೆ ಪಾಡೊಂದು ಪೋಯರಡು ಇಂಕ ಅವೇ ಸಂತೋಷ. ನೂದೆಟ್ಟು ಒರಿಯಾಣಲ ನೇನು ಕೆಬಿಕೊಂಡೆ ಮಲ್ತದ ಕೆಬಿ ಕೊರ್ದು ಐದು ದಾತ್ರದ ಆದಾಲ ಯಾನು ತೆರಿಯೊಂಡೆ ಅಂದಿತ್ತಂಡ ಅವು ಮಾತ್ರ ಈ ತುಳು ಸಂಸ್ಕೃತಿ ತುಳು ಸಮ್ಮೇಳನದ ಒಂದು ಉದ್ದೇಶ. ಅವು ಮಾತು ಒಂಜಿ ಆಶ್ಚರ್ಯನೇ ನಂಬೊಲಿಗೆದ ಮಿತ್ತ ಅಂಡು ಅವು ಕರಿದಾನಗ ಬರ್ಪುಣಿ ಭಾಷೆ ಮೂಲು ಈತು ಜನ ತುಳು ಪಾತೇರುವೇರು ಎಂದು ಕೇಳಿದ ಮಾತೇರ್ಲ ಪಾತೇರುವೇರು ಅಲ್ಲ ತುಳುಟು ಪಾತೆರಡು ಏತು ಭಾಗ ತುಳು ಉಂಡು ಕೇಂಡ ಒಂತೇನೆ ಐಟು ಇಂಗ್ಲಿಷ್ ಕನ್ನಡ ಮಲಯಾಳಿ ಪೂರ ಬೆರದು ಅವು ದಾಯ ಬೆರ ಉಂಡು. ನಮ್ಮ ಮಕ್ಳಿಗೆ ಸಾಲೆಡು ದುಂಬುದಕ್ಕಲ ಅಂಗನವಾಡಿಗೆ ಪೋತಿರ ಐದು ದುಂಬು ಪೊಯ್ಯೆಡು ಬರವು ಕಲ್ತಿನಕಲು ಅಕ್ಳಿಗೆ ಬೇತ ಉಪಾಯಜಿ ತುಳುವೇ ಗೊತ್ತಿತ್ತು ನಗ್ಲಿಗೆ ಇತ್ತದಕ್ಕಲೆ ಅಂಗನವಾಡಿಗೆ పోతు ನರ್ಸರಿಗೆ పోతు ಸುರು ಕಲ್ಪುಣಿ ABCD ಬೊಕ್ಕ ಈ ಕಲ್ಪುಣ್ ನಮ್ಮ ಅಪಗಂಡ ಸುರೂರ್ದೆ ನಮಕ್ ಕಲ್ಪಾದಿನಿ ABCD ಇಂದ ಮಲ್ಲಾಕ ಬಾಲಡ ಈ ಇಂಗ್ಲಿಷ್ ಪಾತೆರ ಬಲ್ಲಿ ತುಳು ಪಾತೆರ ನಂಡಾಗ ಎಂಚ ಪಾತೆರ ಅಪ್ಪಣಿ ಅಪಗಂಡ ಸಾಲೆದ ಬರ ನಂಗೆ ತಿದ್ದೇರ ಸಾಧ್ಯಜ್ಜಿ ಕನಿಷ್ಠ ಇಲ್ಲಡ ತುಕ್ಕ ಸರಿ ತುಳುಟು ಪಾತೆರಂದು ಪನ್ಪುಣಕಲು ಏತಪ್ಪೆ ಮಣಕಲು ನಮ್ಮ ಉಲ್ಲ ನಮ್ಮ ಊರುಡು ಏತು ಜನ ಉಳ್ಳೇರು ಓಡೆ ಮುಟ್ಟ ಕೆಂಡ ಎನ್ನ ಒಟ್ಟಿಗೆ ಪುನಂಚಿನ ಎತ್ತೋ ಬಂದುಲ್ ನಕ್ಲೆಗ್ ಶಾಲೆಡ್ ಟೀಚರ್ ನೆಪ್ಪೇರು ಇಲ್ಲ ಶಾಲೆಡ್ಲ ತುಳುವೆ ಪಾತೇರು ಅಂಚ ನಮ್ಮ ಇಲ್ಲಾಡ್ಲ ತುಳುಟು ಬರ್ಚಿ ಇಂಗ್ಲಿಷೆ ಕಲ್ಪಾಗ ಬಂತನಕಲು ಉಳ್ಳಿ ಅಪನ ಅಂಚಿನ ಅವಸ್ಥೆಗೆ ಬರಡು ಅಂಡ ತುಳು ಅಪ್ಪೆನ ಭಾಷೆ ಒರಿಯೋಡು ಅಂಡ ಸುರು ಪಾತೆರಡು ಒರಿಯೋಡು ಬೊಕ್ಕ ಪೂರ ಬೊಕ್ಕ ನಿಕುಲು ಪಾತೆರ್ಜಿನ ತುಳು ಎಂಚ ಒರಿಯುನಿ ಪುಸ್ತಕ ಎಂಕಲು ನೂದು ಸಾಲು ಬರೆವ ಪುಸ್ತಕ ಓದರೆ ಬತ್ತಜಿನ ಪುಸ್ತಕದಾಯಗ್ ಟಿವಿಡ್ ತುಳುತ ಬಕೆಟ್ ಭಾಷಣ ಮಲ್ಪಲಿ ಕೆಬಿಕೊರ್ರೆಮ್ಮೆಗೆ ಅರ್ಥನೇ ಆಯ್ತಿನ ತುಳು ಭಾಷೆದಾಯಗ್ ಅವಡ ತುಳು ಭಾಷೆ ಒರಿಯೋಡು ಅಂಡ ನಮ ತುಳುಟು ಪಾತೆರದು ಸುರು ಕಲ್ಪೋಡು ತುಳು ಎಂಚ ಪಾತೆರೋಡು ಅಂತೆ ಇಂಗ್ಲಿಷ್ನು ಬುರ್ದು ತುಳುನು ಕಲ್ಪೆರ ಚೂರು ಪ್ರಯತ್ನ ಅನ್ಪಲಿಗೆ ಭಾಷಣ ಸ್ಪರ್ಧೆಗೆ ಸುರೂಪನಗ ಸುರುತ್ತ ಕ್ರೈಟೀರಿಯಾದ ಕೆಂಡ ಆ ಏತ್ ಇಂಗ್ಲಿಷ್ ಕಮ್ಮಿ ಮಲ್ಪು ಎಂದು ತುಳು ಭಾಷಣ ಮಲ್ಪನಗ ದಯಕೆಂಡ ಅಡಿಂಚಿನ ಪರಿಸ್ಥಿತಿಗೆ ನಮ್ಮ ಬೈದ ಅಂಚ ಆವೇರೆ ಬಲ್ಲಿಂದ ಸುರು ಕಲ್ಪೊಡಾಯ್ನಿ ತುಳುತ ಬಗೆಟ್ ಅಕ್ಕಲ್ನ ಅಜ್ಜಿರು ಪರಬೇರಿತ್ತೆ ಜೆತ್ತನ ಉಲುಪ್ಪೇರು ಕೆಲವೇರು ಲಕದುಪ್ಪೇರು ಅಕ್ಕಲೆಡ ಪೋದು ಸೂರು ಕೇನೋಡು ಅಜ್ಜರಿಂದ ಚೂರು ಪಂದು ಕೊರ್ಲಿ ಎಂದು ದಾದ ಈ ಕೇನು ಎಕಡಿ ಅನ್ಪಂಡೆ ಪ್ರಶ್ನೆ ಇಜ್ಜಿನ ಲೋಕಡು ಊಲ ಇಜ್ಜಿನ ಆ ಪ್ರಶ್ನೆ ಇತ್ತೆ ಉಂತು ನಡೆದಾತ್ರ ಜನಕ್ಲಿಗೆ ಊಲಾ ಒರಿದಿಜಿ ಅಂಚಾದ ಬರಡುಂದಾಂಡ ತುಳುನಾಡದ ಸಂಸ್ಕೃತಿ ತುಳುದ ಭಾಷೆ ಉರಿಯೋಡುಂದಾಂಡ ಚುರು ತೆರಿಯೋಡಾಯ್ನಿ ನಂಗೆ ಐತ ಬಗ್ಗೆ ಜಿಜ್ಞಾಸೆ ಮೂಡೋಡು ಪ್ರಶ್ನೆ ಮಲ್ಪೋಡು ಅವು ಸತ್ಯನ ಸುಳ್ಳ ಬೊಕ್ಕ ಅಜ್ಜರೆ ಅವದಾಯ ಕೊಡಿ ಕಟ್ಟದನಿ ಅವಳು ಅವದಾಯ ಕುಕ್ಕುದೇರೆ ಅವಳು ಕಟ್ಟದನಿ ಅವದಾಯ ನಂಗೆ ಈ ದೊಂಪ ಬಾಡ್ದೇರು ಅವದಾಯ ಈ ಮೂಲ ನೇಮ ಮಂತೊಂದುಲ್ಲೇರು ಈ ನೇಮ ಮಲ್ಪಣ ಭೂತವು ಕಾಲಿ ಗಂಧ ಬತ್ತೊಂದು ಬತ್ತ ಮುಂಡೋಗ ಬಾಡ್ದ ಮನದಲ್ಲಿ ಗಂಧದ ಇರೆಲೆಜ್ಜಿ ಮುಂಡೋಡು ಬಾಡ್ನ ಗಂಧಲೆಜ್ಜಿಂದ ಅಲ್ಲಿ ಅವು ಒರಿಯೋಡು ಅಂಡ ನಮ್ಮ ಇಲ್ಲದ ಕಟ್ಲೆ ನನಗೆ ಒಂಜಿ ಚೂರು ನಮ್ಮ ಮೊಬೈಲ್ ಯಾನ್ಲ ಯೂಸ್ ಮಾಡ್ಕೊಂಚ ಹೆಚ್ಚ ಪಾತಿರುಜಿ ಹಣಲ ಅವು ಏತು ಬೋರ್ಡ್ ಆತಿಟ್ಟಿತ್ತು ನಾನು ಸಂಸ್ಕೃತಿದ ಕೆಲಸಕ್ಕೂ ಬಂದಾಗ ಅವೇನು ಚೂರು ಬರಿಕೊಂದ ಅದು ಕೆಬಿಕೊರ್ರೆ ತೀರಿಂದ ಮಾತ್ರ ತುಳು ಸಂಸ್ಕೃತಿ ಉರಿಯು ನೇಡು ದುಂಬುದಕ್ಕಲು ಮಸ್ತ್ ಜನ ಬಂತೇರು ತುಳು ಸಂಸ್ಕೃತಿ ಒಂದು 5 ವರ್ಷ ಅನಕ ಕೊಳಿಯೋಣ ಇತ್ತೆತ್ತಲಕ ಎತ್ತನ 50 ಬೇಗ ಹೊಡಿ ಬಲಿಯೋಣ ಅಪಣ ನಣ ದುಂಬದಕ್ಕಲಿಗೆ ಒರಿಯೋಡು ನಮ್ಮ ಜೋಕುಲಿಗೆ ಸುರುಕಾದ ಎನ್ನ ಊರದ ಸಂಸ್ಕೃತಿದಾದ ಬೊಕೋರಿ ಬತ್ತದೊಂಜಿ ಫಾರಿನರ್ ಬತ್ತದ ಅಣ್ಣ ಎಂಕ್ ದೈವದ ಬಗ್ಗೆ ದಾದ ಗೊತ್ತುಂಡು ಎನ್ನ ಅಜ್ಜರಿಗೆ ಗೊತ್ತುಂಡು ಬಲ್ಲಲ್ಲಿ ತೊಂದು ಪನ್ಪುಣತ್ ಯಾಣ ಪನ್ಪೆಣಿಕಲಿಗೆ ಪನ್ಪುಣಾತ ಧೈರ್ಯ ಎತ್ತನ ಮಾತ್ರ ತುಳು ಸಂಸ್ಕೃತಿ ಒರಿಯರೆ ಸಾಧ್ಯ ಆಯ್ತು ಒಟ್ಟಿಗೆ ಕಡೆ ಕಾದು ಮುಖ್ಯವಾದ ಬೋಡಾಯಿನಿ ಮೂಲ ಏತೋ ಶಾಲೆದ ಶಿಕ್ಷಕರ ನಕಲುಪ್ಪೇರು ಶಾಲೆದ ಸಂಸ್ಥೆಯಲ್ಲಿ ನಕಲುಪ್ಪೇರು ಬೇತೆ ಬೇತೆ ಸ್ಥಾನಡುಪ್ಪೇರು ಸುರು ನಮ್ಮ ಕಾಲೇಜ್ ತುಳು ಕೂಟ ತುಳು ಕಾರ್ಯಕ್ರಮ ಮಲ್ತಿಜಿ ಅಂದಾಂಡ ತುಳುವೇರ್ನ ಬಗ್ಗೆ ನಂಗೆ ದಾಲಾಸ್ತಿ ತೋರಿಯೋಜಿ ಐಕಾದ ಪನ್ಪೆ ಮಾತಾ ಕಾಲೇಜದ ವಿದ್ಯಾರ್ಥಿಗಳು ಓಲು ಮಾತಲ್ಲ ನಮ್ಮ ಕಾಲೇಜ್ ವರ್ಷಗೂ ಒಂಜಾಂಡಲ ತುಳು ಕಾರ್ಯಕ್ರಮ ಮಲ್ಪೆರೆ ನಂಗೆ ಸಾಧ್ಯ ಅವಡು ಆ ಕಾರ್ಯಕ್ರಮ ಮಲ್ಪೆರೆ ಸಾಧ್ಯ ಇದ್ದಿಂದಾಂಡ ನನ ದುಂಬಗ ತುಳು ಪಂಡ ದಾದ ಅಂದ ಕೆಂಡ ಇಲ್ಲಡ ಪಾತೇರ್ನ ಭಾಷೆ ಇದು ಲೋಕುಡು ಪಿದ ಇಡೇರ್ಲ ಪಾತೇರ್ನ ಇಜ್ಜೇರಿಂದ ಅಪ್ಪುಂಡು ಅಂಚಾದ ಪನ್ಪೆ ತುಳು ಭಾಷೆ ಒರಿಯೋಡು ಅಂದಾಂಡ ವಿದ್ಯಾರ್ಥಿ ನಕಲಿಗೆ ಪಾತೆರುಡು ಗೆಂದೋಡು ಗುರುಕುಲ್ ನಕಲು ಪಾತೆರ್ ಪಾದ ಗೆಂದೋಡು ತೂಪು ನಕಲು ಕೇಂಡದ ಗೆಂದೋಡು ಅವನ ಮೆಕಲು ಮಾತಿರಲೆ ಬೇಲೆಂಡು ಮೂಲು ಕುಲ್ತಿನ ವಿದ್ಯಾರ್ಥಿ ನಕಲು ಕಣ್ಣು ಕೂರ್ದು ಜೆತ್ತಿರಡಲ ಮಲ್ಲೆ ಜನ ಚೂರು ಕೆಬಿ ಕೊರ್ಪುಣು ನಾಡ ಪನ್ಪುಣಿ ನಮ್ಮ ಕಾಲೇಜ್ ನಮ್ಮ ಮಕ್ಕಳು ಎಕಡೆ ಸನ್ನಿಧಿ ಎಕಡೆ ಪಂಡಿನ ಪಾತೆರ
ಒರಿ ಜತ್ತನ್ನ ಇನ್ನು ಪೋಡಿ ಹೊಡ್ಚಿ ಸತ್ಯವಾದಲ್ಲ ಐಕ್ ಮಾತೆರ್ಲ ಬತ್ತು ಜರಡ ಯಾನು ಒರ್ತಿಬೋದು ಮಲ್ಪ ಬರ್ಪಣ ತಂಕ ಉಂಡಾ ಸರ್ ಎಂಕ್ಲೆಗೆ ಎಲ್ಲಂಜಿದ ದಿನ ಎಂಕ್ಲ ಕಾಲೇಜ್ ಬೆತೆ ಬಗೆತ ಕಾರ್ಯಕ್ರಮ ಅಪ್ಪು ಎಂಕ್ಲೆ ತುಳುತ ಬಗೆಟ್ ಒಂಜಿ ಕಾರ್ಯಕ್ರಮ ಆವಡು ತುಳು ಲಿಪಿ ಉಂಡು ತುಳು ಲಿಪಿ ಎಂಕ್ಲೆ ಕಲ್ಪೋಡು ತುಳು ಸಂಸ್ಕೃತಿದ ಬಗೆಟ್ ಒಂಜಿ ಪೊರ್ಲುದ ಪಾತೆರಗ ಪಿದೈರ್ದ ಜನ ಅವಡು ನಮ್ಮ ಊರ್ದ ಜನಕ್ಲೆ ಅವಡು ಏರಾಳು ಊರಿ ಪಾತೆರಡು ಒಂಜಿ ಅರ್ಧ ಗಂಟೆ ಐಕ್ ಸಮಯ ಕೊರ್ಕ ಅಂತ ಪನ್ಪಣ ಮನಸ್ಸು ನಮ್ಮ ಪುಟ್ಟು ನಾಣ ಮಾತ್ರ ತುಳು ಸಂಸ್ಕೃತಿದ ಬಗೆಟ್ ನಂಗೆ ಪ್ರೀತಿ ಬರು ಆ ಪ್ರೀತಿ ಬರಡು ಅಂದಾಂಡ ನಂಕಿನಿಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಪರಿಷತ್ ತುಳು ಕೂಟ ಉಂಡು ಮೆಕುಲು ಮಾತ ಪೊಕ್ಕಡೆ ಕುಲುದು ಒಂಜಿ ವರ್ಷ ಕಾರ್ಯಕ್ರಮ ಮಲ್ತದು ಪೋಪುನಕ್ಲತ್ ಎಂಕ್ಲ ಇಂಚಿನ ಕಾರ್ಯಕ್ರಮ ಆವಡು ಬಣ್ಣಗೆ ಎಂಕ್ಲೆ ಮಾರ್ಗದರ್ಶನ ಕೊರಡುಗಂಡ ಖಂಡಿತವಾದ ಅಕಾಡೆಮಿ ಆವಡು ತುಳು ಪರಿಷತ್ ಆವಡು ಏರ್ಲ ಬುರ್ಚಿ ಬನ್ಪುಜಿ ಅಕಲ ಕಾರ್ಯಾಲಯಕ್ಕೆ ಹೋದು ಇಂಚಿಂಚಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು ತುಳು ಪರಿಷತ್ ದಕ್ಕಲ ತುಳು ಅಕಾಡೆಮಿ ದಕ್ಕಲ ಎಂಕ್ಲೆಗೆ ಸಾಕಾರ ಮಲ್ಪುಡುಗೆಂಡ ಬುರ್ಚಿ ಬನ್ಪುನ ಸಾಧ್ಯನೇ ಜಾಕಲು ಖಂಡಿತವಾದಲು ಒತ್ತನು ಅಂಚಾದ ಇನಿ ತುಳು ವಿದ್ಯಾರ್ಥಿ ಸಮ್ಮೇಳನ ಮಲ್ತದು ಖಾಲಿ ಒಂಜಿ ದಿನೊಟ್ಟು ಉಂಡರು ಪೋಯರು ಪಾತೇರಿಯರು ಎಂಕೊಂಜಿ ಸಾಲ್ವ್ ಮಾಡಿಯರು ಎಂಕ್ಲು ಪೋಯ ಅಂದ ಆಯರಬಲ್ಲಿ ಈ ಸಮ್ಮೇಳನದ ದಾತ್ರ ನನದುಂಬಗ ಕನಿಷ್ಠ ಈ ಸುತ್ತಲಡುಪುನ ಕುಡ್ಲದ ಕಾಲೇಜಿಲ್ ಒಂಜಿ 10 ತಿಕ್ಕಡ್ಡಾಂಡ್ಲ ತುಳುಕೂಟ ನಡತದು ಆನಿ ವಿದ್ಯಾರ್ಥಿ ಸಮ್ಮೇಳನದ ಉದ್ದೇಶ ಎಂಕ್ಲು ನಾವು ಒಂದು ಬಣ್ಣದ ಆನಂದಾಣ ಮಾತ್ರ ಈ ತುಳು ಸಮ್ಮೇಳನ ಸಾಧ್ಯ ಅಂಚಾದ ಹೆಚ್ಚ ಪಾತೇರ ಪೋಣ ನನ್ನ ನಡಪುನ ಕಮ್ಮವಾದ ಕಾರ್ಯಕ್ರಮಗಳಿಗೆ ಒಂತೆ ಕುಂದಿಲವು ಅಂಚಾದ ನನ್ನ ಪೊರ್ಲುದ ಪಾತೆರದೊಟ್ಟಿಗೂ ಮುಗಿಪೋಡು ಹೆಚ್ಚೊಂತೆ ನಿರ್ನಿಯಾನ ಅಂಚಾದ ಪಾತೆರ್ನಿ ಕಮ್ಮಿ ಅಂಡ ಅಂಚಾದ ಎಲ್ಲೆಡು ಮುಗಿಪೋಡು ಅಂಡ ನಮ್ಮ ಊರುದ ನಮ್ಮ ಜಾಗ ಎಲ್ಲ ಗೇಣಲೆನು ತೆರಿಯೊಂದು ತುಳು ಅಪ್ಪೆನ ಮಿತ್ತು ಮೋಕೆದಿ ಒಂದು ಕನಿಷ್ಠ ಯಾನೊಂಜಿ ಊರಿಗೂ ಪೋಣಗ ಯಾನಿತ್ತ ಶಾಲ್ ಪಾಡದ ಮುಂಡು ತುತ್ತುಜ ಸಾಧಾರಣ ಜನಕ ಮುಂಡು ಸೊಂಟಡುಂತುಜಿ ಇಂದು ಪೊಡಿಗೆ ದಾಕೆಂಡ ನಾನು ಎಂಕ್ಲೆ ಓಲಾ ಅಪ್ಪುಜಿ ಇಂದು ಕನಿಷ್ಠ ಎಂಕ್ಲ ಕಾರ್ಯಕ್ರಮ ಎಂಕ್ಲ ತುಳುನಾಡದ ತುತ್ತೈತನು ತುತ್ತುದು ಸೀರೆ ಪಂಜನಕ್ಲೆ ತುತ್ತಾರೆ ಬನ್ಪ ನಮ್ಮ ಪ್ಯಾಂಟ್ ಬರ್ಪಿನಿ ಆಂಜನಕಲಾವಡು ಪಂಜನಕಲಾವಡು ಅಕ್ಲಕಲ ಕಾರ್ಯಕ್ರಮ ಗಾಣಗ ಪೊರ್ಲುದ ತುಳುನಾಡದ ತುತ್ತ ಐತಿದ್ದು ತುಳುನಾಡದ ಭಾಷೆಡೇ ಪಾತಿರದು ಎದುಕೊಂಡಾಗ ಸ್ಟೇಜ್ ಇಡು ಕನ್ನಡ ಬೆರಕೆ ಅದು ತುಳು ಪಾತಿರ ಬರ್ಚಿ ತುಳು ಅಂದೆ ಇಪ್ಪಾಡು ನಮ್ಮ ಒಂಜಿ ಲೋಕಲ್ ಅಡಿ ಎಲ್ಲೆಲ್ಲೇ ಸಂಘ ಸಂಸ್ಥೆನ ಕಾರ್ಯಕ್ರಮ ಆನಾಗ ನಿಖಲು ಈ ಒಂಜಿ ರಡ್ಡು ಸ್ವಾಗತ ಮಲ್ಪಿ ಅಂದ ಕೆನ್ನಾಗ ದತ್ತು ಬರ್ಪುಣ್ಣ ಕನ್ನಡನಿ ಬರಡು ಕನ್ನಡ ಮಿತ್ತು ಮೋಕೆಪ್ಪಾಡು ದಯವು ತುಳುಟು ಬಲ್ಲಿ ಕುಲು ನಕಲು ಪೂರ ತುಳು ಅರ್ಥ ಒಂದಿನ ಕ್ಲಿಯರ್ ಲೆಜ್ಜಿ ಅಪಗ ನಮ್ಮ ಊರುಲೇಡಿ ಎಲ್ಲೆಲ್ಲೇ ಕಾರ್ಯಕ್ರಮ ನಮ್ಮ ಊರುಲೇ ನಡಪನ ಪ್ರತಿ ಕಾರ್ಯಕ್ರಮ ತುಳುನು ನಮ್ಮ ಗಲಸಗ ಅವೇರ್ದು ದುಂಬು ಪೋದು ನಮ್ಮ ಒಂಜಿ ರಾಷ್ಟ್ರ ಮಟ್ಟಗಳು ತುಳುನು ವಿಷ್ಟು 8ನೇ ಪರಿಷತ್ತುಗೂ ಸೇರ ದಾನೆ ಸಾಧ್ಯ ಜೀವನದ ನಮ್ಗೆ ತೋಜಾರೆ ಸಾಧ್ಯ ವಿದ್ಯಾರ್ಥಿ ಲಕಲು ಒಟ್ಟಾದನೇಕ ಪರಂಬಾಟ ದುಂಬೆ ಮಲ್ತದು ಎರಡು ಇತ್ತೆಗೆ ಸಾಹಿತ್ಯ ಸಮ್ಮೇಳನ ಬೊರ್ಚಿತ್ತು ನಾವು ಸಮ್ಮೇಳನ ಮನ್ಪುಣಂಚಿನ ರಾಷ್ಟ್ರ ಸರ್ಕಾರದ ಗುರುತಿಸದ್ವೇರು ನಾನಾಡಲ ವಿದ್ಯಾರ್ಥಿಗಳು ಪರಂಬಾಟ ಕೂಡುದು ಕೊಂಚ ಎಡ್ಡೆ ರೀತಿಯ ವ್ಯವಸ್ಥೆ ಮಂತದು ತುಳುನು ಎಣ್ಮನೆ ಪರಿಷದಗೂ ಸೇರಾದು ನಂಕ ಮಾತೆರೆಗಳ ತುಳುನಾಡು ಕನ್ನಡ ತಮಿಳು ತೆಲುಗು ಎಂಚ ಬೆಲಗೊಂದು ನಮ್ಮ ತುಳುನಾಡು ತುಳುಳ ಬೆಲಗನಿಗೆ ಎಂದು ಬಣ್ಣದ ಮಲ್ಪುಗ ಆತ ಪಾತೆರದೊಟ್ಟಿಗೂ ಸೇರಿನ ಮಾತೆರೆಗಳ ಸೊಲ್ಮೆನ ಸಂದ ಒಂದು ಎನ್ನ ರಡ್ಡು ಪಾತ್ರೆಯನ್ನು ಮುಗಿತಾಯ ಮಂತಲ್ಲ ಇನ್ನಿತ ಈ ನಮ್ಮ ಲೇಸಗ ಬೈದಿನ ಚಿತ್ತಿನ ಮಾಜಿ ವಿಧಾನ ಪರಿಷತ್ ಸದಸ್ಯರಾಯಿನ ಶ್ರೀಯುತ ಹರೀಶ್ ಕುಮಾರ್ ನಮ್ಮೊಟ್ಟುಗುಲ್ಲೇರು ಅವೇ ರೀತಿಡ್ ಗ್ಯಾರಂಟಿ ಅನುಷ್ಠಾನ ಸಮಿತಿದ ಜಿಲ್ಲಾಧ್ಯಕ್ಷರಾಯಿನ ಚಿತ್ತಿನ ಶ್ರೀಯುತ ಭರತ್ ಮುಂಡೋಡಿ ಮೇರ್ಲ ನಮ್ಮೊಟ್ಟಿಗೂ ಜೊತೆಯಾತೇರು ಅವೇ ರೀತಿಡ್ ಬ್ಯಾರಿ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಚಿತ್ತಿನ ಶ್ರೀಯುತ ಉಮರ್ UH ಮೇರ್ಲ ನಮ್ಮೊಟ್ಟಿಗಿನಿ ಜೊತೆಯಾತೇರು ಮಕ್ಕಳಿಗೆ ಮಾತೆರೆಗ್ಲ ಕೂಟದ ಗುರುಕಾರ್ಲಾಯಿನ ಚಿತ್ತಿನ ಶ್ರೀಯುತ ಶುಭೋದಯ ಆಳ್ವೇರು ಅಂಚನೆ ಸಮ್ಮೇಳನದ ಗುರುಕಾರ್ಲಾಯಿನ ಚಿತ್ತಿನ ಶ್ರೀಯುತ ವಿಜೇತಿ ಶೆಟ್ಟರ್ ಸೇರ್ದು ಬಚ್ಚಿರ ಬಜ್ಜೆಯನ್ನು ಕೊರ್ದು ಈ ಒಂಜಿ ಲೇಸಿಗೆ ಎದ್ಕೊಂಡು ಬಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲೆ ಅಕ್ಲಿಗೆ ಭೂಕುನ್ಲ ಕೊರ್ದು ಮಾನದಿಗೆ ಮಲ್ಪೊಡು ಬಂದು ನಿಕಲ್ಡ ವಿನಂತಿನ ಮಲ್ತೊಂದುಲ್ಲ ಲೇಸುನು ಉದಿಪನ ಮಾಲ್ತಿನ ಚಿತ್ತಿನ ಕುಮಾರಿ ಸನ್ನಿಧಿ ಮೇರ್ಲ ಜೊತೆಯಾವಡು ಸೊಲ್ಮೇಲು
ಗುರುಕಾರ್ಮೆದ ಮದಿಪುನು ಮದಿತಿನ ಚಿತ್ತಿನ ಶ್ರೀಯುತ ವಿಜೇತ್ ಶೆಟ್ರೆಗ್ ನಮ್ಮ ಮಾತೆರಲ ಪರವಾದ ಕುಡೋರ ಉಡಾಲ್ ದಿಂಜಿ ಸೋಲ್ಮೇಲೆಯನ್ನು ಸಲ್ಲಿಕೆ ಮಲ್ತೊಂದು ಇಡೆಗ್ ರಡ್ಡನ ವಿದ್ಯಾರ್ಥಿ ಸಮ್ಮೇಳನದ ಉದಿಪನದ ಲೇಸಗ್ ಮುಗಿತಲದ ಚುಕ್ಕಿನ ದಿ ಒಂದು ನನ್ನ ದುಂಬಗ್ ಈ ಒಂಜಿ ಲೇಸಡ್ ಈ ಒಂಜಿ ಚಾವಡಿಡ್ ಹಿರಿಯ ವಿದ್ವಾಂಸಿಯರು ಬೊಕ್ಕ ಸಂಶೋಧಕಿ ಆಯ್ನ ಚಿತ್ತಿನ ಡಾಕ್ಟರ್ ಇಂದಿರಾ ಹೆಗಡೆ ಮೇರ್ನಟ್ಟುಗು ವಿದ್ಯಾರ್ಥಿಗಳನ್ನ ಸಂವಾದ ಕಾರ್ಯಕ್ರಮ ನಡಪರಂಡು ಈ ಒಂಜಿ ಕಾರ್ಯಕ್ರಮನ ಮ್ಯಾಪ್ಸ್ ಕಾಲೇಜದ ವಿದ್ಯಾರ್ಥಿ ಆಯ್ನ ಚಿತ್ತಿನ ಕುಮಾರಿ ದಿಯಾ ಮೇರ್ ನಡಪಡಾದ ಕೊರಡು ಬಂದು ಇರಡ ಭಿನ್ನ ಐತೊಂದುಲ್ಲೆ ಸುಲ್ಮೆಲು ಕಿರಣ್ ಶೆಟ್ಟಿ ಬಾರಿ ಪೊರ್ಲುಡು ಕಾರ್ಯಕ್ರಮನು ನಡಪಾದು ಕೊರಿನ ಇರೆಗ್ ತುಳು ಪರಿಷತ್ ಪರವಾದು ಉಡಲ್ ದಿಂಜಿನ ಸುಲ್ಮೆಲು ತುಳು ಪರಿಷತ್ 2014 ವರ್ಷಡ್ ಪ್ರಾರಂಭವಾಯಿನವು ಅಪಗ ಉಂದೆತ ಅಧ್ಯಕ್ಷರ ಆದಿತ್ತಿನಾರ್ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಮೇರ್ನ ಮುಂದಾದಿಕೆಡು ಸುರುತ್ತ ವಿದ್ಯಾರ್ಥಿ ಸಮ್ಮೇಳನ ಬಾರಿ ಗೌಜಿರೆ ನಡತಂಡು ಇತ್ತೆ ಆರು ಉಂದೆತ ಮಾನಾದಿಗೆದ ಗುರಿಕರ್ಲಾದುಲ್ಲೆರು ಇತ್ತದ ಗುರಿಕರ್ಲು ಶುಭೋದಯ ಆಲ್ವಾ ಎಡ್ಡೆ ಸಂಘಟಕರು ಈ ಕಜ್ಜಡು ಮಸ್ತ್ ಬೇಲೆ ಬೆಂದಿನಾರು ಪಂಡ ಅವು ಶ್ರೀ ಬೆನೆಟ್ ಅಮ್ಮನ್ನ ಆರು ಪ್ರಧಾನ ಕಾರ್ಯಕರ್ತರಾದ ಒಯ್ಕಲ ಕಮ್ಮಿ ಅವಂದಿಲಕ ಕೆಲಸ ಮಲ್ತೊಂದುಲ್ಲೆರು ಇನಿ ನಮ್ಮ ಎದುರುಡು ಕುಡ್ಲ ಯೂನಿವರ್ಸಿಟಿದ ಬೇತೆ ಬೇತೆ ಕಾಲೇಜಿದ 1000 ಸಂಖ್ಯೆಡು ಕಲ್ಪತ್ತಿರು ಬತ್ತದು ಈ ಕಾರ್ಯಕ್ರಮಗೂ ಪೊರ್ಲು ಕನೈದೇರು ಅವತ್ತಂದೆ ಬೆಸೆಂಟ್ ಕಾಲೇಜಿದ ಪ್ರೊಫೆಸರ್ ಆಯ್ನ ಡಾಕ್ಟರ್ ಮೀನಾಕ್ಷಿ ಮೇಡಮ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅಂಚನೆ ತುಳು ಪರಿಷತ್ತ ಮಲ್ಲ ಮಲ್ಲ ಪದಾರ್ಥಿಲು ನಮ್ಮೊಟ್ಟಿಗೆ ಉಲ್ಲೇರು ಅಕ್ಲಿಗೆ ಮಾತ ಸೋಲಾಯ್ತ ಸೊಲ್ಮೆ ಸಂದ ಒಂದು ನಮ್ಮ ಸಂವಾದ ಕಾರ್ಯಕ್ರಮ ಶುರು ಮಲ್ಪರೆ ನಿಕಲ ಅನುಮತಿ ಕೇನೊಂದುಲ್ಲ ಇನಿ ಸಂವಾದ ಕಾರ್ಯಕ್ರಮಗೂ ಪಾಲು ಪಡೆಯರ ಉಲ್ಲೇರು ಪೆರಿಯ ವಿದ್ವಾಂಸರಿ ಬೊಕ್ಕ ಈ ಮನ್ನದ ಬಗ್ಗೆ ಮಸ್ತ್ ಅನುಭವ ಪಡೆಯಿನಾರು ತುಳು ಸಂಸ್ಕೃತಿದ ಬಗ್ಗೆ ಮಸ್ತ್ ಅನುಭವ ಪಡೆಯಿನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಅರೇನೆ ಈ ಕಾರ್ಯಕ್ರಮಗೂ ಪಾಲು ಪಡೆಯೋಡು ಪಂದು ಯಾನ ಅರ್ತಿ ಪಿರ್ತಿರೆ ನಟ್ಟನು ತುಳು ಸಂವಾದದ ವಿಚಾರ ತುಳು ಭಾಷೆ ಸಂಸ್ಕೃತಿ ఒక ಸಂವಾದ ಪರಂಪರೆ ಈ ವಿಚಾರೋಡು ಪಾಲು ಪಡಿಪಿನಕುಲು ವಿದ್ಯಾರ್ಥಿ ಸಮ್ಮೇಳನದ ಉದ್ಘಾಟಕರು ಗುರಿಕರ್ಲು ఒక ಬೇತೆ ಬೇತೆ ಕಾಲೇಜ್ದ ಜೋಕುಲು ಇತ್ತ ಶುರು ಆಪುಂಡು ಸಂವಾದ ಕಾರ್ಯಕ್ರಮ ಈ ವಿಚಾರೋಡು ಮಾತ ಬತ್ತದು ನಮ್ಮ ಮಲ್ಲ ವಿದ್ವಾಂಸದಿ ಆಯ್ನ ಇಂದಿರಾ ಹೆಗ್ಡೆ ಮೇಡ ಪ್ರಶ್ನೆ ಪಾಡುಲಿ ಉಂದೇಟು ಪಾಲು ಪಡುಪಿನಕುಲು ಮಿತ್ತರ್ಮೆಗು ಬರೋಡು ಪಂದು ಯಾನಿಕೇನೊಂದುಲ್ಲ ನಿಖಿಲ್ ಜೋಕುಲು ತುಳುತ ವಿಷಯ ತುಳುನಾಡದ ವಿಷಯ ತುಳುತ ಆರಾಧನಾ ಪರಂಪರೆ ಅತ್ತಂಡ ತುಳು ಬದುಕು ಪಂಡ ಐಟ್ ಇಡೀ ಬದುಕು ಸೇರ್ದು ಆರಾಧನೆ ನಂಬಿಕೆ ಆಚಾರ ವಿಚಾರ ಕುಲಕಸುಪು ನಮ್ಮ ವಾದನ ಪರಂಪರೆಪ್ಪು ಅತ್ತಂಡ ಬೆನ್ನಿ ಬೇಸಾಯ ಇಂಕಿತನ ಮಾತ ಸುಮಾರು ವಿಷಯ ಉಂಟು ತುಳು ಒಂದು ಪಂಡ ನಮ್ಮ ಒಂಜಿ ಇತ್ತದ ಜವನಿಯರ ಜೋಕುಲ ಮತದಾನ ಪಂಡ ಖಾಲಿ ದೈವಲ್ನ ಕೊಡಿಯಡಿಕ್ ಪೋಪುನಿ ಫೋಟೋ ತೆಪ್ಪುನಿ ಐನ್ ವಿಡಿಯೋ ಮನ್ಪುನಿ ಅತ್ತಂಡ ಫೇಸ್ಬುಕ್ ಕೂಡ ಅಪ್ಲೋಡ್ ಮನ್ಪುನಿ ಈತೆ ತುಳು ಒಂದು ಆತಂದು ಆ ತತ್ ತುಳು ಬಾರಿ ವಿಸ್ತಾರವಾಯಿನ ಬದುಕು ಭಾಷೆ ಸಂಸ್ಕೃತಿ ಏನು ಪಲ್ಯಕನೆ ತುಳುತ ಪುಲ ಮರದ್ದು ಇನಿ ಮಾತ ನಿಖಿಲೆಗೆ ತುಯರ ದಿಕ್ಕಂದ ದುಂಬು ಎಂಚಿನ ಇಂಜಿನ ನಮ್ಮ ಹಿರಿಯಾಕಲ್ ಮರದ್ದು ಮಂತದ್ದು ಕೊರೊಂತೇರು ಅತನ ನಮ್ಮನ ತುಳುತ ಒಂಜೊಂಜಿ ಪ್ರಾದೇಶಿಕವಾದ ಬೇತೆ ಬೇತೆ ಸ್ವರೂಪದ ನಮ್ಮ ತುಳುನು ಪಾತೆರುವ ಅತ್ತಂಡ ತುಳುತ ಪಾಡ್ದನಲು ಪಾರಿ ಇಂಚಿತನ ಮಾತ ಸುಮಾರು ವಿಷಯ ಉಂಟು ತುಳು ಪಂಡ ಐನದಾದ್ರ ನಿಖಿಲೆಗೆ ವಾ ವಿಷಯದ ಮಿತ್ ದದಾಳ ಪ್ರಶ್ನೆ ನೋಡು
ಅತನ ಎಲ್ಲಿಯ ಜಿಜ್ಞಾಸೆ ಉಂಡು ನಾಂಡ ಇನಿ ನಮ್ಮ ನಡುಟ್ಟು ಬಾರಿ ಮಲ್ಲ ವಿದ್ವಾಂಸರು ಪಂಡೇರು ಮಲ್ಲ ಅಂದು ಪನ್ನಾಗ ಯಾನೊಂಜಿ ರಡ್ಡು ವಿಷಯನ ಪನ್ನಡು ಪ್ರಾಯಡ್ಲ ಮಲ್ಲ ಬೊಕ್ಕ ಅನುಭವಡ್ಲ ತುಳುತ ನೆಲೆಟ್ ಅಧ್ಯಯನ ಮಲ್ತನ ತುಳುನಾಡದ ಬಾರಿ ಮಲ್ಲ ಪೆರುಮೆದ ವಿದ್ವಾಂಸರು ಅರ್ನೊಂಜಿ ಕೃತಿ ಉಂಟು ಪುಸ್ತಕ ಬಂಟರು ಒಂದು ಸಮಾಜ ಸಾಂಸ್ಕೃತಿಕ ಅಧ್ಯಯನ ಅಂದ ಇನಿಮುಟ್ಟ ಆ ನೆಲೆತ್ತ ಒಂಜಿ ಅಧ್ಯಯನ ಏರ್ಲ ಮಲ್ತುಗೇರು ಇಡೀ ಬಂಟ ಸಮುದಾಯದ ಚರಿತ್ರೆ ಇತಿಹಾಸನ ಬಾರಿ ಮಲ್ಲ ಮಟ್ಟಡು ಒಕ್ಕ ಬಾರಿ ತಳಸ್ಪರ್ಶಿಯಾದ ಕ್ಷೇತ್ರ ಅಧ್ಯಯನ ಮಂತೊಂದು ಅವು ಕುಂದಾಪುರದ ಕಾಸರಗೋಡು ಮುಟ್ಟ ಪಂಡ ಇಡೀ ನಮ್ಮ ತುಳುನಾಡು ವ್ಯಾಪ್ತಿ ಇಂಚಿ ಸುಳ್ಯ ಮುಟ್ಟಲ್ಲ ಹೋದು ಅಧ್ಯಯನ ಮಂತನಾರು ಅವೇನೆಲೆಟ್ ಅರ್ನ ಆದಿ ಆಲಡೆ ಪನ್ಪನೊಂಜಿ ಕೃತಿ ಉಂಟು ನಮ್ಮ ಆದಿಸಾನ ಮೂಲಸಾನ ಅನ್ನದ ಬಗ್ಗೆ ಮಾತ್ರ ನಮ್ಮ ಪಾತಿರುವ ಐತ ಬಗ್ಗೆ ಬಾರಿ ಆಳವಾಯಿನ ಅಧ್ಯಯನಡು ಬರೆಯನ ಚಿತ್ತನ ಕೃತಿ ಅವು ಅಂಚನೆ ಪ್ರವಾಸ ಅರ ಇಡೀ ದೇಶ ವಿದೇಶ ಸುತ್ತನಾರು ಐತ ನೆಲೆಟರೆಗೆ ಬಾರಿ ಮಲ್ಲ ಅನುಭವ ಉಂಟು ಅಂಚಾದ ಬೊಕ್ಕ ತುಳುನಾಡದ ಚರಿತ್ರೆದ ನೆಲೆಟ್ಲ ಅರಡ ಬಾರಿ ಎಡೆಡ್ಡೆ ಸತ್ಯ ಸಂಗತಿಯಲ್ಲುಂಟು ಈ ವಿಷಯನ ನಿಖಿಲೊಟ್ಟಿಗೆ ಯಾರು ಪಟ್ಟಣರು ಇಲ್ಲೇರು ಅಂಚಾದ ಏರು ದುಂಬರ್ಪರ್ ಬತ್ತದ ವೇದಿಕೆದಲ್ಲಿ ಬಂದದ್ದು ಒಂಜಿ ಎರಡು ಪ್ರಶ್ನೆ ಕೇಳಲೆ ಅತ್ತನ್ನ ಅವಲೇನೆ ಉಂಟು ಅವರೊಂದು ಕೇನು ಹೊರದಾಂಡಲ್ಲ ಕೈದೇರ್ತಾರನ ಆಂಡ್ ಮೈಕೊಂಡೆ ಮೇಡಮ್ ನಿಖಿಲಂಡೆ ಕೊನತ್ತು ಕೊರಪೇರು ಸಭೆಟ್ಟಿತ್ತನಕ್ಕಲು ಜೋಕ್ಲು ಸುರುಮಂತ ಜರ್ನಂಡ ಯಾನ್ ಇನಿತ್ತ ಉದಿಪನ ಮಂತನ ಅಂದ ಪೊಂಜೋಕ್ಲು ಸುರುಮನ್ ಪೋಡೊಂದು ಪನೊಂದುಲ್ಲೇರು ಸನ್ನಿಧಿ ಈರು ಸುರುಮಂತ್ ಪ್ಲೇ ಸುರುಕಾದ ಸೊಲ್ಮೆಲನ ಕುಡರ ಸಂದೈತ ಮಲ್ತೊಂದು ಇನ್ನ ಒಂಜಿ ಪ್ರಶ್ನೆ ದಾದ ಪಂದು ಕೇಂಡ ತುಳುವನಾಡದ ಉದಿಪನದ ಬಗೆಟ್ ಪಂಡ ಎಂಕ್ ಗೊತ್ತುಪ್ಪುನ ಪ್ರಕಾರ ನಮ್ಮ ಮಾತೆಲ್ಲ ಪನ್ಪ ತುಳುವನಾಡು ಪಂಡ ಪರಶುರಾಮೇರು ಕುಡರಿನ ದಕ್ಕದು ಉಂಡು ಮಲ್ತಿನ ನಾಡು ಪಂದು ಅಂಚನೆ ಎಂಕ್ ಒಂಜಿ ಪಂಡ ಏರ ಒಂಜಿ ಪನ್ಪುನ ಕೇಂದೆ ಪರಶುರಾಮೇರು ಕುಡರಿನ ದಕ್ಕದ ಪನ್ಪುನ ಬದಲು ಕುಡು ಬೊಕ್ಕ ಅರಿನ ದಕ್ಕದ ಸೃಷ್ಟಿ ಮಲ್ತಿನ ನಾಡು ಪನ್ಪುನ ಒಂಜಿ ವಿಚಾರ ಯಾನು ಕೇಂದೆ ಅನ್ಸಾದ ಎಂಕ್ ಅವು ಕರೆಕ್ಟ್ ಆದ ಪನ್ ಮಾತ್ರೆಗಳ ನಮಸ್ಕಾರ ಮಸ್ತ್ ಜನಕ್ಕೂ ಪರಶುರಾಮನ ವಿಷಯ ಅಭಿಪ್ರಾಯ ತೋರ್ತು ಗೊತ್ತಾತನು ನಾನು ಮಸ್ತ್ ಕೊಡಿ ಬರೀತೆ ಆ ಮಸ್ತ್ ವೈರಲ್ ಆತನು ಪೋಯಿನ ವಾರ 16 ತಾರೀಕು ಕಟೀಲ್ಡೊಂಜಿ ಸಂವಾದ ಸಭೆ ಆಂಡ್ ಸಭೆಟ್ ನಾನು ನೇರವಾದ ಆ ಗೋಪಾಲಕೃಷ್ಣ ಅಸ್ರಣ್ಯನ ಎದುರೇ ಪಂಡೆ ಪರಶುರಾಮ ಸೃಷ್ಟಿ ಪನ್ಪಿನೇನು ನಾನು ಏಪಲ ಒಪ್ಪಿಸಿದೆ ಪಂಡ ಅಪ್ಪೆ ಕಟ್ಟದ ಭೂಮಿಯಿಂದ ಸಿರಿಬಾರಿ ಲೋಕ ಒಂದು ಸಿರಿಗರ ಆಳ್ದ ನಾಡು ಒಂದು ಈ ನಾಡು ಅಪ್ಪೆ ಕೀರ್ತಿನಾಯನು ಒಂಜಿ ಸೃಷ್ಟಿ ಬಲ್ತಿನ ಭೂಮಿ ಪಂಡ ಒಂಕ್ಲು ಖಂಡಿತ ಒಪ್ಪೆಂತ ಐಕ ಹಸ್ರಣ್ಣ ಏರ್ಪಡ್ಯಾರು ಹಿಂದ್ರಕ್ಕೆ ಇಲ್ಡಕ್ಕೆ ಹಿಂಗೆ ಚರ್ಚೆ ಮಲ್ಪಡೊಂದು ಅಂಬಣೆ ಏನು ಚರ್ಚೆ ಮಲ್ಪರಂಡು ಬಲ್ಲಿ ಮಲ್ಪುಗ ಒಟ್ಟು ಮಲ್ಪುಗ ಪಂದೀತಿರು ಅಂಚಾದ ಪುನಃ ಎನ್ನ ಒಂಜಿ ಅರಿಕೆದಾದ ಪಂಡ ನಿಖಿಲು ರೈತ ವಿಷಯ ಹೆಚ್ಚು ಅಧ್ಯಯನ ಮಲ್ಪಲೆ ಭಾಷಣಕಾರರು ಓಲೆಕಾರರು ವೇದಿಕೆ ಬಲ್ತ ನಿರೂಪಕರು ಪರಶುರಾಮ ಸೃಷ್ಟಿ ಆಲೆಕ್ಕಡು ಬಂದ ನಿಗಲ ಉಲಾಯಿ ಅರ್ಥ ಮಲ್ತೊಂದು ಬೊಕ್ಕ ಪನ್ನೆ ಏನಲೆಕ್ಕಡು ಕುಡು ಅರಿಲಜ್ಜಿ ಅರಿ ಕುಡುಲತ್ತು ಈ ಭೂಮಿ ಉಳ್ಳತೆ ವೈಜ್ಞಾನಿಕವಾದ ಚಿಂತನೆ ಅಲ್ಪಲೆ ಭೂಮಿ ಐಸದಿ ನೀರು ಅನ್ನಾಗ ಭೂಮಿ ಮುರ್ಕೊಂಡು ನೀರು ಕಮ್ಮಿ ಅನ್ನಾಗ ಭೂಮಿ ವೀತು ಆಗ್ತದೆ ನೇಚರ್ ಇಂಗ್ಲೀಷ್ ಪ್ರಕೃತಿ ಸಹಜವಾದ ಭೂಮಿ ವೈದ್ಯನ ನಾಡು ಅಂಡ ಸಿರಿಬಾರಿ ಲೋಕಪಟ್ಟ ನೆಟ್ ರೂಲ್ ಮಲ್ಪ ರೂಲರ್ ಬಾರದು ಪಟ್ಟ ಆಳುನು ಅಪ್ಪೆ ಕಟ್ಟದ ಭೂಮಿ ಸಿರಿಬಾರಿ ಲೋಕ ತುಳುನಾಡು ಒಂದು ಎನ್ನ ಅಭಿಪ್ರಾಯ ನಿಗ್ಲು ಒಪ್ಪಿಜರನ್ನ ಈಕ ಬಡುತ್ತಿನ ಕಾರಣ ಕೊರದು ಅವ ನಿರಾಕರಣೆ ಮಲ್ಪೋದು ಚರ್ಚೆ ಏಪಲ ಅಂಚನೆ ಏನ್ ಪಂಡಿನ ಇದ ಮಿತ್ತ ಮತ್ತು ಸಿರಿಬಾರಿ ಲೋಕ ಇಂದತ್ತ ಬಗ್ಗೆ ಒಂತೆ ವಿವರ ಕುರಿಯರ್ನಲ್ಲ ಸಿರಿಬಾರಿ ಲೋಕ ದಾದವು
ಮರನಿ ಬಾಬೋ ಕೊರಗಲ ಎತ್ತಿರು ಕಟೀಲ ಪ್ರೋಗ್ರಾಮ್ಡ್ ಸಿರಿಬಾರಿ ಲೋಕಪ ಸಿರಿಕುಲ್ ಪಂಡ ಮಾತೆರ್ಲಕ್ಕೆ ಎಂದುಲಾರು ಸಿರಿಕ್ಲೇನು ಪಾತೆರ ಪಂಡ ಭಾಷಣ ನಿಗಲೆ ಬಾಕಿಗಳ ಪ್ರಶ್ನೆಗೆ ಅಂದ್ರೆ ಪೂರ್ತಿ ಯೋಚಿ ಇತ್ತ ನಮ್ಮ ಎದುರು ಕಣ್ಣು ತೋಜುಲು ಸಿರಿ ಆಲಡಿಳು ಸಿರಿ ಉಂತಲು ದೈಯೋಲು ಅಂತಲೂ ಸಿರಿಕುಲ್ ಅಂತ ತೋಜುವ ಕಣ್ಣು ಪಾಡ್ತನದ ಸಿರಿ ಐದು ಸಿರಿ ಇಂಪಿನ ಅಪ್ಪೆ ಅಲ್ತೋಕ ಸೊನ್ನೆ ಗಿಂಡೆ ಹಬ್ಬಗ ದಾರಗ ಈತ ಜನಟು ಸಿರಿ ಅಪ್ಪೆ ಪೆದುಜೊಲು ಅಮ್ಮೆ ಪುಟ್ಟೈಜೆ ಇಡೀ ಬಾಳೆ ಪೂರ್ತಿ ಅಲ್ಲಿ ಪುರುಷ ಪ್ರಧಾನ ಸಮಾಜಗಳು ಏಗದು ಬೆಂದದು ಸೋತದು ಕಡೆಗೆ ಶಾಪ ಕರೆದು ಕಾಡಿಗೆ ಸೇರೋಲ್ಲ ಆಂಡಲ ಅಲ್ಲಿ ತರತಗ್ಗಜಲು ಅಂಚಿನ ಸಿರಿಕೀನಿ ಗರ್ಭಗುಡಿತ ಪೂಜೆ ಇಜ್ಜಿ ಹಾಲು ಇದೇ ಕಲ್ಲದ ರೂಪಡು ಆಂಡ ಹಬ್ಬಗದಾರಿಗರು ಗರ್ಭಗುಡಿಟ್ಟು ನಿರ್ಣಯಕ್ಕೆ ಉತ್ತರ ಎಂಕ ತಿಗಿದು ಜೇ ಅನಿತ್ಯದ ವಿದ್ಯಾರ್ಥಿಗಳಿಗೆ ರಿಕ್ವೆಸ್ಟ್ ಏನೊಂದಿಲ್ಲ ಅವ ನಿಗು ಶೋಧ ಮಲ್ಪ್ಲಿ ಹಬ್ಬಗದಾರಗೆ ದ್ಯಾಗ್ ಗುಡಿಟ್ಟು ಪೂಜೆ ಸಿರಿಕೆ ದ್ಯಾಗ್ ಇಜ್ಜಿ ಬಂತ ನಿಗುಲು ನಾಡ್ಲೇದಿಗೆ ನಾನು ವಿಷಯ ಕೊರಪೆ ನಿಗುಲು ನಾಡ್ಲೇವೆ ಮಾತಲ್ಲ ಏನಾಡ್ದು ಯಾಪುಚು ಒಂಜಿ ರಡ್ನೆ ಸಿರಿಬಾರಿ ಲೋಕ ತುಳುನಾಡು ಬಂಪಿನ ಒಂಜಿ ಕೃತಿ ರಚನೆ ಮಲ್ತೆ ಈ ಜಿಜ್ಞಾಸಿನ ಈ ವಿಷಯ ನಾಡದು ಪೋಯಿ ದ್ಯಾಗ್ ಸಿರಿಬಾರಿ ಸಿರಿಕ್ ಗರ್ಭಗುಡಿತ ಉಲಾಯ್ ಪೂಜೆ ಇಜ್ಜಿ ಹಬ್ಬಗದಾರಿಗೆ ಎಂಚ ಸೇರಿರು ಅಕ್ಕಲು ಜೋಗೆ ತೊಂದು ಸೈದಿನಗಳು ಕಡಕ್ ಪಾತೆರೋಡು ಪಂಡಾಡ ಅಕ್ಕಳು ಜೋಗೆ ತೊಂದು ಸೈದಿನ ಭಾಳ ದಾಲ ಸಾಧನೆ ಮಲ್ತಿಜರು ಅಕಲೆ ಗರ್ಭಗುಡಿ ಪೂಜೆ ಪಂಡವ ಅರ್ಥೋಡು ಅದು ಪೋ ಈ ಅರ್ಥ ನಾಡು ಪೋನಾಗ ಎಂಗ್ ದೆಯ್ಯೋಲೆ ನಲಿಕೆ ಅನ್ಪಿನ ಕಂಬಳದವ್ಲು ಮಲ್ಪನ ಮುಂಚೆ ಆಚರಣೆ ತಿಕ್ಕಂಡು ಆಯ್ತು ಅಧಿಕಾರ ಬಾರನು ಪುಡಾಳೆ ದೀದು ಕಂಬಳದ ಕೊಯ್ಲು ಉಲಾಯ್ಕನ್ನ ಪೂಜೆ ಮಲ್ಪಿರು ಐಕ್ ರಡ್ಡು ಪೊಣ್ಣುಲೇನು ಸಿರಿಕಲ ರೂಪಡು ಆರಾಧನೆ ಮಲ್ಪೇರು ಮೂಲತಃ ಕಡ್ಡೆ ಅದು ಕೇಳಿರು ನಮ್ಮಡ ಶಿಲ್ಪಕಲೆ ಬೈನು ಸುರುಟು ಮಣ್ಣದ ರೂಪಡು ಮಣ್ಣದ ಮುರ್ಲೀಡು ಕಡ್ಡ್ಯಾಡು ಆ ಸರ್ಪರೇಖೈತನ ಕಡ್ಡ್ಯಾಡು ರಡ್ಡು ಪೊಣ್ಣುಲೆ ಅವೇನು ಆಯ್ತಾ ಪೂಜೆ ಮಲ್ಪನಾಗ ಈ ರಡ್ಡು ಪೊಣ್ಣುಲೆಂದಿದ್ದು ಪೂಜೆ ಮಲ್ಪೇರು ಮಕ್ಕಳು ಸಿರಿಕುಲು ಮಕ್ಕಳೇನು ದೆಯ್ಯೋಲು ಪನ್ಪೇರು ನಾನು ಉದ್ದಕ್ಕೆ ಒಬ್ಬ ಕತೆ ಪಂಡ ಉದ್ದಾಪುಣವು ಎಂಚ ತೋಜಿ ಬಂಡ ಈ ಒಂಜಿ ಕಾಲಡು ಪರಶ್ರಮ ಶ್ರೇಷ್ಠ ಒಂದು ಬಂದಾಗ ಮಹಿಳಾ ಪ್ರಧಾನತೆ ಪಂಡ ಶ್ರೀಗಿತ್ತಿನ ಮಾನ್ಯತೆ ಕಮ್ಮಿ ಆಪಿನ ಟೈಮ್ಡು ಸಿರಿ ಪೊರ್ಮುದು ಕಾಡು ಸೇರಿನ ಟೈಮ್ಡು ಈ ಹಬ್ಬಗದಾರಕ ಸ್ವರೂಪನಕ್ಕಂಥದ್ದು ಈ ರಡ್ಡು ದೆಯ್ಯೋಲಿಗೆ ಮರುಜನ್ಮ ಹಬ್ಬಗ ದಾರಗ ರೂಪಡು ಕೊರಿಯರ ಅನ್ಪಿನ ಏನು ಊಹೆ ಮಾತ್ರ ಏನು ಸರಿಯಾದ ಅಧ್ಯಯನ ಮಲ್ಪುಂಡ ನಿಗಲಿಗೆ ಅವಕಾಶ ಉಂಡು ಮಲ್ಪೆ ಒಂದು ಎನ್ನ ರಿಕ್ವೆಸ್ಟ್ ನಿಗಲು ಮಲ್ಪಡು ಅನ್ಪಿನ ಆಶೆ ಇಲ್ಲ ಸಂಶೋಧನೆ ಏಪಲ ಒಂತುಜಿ ಅವು ಎದುರು ಕೊನೋಡು ಊರಿ ಮಲ್ತಿರನೇ ಅಷ್ಟೆತ್ತು ನಮಾಡು ತಪ್ಪಾಪುಣು ಆ ತಪ್ಪನ್ನು ಸರಿ ಮಲ್ತು ಕೊನಿಪಿನ ಜೋಕುಲ್ಲ ಬೋರ್ಡು ಎದುರು ಇತ್ತ ಪದ್ಮರಾಜ್ ಆರ್ ಕೋಶಾಧಿಕಾರಿ ಗೋಕರ್ನಾಥ ಕ್ಷೇತ್ರ ಮೇರು ದಯಮಲ್ತದ ಮಿತ್ತರ್ ಮೇಗ ಬತ್ತದು ಒಂಜಿ ಮಾನಾದಿಗೆ ದೆತನೋಡು ಪಂದು ಕೇನೊಂದಿಲ್ಲ ಎಂಕಲೆ ದುಂಬು ಬೊಪ್ಪ ಪ್ರಶ್ನೆ ಇರಣ್ಲ ತಯಾರು ಮಂದಿತ್ತನ ವಿದ್ಯಾರ್ಥಿಗಳು ಇತ್ತಂಡ ಇರ್ನ ಪುದರ್ ಪನ್ಲೆ ಬೊಕ್ಕ ಕಾಲೇಜ್ ಪನ್ಲೆ ಬಕ್ ಎನ್ನ ಪುದರ್ ಪೃಥ್ವಿರಾಜ್ ಪಂದೆ ನಾನು ಪ್ರಥಮ ದರ್ಜೆ ಕಾಲೇಜ್ ಸುಂಕದಟ್ಟ ಹಿಡಿದು ಬೈದನೆ ಸುರುಕಾದ ಮಾತ ಮಿಟ್ಟರ್ ಮದ ಚಾವಡೆ ಗುಲ್ದು ನಂಚಿನ ಮಾತ ಬಿನ್ನಿರೆಗ್ಲೆಯನ್ ಹಿರಿಯಕ್ಲೆಗ್ಲೆಯನ್ ಸುರುಕ ತರೆನ್ ತಗ್ಗವನ್ ಬೆ ಇತ್ತು ದಾದಂತ್ಕೆಂಡ ದೈವದ ಕಲೊಟ್ಟು ದೈವದ ವಿಚಾರ ಬರ್ತಂಡ ದೈವದ ಕೊಲೊಟ್ಟು ದೈವ ಪನ್ಪುಣು 7 ರಾಜ್ಯ ಕಡತ್ತು ಪೋಯಿನಂತೆ ಜೋಕ್ಲೇನಿಯಾನಿ ಮಣ್ಣಿಗೆ ಲೆಪ್ಪಡ ಪನ್ಪುಣು ಒಂಜಿ ಪಾತರ ಉಂಡು
ಅವೇ ರೀತಿಡ್ ದೈವ ಈ ಮಣ್ಣಿಗೆ ಲೆಪ್ಪಡ ಉಂಡು ಲೆಪ್ಪಡೈನ ಬಾಲ ದೈವದ ಎದುರು ಪಾತ್ಯರ ಬಲಿ ದಾಯಗೆ ಹೂವೇ ಒಂಜಿ ಅಕ್ಲೆಡ ಪ್ರಶ್ನೆ ಉಂಡು ಒಂದು ಪಂಡೇರಾರ ಪ್ರಶ್ನೆಗೆ ನೋಡು ಒಂದು ಆ ಜೋಕುಲು ಅಕ್ಲೆಗಾಯಿನಂಚಿನ ಪ್ರಶ್ನೆ ಇಪ್ಪುಂಡು ಕೆಲವು ದೈವದ ಅರಿಕೆ ಇಪ್ಪುಂಡು ಇದು ಪಂಡಿನ ಪ್ರಶ್ನೆ ಅವು ವೈಯಕ್ತಿಕ ಅಗಲಗಲ ಕುಟುಂಬದ ವಿಷಯವು ಆ ಕುಟುಂಬದ ಗುರುಕಾರೆ ಮನಸ್ಸು ಮಲ್ತೆಡ ಪಾತ್ರ ಆಪುಂಡು ಆ ಕುಟುಂಬದ ಗುರುಕಾರಗ ಜೋಕುಲ್ ಬತ್ ಪಾತ್ರನ ಇಷ್ಟ ಒಂದು ನಮ್ಮ ಸಂಸ್ಕೃತಿ ಎತ್ತು ನಮ್ಮ ಪರಂಪರೆ ಎತ್ತು ನೆಟ್ಟು ತುಳು ಸಂಸ್ಕೃತಿ ಆರೋಪ ಮಲ್ಪರೆ ಬರಲಿ ಬದಲಾವಣೆ ಏತಾತನು ಎನ್ನ ಇಲ್ಲಡೆ ಏತಾತನು ಏನೇ ದಾಖಲೆ ಸಮೇತ ಕೊರತೆ ಈ ಕೈತಲ ಬರೋಚ್ಚಿದ್ನ ಏನನ್ನ ಉಂಟಾ ಜನಗಳು ಉಳ್ಳೇರು ಅರೆಂದಾಗ ಉಂತಾವ ಪಂಪಿನ ದೈವಲ ಉಂಡು ಅಂಚಾದಪ್ಪನಾಗ ಎಲ್ಲೇ ಜೋಕುಲು ಪಾತೆರು ಜರು ಅಗಲು ಪ್ರತಿಭಟನೆ ಮಲ್ಪರೆ ಬರ್ಪುಜಿ ಇವ ಎಂಕಲೆ ಪೊಂಜೋಗ್ಲ ಬರ್ಪುಜಿ ಪೊಂಜೋಗ್ಲ ಎಂಕಲು ಪ್ರತಿಭಟನೆ ಮಲ್ಪುಜ ಭೂತದ ಎದುರು ಮನಿ ಪನ್ನೆ ಬರ್ಪ ಅಂಚಾದಪ್ಪನ ಇಲ್ಲದ ಏರ್ ಮ್ಯಾನೇಜ್ ಮಲ್ಪೈತೆ ಗುರ್ಕಾರಲ್ಲೈತೆ ಆ ಗುರ್ಕಾರನ ಮನಸ್ಥಿತ ಮಿತ್ ಅವು ಪೋಪುಂಡು ಬೇತೆ ಇರಲ್ಲ ಮಧ್ಯಾಹ್ನ ಕುಲ್ಲೆ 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 ಬಿಡ್ಸಿ ಯಾವ ಅಳಿಯ ಸಂತಾನ ಅಳಿಯ ಕಟ್ಟು ಬೊಕ್ಕ ತುಳುನಾಡದ ಮಾತೃಮೂಲ ವಿಚಾರ ತುಳುನಾಡು ಒಂಜಿ ಮಾತೃಮೂಲಿಯ ಸಂಸ್ಕೃತಿಯಿಂದ ನಮ್ಮ ಪನ್ಪ ಈ ನೆಲೆಟೊಂಜಿ ರಡ್ಡು ಪಾತ್ರ ಜೋಕ್ಲಿ ಜೋಕುಲ್ ಒಂಜಿ ಕೆಬಿ ಕೊರದು ಕೇ ನೋಡಿ ನಿಕಲ್ ಬಹುಮುಖ್ಯವಾದ ಪುಂಜೋಕುಲು ಎನ್ನ ವಿಷಯ ಯಾನು ದಿಗಲ ಎದುರು ದೀಪೆ ಅಳಿಯ ಕಟ್ಟು ಪನ್ಪಿನ ಪದ ಕನ್ನಡದಾತೆ ಅರವದ ಕಟ್ಟುಂದಿಜ್ಜತ ಅಪ್ಪಣ್ಣ ಏರು ಉಪಯೋಗ ಮಾಡ್ತೀನಿ ಈ ಪದ ಎನ್ನಲೆ ಮಾತ್ರ ಮೂಲ ಪುಟ ಒಂದು ಅಪ್ಪೆ ಕಟ್ಟು ನಮ್ಮ ಐಕೆ ಬಂದ್ಬಿ ಸಿರಿಬಾರಿ ಲೋಕ ಅನ್ಪಿನ ಐಕ್ ಅಳಿಯ ಸಂತಾನ ಕಟ್ಟು ದಾಪಂಡ ಪಿದೇದಗಳು ಪಂಡಿರು ಅರವದ ಅಧಿಕಾರ ಪೋಪಿನಿಟ್ಟಾದ್ರ ಅಳಿಯ ಸಂತಾನ ಕಟ್ಟು ಅವು ಇನಿ ಹಂಪಿಡ್ಕೊಳ್ಳೊಂದು ವಿದ್ವಾಂಸರು ಪನ್ಪಿರ್ಗೆ ಅಥವಾ ಸ್ಟೂಡೆಂಟ್ ಏನಡ ಕೈತಲ್ ಬರೋದಿಲ್ಲ ಸ್ಟಡಿಗೆ ಅಲ್ಲ ಅಳಿಯ ಕಟ್ಲಜ್ಜಿ ಅಪ್ಪೆ ಕಟ್ಲಜ್ಜಿ ಅಪ್ಪೆ ಮೂಲಲಜ್ಜಿ ಆಯ್ಕೆ ಎಲ್ಲ 10 ತಾರೀಕು 30 ತಾರೀಕು ಎನ್ನ ಇಲ್ಲಾಡಿ ಸಂವಾದ ನಡುತ್ತೊಂದುಂಡು ಅಗ್ಲೇನು ಪೂರ ಲೇತಂಬಲ್ಲಿ ಎಳೆ ಪಂಡೆ ಅಳಿಯ ಕಟ್ಟು ಪ್ರಕಾರನೇ ಗಡಿಯಾದ ಕುಲ್ದಿನ ಗುರುಕರನ ಸಮಕ್ಷ ಮಾಡು ಎಲ್ಲಂಜಿ 30 ತಾರೀಕು ಎಂಕಲು ಸಂವಾದ ಮಲ್ತೊಂದುಲ್ಲ ಎಳತೂರು ಗುತ್ತುಡು ಅಪ್ಪೆ ಕಟ್ಟು ಮಾತ್ರ ಮೂಲ ಪಂಡ ಅಪ್ಪೆ ಇನಿತುಲೆ ಸೈತನ್ನ ಏರಿ ಇಜ್ಜಿ ಪಂಡಡಲ ಪೊಡಿ ಗಣಲ ಪೋದು ಉಲಾಯ ಸೇರ್ಸಾರೆ ಪೋಪರ್ ಮೂಲದಿಲ್ಲ ಗತೆ ಏರು ಮೂಲ ತತ್ತಂದ ಪೋಪಿನಿ ಅಷ್ಟಮಂಗಳ ಪ್ರಶ್ನೆ ಪತ್ತೊಂದು ಎಂಕಲ ಮೂಲದಿಲ್ಲ ಗೊತ್ತುಜ್ಜಿ ಎಂಕಲಿ ಉಪದ್ರಂಡು ಎಂಕಲ ಮೂಲದಿಲ್ಲ ಅಟ್ರಿ ದಾದ ಗೊತ್ತು ನಿಗಲು ಬರೀದಿ ಒಂದು ನಡ್ದಡ ನಿಗಲೆ ತಿಕ್ಕುಣವು ಅಂಚಾದ ಉಪ್ಪುನಗ ಇನಿ ಅಳಿಯ ಸಂತಾನ ಕಟ್ಟು ಏಪಪ್ಪುನಗ ಪಟ್ಟಾಭಿಷೇಕದ ಕ್ರಮ ಇತ್ತಂದ ಗಣಿತ ಕ್ರಮ ಇತ್ತನ ಅರವದ ಪೋಪಿನ ಅಂದು ಅವು ಇಜ್ಜಿಡ ಅರವದ ಪೋಪಿನ ಪ್ರಶ್ನೆ ಇಜ್ಜಿ ಆಂಡ ಆಸ್ತಿ ಅಪ್ಪೆಡ್ ಮಗಲ ಆಗಲ್ಲ ಪೂರ ಹೆಣ್ಣು ಗಂಡು ಸಂತಾನ ಒಟ್ಟಿಗೆ ಬರ್ಪುಣು ಖಾಲಿ ಪುಣ್ಣ ಸಂತಾನ ಗೊತ್ತು ಆ ಗಂಡು ಅಧಿಕಾರಗೂ ಪುಣ್ಣು ಸಂತಾನ ಮುಂಡ್ರೆ ಎಡತ್ರ ಅಪ್ಪೆ ಕಟ್ಟು ಈ ನೀವು ಆ ರೂಪಡು ಉರಿದು ಬೈದನ್ನ ಉಲಾಯಲೆಪ್ಪನ ರೂಪಡು ಉರಿದು ಬೈದನ್ನ ಬಾಕಿ ನನ್ನ ಅಧ್ಯಯನ ನೋಡ್ತಿಕೊಂಡು ಆಸ್ತಿ ಪಾತಿ ಪೂರ ಅಣುಲೆಗ್ಕೊಂಡು ಭೂತ ಸೈತಿನ ಪೂರ ಪೊಣ್ಣುಲೆಗ್ ಊರಿಂಡು ಐಟಾತ್ರ ಉಲಾಯಲೆಪ್ಪರ ಬರೋಡೆ ಆನಾಡು ಪೊಣ್ಣಾಡು ಸೈತಿವಕ್ಕ ಸೇರಡು ಕುಲ ಬೆರ್ಮೆರಡಪ್ಪ ಇಲ್ಲದ ಭೂತೋಲ್ಡಪ್ಪ ಇಲ್ಲದ ದುಂಬು ಸೈತಿನ ಹಿರಿಯರಡಪ್ಪ ಒಂದು ನಮ್ಮ ತುಳುನಾಡಿದ ಸಂಸ್ಕೃತಿ ಬದುಕು ಪರಂಪರೆ என்ன புதர் யசஸ்வினி பந்து ತುಳುನಾಡು ಇತ್ತೆ ಪನ್ಪೇರು ತುಳುನಾಡದಕ್ಲೆಗ್ ದೈವೋಲು ಫಸ್ಟ್ ಬೊಕ್ಕ ದೇವೇರಂದು ಐತ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ಪೋರಿ ದೈವ ಪನ್ಪಿನ ಪದ ತುಳುತಾತ್ ಕನ್ನಡದ ತುಳುಟು ಭೂತ ಪನ್ಪಿನ ಮಾತ ಶಾಸನ ತುಲೆ ದೈವ ಅಂದೇ ಬರೆಬಾರ್ದು ದೇವರಿಗಳ ದೈವನೇ
ಭೂತೋಗ್ಲ ದೈವನೇ. ಶಿರಾಡಿ ದೈವಗಳು, ನಂದಳಿಕೆ ದೈವಗಳು ಒಂದು ಉದಾಹರಣೆ ಕೊಂಡ ಭೂತೋಲ್ನ ವಿಷಯ ಅಲ್ತುವಕ್ಕ ದೇವರಿಗ್ಲ ದೈವ ಅಂದೇ ಬರಿಪುಡು. ತುಳುನಾಡದಾಗಲಿಗೆ ದೇವರ ಬೋಡೊಂದು ದೈವ ಬೋಡು ಬಂಡ ದಾದೆ ವ್ಯತ್ಯಾಸ ದೇವರಿಗೆ ದೈವಗ ನಮ್ಮ ನಂಬೋಳಿಗೆ ಸುದ್ದಿ ಪಾತಿರತ್ತೆ ಅಧ್ಯಕ್ಷ ಭಾಷಣ ನಮ್ಮ ನಂಬೋಳಿಗೆಡೆ ನಂಗೆ ದೈವ ಇಂಚುಪ್ಪ ಏನಡ ಒಂದು ಕೊಂಕಂದಿ ಕೇಂಡಿರು ಅಂದಿ ಏನಿಗಳು ದಾದೆ ಏನಿಗಳು ತುಳು ಜನಗಳು ಪೋದು ಉಲಾಯ್ಲೆಪ್ಪನಿಗೆ ದಾದೆ ಐಕೆ ಉಪದ್ರ ಅಂದು ಈ ದ್ಯಾಗ ಅಂಚ ಪಂಡರು ದ್ಯಾಗ ಉಪದ್ರ ಉಪದ್ರ ಹೋಗಿ ಬಂದವರಿಲ್ಲ, ವರದಿ ತಂದವರಿಲ್ಲ. ಮಂಕುತಿಮ್ಮನ ಗಗ್ಗಡು DVG ಪಂತಿರತ್ತೆ, ಸ್ವರ್ಗನ ಏರ್ದುತ್ತೀರಿ, ನರಕನ ಏರ್ದುತ್ತೀರಿ. ಎಂಕಲ ಹಿರಿಯರು ತೂತೇರು, ದುಮ್ಮದ ಗುಲ್ಲೆ ಇದೇರು, ಇತ್ತದ ಗುಲ್ಲೆಪ್ಪುವ. ಎಂಕಲ್ ಪರಂಪರೆ ಮುಂದುವರಿಸೋಂಬರ್ಪಣ ನಿಗೆಲ್ಲ ಪೂರ ಪುರಾಣಡುಂಡು ಪನ್ಪರ ನಿಗೆಲೆಲ್ಲ ಗೊತ್ತು ಜೀವಿ ಸ್ವರ್ಗ ಉಂಡ ಒಂದು ವೇಳೆ ಈರ್ನ ಪಾತ್ರಲಿಗೆ ಇತ್ತು ನೇಪತ್ಲೆ ವೈಷ್ಣವ ಸ್ವರ್ಗ, ವಿಷ್ಣುನ ಸ್ವರ್ಗ. ಎಂಕ್ಲೇನು ಪೋರೆ ಬಿಡ್ಪಾರ ಮೂಲೆ ಕೈತಲ್ಲಿ ಬರ ಬಿಡ್ಪೂಜೆ ಅದನ್ನ ಸ್ವರ್ಗ ಪಣ್ಣ ಸೇರ್ಸವ್ರ ಬೊಕ್ಕ ಶೈವೇರು ಕೈಲಾಸ ಅಗ್ಲು ಬಿಡ್ಪೇರೆ ಅಪ್ಪ ಅಡ ತ್ರಿಶಂಕುರ್ದು ಎಂಕಲ್ ಜನ್ಮ ಪೂರ್ತಿ ಭೂತನ್ ನಂಬುದು, ಜನ್ಮ ಪೂರ್ತಿ ಭೂತಾರಾಧೆ ಇರೋದು. ಸೈತನ್ನ ಭೂತಡಪ್ಪ ಸೇರ ಬಲ್ಲಿ ಬಂಡ ಹೆಂಚಿರ ಒಂದು ಅನ್ಪನೆ ಕುಲಿಯರು ಒಂದು ವಿಷಯ ನಮ್ಮ ಏತಿ ಇರ್ನ ಧರ್ಮದ ಮಿತ್ತು, ಈರ್ನ ಆರಾಧನದ ಮಿತ್ತು, ಈರ ಪರಪೋಕದ ಸಂಸ್ಕೃತಿ ಪಂಡ ಪರಪೋಕದ ಮಿತ್ತು ವಿಶ್ವಾಸ ಉಂಡ ಅದ ಮುಟ್ಟ ಇರಿಗೆ ವಾ ಉಪದ್ರಲ್ಲ ಬರ್ಪೂಜಿ ಇರಿ ಉಪದ್ರ ಬರ್ಪಕ್ಕೆ ಇಂಚ ಇಂಬ್ಯಾಲೆನ್ಸ್ ಅನ್ನಗ ಅಂದದನ್ನ ನಮ್ಮ ದೇವರ ಮಲ್ಪರೆ ಬಲ್ಯದನ್ನ ನಂಗೆ ಭೂತಲ್ ಬೊರ್ಚದನ್ನ ಇಂಚ ಇಂಬ್ಯಾಲೆನ್ಸ್ ಆನಾಗ ಇದ್ರ ಮನಸ್ಸಲ್ಲ ಇಂಬ್ಯಾಲೆನ್ಸ್ ಆಪುಡು ಐಟತ್ರ ಗಟ್ಟಿ ನಿಲ್ಲುಪಡು ಈರ್ನ ಸಂಸ್ಕೃತ ಮಿತ್ತು, ಈರ್ನ ಪರಂಪರೆದ ಮಿತ್ತು, ಈರ್ನ ಹಿರಿಯರ್ ನಂಬುದಿನದ ಮಿತ್ತು ಇದೇ ಗಟ್ಟಿ ವಿಶ್ವಾಸ ಉಪ್ಪಡು ದಾಲಾ ಪೂಜೆ. ಮೇಡಮ್ ಇತ್ತೆ ಈ ದೈವಾರಾಧನದ ವಿಷಯ ಬಿಡುದು ತುಳುಕು ಸಮ್ಮತ ತುಳುನಾಡಿಗೆ ಸಂಬಂಧಪಟ್ಟದು ಬಿತ್ತದಾದಾಂಡ್ಲ ಪ್ರಶ್ನೆ ಇತ್ತಂದಕ್ಕೇನಲ್ಲಿ ಮೇಡಮ್ ಇನಿ ಆಯೋಜನೆ ಮಲ್ಲಿನ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಬಗ್ಗೆ ಇರ್ನ ಅಭಿಪ್ರಾಯ ಇಂಚಿನ ಭಾರಿ ಎಡ್ಡೆ ಕೆಲಸ ಮಾಡಿದರು. ನನ್ನಂತ ವಿದ್ಯಾರ್ಥಿಗಳು ಹೆಚ್ಚು ಬರೋಡು ನಮ್ಮ ತುಳು ಬದುಕೊಡು ತುಳು ಬದುಕುನೆ ಏಕೈಕೆ ಉದಾಹರಣೆ ನಂಗೆ ತಿಕ್ಕುನು ಕಾದರ್ ಸಾರ್ ಅದಕ್ಕೆ ಎರಡನೇ ಪಂಡೆ ಇರು ಕರ್ನಾಟಕದ ರಾಜಧಾನಿ ವಿಧಾನ ಪರಿಷತ್ ಪೂರ ತುಳು ಬದುಕೊಂದು ಉಳ್ಳೇರ್ ಪಂಡ ಚಪ್ಪಾಳೆ ತಟ್ಲಿ ನಮ್ಮ ತುಳು ಬದುಕೊಡ ಬೊರ್ಚ ಇನಿ ಆ ಗಟ್ಟಿ ಅಂತಲೇ ಬೆಂಗಳೂರೇ ಇತ್ತು ಈ ವರ್ಷ ಬೆಂಗಳೂರೇ ಇತ್ತಿನಾಲು ಕನ್ನಡದ ಹೋರಾಟ ಭಾಗವಹಿಸಿದನಾಲು ಆಂಡಲ ಆ ಕನ್ನಡದ ಪಿಲಿಕಲ್ನ ನಡುಟು ಮೇರು ತುಳು ಸಂಸ್ಕೃತಿಯನ್ನು ಬದುಕೊಂದುಲ್ಲಿರುತ್ತೆ ವಿಧಾನ ಶಬ್ದ ಆ ಚೇರಡು ಕುಲೊಂದು ಅಂಚಿನ ಧೈರ್ಯ ಅಂಚಿನ ಪ್ರೀತಿ ಅಂಚೆ ಅಭಿಮಾನ ನಮ್ಮಡಲ ಉಪ್ಪುಡು ಆತೆ ಐಟಾತ್ರ ತುಳು ಪರಿಷತ್ ಇನ್ನು ಆಯೋಜನೆ ಮಾಡಿದ್ದೀನಿ ಆ ಜೋಕುನ ವಿದ್ಯಾರ್ಥಿ ದೆಸೆಟೆ ಅಕ್ಕಲ್ಲ ಉಲಾಯಿ ಇಂಚಿನ ಒಂದು ಅಭಿಮಾನ ಉರಿದು ಬರಡು ಆಶೆಡು ಎಡ್ಡೆ ಕೆಲಸ ಐಕ್ಯಾನ ಮಾತ್ರ ನಿಗಲೇನು ಅಭಿನಂದನೆದಾದ ತುಳು ಶಬ್ದ ಮಾತ್ರ ಇಲ್ಲ ನಿಗಲಿ ಅಭಿನಂದನೆ ಮಲ್ಪ ಬಕ್ಕ ತುಳು ಶಬ್ದ ಬಕ್ಕ ನಾಡುಗ ಇತ್ಯಾದಿ ಯಾನೆ ಕಡೊಂಜಿ ಪಾತ್ರ ಪಂಡೆ ಮೇಡಮ್ ಬಂಟ ಸಮುದಾಯದ ಬಗ್ಗೆ ಬಾರಿ ಒಂಜಿ ತಳಸ್ಪರ್ಶಿ ಆಯ್ನ ಅಧ್ಯಯನ ಮಲ್ತನಾರು ಅಂದು ಇನಿಕ್ ಬಂಟ ಸಮುದಾಯದ ಆಚಾರ ವಿಚಾರ ತನ್ನ ಕಟ್ಟಲೆ ಗುತ್ತು ಅಂದತ್ತ ಬಗ್ಗೆ ಇಂಚಿನ ಇತ್ತನಲ್ಲ ಆ ಗ್ರಂಥನೇ ಮಾತಿರಲ್ಲ ಮೂಲ ಗ್ರಂಥ ಅಂತ ತೆರೆಯುವೊಂದು ಅಧ್ಯಯನ ಮಲ್ಪುವೆರು ಮೇಡಮ್ ಸಾಧಾರಣ ಈ ಅಧ್ಯಯನ ಮಲ್ಪರೆ ಬಂಟ ಸಮಾಜ ಮನ್ಪನ ಈ ಒಂಜಿ ಪುಸ್ತಕ ಕೃತಿ ಮನ್ಪನ ಪಡ್ತಾರೆ ಏತು ವರ್ಷ ದೇತೊಂದಾರ ಯಾನಿತ್ತೆ ಒಂಜಿ ಗುಟ್ಟು ಗೋರ್ಪೆ ಯಾನ್ಲ ಒಂಜಿ ಗುತ್ತುದಾಲ ಇತ್ತಿದ ತಲೆಮಾರತ್ತು ಎನ್ನ ಅಪ್ಪಗದ ತಲೆಮಾರು ಎನ್ ಕಣ್ಣಲ್ಲ ಬರಡು ಒಂಜಿ ಅಂಜು ಏನೋಡ ಜೊತೆ ಆದ ಬೈದನು ಅಪ್ಪೆಲ್ಲ ಪೋನಗಳು ಒಂಜಿ ಅಂಜು ಜೊತೆ ಆದ ಬೈದನು ಒಂಜಿ ಪೊಂಜು ಪೋರೆಜ್ಜಿ ಅಂಚಿನ
ಕ್ರಮತ ಮಲ್ಲಾಚಿನಾಲ್ ಇಲ್ಲಿ ಬೋದು ಸಂಶೋಧನೆ ಅಲ್ಪಡ ಎಂಚ ಏನ ಕತೆ ಬರೇ ಪೊಟ್ಟು ಕತೆ ನನ್ನ ಕನ್ನಡ ಭಾಷೆ ಯಾವ ನನ್ನ ಪೊಟ್ಟು ಕತೆ ಬರೇ ಭಾರಿ ಪುದರ್ ಬತ್ತಂದು ಅಂಚ ಪುದರ್ ಬತ್ತ ನಂಗೆ ಪೊಟ್ಟು ಕತೆ ಬರೀದು ಅಲ್ತೋಕ ಸಂಶೋಧನೆಗೆ ಜಪಡಾನೇನು ಚಿದಾನಂದ ಮೂರ್ತಿ ಎಂಪಣ್ಣದ ಕನ್ನಡ ಹೋರಾಟ ಹೊಡಿತ್ತೆ ಎರಡಪ್ಪ ಏನ ಕನ್ನಡ ಚಳುವಳಿಗಾರ್ತಿ ನೀನೆಲ್ಲ ಮರ್ಯಾದೆ ಉಂಡು ಕರ್ನಾಟಕಡು ಬೆಂಗಳೂರು ಆ ಯೋಜನೆ ಜೈಜನೆ ಸ್ವಲ್ಪ ತೈನಟ್ಟು ನೆತ್ತ ಒಂಜಿ ಅವು ಏನು ಬರುತ್ತೆ ತುಲೆ ತುಳುಟ್ಲ ಬರುತ್ತೆ ಕನ್ನಡಲ್ಲ ಬೈದನು ತುಳುಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯು ಪಿದಾಕಂದೆ ಪಂಡ ಸುರುತ ಬರೋವೇನೋ ತುಳುಟು ಇತ್ತೀನಿ ಅಂಡ ತುಳು ಓದುನಗಳು ಕಮ್ಮಿ ಏನಿಟ್ಟತ್ರ ಕನ್ನಡ ಫಸ್ಟ್ ಪ್ರಕಟ ಅಂತ ತುಳು ಓದುಲನಿಗಳು ತುಳುಟ್ ಲಾಯಕ್ ಹಾಪುಣು ಗಮ್ಮತ್ ಹಾಪುಣು ತುಳುಟು ಹೋದರೆ ಯಾಕೆ ಒಂಜಿ ಕಿತ್ಕಿಲ್ ಕೈ ಬಾಡ್ಲಿಕ್ಕೆ ಹಾಪುಣು ಕೆಲವು ಜಾಗದ ಉದಾಹರಣೆ ಅನ್ಪನ್ಪೆ ಕೆಲವು ಒಂಜಿ ಪೊಂಜುವಾದ ಪೋಯ್ನಟ್ಟ ಒಂಜಿ ಚಾವಡಿಡು ಪೊಂಗನಗ ಪೊಂಜು ಪೋಲಿ ಏಕಿಂಡೆ ಪೊಂಜು ಪೋಲಿ ಉಂಡಿರು ಅಂಜೋಲ್ ಬಣ್ಣಿರು ಒಂಜಿ ಬೂತೊಟ್ಟೆದಲ್ಲ ಒಂಜಿ ಕಾರ್ದೀತೆ ಇಂದ್ರಕ್ಕೆ ಇರ ಪಿದಾಪನ ಅಂತುಂಡಿ ಇಂಚಿನ ಮಸ್ತ್ ಸಂದರ್ಭ ದಾಖಲ್ ಮಲ್ದೆ ಬಂಗ ಬೈದೆ ಮಸ್ತ್ ಬಂಗ ಇದೆ ಹೆಂಗ್ ಪಂತಿನ ಬೇಲೆ ಹತ್ತಂದು ಪಂಡೆ ಏನ ಕಣ್ಣನಡ ರಿಕ್ವೆಸ್ಟ್ ಬಲ್ತೆ ಚಿದಾಮೂರ್ತಿಯನ್ನ ಕಣ್ಣನನ್ ಪತಿಯರು ಒಲ್ಲ ಆಯ ಅಡ್ಡ ಬರ್ಪಿನ ನನ್ನ ಕಾಸ್ಲ ಕೊರಡತೆ ಇಲ್ಲಾಡು ಬುಡದಿ ಪೋನ ಒರಿಯಲ್ಲ ಉಪ್ಪಡತ್ತ ಇಲ್ಲಾಡು ಅಂಚ ಆಕಳು 2 ಜನ ಸೇರ್ದು ಏನ ನೆಕ್ ಸಂಶೋಧನೆಗೆ ಜಪಡಾದಿರ ಆಂಡ ಇನಿಕ್ಲ ಇಂಕ ಪುಸ್ತಕ ಪ್ರಕಟಣೆ ಟೈಮ್ಡು ಮಲೆ ವೆಂಕಟೇಶ್ ಪಂಡಿರು ಈತ ಮಲ್ಲ ಕೆಲಸ ಮಲ್ದ ಇತ್ತೆ ನೀಕ್ 1 ಲಕ್ಷ ಕೊಟ್ಪಂಡ ನೀಕ್ ಮಲ್ಪ ದ್ಯಾಪಡ ಆದ ಬಂಗದ ಕೆಲಸ ಆಂಡ ಇನಿ ಪನ್ನ ಇನಿ ಆರೋಗ್ಯ ಕೊರ್ದ ಇನಿಲ್ಲ ಮಲ್ಪ ದ್ಯಾಪಣ ಆತ ಇಟ್ಟು ಇಂಟ್ರೆಸ್ಟ್ಲ ಉಂಡು ಇನಿ ಕೆಲವು ಜೋಕುಲು ಏನ ಇಲ್ಲಾಗ ಬರೋದು ಆ ಸಂಶೋಧನೆ ಎದುರುಕೊರೊಂದಿಲ್ಲ ಇನಿ ಒರ್ತಿ ಪೊಣ್ಣು ಜೈದೊಳುತ್ತೆ ಒಳಸೆ ಬಂದ ಮಾರಿಗಳು ಸಬ್ಜೆಕ್ಟ್ ಕೊಡ್ತೆ ಅಂಚಾದು ಪುನಗ ನಿಕುಲ ಮಲ್ಪ್ಲೆ ಅಂಡ ಎಂಗೊಂಜಿ ಬೇಜಾರ್ಲ ಪಡುತ್ತೆ ಜಾತಿ ಪೋತುನು ಪನ್ಪೇರು ನಾವೆಲ್ಲ ಹಿಂದೂ ನಾವೆಲ್ಲ ಒಂದು ಪನ್ಪರ್ ನಿಕುಲು ಇಂಚಪ್ಪ ಮೈಸೂರು ಬೆಂಗಳೂರು ಯೂನಿವರ್ಸಿಟಿದ ಒಂಜಿ ಪೊಣ್ಣು ಸಂಶೋಧನೆ ಮಲ್ತದ ತುಳು ಕರ್ನಾಟಕ ಇತಿಹಾಸ ಅಕಾಡೆಮಿ ಪೇಪರ್ ಪ್ರೆಸೆಂಟ್ ಮಲ್ದೋಳು ಅವಳ್ದು ಅದನ್ನ ಎನ್ನ ಪುದರ್ ಪಣ್ದು ಪುಡಕಲೆ ಎಲ್ನಡೆ ಬತ್ತಲು ಮೇಡಮ್ ಇಂಚೆಂಚ ಮಲ್ದ ಅಂದ ವಿಷಯ ಆಯ್ಕೊಂಡು ಪ್ರೆಸೆಂಟ್ ಮಲ್ದ ಅಂಡ ಆಯ್ತಾ ಆಳ ನನ್ನಲ್ಲಿ ಯಾವ ನನ್ನೊಂದು ಅಧ್ಯಯನ ಮಲ್ಪ ಬಂಡೆ ಅಲ್ದಾನ ಅವು ಬಂದು ಸುಮಾರು ಜನ ಎತ್ತಲು ಬಕ್ಕೊಂದಿನ ಬತ್ತಿನಳು ಕೇಂಡೆ ನಿನ್ನ ಜಾತಿ ಹೂಕೇಂಡೆ ಇಂಕೇನ ಅಂಚನಂಗೆ ಅಲ್ಲ ರಿಯಾಕ್ಷನ್ ಅಂಚೆ ಇತ್ತನು ಪಂಡೆ ಬೂಡುವ ಪಂಡ ಅಧ್ಯಯನ ಬುಡ್ದು ಪಂಡೆ ಬೇಗೊತ್ತನ ಅಧ್ಯಯನಗೂ ಅಂದೇ ಮಲ್ಪರ ಬರ್ಲಿ ನಿಕ್ ಮಲ್ಪರ ಆ ಪೂಜೆತ್ತ ಇಜಿಡ ಏನ್ ಪಂಪ ಜಾತಿ ಪವರ್ ಪಗಲ್ ಏರ್ಲ ಪೂಜೆತ್ತ ಪೊಗ್ಗು ಸೀರ ಧೈರ್ಯತ್ತು ನಂಗೆ ಅಲ್ಲೇ ಧೈರ್ಯಜ್ಜಿಗೆ ಭೂತಾತೆ ಬೆರ್ಮೆರ ಗುಂಡ ಕಾಡಿಡ್ತೀವಿ ಬೆರ್ಮೆರ ಗುಂಡಗಲ್ಲಿ ಪೋರೆ ಧೈರ್ಯಜ್ಜಿ ಅವ್ಳು ಏರುಪ್ಪೇರು ಕಾಡಿ ಪೋಲ ಬಂಡೆ ಅಂಚ ಯಾನೊಂಜು ಕೊಡಿ ಪೋತೆ ಎಂಚ ಗೊತ್ತುಂಡೆ ಬನಕು ಮನ್ಸೆರೆ ಬನಕು ಇಂದ್ರಕ್ಕೆ ಎಂಕ ಬನ ಉಲಾಯ್ತು ಓಡ್ಬಂಡೆ ಇಂದ್ರಕ್ಕೆ ಎಲ್ಲಿತ್ತು ಬನ ತುಜುಪಾಲ ಬಂಡೆ ಅದಾಗ ತುಜುಪಾರ ಪನ್ಯಾರು ಪಂಡಿರ ಉಳಲೆತ್ತ ಪೋಡ ಪೊಂಜು ಉಲೈ ಪೋರೆ ಇಜ್ಜಿ ಬಂಡೆ ಪೋನ ಬನ ಇಂಚ ಮುಸುಕುದು ನೀ ತೋಜುನೇಜಿ ಏರ್ ಟೈಟ್ ಏರ್ ಕಂಡೀಷನ್ ಉಲಾಡ್ದು ಯಾನ್ ಪಂಡೆ ನೆಕ್ಕು ಇಂಚಿನ ತೂಪಿನಿ ನಾನು ಇಡೀ ಪೊಕ್ಕಡೆ ಬತ್ತೀನಿ ಬಂಡೆ ದಾಲ ಪೂಜಮ್ಮ ಬಲ ಇರು ಬಂಡೆ ಆಗಲೇ ಧೈರ್ಯ ಉಂಡು ಎಂಕ್ಲ ಧೈರ್ಯ ಉಂಡು ಪೋಯ ಉಲಾಯ್ ಇದು ಶುಕದ ಅಧ್ಯಯನ ಆಡು ಅಂಚಾದ ನಿಗಲ ಅಧ್ಯಯನ ಮಲ್ಪನೆಗಳ ಒಂಚೂರು ಧೈರ್ಯ ಬೋಡು ಪೂರ್ತ ತಪ್ಪಾದಾಣಲ್ಲ ಓದು ಮಲ್ತದೆ ಅಪ್ಪಡ ಆಗಲೇ ಪನ್ನೊಂದು ಬರೋಡ ಅಧ್ಯಯನ ಮಲ್ತೆ ಅಂದು ಒಂದು ಮಲ್ದೋಲು ಇತ್ತಂದು ಅಲ್ಲಿ ಮನಸ್ಸು ಮಲ್ತು ಜೋಲು ಅಲ್ಲಿಗೆ ಧೈರ್ಯ ಮಲ್ತು ಜೋಲು ಅಂಚಾದ ಅಧ್ಯಯನ ಲಾಯ್ಕ್ ಮಲ್ಪ್ಲೆ ತೀರ್ನ ನನ್ನಲ್ಲ ಮಲ್ಪ್ಲೆ ಬೊಕ್ಕ ಏನಾಡು ದಾಲ ಸಹಾಯ ಆವಡುಂದಂಡ ಸದ್ಯ ಏನು ಕುಡ್ಲಡೆ ಉರ್ಲೆ ಸುರತ್ ಕಳ್ಳು ಉಪ್ಪು ಏನ್ಲೆ ಯಾನು ಎನ್ನ ನಿಲ್ಲಟೆ ತಪ್ಪಡು ಏನ್ ದಾಲ ಪ್ರತಿಫಲಾಪೇಕ್ಷದ ಅಂತೆ ಮಲ್ಪ ಸಂತೋಷಡು ಮಲ್ಪ ಮೇಡಮ್ ಪಂಡಿರ್ತಲೆ ಅಧ್ಯಯನ ಮನ್ಪೆರೆ ವಯಸ್ ಪ್ರಾಯ ಮುಖ್ಯ ಆಗ್ತಂದು ಯಾನ್ ಈ ಪ್ರಾಯ ಇಟ್ಲ ಅಧ್ಯಯನ ಸಂಶೋಧನೆ ಮಲ್ತ ಒಂದು ಪೋವೊಂದುಲ್ಲ ಎಂದು ನಿಖಲೆಗ್ ಆಸಕ್ತಿ ಇತ್ತನ ದಂಡ ಅರೇನು ಬರ್ತದೆ ಭೇಟಿ ಆವಲಿ
ಇತ್ತೆ ಎಂಕಲ್ನ ಪೊರ್ತು ಅಂತ ಮೀರೊಂದು ಬರ್ತಂಡು ನನ್ನ ದುಂಬುದ ಕಜ್ಜ ಅವು ತುಳುನಾಡದ ತುತ್ತಾಯ್ತ. ಒಂಜಿ ಪ್ರಶ್ನೆ ಉಂಟು. ಎಲ್ಲರಿಗೂ ನಮಸ್ಕಾರ. ನನ್ನ ಹೆಸರು ಅಭಿಜ್ಞಾ, SMS ಕಾಲೇಜು ಬ್ರಹ್ಮಾವರ. ನಿಗ್ಲೆದೆಯನ್ ಕ್ವಶನ್ ಅದಕ್ಕೆ ಪಂಡ ತುಳು ಲಿಪಿತ ಬಗ್ಗೆ ಇನಿತ್ತ ಕಾಲಡು ತುಳುತ ಲಿಪಿನ ಲ್ಯಾಂಗ್ವೇಜ್ ಅದ್ದೆ ತೊಂಬರಡ್ ಪಂಡ್ ಮಾತಲ ಪಣ್ಣೊಂದೊಲ್ಲೆರ್ ಅಂಡ ಐನ್ ಲ್ಯಾಂಗ್ವೇಜ್ ಅಂತೆ ತೊಂಬತ್ತಂಡ ಸ್ಟೂಡೆಂಟ್ ತಗಲದಾದ ಮಲ್ಪೆ ಪಂಡ ಕೇವಲ ಐನ್ ಸ್ಟಡಿಗ ಅದ್ದೆ ತೊಂಬೆರ ಇಜ್ಜ ತುಳು ಭಾಷೆ ಒರಿಯೋಡ್ ಪಂಡ ಅವೆಂದೆ ತೊಂದು ಬುಳಪವೇರ. ಪನ್ಪಿನ ವೈಯಕ್ತಿಕ ಅಭಿಪ್ರಾಯ. ತುಳು ಲಿಪಿ ಎಂಕಲ ಬರ್ಪುಜೆ ಎಂಕಲ್ ಪರ ಇಂಟ್ರೆಸ್ಟ್ ಇಜ್ಜೆ. ಅವು ತಿಗಲಾರಿ ಲಿಪಿ ಪನ್ಪೇರು ಅವು ತುಳು ಲಿಪಿ ಆದ ಮಾನ್ಯತೆ ಪಡೆಯೊಂದುಂಡು. ನನದ ಪೀಳಿಗೆ ನಿಗಲು ಕಲ್ತರ್ಡ ಅವನು ಎದುರ್ಕೊರೋಲೆ. ಬಟ್ ಎಂಕೊಂಜಿ ಬೇಜಾರದ ಬಟ್ ಇತ್ತೆ ಬರೀತಿನ ತುಳುನೇ ಓದು ನಗುಲು ಇಜ್ಜೇರು. ಅಲ್ಪ ಒಂಜಿ ಬೋರ್ಡ್ ತೂರ ಹೆಂಗೆ ಮಲಯಾಳ ತುಳು ಹೆಂಗೆ ಕನ್ಫ್ಯೂಸ್ ಅಪ್ಪಣು ಬಹು ಭಾಷೆ ಪನ್ನದು. ಕೇರಳ ಇಡೀಗೆ ಮುಟ್ಟ ಬತ್ತನ ಅಂದ ಅಪ್ಪಣು ಐಡದಪ್ಪನಾಗ ಯುವ ಪೀಳಿಗೆ ವಿದ್ಯಾರ್ಥಿ ಸಮ್ಮೇಳನ ಒಂದು ನಿಗಲಿ ವಿದ್ಯಾರ್ಥಿಗೆಲ್ಲ ಭರವಸೆ ಇತ್ತಂದಾಂಡ ಆ ತುಳು ಲಿಪಿ ಎದುರ್ಕೊನುಲೆ ಎಂಕೊಂತ ಸದ್ಯದ ಮಟ್ಟಿಗೆ ಎಂಕಲ ಪ್ರಾಯ ಇಡತೆ ಆ ಭರವಸೆ ಇಜ್ಜಿ ಏನು ಎಂಕಲ್ಪ ಎನ್ನತ್ತು ಎನ್ನ ಸಮಕಾಲೀನ ಪೂರ ಬರಹಗಾರರು ತುಳು ಲಿಪಿತ ಮಿತ್ತು ಭರವಸೆ ಇಜ್ಜಿ ಆಸಕ್ತಿ ಇಲ್ಲ ಇಜ್ಜಿ ಎಂಕ್ಲಿಗೆ ಎಂಕುಲು ಇತ್ತಿರನೇ ಎದುರ್ಕೊನಪ್ಪ ಬರೆಯೊಂದು ಪೋಪ ಕನ್ನಡ ಲಿಪಿ ಇದು ಸಾರ್ ಇನಿ ತುಳುನಾಡದ ಅರಸುಲ ಕರ್ನಾಟಕದ ಅರಸುಲ ಮುಂಜಾನೆ ದಿಂಚಿಲ ಕರ್ನಾಟಕ ಭಾಷೆ ಕನ್ನಡ ಅಕ್ಷರಡೆ ಮುಂದುವರಿದ್ದು ತುಳು ಸಂಸ್ಕೃತಿ ಉರಿದಿಲ್ಲ ಲಿಖಿತ ರೂಪಡು ಬರೋದ ರೂಪಡು ಕನ್ನಡದ ಬರೋಡೆ ಉರಿದಿನಿ ಐಟ್ ಹತ್ರ ನಿಗಲೇ ಸಾಧ್ಯ ಎತ್ತನ ಎದುರ್ಕೊನಲೆ ಎನ್ನ ಹಿಡ್ದಾಲ ಸಪೋರ್ಟ್ ಲಜಿ ನಿರಾಸಕ್ತಿ ಲಜಿ ಆಸಕ್ತಿ ಲಜಿ. ಈ ಒಂಜಿ ಚರ್ಚೆದ ಕಜ್ಜೋ ನಡೆ ಮುಗಿತೊಂದುಲ್ಲ ನಾನು ದುಂಬುಗು ಎಂಕೆಲೆಗೆ ಪಂಡ ಮೈಕ್ ದುರ್ಗರೆ ಎಲ್ಲರ ಒಂದು ಅಕ್ಕೇರಿದ ಪ್ರಶ್ನೆ ಎಲ್ಲರಿಗೂ ನಮಸ್ಕಾರ. ನನ್ನ ಪ್ರಶ್ನೆ ಏನಂದರೆ ಇತ್ತೆ ನಮ್ಮ ತುಳುನಾಡು ಪಂಡ ನಮ್ಮ ಪೂರವನ್ಪ ನಮ್ಮ ಸಾಂಸ್ಕೃತಿಕ ಮಸ್ತುಲ್ಲ ಯಕ್ಷಗಾನ ಉಂಡು ಭರತನಾಟ್ಯ ಉಂಡು ಭಜನೆ ಉಂಡು ಪೂರವನ್ಪ ಆಂಡ್ ಇತ್ತೆ ಮಸ್ತ್ ಕಡೆ ಬ್ರಹ್ಮಕಲ ಶಾನಗ ನಮ್ಮ ಇತ್ತೆ ಅವಕಾಶ ಉಂಡು ಪೂರ ಇಲ್ಲ ಆಂಡ್ ಇತ್ತೆ ನಾಟಕಕ್ಕೆ ಮಸ್ತ ಅವಕಾಶ ಬಂದುಂಡು ಐಟ್ಲೆ ಇತ್ತೆ ನಾಟಕದ ಅಡ್ಡಿ ಬಂದುಂಡು ಸಾಮಾಜಿಕ ಬಕ್ಕ ನಮ್ಮ ಪೌರಾಣಿಕ ಆಂಡ್ ಇತ್ತೆದ ಜನಕ್ಕೆಲ್ಲ ಬಂಡ ಸಾಮಾಜಿಕಕ್ಕೆ ಜಾಸ್ತಿ ಒತ್ತುಕೊಂಡು ಆಂಡ್ ಎನ್ನ ಪ್ರಶ್ನೆ ಬಂದ ನಮ್ಮ ಬ್ರಹ್ಮಕಲಶಾಡ ಓಲೆ ಅವಡು ಸಾಮಾಜಿಕಕ್ಕೆ ಜಾಸ್ತಿ ಕೊರಡ ಹೊತ್ತು ಅಥವಾ ಪೌರಾಣಿಕಕ್ಕೆ ಜಾಸ್ತಿ ನಾಟಕ ಕೊರಡ ನಮ್ಮ ಇತ್ತೆ ದಾಯಿ ಬಂಡ ಜನ ಸೇರುಂಡು ಐಕ್ ಬಗ್ಗೆ ನಾಟಕ ಬಂದ್ಪೋ ಆಂಡ್ಲ ನಮ್ಮ ವೈಕ್ ಒತ್ತು ಕೊರಡ ನಾವು ಓಲ್ ಒತ್ತು ಕೊರಡು ಬಂಡ ಅವು ನಮ್ಮ ಗೊತ್ತು ಎನ್ನಲೆ ಕೊಡು ವೈಜ್ಞಾನಿಕವಾದ ಅವು ಚಿಂತನೆ ಕೊರ್ಪುಂಡು ಆ ನಾಟಕಕ್ಕೆ ಹೆಚ್ಚು ಒತ್ತು ಕೊರ್ಲೆ. ಮೂಢನಂಬಿಕೆ ಎತ್ತಿನಡೆ ಬೊರ್ಚಿ ಪೌರಾಣಿಕ ಆದ ಸಾಮಾಜಿಕ ಆಡು ಒಕ್ಕಡೆ ತೆಲ್ತು ನಲ್ಪದ ಬೋರ್ಡ್ ಅಗತ್ಯಜ್ಜಿ ಓನಿಗೆಲ್ಲ ವೈಜ್ಞಾನಿಕ ದೃಷ್ಟಿಕೋನ ಎದುರ್ಕೊನಪುಡ ಓನಿಗೆಲ್ಲ ವಿಚಾರಶೀಲತೆಯನ್ನು ಎದುರ್ಕೊನಪುಡ ಅಂಚಿನ ನಾಟಕ ಹೆಚ್ಚ ಬರಡೊಂದು ಎನ್ನ ಅಭಿಪ್ರಾಯ. ಸೋಲ್ಮೇಲು ಮಾತ ಈತ ಪೊರ್ತು ಪ್ರಶ್ನೆಗೆ ಏನು ಹಾಕಲಿಗೆ ಅಂಚನೆ ಈ ಒಂಜಿ ಕಜ್ಜೋಡು ಪಾಲ್ ಪಡೆದು ಒಂಜಾತ್ ಪ್ರಶ್ನೆಲೆಗೆ ಉತ್ತರ ಬಕೊಂಜಿ ಒಂಜಾತ ಜಿಜ್ಞಾಸೆ ನೆಕ್ ಅವಕಾಶ ಮಂತು ಕೊರನ ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೇರೆಗ್ಯಾನ್ ಈ ಪೊರ್ತುಡು ಈ ಒಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಪರವಾದ ಸೊಲ್ಮೆ ಸಂದೈತ ಮನ್ಪೆ ಅಕ್ಕ ಬಾರಿ ಪೊರ್ಲುಡು ಸಂವಾದ ಮಲ್ತಿನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಬೊಕ ಮಾತೆರೆಗ್ಲ ತುಳು ಪರಿಷತ್ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲು ಇತ್ತೆ ಕಾರ್ಯಕ್ರಮ ಉಂಟು ಎಡ್ಡೆ ವಿಚಾರನು ಚರ್ಚೆ ಕಂತದ ನಮ್ಮ ಮನಸ್ ಇತ್ತಿನ ಕಲ್ಮಶ ದೂರ ಮಲ್ತೇರು ಒಂದು ಒಂಜಿ ದಿನಟ್ಟು ಮುಗಿಯುನ ಸಂವಾದ ಆಯರೆ ಬಲ್ಲಿ
ಒಂದು ತುಳುನಾಡು ಒರ್ಮೆ ಪ್ರೀತಿ ಪ್ರೇಮ ಸಹನೆ ಸಹ ಬಾಳ್ವೆ ನಿತ್ಯ ನಿರಂತರ ಇತ್ತದ ತುಳು ಅಪ್ಪೆನ ಮಟ್ಟೆಲ್ಗ ನಮ್ಮ ಮಾತೆರ್ಲ ಸೇಸೆ ಪಾಡಿಗ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುನ ನಡಪೆರೆ ಅನುಮಲ್ತು ಕೊರಿನ ಮಾತಾ ಕಲ್ಪತಿಲೆಗ ಅಧ್ಯಕ್ಷರಿಗ ವಿದ್ವಾಂಸರಿಗ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದು ಸಂವಾದ ಕಾರ್ಯಕ್ರಮಗೂ ಮುಗಿತನದ ಚುಕ್ಕಿದಿ ಒಂದಿಲ್ಲ ಇತ್ತೆ ದುಂಬುದ ಕಾರ್ಯಕ್ರಮ ನಡಪಾದು ಕೊರಿಯರೆ ಎನ್ ಶಶಾಂಕ್ ಮೇರೇನು ಮಿತ್ತರ್ಮೆಗ ಬರಿಯರೆ ಕೇನೊಂದಿಲ್ಲ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆರಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೆ ಅದೊಳಿ ಮಂಜಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣಿಗೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡು ಜಿಂಗುಲು ಹೋಗಿ ಮಲ್ಪುನ ಜಾಡ ಸಾರ ಜನ್ಮಗಳ ಒಂದು ಮೇರೆ ಜಾಡ ದುರ್ಗದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ ನಗುವಿದೆ ವಿವಿಧ ಕಲೆಗಳ ಕಳೆಯಿದೆ ಶುದ್ಧ ಸಂಸ್ಕೃತಿ ಒಲವಿದೆ ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ
ಯಕ್ಷಗಾನ ಕಲೆ ಇದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಈತು ಪೊರ್ತು 4 ತಂಡಲು ಈ ಚಾವಡಿಗೆ ರಂಗಣ ದಿಂಜಾಯರು. ನನ್ನ ದುಂಬತ್ತ ಈ ಪಂಥದ ತೀರ್ಪುಗಾರರಾದಿತ್ತಿನಕಲು ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ನಿವೃತ್ತ ಉಪನ್ಯಾಸಕರು ಅಂಚನೆ ಲೇಖಕರು ಈ ಪಂಥದ ಬಗ್ಗೆ ರಡ್ಡೆ ಪೊರ್ಲ ಮದಿಪನ್ನು ಕೊರಡು ಬಂದು ಇಡ ಭಿನ್ನಾಯ ಮಲ್ತೊಂದೊಲ್ಲೆ. ಮಾತ್ರೆಗ್ಲ ಸೊಲ್ಮೇಲೆ ನಮ್ಮ ಜೋಕ್ಲು ಭಾರಿ ಪೊರ್ಲುಡು ನಮ್ಮ ಸಂಸ್ಕೃತಿನ ನಮ್ಮ ತುತ್ತೈತನ ಮಿತ್ತ ವೇದಿಕೆ ತೋಜಾಯರೆ ಪ್ರತಿಯೊಂಜಿಲ ನಿಜ ಪನ್ನಡಾಂಡ ಒಂಜಿಡ್ದು ಒಂಜಿ ಮಿಗಿಲುತ್ತಂಡೆ ಫಸ್ಟ್ ಅಥವಾ ದುಂಬದ ಪ್ರಥಮ ತಂಡಡು ಎಂಗ್ಲಾಗ ಬಾರಿ ಖುಷಿಯೇನಿ ಪಂಡ ಪೂರ ವೃತ್ತಿಲೇನು ತೋಜಾಯರಾಗ್ಲು ಬೇತೆ ಬೇತೆ ನಮ್ಮ ವೃತ್ತಿಲೇನ ಐಟ್ಲ ಮಸ್ತ್ ಖುಷಿ ಆಯ್ನಿ ಪಂಡ ತುಳುವಪ್ಪಿನ ತೋಜಾಯಿನ ರೀತಿ ಪಂಡ ಒಂಜಿ ಕಲರ್ ಪಚ್ಚೆ ಬೊಕೊಂಜಿ ಕಲರ್ ನೀಲಿ ಪಂಡ ತುಳು ಭೂಮಿ ಪನ್ಪನವು ವಾ ರೀತಿಡು ಒಂಜಿ ಮೈಟ್ ಫುಲ್ ಅವು ಎಂಚ ಉಂಡು ಪಂಡ ಕಡಲು ಉಂಡು ನೀಲಿ ಕಡಲುಂಡು ಬೊಕ್ಕದ ಮೈಟ್ ನಂಗೆ ಕೃಷಿ ಪ್ರಧಾನಮಾಯಿನ ಊರು ನಮ್ಮವು ಅಂಚಾದ ಪಚ್ಚೆನ ತೋಜಾಯರು ಅವು ನಿಜಾದಲ್ಲ ಒಂಜಿ ಹೊಸ ರೀತಿ ಈತ ಮುಟ್ಟ ನಮ್ಮ ಅಂಚಿತನ ಒಂಜಿ ರೀತಿನ ಈತ ಮುಟ್ಟ ನಮ್ಮ ತೂತುಜ ತುಳು ಒಪ್ಪೆನ ಅಂಚಲಾ ಕನವೋಲಿ ಅಂಚಲಾ ನಂಗೆ ಚಿತ್ರ ಮಲ್ಪೊಲಿ ಪನ್ಪರೇನ ತೋಜಾಯಿನ ಆ ತಂಡಗು ಒಂಜಿ ಮಲ್ಲ ತಾಟಿ ಅವಿ ರೀತಿ ರೆಡ್ನೆ ತಲ ಎಡ್ಡೆನೆ ಒತ್ತಂಡು ಪ್ರತಿ ಒಂಜಿನ್ಲ ಆಕ್ಲು ತೋಜಾಯಿನ ರೀತಿ ಅಕ್ಲ ಪ್ರದರ್ಶನದ ರೀತಿಲ ಎಡ್ಡೆ ಒತ್ತಂಡು ಪನಲ್ಲಿ ಅವೇ ಲೆಕ್ಕ ಮೂಜನೆ ನಾಲನೆ ಪೂರಲ ಎಡ್ಡೆನೆ ಒತ್ತಂಡು ಒಂಜೊಂಜಿನ್ಲ ನಮ್ಮ ದೆತ್ತು ಪನ್ನೀರ್ ಆಪುಜಿ ಪ್ರತಿಯೊಂಜಿಲ್ಲ ಐತ ರೀತಿಡ್ ಬಾರಿ ಪೊರ್ಲುಗು ಮಲ್ತೆರೆ ನಮ್ಮ ಜೋಕುಲು ನಮ್ಮ ತುಳು ಅಪ್ಪೆನ ಜೋಕುಲು ತುಳು ಸಂಸ್ಕೃತಿ ಎಂಚಿನ ಜಾನಪದ ಎಂಚಿನ ತುಳು ಭೂಮಿದ ಅಥವಾ ತುಳು ಮಣ್ಣದ ಆ ಒಂದು ವಿಶಿಷ್ಟತೆ ಎಂಚಿನ ಪನ್ಪನೇನು ಪೊರ್ಲುಗು ತೋಜಾದು ಕೊಡ್ತೀನಿ ಆಕ್ಲೇಕೆ ನಮ್ಮ ತುಳು ಪರಿಷತ್ತಿದ ಪರವಾದ ಮಲ್ಲ ಸೊಲ್ಮೆಲಿನ ಅಭಿನಂದನೆಲಿನ ಸಂದಾವಂದುಲ್ಲ. ಇರೆಗ್ಲ ಸೊಲ್ಮೆಲು ನನ್ನ ದುಂಬತ್ತ ನನ್ನೊರಿ ತೀರ್ಪುಗಾರರು ಬ್ಯಾರಿ ಅಕಾಡೆಮಿದ ನೌಕರರು ಅಂಚನೆ ಜನ್ಯ ಡ್ಯಾನ್ಸ್ ಅಕಾಡೆಮಿದ ನೃತ್ಯ ಸಂಯೋಜಕರು ಶ್ರೀ ವಿಜಯ್ ಆಚಾರ್ಯ ಇರಿಡ್ದು ಪೊರ್ಲ ಮದಿಪು. ಮಾತರೆಗಳ ನಮಸ್ಕಾರ. ನನ್ನ ತೀರ್ಪುಗಾರರಾದ ಲೆತ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ಪರಿಷತ್ ಮಂಗಳೂರು ಮೆತ್ತ ಮಾತರೆಗಳ ಸೊಲ್ಮೆ ಸಂದಾವದಲ್ಲೇ ಕಾರ್ಯಕ್ರಮ ಬಾರಿ ಪೊರ್ಲ ತಂಡು ಎನ್ನ ಕೋರಿಕೆದಾದ ಬಂಡ ಟೀಮ್ ಮಸ್ತ್ ಕಮ್ಮಿ ಆಂಡ್ ನಾಳೆ ಟೀಮ್ ಬರ್ತೀನಿ ತುಳು ಪಂಡ ನಮ್ಮ ಮಸ್ತ್ ಪ್ರದೇಶ ಮಸ್ತ್ ಮಲ್ಲ ಸೊ ಟೀಮ್ಲು ನಲ್ಲಾತು ಬರೋಡಿತ್ತು ನಾಲ್ಕು ಟೀಮ್ ಬರ್ತೀನಿ ಮಸ್ತ್ ಕಡಿಮೆ ಆಂಡ್ ಮಾತೆಲ್ಲ ಶೋಕ್ ಮಲ್ತೇರೆ ತೀರ್ಪುದಾದಂತೂ ಮಾತರೆಗಳ ಸುಳ್ಳು. ನನ್ನ ದುಂಬತ್ತ ಈ ಪಂಥದ ಮೂಜಿನ ತೀರ್ಪುಗಾರರಾದಿತ್ತಿನಾರೆ ಶ್ರೀಮತಿ ಸುಧಾ ನಾಗೇಶ್ ಲೇಖಕರು ಅಂಚನೆ ಶಿಕ್ಷಕರು ಶ್ರೀ ಶಾರದಾ ಪ್ರೌಢಶಾಲೆ ಪಾನಮಂಗಲೂರು. ಮಾತೆರೆಗ್ಲ ಎಡ್ಡೆ ಪುಲುವನಂದು ಇನಿ ನಡತಿನ ದುತ್ತೈತ ಪಂತ ಬಾರಿ ಶೋಕಡೆ ನಡತಂಡು ಎಂಕೆ ಎಂಚ ತೋಜಿನ ಪಂಡ ತುಳು ಅಪ್ಪೆ ಐತಾತಲು ಬತ್ತದೊರ ತೂರೆ ತುಳು ಅಪ್ಪೆ ಐತಾತಲು ಬತ್ತದೊರ ತೂಲೆ ಅಲ್ಲೇ ಮೂನೆ ದೈಸಿರಗು ದೃಷ್ಟಿ ಬೊಟ್ಟನು ದೀಲೆಂದು ಆತು ಪೊರ್ಲು ನಮ್ಮ ತುಳುವಪ್ಪೆ ಬ್ಯಾರಿ ಪೊರ್ಪು ಏರೇ ಬರಡು ಅಕ್ಲಿನ ಪೂರ ಮಟ್ಟೆಲ್ಡು ತಾಂಗೋನ್ವಲು ಒಂಜಿ ಬೈಟು ಪಡ್ಡಾಯಿ ಕಡಲು ಆತು ಪೊರ್ಲುಡೆ ಪೂರ ಕಸಬು ನಕ್ಲೆಗೆ ತುಳುವಪ್ಪೆ ಮುಲ್ಪ ಮಟ್ಟೆಲ್ನು ಕೊಡ್ತಾಳು ಅಂಚಾದು ಪೂರೆಲ್ಲ ಒಟ್ಟಿಗೆ ಬದುಕೇರೆ ಅವಕಾಶ ಆತು ನಮಕ್ ಬೊಕ್ಕ ಐತೊಟ್ಟಿಗೆ ನಮ್ಮ ಬಂಜಿ ನಕ್ಲಿಗೆ ಎಂಚ
ಬಾಲೆ ಪುಟ್ಟು ನೆಡ್ದು ಅವು ಮದ್ಮೆ ಆಪಿನ ಮುಟ್ಟದ ಸಂಸ್ಕೃತಿನಿ ಜೋಕುಲು ತೋಪದೇರು ಮದ್ಮೆದ ಸಂಸ್ಕೃತಿ ತೋಪದೇರು ಕೂಡ ಅಗೋಲಿ ಮಂಜನ್ನಂತೂ ಅಗೋಲಿ ಮಂಜನ್ನ ಲೆಕ್ಕ ನೆತ್ತೆ ತೋಜುಡು ಅಂಚ ತೋಜದು ನಾನು ಅಂಚ ಇತ್ತು ಉಪ್ಪೇ ನೆನ್ನು ಆಪಣೆಕ್ ಎನ್ನೋಡು ಅಂಚ ತುಳು ಅಪ್ಪೆನ ಪೂರ ಮರ್ಗಿಲ್ಲೇನು ಭಾರಿ ಶೋಕಡು ತೋಜಾಯನಂಚನ ಜೋಕುಲು ನನ್ನ ದುಂಬುದ ವರ್ಷೋಡು ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕರು ಉಳ್ಳೇರು ಈ ಜೋಕುಲು ಪೂರೆಲ್ಲ ನೆಟ್ಟು ಪಾಲ್ ಪಡೆಪೇರು ಸರ್ ಪಲ್ಲೆಕ ಬಜ್ಜಿ ಕಡಿಮೆ ತಂಡ ಈತ ಜೋಕುಲು ನಮಗುಲು ಎಂಚ ಬರೋಡಿತ್ತನೋದು ಅಂಚ ಅದು ದುಂಬುದ ವರ್ಷಗೂ ಒಂಜಿತ್ತೆ ಹೆಚ್ಚ ಎಂಕುಲು ಆಶೆ ಮಲ್ಪೋಲಿ ಬಂದು ಇನ್ನೊಂದು ಏನೊಂದು ತೀರ್ಪುಗಾರರ ಅದಲ್ಲಿ ತಿನ್ನಕ್ಕೆ ನಿಕ್ಲೆ ಪೂರೈರಗಳ ಉಡಲೊಲ್ಮೆ ಸೊಲ್ಮೆ ಸಂದ ಒಂದು ರಡ್ಡು ಪಾತ್ರೆಯನ್ನು ಮುಗಿತ್ವೆ. ನಮಸ್ಕಾರ. ಪುರ್ಲ ಮದಿಪುನು ಕೊರ್ನ ಚಿತ್ನ ಇರೆಗ್ಲ ಸೊಲ್ಮೆಲ್ ಇದು ಪೊರ್ತು ನಿಷ್ಪಕ್ಷಪಾತವಾಯಿನ ಚಿತ್ನ ತೀರ್ಮಾನದ ಮುಖೇನವಾದ ಈ ಪಂಥದ ಪೊರ್ಲುಗ ಕಾರಣಕರ್ತರ ಚಿತ್ನ ನಮ್ಮ ಮೋಕಿದ ಮೂಜಿ ಜನ ತೀರ್ಪುಗಾರರಿಗೆ ಅಂಚನೆ ಈ ಪಂತಡು ಪಾಲು ಪಡೆನ ಚಿತ್ನ ಮಾತಾ ತಂಡಲಿಗ್ಲ ಒಂಜೆ ಪಾತ್ರೆಡು ದಿಂಜಿನ ಉಡಲ್ದ ಸೋಲ್ಮೆಲ್ ಸಂದೈತ ಮಲ್ತೊಂದಲೆ ಅಂಚನೆ ಈ ಪೊರ್ಲ ಲೇಸಿಡ್ ಎಂಕ್ ನಿರೂಪಣೆಡ್ ಪಾಲು ಮಾಡ್ಯಾರ ಅನು ಮಲ್ತು ಕೊರ್ನ ಚಿತ್ನ ಈ ಕೂಟದ ಸಂಘಟಕರಿಗ್ಲ ದಿಂಜಿ ಉಡಲ್ದ ಸೋಲ್ಮೆಲ್ ಸಂದೈತ ಮಲ್ತೊಂದು ನನ್ನ ದುಂಬು ಈ ಸಮ್ಮೇಳನ ನಡೆದ ದುಂಬೆ ಕೆಲವೊಂಜಿ ಪಂತಲು ನಡತದಿತ್ತಂಡು ಆ ಪಂತಡು ಸುರುತ್ತ ರಡ್ಡನೆ ಬೊಕ್ಕ ಮೂಜಿನ ಇನಾಮನು ಗೆಂದಿನ ಚಿತ್ನ ತಂಡಲು ಚಾವಡಿದ ಮತ್ತೊರ್ಮೆಡ್ ಪ್ರದರ್ಶನ ಮಲ್ಪರವಲ್ಲೇರು ಈ ಕಾರ್ಯಕ್ರಮ ನಡಪಾದ ಕೊರಲ್ಲೇರು STM ಕಾಲೇಜ್ದ ಕುಮಾರಿ ಸಿಂಚನ ಸೋಲ್ಮೆಲು. ಮಾನಾದಿಗಿದ ಬಿನ್ನೆರೆ ಸೇರ್ನ ಮಾತಾ ತುಳು ಭಾಷೆನು ಒರಿ ಪಾವನ ತುಳು ಬಂದುಲೆ ಮಾತರೆಗ್ಲ ಸೊಲ್ಮೆಲು ತುಳುನಾಡ ತುತ್ತೈದ ಪಂಥದ ಕಾರ್ಯಕ್ರಮನು ನಿರೂಪಣೆ ಮಲ್ತಿನಂಚಿನ ಶಶಾಂಕ್ ದಯಾನಂದ್ ಪೈ ಪಿ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಮೆರೆಗು ಸೊಲ್ಮೆಲು ನನದುಂಬು ವೇದಿಕೆಡ್ ಸಮ್ಮೇಳನ ನಡೆದು ದುಂಬು ಕೆಲವು ಪಂತುಲು ನಡೆದಿತ್ತಂಡು ಐಟ್ ಗೆಂದಿನ ಮೂಜು ವಿಭಾಗದಕ್ಲು ಅವೆನ್ ಮುಲ್ಪ ಕುಡೂರ ಪ್ರದರ್ಶನ ಮಲ್ಪೇರು ಸುರುಟು ತುಳು ಭಾಷಣಡು ಗೆಂದಿನಕ್ಲು ಸುರುತ್ತ ಬಹುಮಾನ ಗೆಂದಿನಾರ್ ಕಿರಣ್ ಶೆಟ್ಟಿ ಗೋಕರ್ಣನಾಥೇಶ್ವರ ಕಾಲೇಜ್ ಆಫ್ ಎಜುಕೇಶನ್ ಮಂಗಳೂರು ರಡ್ನೇ ಬಹುಮಾನ ಗೆಂದಿನಾರ್ ಮೇಘಶ್ರೀ ಬೆಸೆಂಟ್ ಮಹಿಳಾ ಕಾಲೇಜು ಮಂಗಳೂರು ಮೂಜನೇ ಬಹುಮಾನ ಗೆಂದಿನಾರ್ ಅಭಿಜ್ಞಾ SMS ಕಾಲೇಜು ಬ್ರಹ್ಮಾವರ ನಿಕ್ಲೆನ ಎದುರು ಸುರುತ್ತ ಬಹುಮಾನ ಗೆಂದಿನಾರ್ ಕಿರಣ್ ಶೆಟ್ಟಿ ಭಾಷಣ ಮಲ್ಪರೆ ಚಾವಡಿಗೆ ಬರೊಂದುಲ್ಲೇರು. ಇನಿತ ಈ ಕಾರ್ಯಕ್ರಮದ ಗುರ್ಕಾರ ಏನಂಚಿನ ಶ್ರೀ ವಿಜೇತ್ M ಶೆಟ್ಟಿ ಬುಕ್ಕ ಕುಮಾರಿ ಸನ್ನಿಧಿ ಮೇರು ಕೂಡ ಚಾವಡಿಗೆ ಬರಡುಂದುಕೇನೊಂದುಲ್ಲ ಅವೇ ರೀತಿಯಾದ ಭಾಷಣ ಗೆಂದಿನಂಚಿನ ಕಿರಣ್ ಶೆಟ್ಟಿ ಮೇಘಶ್ರೀ ಬುಕ್ಕ ಅಭಿಜ್ಞಾ ಮೇರು ಕೂಡ ಚಾವಡಿಗೆ ಬರಡುಂದುಕೇನೊಂದುಲ್ಲ. ಸುರುತ್ತ ಬಹುಮಾನ ಕಿರಣ್ ಶೆಟ್ಟಿ ಗೋಕರ್ಣನಾಥೇಶ್ವರ ಕಾಲೇಜ್ ಆಫ್ ಎಜುಕೇಶನ್ ಮಂಗಳೂರು ರಡ್ನೇ ಬಹುಮಾನ ಮೇಘಶ್ರೀ ಬೆಸೆಂಟ್ ಮಹಿಳಾ ಕಾಲೇಜು ಮಂಗಳೂರು ಮೂಜನೇ ಬಹುಮಾನ ಅಭಿಜ್ಞಾ SMS ಕಾಲೇಜು ಬ್ರಹ್ಮಾವರ. ವೇದಿಕೆಗೆ ಬರಡುಂದುಕೇನೊಂದುಲ್ಲ ಈತೆ ಸುರುತ್ತ ಬಹುಮಾನ ಗೆಂದಿನಂಚಿನ ಕಿರಣ್ ಶೆಟ್ಟಿ ನಿಕ್ಲೆನೆದುರು ಭಾಷಣ ಮಲ್ಪರುಲ್ಲೇರು. ಸುರ್ಕಾದ್ ಮತ್ತರ್ಮೇಡು ಒಲಗ ಇಂಚಿತ್ತಿ ಇನಿತ ಈ ಒಂಜಿ ಸಮ್ಮೇಳನದ ಗುರ್ಕಾರ್ಲ ಏನಂಚಿತ್ತಿನ ಶ್ರೀಯುತ ವಿಜೇತ್ M ಶೆಟ್ರೆ ಅಂಚನೆ ಲೇಸನ್ ಉದಿಪನ ಮಲ್ದಿನ ಚಿತ್ತಿನ ಕುಮಾರಿ ಸನ್ನಿಧಿ ಮೇರೆ ಅಂಚನೆ ಚಾವಡಿದ ಎದುರ್ದ ಮೇಟು ಪುನಂಚಿತ್ತಿನ ಎನ್ನ ಸಮಾನ ಮನಸ್ಕೇರು ಸಮಾನ ವಯಸ್ಕೇರು ಅಂಚನೆ ಹಿರಿಯ ಕಿರಿಯ ಬಂಧುಲೆ ನಿಖಲೆಗ್ ಸುರ್ಕಾದ್ ಸೋಲ್ಮೇರೆಯನ್ನು ಸಲ್ಲಿಕೆ ಮಲ್ತೊಂದು
ಅಪ್ಪನ ಮೋಕ್ಯ ಮಲ್ಲಗೆ ದೈವ ದೇವೇರನ ಭಕ್ತಿ ಪೊರ್ಲುಗೆ ಹಿರಿಯರನ ಆಶೀರ್ವಾದ ಎಡ್ಡೆಗೆ ಸತ್ಯೋದ ಸಾದಿಗೆಲ್ಮೆಗೆ ಕಾರಣಿಕೋದ ಜಾಗೆ ನಮಗೆ ಅವು ಪರಶುರಾಮೇರು ಉಂಡು ಮಲ್ದಿನ ಚಿತ್ತಿನ ಈ ನಮ್ಮ ಪೊರ್ಲ ತುಳುವ ನಾಡಿಗೆ ಇಂಚಿತ್ತಿನ ತುಳುವ ನಾಡದ ತುಳು ಭಾಷೆ ತುಳು ಸಂಸ್ಕೃತಿ ಪನ್ನಗ ಒಂಜಿ ರೀತಿದ ಮೈ ಇರ್ಮೆನಾಪುಡು ಆತು ಖುಷಿಯಾಪುಡು ದಾಯೆ ಪನ್ನಗ ಅಂಚಿತ್ತಿನ ಸತುದಿಂಜಿನಂಚಿತ್ತಿನ ಮಣ್ಣು ಅವು ನಮ್ಮ ತುಳುವ ಮಣ್ಣು ಕುಡರಿ ರಾಮಣ್ಣ ತುಡರಿ ಬೆಳಗಿನ ಕಡಲ ಕೆರೆತ ನಾಡು ಅವು ನಮ್ಮ ತುಳುವ ನಾಡು ಬಡಕಾಯಿ ಬಾರ್ಕೂರುಡ್ದು ತೆನ್ಕಾಯಿ ನೀಲೇಶ್ವರ ಮುಟ್ಟ ಮೂಡಾಯಿ ಗಟ್ಟದ ಸಾಲರ್ದು ಪಡ್ಡಾಯಿ ಕಡಲ ಬರಿ ಮುಟ್ಟ ಪಸೇರ್ದು ಪುನಂಚಿತ್ತಿನ ನಾಡು ಪಂಡ ಅವು ನಮ್ಮ ಪೆರ್ಮೆದ ತುಳುವ ನಾಡು ಇಂಚಿತ್ತಿನ ತುಳುವ ನಾಡದ ತುಳುವೇರು ನಮ್ಮ ಮಾತೆರ್ಲ ವೈಕ್ ಪುದರ್ ಪೋತಿನ ಕೊಲೊಂದು ಕೇಂಡ ಅವು ನಮ್ಮ ಬದುಕದಿನಂಚಿತ್ತಿನ ಸೌಹಾರ್ದ ಪರಂಪರೆಕ್ ಅಂಚಾದು ಪುನಗ ಈ ಒಂಜಿ ಲೇಸನು ಅಟ್ಟನ ಮಲ್ದಿನಂಚಿತ್ತಿನ ಪೊರ್ತುಡು ಒಂಜಿ ಭಾಷಣದ ಪಂತನು ಏರ್ಪಾಡು ಮಲ್ತೇರು ಈ ಒಂಜಿ ಪೊರ್ತುಡು ವಿಚಾರದಾದಂದು ಕೊಡ್ತೇರು ಪನ್ನಗ ತುಳುನಾಡದ ಸೌಹಾರ್ದ ಪರಂಪರೆ ಬಂದುಳೆ ನಮ್ಮ ಇನಿ ತುಳುನಾಡು ಸೌಹಾರ್ದ ಪರಂಪರೆ ಅಂದು ಪಂಪ ತುಳುನಾಡದ ಸೌಹಾರ್ದ ಪರಂಪರೆ ನಮಕ್ ಈ ಒಂಜಿ ಸೌಹಾರ್ದತೆಡು ನಡಪುಡು ಪಂದಾಂಡ ನಮಕ್ ತೆರಿಪಾದ ಕೊರನಕುಲು ಏರು ಇಂಚಿತ್ತಿನ ಒಂಜಿ ಪ್ರಶ್ನೆಲು ನಮ್ಮ ದುಂಬೈದವರು ಬನ್ನಗ ನಮ್ಮ ಪನ್ನುವ ನಮ್ಮ ಹಿರಿಯಕಲು ನಂಗೆ ಪಂದು ಕೊಡ್ತೇರು ನಮ್ಮ ಸೌಹಾರ್ದತೆಡು ಬದುಕೊಡು ನಮ್ಮ ಒಪ್ಪ ಪುಟ್ಟಿ ಜೋಕುಲ್ ಲೆಕ್ಕ ಬದುಕೊಡು ಪಂಡದು ಆಂಡ ಯಾನು ಉಂದೇನು ವಿರೋಧ ಸಾವೆ ಬಂದುಲೆ ಖಂಡಿತವಾದ್ಲ ನಮ್ಮ ಹಿರಿಯಕಲು ನಂಗೆ ಪಂತಿನತ್ತು ಆ ಹಿರಿಯಕಲೆ ಲಂಚಂಡ ಏರಾಂಡಲ ಪಂದಿಪ್ಪೊಡತ್ತಿ ಒಂದು ಬೈದಿನಿ ಏಪೊಡ್ದು ಪಂಡ ತುಳುನಾಡದ ಮೂಲೋಡ್ದೇ ಬೈದಂಡು ದಾಯಗಂದು ಕೇಂಡ ನಮ್ಮ ತುಳುನಾಡು ಪನ್ನಗ ಸುರುಕು ನಂಗೆ ನೆನಪಾಪಿನೇ ತುಳುನಾಡದ ದೈವಾರಾಡನೆಡು ನಮಕ್ ಒಂಜಿ ಪುದಾರ್ ಬರ್ಪುಡು ಮಾರಿಗು ದೂತೆ ಊರುಗು ದಾತೆ ನಂಬಿನ ಕಲೆಗು ವೈದ್ಯನಾತೆ ಇಂಚಿತ್ತಿನ ಒಂಜಿ ಪುರಪ್ಪುಡು ತುಳುನಾಡೋರ್ಮೆ ಲೋಕಮಾನದಿಗಿನ ಪಡೆಯಿನಂಚಿತ್ತಿನ ದೈವ ಅಂದಿತ್ತಂಡ ಅವು ಕಾರಣಿಕದ ಬಬ್ಬು ಸ್ವಾಮಿ ಕೋಡಿ ಕಂಡಾಲ ನಿಲೆಟ್ಟು ಕೊಡಂಗೆ ಬನ್ನಾರನ ಸೆರಂಗಗ್ ಆ ಒಂಜಿ ಕೊಡಂಗೆ ಬನ್ನಾರ ದಾದ ಪನ್ಪೇರು ಒಂಜಿ ಬಾಲೆ ಬುಲ್ತೊಂದು ಪುನಃ ಪೊರ್ತುಗು ಈ ಮಾಯದ ಬಾಲೆ ಆದಿತ್ತಂಡ ಎನ್ನ ಸೆರಂಗಗ್ ಬತ್ತು ಬೂರೋಡು ಪಂಡದು ಆ ಒಂಜಿ ಪರ್ತುಗು ಪಂಡಿನಾಲ ಈ ದೊಂಡೆಡ ಅನಗನೆ ಬಾಲೆ ಬಬ್ಬು ಕೊಡಂಗೆ ಬನ್ನಾರನ ಸೆರಂಗಗ್ ಬತ್ತು ಬೂರ್ವೇರಿಗೆ ಮುಲ್ಪನೆ ಗೊತ್ತಾಪಡು ದಾಯ ಪನ್ನಾಗ ನಮ್ಮ ಇತ್ತೇವೇನೊಂಜಿ ಜಾತಿದ ಅಲತೆನು ಮಲ್ಪೋಡು ಪಂದಾಂಡ ಕೊಡಂಗೆ ಬನ್ನಾರು ಒಂಜಿ ಮೇಲ್ಜಾತಿ ವರ್ಗ ಅಂದು ನಮ್ಮ ಪನ್ನುಲಿ ಆಂಡ ಬಬ್ಬು ಸ್ವಾಮಿ ಮುಂಡಾಲ ಜನಾಂಗಗೂ ಸೇರ್ದಿನಾಯ್ರಿ ಆಂಡಲ ಮುಲ್ಪ ಒಂಜಿ ಆ ಒಂಜಿ ಜಾತಿದ ಪಾತೆರ ಮುಲ್ಪ ಬರ್ಪುಜಿ ದಾಯ ಪನ್ನಗ ಕೋಡಿ ಕಂಡಾಲ ಕೊಡಂಗೆ ಬನ್ನಾರನ ಇಲ್ಲಡು ಪುಟಬಲತಿನಂಚಿತ್ತಿನ ಬಬ್ಬು ಬೇತೆ ಬೇತೆ ರೀತಿಡು ಕಾರಣಿಕನು ಮೆರೆಯೊಂದು ಬತ್ತೇರಿಗೆ ಅವೇರ್ದು ಒಂತೆ ದುಂಬು ಪೋನಗ ಒಂಜಿ ಕಾಲಡು ಬಬ್ಬುನು ಮೋಸೋಡು ಒಂಜಿ ಉಗ್ಗೆಲದುಲೈ ಪಾಡುವೇರು ರಣಗೋಲಿನ ನಡ್ಪೇರು ಬಬ್ಬು ಕಟ್ಟೆ ಬಂದು ಐಕ್ ಪುದರ್ನು ದೀಪೇರಿಗೆ ಈ ಒಂಜಿ ಪೊರ್ತುಡು ಬಬ್ಬು ಕೋರಿಲಕ ಕಿಲೆಪುವೆ ಬೇತೆ ಬೇತೆ ರೀತಿಡು ಬುಲಿಪುವೆ ಆ ಒಂಜಿ ಪೊರ್ತುಡು ಆ ಸಾದಿಡು ಪೋಯಿನ ಬೇತೆ ಬೇತೆ ಜನ ಮಂದಿಯಲು ಪೋಪೇರಿಗೆ ಅಂಡಾಕುಲು ಏರ್ಲ ಅಂಚಿ ಕೆಬಿ ಗೊರ್ಪುಜೇರು ಕೆಬಿ ಕೊರ್ನೆಕಲೆಗ್ಲ ಆ ಬಬ್ಬುನು ಮಿತ್ತು ದೆರ್ಪರೆ ಸಾಧ್ಯ ಆಪುಜಿ ಈ ಒಂಜಿ ಪೊರ್ತುಗು ಆ ಸಾದಿಡು ಬತ್ತಿನಾಲೆ ಅಪ್ಪೆ ತನ್ನಿಮಾನಿಗ ಏರಂದು ಕೇಂಡ ಒಂಜಿ ಮುಗೇರ ಜನಾಂಗದ ಪೊಣ್ಣೊಂದು ಪನೊಲಿ ಈ ಒಂಜಿ ಪೊರ್ತುಡು ಉಗ್ಗೆಲ್ದು ಉಲೈಡಿ ಏರವು ಬುಲಿಪುನು ಪಂದು ಕೇನ್ನ ಪೊರ್ತುಡು ಬಾಲೆ ಬಬ್ಬು ತಿರ್ತಡ್ದು ಪನ್ಪೇರಿಗೆ ಏರಪ್ಪೈ ಎನ್ನಡ್ದು ದುಂಬುಡು ಬತ್ತಡ ನೀನು ಪಲ್ದಿಂದು ಮಾನುವೆ ಪಿರೌರ್ದು ಬತ್ತಡ ತಂಗಡಿಯಿಂದ ಮಾನುವೆ ಬಂದು ಇಂಚಿತ್ತಿನ ಪೊರ್ತುಗು ಅಪ್ಪೆ ಮಾನಿಗ ತಾನು ತುತ್ತದಿನ ಅಂಚಿತ್ತಿನ ಸೀರೆಡೆ ಉಗ್ಗೆಲ್ದುಲೈ ಪಾಡ್ದು ಬಬ್ಬುನು ಮಿತ್ತುದೇರ್ಪವೇರಿಗೆ ಆ ಒಂಜಿ ಪೊರ್ತುಡು ಪಂತಿನಂಚಿತ್ತಿನ ಪಾತೆರ ತನ್ನಿ ಮಾನಿಗ ಒವ್ವೇ ಕಾರಣಗೂ ಈ ಉಗೆಲೆಡ್ದು ಮಿತ್ತು ಬನ್ನಗ ಮಿತ್ತು ತೂವಾಡ ಪಂಡದು ಆಂಡ ನಮ್ಮ ಇನಿ ಮಾತೆರ್ಲ ಕಾರಣಿಕದ ದೈವ ಪಂಡು ಬಬ್ಬುನು ಪುಗರ್ವ ಅಂಚಂಡ ಬಬ್ಬುಗೂ ಗೊತ್ತಿತ್ತು ಜಾ ಎಂಕ್ ನನ್ನ ಏತ ಮಿತ್ತು ಬರಿಯರೆ ಉಂಡು ಪಂದು ಖಂಡಿತವಾದ್ಲ ಗೊತ್ತಿತ್ತು ಆಂಡಲ ಬಬ್ಬು ಅಲ್ಪೊಂಜಿ ಮಾಮಲ್ಲ ತಪ್ಪುನು ಮಲ್ತೇರು ದಾಯಗ ಬೋಡಾದ ಈ ತಪ್ಪು ಮಲ್ತೇರು ಪಂದಾಂಡ ನನ್ನ ದುಂಬಗ್ ತುಳುವನಾಡದ ಜನ ಮಧ್ಯಲು ಒಂದುವೇ ಸಾದಿನ ನಡಪಡು ಒಪ್ಪ ಪುಟ್ಟಿ ತಂಗಡಿ ಹತ್ತಡಲ್ಲ ಒಪ್ಪ ಬುಟ್ಟಿನಂಚಿತ್ತಿನ ಒಂಜಿ ಪಲ್ದೆ ಹತ್ತುಂಡಲ ತುಳುನಾಡೋರ್ ಮೈಪುನಂಚಿನ ಪ್ರತಿ ಒಂಜಿ ಪೊಣ್ಣು ಜೋಕುಲೆನ್ಲ ತನ್ನ ತಂಗಡಿ ತನ್ನ ಮೆಗ್ದಿ ಲೆಕ್ಕ ತಾಂಕೊಡು ತೂವನೋಡು ಪನ್ಪಿನಂಚಿತ್ತಿನ ಒಂಜಿ ದಿಟ್ಟಿಡು ಆನಿದ ಕಾಲುಡು ಬಬ್ಬು ಹೊರ ಮಿತ್ತು ತಿರ್ಗು ತೂನಗ ಅಪ್ಪೆ ತನ್ನಿಮಾನಿಗೆ ಒಂಜಿ ಶಾಪನು ಕೊರ್ಪಲ್ಗೆ ನನ್ನ ಪ್ರತಿ ನೇಮದ ಪೊರ್ತುಗು ಎಂಕ ಈ 16 ಗಾಡಿ ದೆತ್ತೊಂದು ನೆತ್ತೆರಣಿ ಭೂಮಿಗೆ ಅರ್ಪಣೆ ಮಲ್ಪೊಡು ಪನ್ಪುಚ್ಚಿತ್ತಿನ ಒಂಜಿ ಶಾಪನು ಕೊರ್ಪೇರಿಗೆ ಆ ಒಂಜಿ ಪ್ರಕಾರನೆ ಇನಿಕ್ಲ ಆ ಒಂಜಿ ಕಟ್ಟು ನಮಕಿನಿ ದೈವಾರಾಧನದ ಕಲಟು ತೂಯರೆ ತಿಕ್ಕೊಂಡು ಬಂದುಲೆ ನೆಡ್ದು ಅಂತ ಎದುರು ಬೋರ್ಡ್ ಬಂದಾಂಡ ಯಾನ್ ಎಕಡು ಉದಿಪನದ ಲೇಸದ ಪೊರ್ತಿಗೆ ಒಂಜಾತು ವಿಚಾರವನ್ಲ ಪಂಡೆ ನಮಕ್ ಕುಡಂಜಿ ಸೌಹಾರ್ದತೆ ಬಗ್ಗೆ ಪಂಡ್ರೆ ಪೋನಗ ನೆನಪಾಪಿನಂಚಿತ್ತಿನ ದೇವಲ್ಯ ಪಂಡ ಅವು ಬಪ್ಪನಾಡ್ದ ದಾಯ ಪಂಡಂಚಿನ
ಆ ಒಂಚಿ ಬಪ್ಪನಾಡದ ಅಪ್ಪ ಉಳ್ಳಾಲ್ದಿ ಒಳಿದಿನಿ ಎರೆಗಂದು ಕೇಂಡ ಅವು ಒಂಚಿ ಬ್ಯಾರಿ ವರ್ತಕೆ ಪನ್ನಗ ನಮ್ಮ ಕೈನಿ ಮುಸಲ್ಮಾನ ವ್ಯಕ್ತಿಗೆ ಒಳಿದಿನಂಚಿತ್ತಿನ ಅಪ್ಪ ಉಳ್ಳಾಲ್ದಿ ಬಪ್ಪನಾಡದ ಅಪ್ಪ ಉಳ್ಳಾಲ್ದಿ ಇನಿಕಲ ಆ ಒಂಜಿ ಕ್ಷೇತ್ರಡ್ ಅಲ್ತ ತೇರು ಒಯ್ಪೋಡ ಅಂಡ ಮುಸಲ್ಮಾನ ಕುಟುಂಬದಕ್ಕಲು ಆ ಒಂಜಿ ದೇವಲ್ಯಡು ಉಪ್ಪೋಡಾಪುಣಕಲು ಇಜಿನ ತೇರು ತುಂಬ ಪೋಪುಜಿ ಮನ್ಪಿನ ಚಿತ್ತನ ಒಂಜಿ ನಂಬೋಲ್ ಗೆಲಂಡು ಅವೇ ರೀತಿಡ್ ನಮ್ಮ ಇನಿತ ಚಾವಡಿದ ಮಕ್ತಾರ್ ಮೇಡು ಉಪ್ಪುನ ಚಿತ್ತನ ಈ ಲೇಸನು ಉದಿಪನ ಮಲ್ದಿನ ಚಿತ್ತಿನ ಪಾಂಪೆ ಕಾಲೇಜಿದ ಕುಮಾರಿ ಸನ್ನಿಧಿ ಮೇರ್ನ ಉದಾಹರಣೆ ಯಾನು ಮುಲ್ಪ ದಾಯಿಗು ಪಾಂಡೆ ಅಂದ್ ಕೇಂಡ ಪಾಂಪೆ ಕಾಲೇಜ್ ಎಕಡು ಪನ್ಲೆಕನೆ ಒಂದೊಂಜಿ ಐಕಳದ ಕೈತಳ್ಳುಪುನ ಚಿತ್ತಿನ ಈ ಕಾಲೇಜ್ ಐಕಳ ಪನ್ನಗ ನಂಗೆ ನೆನಪಾಪಿನಿ ಟಿಪ್ಪು ಸುಲ್ತಾನ್ ಆನಿದ ಕಾಲಡು ಆಕ್ರಮಣ ಮಲ್ದಿನ ಚಿತ್ತಿನ ಬಹುಶಃ ಕಿರಂ ಚರ್ಚ್ ದಾಮಸ್ಕಟ್ಟೆ ಆ ಒಂಜಿ ಚರ್ಚ್ಗ ದಾಳಿ ಮಲ್ಪುನ ಚಿತ್ತಿನ ಪೊರ್ತುಗು ಅಲ್ಪನೆ ಇತ್ತಿನ ಚಿತ್ತಿನ ಒಂಜಿ ಗುತ್ತು ಬಾಳಿಕೆದ ಮನೆತನ ದಕಲು ಆಯನ ಗಿಡತದ ಆ ಒಂಜಿ ಇಂಗ್ರೇಜಿನ ಕಾಪಾಡುವರಿಗೆ ಐತ ಪ್ರತೀಕವಾದ ಇನಿಕಲ ಅಲ್ತ ಸಾಂತು ಮಾರಿದ ಪೊರ್ತುಗು ಒಂಜಿ ಕೈಲು ಪಂದದ ಕೈಲನ್ನು ಕೊರ್ದು ಅಕುಲೊಂಜಿ ಮಾನಾದಿಗೆ ಕೊರ್ಪುನ ಚಿತ್ತಿನ ಕಟ್ಟಲ ಉಂಡು ಒಂದಿ ಅಂಕ ಒಂಜಿ ರೀತಿದ ಪೆರ್ಮೆದಲ ವಿಚಾರ ದಾಯಿ ಪಣ್ಣಗ ಬಪ್ಪನಾಡಿಪ್ಪಾಡು ಅತ್ತರೆ ಕಿರಂಪುರ ಒಂದ್ ಒಂಜಾತ್ ಎನ್ನ ಕೈತಲ್ದ ಊರುಗು ಪಂಪಿನ ಎಂಕೊಂಜಿ ಪೆರ್ಮೆ ಅವೇ ರೀತಿ ನನ್ನೊಂಚೂರು ದುಂಬು ಪೋಂಡ ಸಿರಿ ಕಟೀಲ ಗುಡಿಟ್ಟು ನೆಲೆಯಾದಿ ಪುನಂಚಿತಿನ ಕುದುರದ ಸಿರಿ ಅಪ್ಪೆ ಉಳ್ಳಾಲ್ದಿ ಕಟೀಲ್ದ ಅಪ್ಪೆ ಉಳ್ಳಾಲ್ದಿ ಎಂದು ಪನ್ಪ ನಮಕ್ ಮಾತೆರೆಗ್ಲಾ ಗೊತ್ತಿ ಪುನಂಚಿತಿನ ಕತೆದಾದ ಬಂಡ ಅಪ್ಪೆ ನಂದಿನಿಗ್ ಶಾಪನು ಕೊರ್ದು ಜಾಬಾಳಿ ಅಪ್ಪೆ ನಂದಿನಿಗ್ ಶಾಪನು ಕೊರ್ನಂಚಿತಿನ ಪೊರ್ತುಗು ಅಲ್ಪ ನಂದಿನಿ ತುದೆಯಾದ ಪರಪೋಲ್ಗೆ ನಂದಿನಿ ತುದೆಯಾದ ಪರಪುನರ್ದು ಬೊಕ್ಕ ಆ ಒಂಚಿ ನಂದಿನಿನ ಸೊಂಟೊರ್ದು ಪಂಡ ಕಟಿ ಪ್ರದೇಶರ್ದು ಉದಿತಿನಂಚಿತಿನ ಅಪ್ಪೆ ಭ್ರಮರಾಂಬಿಕೆ ಈ ಒಂಜಿ ಉದ್ದೇಶದವರ ಅಡಿಗೆ ಕಟೀಲು ಪನ್ಪಿನಂಚಿತ್ತಿನ ಪುದಾರು ಬತ್ತನು ಬಂದು ಪನ್ಪೇರು ಅವೇ ರೀತಿಡ್ ನಮ್ಮ ಒಂಚಿ ಜಾನಪದದ ಪ್ರಕಾರ ಪೋಯ ಬಂದಾಂಡ ಅಲ್ಪದ ಒಂಚಿ ಸಮುದಾಯದಕಲು ಬೂರು ಕಡ್ಪರೆ ಪೋದಿಪ್ಪುವೇರು ಆ ಒಂಚಿ ಬೂರು ಕಡ್ಪರೆ ಪೋಪಿನಂಚಿತ್ತಿನ ಪೊರ್ತುಡು ಬೂರು ಕಡ್ಪುನಗ ಕತ್ತಿದ ಮುಂಡ ತಾಗದು ಆ ಬೂರುಡು ನೆತ್ತೆರು ಬರಿಯರು ಶುರುವಾಪುಂಡು ಆ ಪೊರ್ತುಡು ಆ ಒಂಜಿ ಪೊಣ್ಣು ಪೊಂಜವು ಕಲ್ಕುವೆರು ಓ ಮಗ ಕಟೀಲ ಪಣದ ತನ್ನ ಮಗನಲ್ಲಿ ಎತ್ತಿ ನಡೆದವರ ಅವು ಆ ಕತ್ತಿದ ಮುಂಡ ಒಂಜಿ ಬಿದರ್ದಲ್ಪತ್ತಿನ ಲಿಂಗೋಗು ತಾಗಂಡು ಪನ್ಪಿನಂಚಿತ್ತಿನ ಒಂಜಿ ಪ್ರತೀಕವಾದ ಅಲ್ಪ ಅಪ್ಪೆ ನಂದಿ ದುರ್ಗಾ ಪರಮೇಶ್ವರಿ ಉದಿತಲ್ ಪನ್ಪಿನೆಕ್ ಕಟೀಲು ಪನ್ಪಿನಂಚಿತ್ತಿನ ಪುದರು ಬತ್ತನು ಬಂದಲ ಪನ್ಪೇರು ಒಂದು ಏತು ಸತ್ಯನ ಗೊತ್ತುಜಿ ಅಣ್ಣ ನಂಗೆ ಜಾನಪದದ ಪ್ರಕಾರ ತೂಯ ಪೊಂದಂಡ ಇಂಚಿತ್ತಿನ ನಂಗೆ ಒಂಜಾತ್ ಕತೆಕ್ಲು ತಿಕ್ಕೊಂಡು ಬಂದುಲೆ ದೈವಾರಾಧನದ ಬರಿಕ್ ಒಂಜಾತ್ ಯಕ್ಷಗಾನದ ರಂಗೋಗು ನಮ್ಮ ಪೋಯಂದಾಂಡ ಇನ್ನು ಕಂಡಗ ತೆನ್ಕಾಯಿ ಬೊಕ್ಕ ಬಡಕಾಯಿ ಮೈಟ್ ಬೆತೆ ಬೇತೆ ಯಕ್ಷಗಾನ ಮೇಳಲು ಉಲ್ಲ ಐಟ್ ಬಾರಿ ಪುಗಾರ್ತೆ ಪೋಯಿನ ಚಿತ್ತಿನ ರಡ್ಡು ಮೇಳಲು ಪಂಡ ಒಂಜಿ ಕಟೀಲ್ದ ಮೇಳ ಬೊಕ್ಕೊಂಜಿ ಅಪ್ಪೆ ಮಂದಾರ್ತಿನ ಮೇಳ ನನ್ನಲ ದುಂಬಾಗ ಒಂಜಿ 35 ವರ್ಷದ ಸೇವಾ ಬುಕ್ಕಿಂಗ್ಲ ಉಂಡುಂದುಲ ತೆರಿದಿನ ಕುಲು ಪನ್ಪೇರು ಇಂಚಿತ್ತಿನ ಆಟಗೊಬ್ಬಾಯರೆ ಇನ್ನು ಕೇವಲ ಹಿಂದೂ ಧರ್ಮದ ಕುಲು ಮಾತ್ರ ಅತ್ ಮುಸಲ್ಮಾನ್ಯರ್ಲ ಆಟಗೊಬ್ಬ ಒಂದುಲ್ಲೇರು ಕ್ರೈಸ್ತರ್ಲ ಆಟಗೊಬ್ಬ ಒಂದುಲ್ಲೇರು ಮುಲ್ಪ ಗೊತ್ತಾಪುಂಡು ಬಂದುಲೆ ನಮ್ಮ ಸೌಹಾರ್ದ ಪರಂಪರೆ ಎಂಚಿ ನಾವು ಪಂಡದು ಆತೆ ಅತ್ತಂದೆ ಇಂಚಿತ್ತಿನ ಒಂಜಿ ಬಾರಿ ಒಂಜಿ ಪೊರ್ಲ ಕಂಟದ ಯಕ್ಷಗಾನಡು ಇನಿ ಕನಗ ಕ್ರೈಸ್ತ ಮುಸಲ್ಮಾನ ಪನ್ಪಿನ ಬರಿ ಭೇದದಂತೆ ಮಾತಿರ್ಲ ಕಾರ್ಗ್ ಗೆಜ್ಜೆ ಕಟ್ಟೊಂದು ನಲಿಪೆರೆ ಒಂಜೇ ಕಾರ್ದ ಉಮೇದುಡು ಉಂತೊಂದುಲ್ಲೇರು ಒಂದು ನಮ್ಮ ಸೌಹಾರ್ದ ಬದುಕುನು ತೆರಿಯೋಡು ಉಂದು ಅವೇ ರೀತಿಡ್ ನಮ್ಮ ತುಳು ಪರಿಷತ್ತದ ಒಂಜಿ ಸದಸ್ಯರೇ ಉಲ್ಲೇರು ಅರೆಗ್ ಆರೊಂಜಿ ರಂಗಭೂಮಿ ಕಲಾವಿದೆ ಅರೆಗ್ ಅಭಿನಯ ಶಾರದಿ ಪನ್ಪಿನಂಚಿತ್ತಿನ ಒಂಜಿ ಬಿರುದುಲ ಉಂಡು ಅವೇ ರೀತಿಡ್ ರಂಗಭೂಮಿಡು ಬೆತೆ ಬೇತೆ ಜನಕ್ಕೆ ಬೆತೆ ಬೇತೆ ರೀತಿದ ಬಿರುದುಲ ಕೊರ್ಪೇರು ಇಂಚಿತ್ತಿನ ಬಿರುದು ಕೊರಡಾಂಡ ಏರು ಸಾಧ್ಯ ಬಂದುಲೆ ಒಂದುವೇ ನಮ್ಮ ತುಳುನಾಡದ ಸರ್ವಧರ್ಮದ ಕಲಾಭಿಮಾನಿಲನ ಆಶೀರ್ವಾದ ಅತ್ತೆ ನೆಡ್ದು ಮಿತ್ತದ ನಂಕ ಆಶೀರ್ವಾದ ತಂದೆ ನೆಟ್ಟು ಮಿತ್ರ ನಂಕ ಸೌಹಾರ್ದ ಪರಂಪರೆಗೆ ಉದಾಹರಣೆಲು ಬೋಡೆ ನೆಕ್ಕೆ ಪನ್ಪಿನಿ ನಮ್ಮ ಯಾಪೊಗ್ಲ ಹೂವೇ ರೀತಿಡ ಆಚಾರ ವಿಚಾರ ಭೇದ ಪರಿಭೇದದ ಅಂತ ಒಂಜೆ ರೀತಿಡ್ ನಮ್ಮ ಬದುಕೋಡು ಪನೊಂದು ನೆಡ್ದ ಮಿತ್ತದಲ ಒಂಜಿ ಉದಾಹರಣೆ ಕೊರಡು ಪಂದಂಡ ಯಾನ್ ಕಲ್ಪುನಂಚಿತ್ತಿನ ಎನ್ನ ವಿದ್ಯಾಲಯ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪುನಂಚಿತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ತತ್ವದ ಪರಿಪಾಲನೆಡು ಉಂಡಾಯಿನಂಚಿತ್ತಿನ ಶ್ರೀ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಶಿಕ್ಷಣ ಸಂಸ್ಥೆಡ್ ಇನಿ ಯಾನ್ ಕಲ್ತೊಂದುಲ್ಲೆ ಪಂದಾಂಡ ಇನಿತ ಇವಜ್ಜಿ ಲೇಸಡ್ ಯಾನು ಪಾಲು ಪಡೆಯೋಡು ಪಂದಾಂಡ ಎಂಕ ಅವಕಾಶ ಕೊರ್ನಕಲು ಎನ್ನ ಕಾಲೇಜದ ಪ್ರಾಂಶುಪಾಲ್ಯರು ಆರು ಕೇಂದ್ರಜಿರು ಈ ಅಡೆಗೆ ಪೋಚಿ ಆ ಜಾತಿದಾಯೆ ಈ ಜಾತಿದಾಯೆ ಪಂಡದು ಅವೇ ರೀತಿಡ್ ಇನಿ ಕಾನಗ ಎನ್ನ ವಿದ್ಯಾಸಂಸ್ಥೆದ ವಯತೋ ಜೋಕುಲು ಮಾತಿರ್ಲಾ ಬೈದೇರು ಅಕುಲ್ಲ ಬಂತುಜಿರು ಈ ಜಾತಿದಾಯೆ ಆ ಜಾತಿದಾಯೆ ನಿನ್ನ ಭಾಷೆನನ್ನು ಕೇಂದ್ರ ಎಂಕುಲು ಬರ್ಪುಜ ಅಂಡ ಅಕಲ ಮನಸ್ಸು ಡುಪ್ಪುನಂಚಿತ್ತಿನ ಉದ್ದೇಶದಾದ ನಮ್ಮ ಮಾತಿರ್ಲಾ ಒಂಜಿ ನಮ್ಮ ಮಾತಿರ್ಲಾ ತುಳುವೇರು ನಮ್ಮ ಮಾತಿರ್ಲಾ ಒಂಜಾದ್ ಪೊರ್ಂಬೋಡು ಬೆನೋಡು ಪನ್ಪುನಂಚಿತ್ತಿನ ಉದ್ದೇಶ ಇನಿ ಇಂದು ಎನ್ನ ಕಾಲೇಜ್ದ ಮಾತ್ರ ಪ್ರತಿ ಒಂಜಿ ಕಾಲೇಜ್ ದಕುಲ ಬೈದಿನಂಚಿತ್ತಿನ ಉದ್ದೇಶದಾದ ಪಂಡ ನಮ್ಮಡುಪ್ಪುನಂಚಿತ್ತಿನ ಸೌಹಾರ್ದತದ ಬದುಕುನು ತೆರಿಪಾಯರಬೋಡ ಅದು ಬಂದುಲೆ
ಅವೇ ರೀತಿಡ್ ನಮ್ಮ ಇನಿ ತುಳು ಪರಿಷತ್ತದ ಬಗ್ಗೆ ತೂವಡಾಂಡಲ ಮುಲ್ಪಲ ಒಂಜೇ ಜಾತಿ ಒಂಜೇ ಮತ ತಕುಲು ಇಜ್ಜೇರು ಬೇತೆ ಬೇತೆ ಜಾತಿ ಜನಾಂಗದ ಕುಲ್ಲ ಮುಲ್ಪ ಒಲ್ಲೇರು ಮಾತೇರ್ಲ ಒಟ್ಟಾದು ಸೇರೊಂದು ಬೆನೊಂದುಲ್ಲ ಅವೇ ದಾಯ ಪನ್ನಗ ನಮ್ಮ ತುಳುನಾಡದ ಭಾಷೆ ಆತು ಪೊರ್ಲುದ ಹಿರಿಯ ಕವಿಕುಲು ಬಂತಿರು ಏತು ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಳುದ ತಾಂಬರ್ರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕರುಡು ಅಮೃತದ ನುರೆ ನುರೆ ಅವೇ ರೀತಿ ಅಮೃತ ಸೋಮೇಶ್ವರ್ಲ ಬಂತಿರು ಬಂಗಾರದ ಕಂಗಣ ಈ ತುಳುನಾಡು ತುಯ್ಯರೆ ಸಾವಿಲ ಕನ್ನುಲೆ ಬೋಡು ಪೊರ್ಲುದ ತಮೇರಿ ಭಾಗ್ಯದ ಬೋಡು ಬೀರರ ಬಿಡ್ದಿದ ತಂಕೋದ ನಾಡು ಪಂಡದು ದಾಯ ಪಂತೀರು ಬಂದುಲೆ ನೆಕ್ಕೆ ಬೋಡಾದು ದಾಯ ಪನ್ನಗ ಇನಿ ಒಂಜಿ ತುಳುತ ಕಾರ್ಯಕ್ರಮ ಅವಡು ಪಂದಾಂಡ ನಮ್ಮ ಮಾಧ್ಯರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಾದ್ ಇತ್ತದ ಅಪ್ಪೆ ತೌಳವೇಶ್ವರಿನ ತೇರನು ವೈಪರೆ ತಯಾರಾತಂದು ಪಂಡ ನಮ್ಮನು ಓವೇ ಜಾತಿ ಜನಾಂಗದ ಕಲೆಗೆ ವಾ ದುಷ್ಟದ ಕಲೆಗಲ ದೂರ ಮಲ್ಪರೆ ಸಾಧ್ಯ ಇಜ್ಜಿ ಅಕೇರಿಗೆ ಅದು ಒಂಜಿ ಪಾತೆರನು ಪಂಪೆ ಬಂದುಲೆ ಕಡಲಿಡು ಪುಟ್ಟೋಡು ಗಾಳಿ ಉಡಲಿಡು ಪುಟ್ಟೋಡು ಗೇನ ನಮ್ಮ ದುಂಬಗ ನಮ್ಮ ಉಡಲಿಡು ಪುಟ್ಟೋಡು ಆಯ್ನ ಚಿತ್ತಿನ ಗೇನ ಓವು ಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಪಾವಡು ನಮ್ಮ ತುಳುನಾಡದ ಸಂಸ್ಕೃತಿನ ನಮ್ಮ ಬುಲೆಪಾವಡು ನಮ್ಮ ಏಪೋಗುಲ ನಮ್ಮ ದಾದ ಮಲ್ತಿಜಿಡಲ ಏಪೋಗುಲ ನಮ್ಮ ತುಳುನಾಡು ತುಳು ಭಾಷೆಗೆ ಅನ್ಯಾಯನು ನಮ್ಮ ಏಪೋಗುಲ ಮಲ್ಪರೆ ಬಲ್ಲಿ ಐಕ್ ಬೋಡಾದು ನಮ್ಮ ಮಾತೆರ್ಲ ಒಟ್ಟಾದು ತುಳು ಭಾಷೆಗೆ ತುಳು ಬುಲೆಚ್ಚಿಲ್ಗೆ ಬೋಡಾದು ನಮ್ಮ ಪೊರ್ಮಂದು ತುಳುವ ನಾಡದ ಕೊಡಿನ ಅಕ್ಕಸದೆತ್ತೋಡು ಪಸರು ಲೆಕ್ಕ ಮಲ್ಪುಣ ಚಿತ್ತಿನ ಜಬದಾರಿಕೆ ನಮ್ಮ ಮಿತ್ತುಂಡು ಇಂಚಿತ್ತಿನ ಒಂಜಿ ಪೊರ್ಲ ಗಂಟದ ಈ ಒಂಜಿ ಲೇಸಡ್ ಎಂಕಲೆಗೊಂಜಿ ಪಾತೇರಿಯರ ಅವಕಾಶ ಮಲ್ತು ಕೊರನ ಚಿತ್ತಿನ ತುಳು ಪರಿಷತ್ತಿದ ಸರ್ವ ಪದುಕೆರೆಗಳ ಬುಡು ಉಡಲ್ದ ಸೊಲ್ಮೇಲೆನ್ನು ಸಲ್ಲಿಕೆ ಮಲ್ತೊಂದು ಈ ಒಂಜಿ ಲೇಸಡ್ ಪಾಲ್ ಪಡೆ ನಂಚಿತ್ತಿನ ನಿಕಲೆಗ ಕುಡರ ಬೊಕ್ಕರ ಸಾರ ಸಾರ ಸೊಲ್ಮೇಲೆನ್ನು ಸಲ್ಲಿಕೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರಗು ಮುಗಿತಲದ ಚುಕ್ಕಿನ ದೇವಂದುಲ್ಲೆ ಸರ್ವೇ ಜನಃ ಸುಖಿನೋ ಭವಂತು. ಜೈ ತುಳುನಾಡು. ಕಿರಣ್ ಶೆಟ್ಟಿ ಮೇರೆಗೆ ಸೊಲ್ಮೆಲು ನನ್ನ ದುಂಬುಗು ರಡ್ನೆ ಬಹುಮಾನ ಗೆಂದಿನಾರು ಮೇಘಶ್ರೀ ಬೆಸೆಂಟ್ ಮಹಿಳಾ ಕಾಲೇಜು ಮಂಗಳೂರು ಮೇರೆ ಸಬೆಟ್ಟಿತನ ಚಾವಡಿಗೆ ಬರಡುಂದುಕೇನೊಂದುಲ್ಲ. ನನ್ನ ದುಂಬುಗು ಮೂಜನೇ ಬಹುಮಾನ ಗೆಂದಿನಾರು ಅಭಿಜ್ಞಾ SMS ಕಾಲೇಜು ಬ್ರಹ್ಮಾವರ ನಿಕ್ಲಿನೆದುರು ಭಾಷಣ ಮಲ್ಪೆರುಲ್ಲೇರು. ದೈತ ಸಾಲಡು ಮರತ ಮೇಲಿಡು ಗಿಳಿತ ಕಲೆ ಕಲೆಗು ಕೋಗಿಲೆ ವೇಣಿರಾಗದ ತಂತಿ ಕೇಳುಡು ಪಾತ ಎಡ್ತುಳು ಅಪ್ಪೆ ಚೋಕುಲೆ ಪಂಪಿನ ಅಮೃತ ವಾಣಿನ ಪನ್ನೊಂದು ಸೇರ್ದಂತಿನ ಮಾತ ತುಳು ಅಪ್ಪೆನು ಚೋಕ್ಲಿಗೆ ಎನ್ನ ಉಡಲ್ ತಿಂಚಿನ ಸೊಲ್ಮೆಲು ಕಲ್ಲೆಸರ ದೇವಿರ್ನ ಬೆರ್ಮೆದ ಮಗೆ ಆನೆ ಮೋನಿದ ಸ್ವಾಮಿನ ನೆನವರಿಕೆ ಮಲ್ತೊಂದು ಸಾವಿರ ಸೀಮೆದ ಒಡ್ತಿ ಉಳ್ಳಾಳ್ತಿನ ನೆನವರಿಕೆ ಮಲ್ತೊಂದು ಸರ್ವ ದೈವ ದೇವಿರ್ಗಳ ಅಡ್ಡ ಬೂರೊಂದು ಎನ್ನ ಎದುರುದ ಚಾವಡಿಡು ಓಲಗ ಆತಿನ ಮಾತ ಎನ್ನ ಬಂದುಲೆ ಹಿರಿಯಕಲೆ ಕಿರಿಯಕಲೆ ತುಳುನಾಡು ಸೌಹಾರ್ದ ಪರಂಪರೆ ನೆತ್ತ ಬಗೆಟ್ ರಡ್ಡು ಪಾತೆರಿಯರ ನಿಗಲೆಡೆ ಎದುರು ಅನೂಕೇನೊಂದೊಲ್ಲೆ ನಮ್ಮ ಹಿರಿಯ ಕಾಲದ ಕಟ್ಟೆ ನಮ್ಮ ತೊರ್ತೊಂದು ಪೋಯ ಪಂದಾಂಡ ನಮ್ಮ ಹಿರಿಯಕಲ ಬದುಕಿನಿ ಸೌಹಾರ್ದಡು ನಮ್ಮ ತುಳುನಾಡು ಮಸ್ತ್ ಜಾತಿದ ಕೆಲವು ಮತಕಲ್ ಇತ್ತಂಡ ಅಕಲಿನ ಜಾತಿಗೆ ಸಂಬಂಧಪಟ್ಟದ ಅಕಲಿನ ಕುಲಕಸುಬುಲು ಇತ್ತಂಡ ಆ ಕುಲಕಸುಬುಲು ಅಕಲ್ನ ಜಾತಿಗೆ ಬೋಡಾಪಿನ ಆವಂದೆ ಪೂರಾ ಜಾತಿಗ್ಲ ಬೋಡಾಪಿಲಕ ಆತಂಡ ನಮ್ಮ ತುಳುನಾಡ್ದ ಕಟ್ಟೆನ ಮೂಲಗೊಟ್ಟು ದೈವಾರಾಧನೆ ಕಲಟು ಪಣಪಿನ ನಮ್ಮ ತೆರಿಯನೋಡು ಬಂದುಲೆ ಪತ್ತು ಸೇರಿಂಡ ಮುತ್ತು ಪತ್ತಪ್ಪೆ ಸೇರಿದು ಒಂಜಪ್ಪೆ ಬಾಲೆಲಕ ನಿಕ್ಕ ಮಲ್ಪುನ ಪ್ರಾರ್ಥನೆ ಈ ಮದಿಪುನ ನುಡಿ ತಿಪ್ಪುನ ಮಾಮಲ್ಲ ಸತ್ಯ ಪಂಡ ಅವ್ವೆ ಸೌಹಾರ್ದ ಊರದ ದೈವ ದೇವಿರ್ನ ಕೊಡಿಯಡಿಟ್ ಮಸ್ತ್ ಜಾತಿದ ಕೆಲವು ಮತಕಲು ಜನಕಲು ಸೇರೊಂದು ದೈವ ದೇವಿರ್ನ ಚಾಕರಿನ ಮಲ್ಪುವೆರು ಮೂಲು ಇಪ್ಪುನು ಜಾತಿ ಬೇದಲ ಅತ್ತು ಅವು ಸೌಹಾರ್ದ ಪೆಣ್ಪಿನ ನಮ ತೆರಿಯನಡು ಬಂದುಲೆ ನನ್ನ ದೈವದ ಬಾರ್ನಿಗ ಕುಸರದ ಬೆಲ್ಲ ಏರ್ನ ಲೆಕ್ಕಡ್ ಪಂಡ ಅವು ನಮ್ಮ ಸಾಯಿಬೇರ್ನ ಲೆಕ್ಕಡ್ಗೆ ಕೊಡಿ ಮರಕ್ ಕಟ್ಟದ ಗೆಂದೊಳಿ ಬೊಂಡೆ ಏರ್ನ ಲೆಕ್ಕಡ್ ಪಂಡ ಅವು ನಮ್ಮ ಪೊರ್ಪುಲ್ಲದ ಲೆಕ್ಕಡ್ಗೆ ತರ್ಕತ್ತಿ ದಕದು ಪೋಂಡು ಬಂಗಾರ ದಕದು ಪೋಂಡು ದಾದ ಮಲ್ಪುಡು ಪಂಡ ಬೈಲ ಬಲ್ಲಗ ಬೆಲ್ಲ ಶಾಸ್ತ್ರ ಮಲ್ಪುಗ ಪಣ್ಣೊಂದು ಬೈದಿನ ಪರಕಿನ್ ಇನಿಕ್ಕಲ ಎನ್ನ ಮುದ್ರಾಡಿ ಸೀಮೆದ ಬಂದಲು ಪನ್ನೊಂದೊಲೆರ್ ಅಂಚಂಡ ನಿಜವಾಯಿನ ಸೌಹಾರ್ದ ಮೂಲು ಉಂಡಿಯೇ ನಮ್ಮ ದೇವೇರ್ನ ಲೆಕ್ಕಾಚಾರಡು ತೂವಡು ಪನ್ನಾಂಡ ಒರ್ಮ ಮಹಾಗಣದ ಅಧಿಕಾರ ಪೀಠಡು ಮೆರೆಪಿನಂಚಿತ್ನ ಅಪ್ಪೆ ಉಳ್ಳಾಲ್ತಿ ಒರಿದಿನಿ ಒರಿ ಬಪ್ಪ ಬ್ಯಾರಿನ ಉಡಲ್ದ ಭಕ್ತಿಗ ಅಪಗಂಡ ಧರ್ಮದ ಕಟ್ಟಲೆನ ಮೀರಿದ ಅಪ್ಪೆ ಒರಿ ಬ್ಯಾರಿಗು ಒಲಿಪೇರು ಪಂದಾಂಡ ಅಪ್ಪೆನ ಚಿತ್ತೊಡಿಪ್ಪನ ಮಹಾಮಲ್ಲ ಸಂಕಲ್ಪ ಅವು ಸೌಹಾರ್ದ ಪಣ್ಪಿನ ನಮ ತೆರಿಯೋನೋಡು ಬಂದುಲೆ ನನ್ನ ಹಿರಿಯಕನ ಲೆಕ್ಕಾಚಾರ್ಡು ತೂವಡು ಪಂದಾಂಡ ಒಂಜಿ ಇಲ್ಲಡ್ ಓವೇ ಲೇಸದ ಲೆಕ್ಕಡ್ ಅತ್ತಂಡ ನಾಲ್ ಇಲ್ಲದಕ್ಕಲ್ ಅತ್ತಂಡ ಊರಿದಕ್ಲಿಗೆ ತಮ್ಮಣ ಬಲ್ಮಣೆ ಇತ್ತಿಲಕ್ಕ
ಆ ಲೇಸಗ ದಾದಪೂರ ಬೋಡು ಅಗಲ ಮತ ಒಟ್ಟಿಗೆ ಸೇದ ಅಟನೆ ಮಲ್ತೊಂದಿತ್ತೇರು ಅವೇ ಪ್ರಕಾರವಾದ ಒಂಜಿ ಮಲ್ತಿನ ಬುಳೆ ಕೈಕ್ ತಿಕ್ಕಿಜಿ ಇತ್ತಿನ ಇಲ್ಲ ಗೇಣಿ ಕೊರ್ದಾಂಡ್ ಕಾಂಡಿಗೆ ದಾದಂದ್ ಕಂತಗ ದಾದಂದ್ ಬರಿತ ನಾಲ್ ಇಲ್ಲದಗಲು ಒಟ್ಟಿಗೆ ಸೇರಿದು ಮೂಚಿ ಮೂಡಿ ಅಕ್ಕಿನ ಕೊರ್ದು ನಿಕ್ ಎತ್ತಂಡ ಕೊರ್ದಂಡು ಯಾವ ಪಂಡದ ಧೈರ್ಯ ಭಾಷೆನು ಕೊರೊಂದಿತ್ತೇರು ಮೂಲ ಉಂಡು ಸೌಹಾರ್ದ ಆಚಂದಿ ಪಾಚಂದಿ ತೋಚಂದಿ ದೇವಿನು ತೂಪನ ದುಂಬತ್ತು ಕಾಪುದಿದು ಕಾಪುನ ದೈವಲೆನು ಪರಪುನ ನಾಗಲೆನು ಆದಿಮೂಲಡು ನಮ್ಮಿನಂಚಿನ ವಿಶೇಷವಾಯಿನ ಆರಾಧನ ಕ್ರಮ ಇಪ್ಪುನು ಅವು ನಮ್ಮ ತುಳುನಾಡು ಗೊಬ್ಬು ಆವಡು ಕೂಟ ಆವಡು ಕೋಲ ಆವಡು ನಾಗ ತಂಬಿಲ ಆವಡು ಇಂಚಿತ್ತಿನ ಬಂಗಾರದ ಬಾರ್ದ ಕಂಡಡು ಬುಳೆದೆಪ್ಪುನ ಬಂಗಾರದ ಬಾರ್ದ ಕಂಡ ಬುಳೆದೆಪ್ಪುನ ಇಂಚಿನ ಬದುಕು ಓಲ್ಲ ನಮಗ ತೂವಾರ ತಿಕ್ಕುಜಿ ಬಂದುಲೆ ಕಾಲ ಬದಲಾತಂಡು ಪಂದು ಕೆಲವಿರು ಪಣ್ಪೆರು ಆಂಡ ನಮ ನೆನಪುದಿಯೋಡು ಆನಿದ ಸೂರ್ಯನೇ ಇನಿಕ್ಲ ಉದಯಂದುಂಡು ಇನಿ ನಮ್ಮ ಇವಚನೆಕ್ಲೆಡ ಈ ತುಳುನಾಡ್ದ ಉಡಲಡು ತುಳುನಾಡ್ದ ಬೆಪ್ಪು ಉಂಡು ಅವೆನ್ನು ನಮ್ಮ ಒರಿತೊಂದು ಪೋಪಿನವುಲ ಹಿರಿಯಕ್ನ ಸಹಕಾರ ಆವಡು ದಾಯಗ್ ಪಣೊಂದುಲೆ ಪಂಡ ನಮಕ್ ಬೆರಿಕ್ ಬೆರಿಯಾದು ಪುಗೆಲಾದು ನಿಗಲು ದುಂಬು ಪೋಲೆ ಎಂಕ್ಲು ಪಿರಡುಲ್ಲ ಪಂದದು ಧೈರ್ಯ ಭಾಷೆನು ಕೊರೊಂದಿತ್ತಿನ ನಮ್ಮ ಹಿರಿಯಕಲು ನಮ್ಮ ಬದುಕಗ ನೆಲೆಯಾದ ಇಪ್ಪುನ ಭಾರತಾಂಬೆ ಏತು ಮುಖ್ಯನೋ ಅಂಚನೆ ಎನ್ನ ಬದುಕನ ಕಲೆಕಲ್ಪಾದು ಕೊರ್ತಿನ ತುಳು ಅಪ್ಪೆಲ ಆತೆ ಮುಖ್ಯ ಪಣ್ಣೊಂದು ಇನಿ ನಮಕ್ ಒಂಜಿ ಎಡ್ಡ ರೀತಿದ ಚಾವಡಿನ ಒದಗಿದು ಕೊರ್ತೆರು ಅಗ್ಲೆಗ್ಯಾನು ದುಂಬತ್ತಿಗೆ ಸಲ್ಮಲೆ ಸಂದೈತ ಮಲ್ತೊಂದು ಎನ್ನ ಪಾತಿರಿಗು ಮುಗಿತಳೆದ ಚಿಕ್ಕಿದೀಪೆ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಸಲ್ಮೆಲು ತುಳು ಭಾಷಣ ಗೆಂದಿನ ಮಾತ್ರೆಗ್ಲ ಸೊಲ್ಮೆಲು ನನ ವನಸ್ತ ಒಂಜಿ ವಿರಾಮ ಉಂಡು ಮಾತ್ರೆಗ್ಲ ಅವಾಯ್ ಬುಕ್ಕ ದುಮ್ಮುದ ಕಾರ್ಯಕ್ರಮ ಅಂಚನೆ ನಡಪುಂಡು ರಡ್ಡರೆಕ್ ಸರಿಯಾದ ರಡ್ಡೆ ಕಾಲೆಗೆ ಸರಿಯಾದ ಮಾತೆಲ್ಲ ಪಿರ ಇಂದುವೆ ಸಬೆಟ್ ಸೇರುಡುಂದು ಕೇನೊಂದುಲ್ಲ ಮಾತ್ರೆಗ್ಲ ಸೊಲ್ಮೆಲು Camera. Voy a perder. ಅಳಿಯ ಸಂತಾನ ಅಳಿಯ ಕಟ್ಟು ಬೊಕ್ಕ ತುಳುನಾಡದ ಮಾತೃಮೂಲ ವಿಚಾರ ತುಳುನಾಡು ಒಂಜಿ ಮಾತೃಮೂಲಿಯ ಸಂಸ್ಕೃತಿಯಿಂದ ನಮ್ಮ ಪನ್ಪ ಈ ನೆಲೆಟೊಂಜಿ ರಟ್ಟು ಪಾತ್ರ ಜೋಕ್ಲಿ ಒಂಜಿ ಕೆಬಿ ಕೊರದು ಕೇನೋ ಬೂಕು ಕೊಡ್ದು ಬಚ್ಚಿರ ಬಜ್ಜಿ ಕೊಡ್ದು ಯೋಚಿ ಮಾನದಿಗೆ ಮಲ್ತೊಂದುಲ್ಲೇರೆ ಸೊಲ್ಮೆಲ ಬಹುಮುಖ್ಯವಾದ ಪುಂಜೋಕುಲು ಎನ್ನ ವಿಷಯ ಯಾನು ದಿಗಲ ಎದುರು ದೀಪೆ ಅಳಿಯ ಕಟ್ಟು ಪನ್ಪಿನ ಪದ ಕನ್ನಡದಾತೆ ನಮ್ಮ ಒಂಚಾತು ಬಂದುಲೆಗ್ಲ ಇವೊಂಜಿ ಲೇಸಡು ಪಾಲ್ ಪಡೆಯರ ಅಸಾಧ್ಯ ಆದಿಪ್ಪು ಅಂಚಿ ತಿನ್ನಕಲೆಗ್ಲ ನಮ್ಮ ಮಾತೆರ್ಲ ತೆರಿಪಾದ ಇವೊಂಜಿ ಲೇಸನ್ ಅಕುಲು ಟಿವಿದ ಮುಖೇನನ ಅತಡ ಮೊಬೈಲ್ದ ಮುಖೇನನ ತೂಪಿಲಕ ನಮ್ಮ ಮಾತೆರ್ಲ ಸಹಕಾರ ಮಲ್ಪಡು ಬಂತಲ ವಿನಂತಿನ ಮಲ್ತೊಂದುಲ್ಲ ಅರವದ ಕಟ್ಟುಂದಿಜ್ಜಟ ಅಪ್ಪಣ್ಣ ಏರು ಉಪಯೋಗ ಮಾಡ್ತೀನಿ ಪದ ನೆನ್ನಲಿ ಮಾತ್ರ ಮೂಲ ಪುಟ ಒಂದು ಅಪ್ಪೆ ಕಟ್ಟು ನಮ್ಮ ಐಕೆ ಬಂದ್ಬಿ ಸಿರಿಬಾರಿ ಲೋ ಕನ್ಪಿನಿಯನ್ ಐಕ್ ಅಳಿಯ ಸಂತಾನ ಕಟ್ಟು ಅಂತ ದಾಪಂಡ ಪಿದೇದಗಳು ಪಂಡಿರು ಅರವದಾಗ ಅಧಿಕಾರ ಪೋಪಿನಿಟ್ಟಾದ್ರ ಅಳಿಯ ಸಂತಾನ ಕಟ್ಟು ಅವು ಇನಿ ಹಂಪೆಡ್ಕ್ಲೊಂದ ವಿದ್ವಾಂಸರು ಪನ್ಪಿರ್ಗೆ ಅಥವಾ ಸ್ಟೂಡೆಂಟ್ ಏನಡ ಕೈತಲ್ ಬರಂದಿಲ್ಲ ಸ್ಟಡಿಗೆ ಅಲ್ಲ ಅಳಿಯ ಕಟ್ಲಜ್ಜಿ ಅಪ್ಪೆ ಕಟ್ಲಜ್ಜಿ ಅಪ್ಪೆ ಮೂಲಲಜ್ಜಿ ಆಯ್ಕೆಲ್ಲ 10 ತಾರೀಕು 30 ತಾರೀಕು ಎನ್ನ ಇಲ್ಲಾಡಿ ಸಂವಾದ ನಡತಂದುಂಡು ಅಕ್ಲೇನು ಪೂರ ಲೇತಂಬಲ್ಲಿ ಅಳೆ ಪಂಡೆ ಅಳಿಯ ಕಟ್ಟು ಪ್ರಕಾರನೇ ಗಡಿಯಾದ ಕುಲ್ದಿನ ಗುರುಕರನ
ಸಮಕ್ಷಮಡು ಎಲ್ಲಂಜಿ 30 ಎಂಕಲು ಸಂವಾದ ಮಲ್ತೊಂದುಲ್ಲ ಎಳತೂರು ಗುತ್ತುಡು ಅಪ್ಪೆ ಕಟ್ಟು ಮಾತ್ರ ಮೂಲ ಪಂಡ ಅಪ್ಪೆ ಇನಿತುಲೆ ಸೈತನ್ನ ಏರಿ ಇಜ್ಜಿ ಪಂಡಡಲ ಪೊಡಿ ಗಣಲ ಪೋದು ಉಲಾಯ ಸೇರ್ಸಾರೆ ಪೋಪರ್ ಮೂಲದಿಲ್ಲ ಗತೆ ಮೂಲ ತತ್ತಂದ ಪೋಪಿನಿ ಅಷ್ಟಮಂಗಳ ಪ್ರಶ್ನೆ ಪತ್ತೊಂದು ಎಂಕಲ ಮೂಲದಿಲ್ಲ ಗೊತ್ತುಜ್ಜಿ ಎಂಕಲ ಉಪದ್ರ ಉಂಡು ಎಂಕಲ ಮೂಲದಿಲ್ಲ ಅಟ್ರಿ ದಾದ ಗೊತ್ತು ನಿಗುಲು ಬರೀದಿ ಒಂದು ನರ್ದಡ ನಿಗಲೆ ತಿಕ್ಕುಣವು ಅಂಚಾದ ಉಪ್ಪುನಗ ಇನಿ ಅಳಿಯ ಸಂತಾನ ಕಟ್ಟು ಏಪಪ್ಪುನಗ ಪಟ್ಟಾಭಿಷೇಕದ ಕ್ರಮ ಇತ್ತಂದ ಗಣಿತ ಕ್ರಮ ಇತ್ತಂದ 60 ಪೋಪಿನ ಅಂದು ಅವು ಇಜ್ಜಿಡ 60 ಪೋಪಿನ ಪ್ರಾರ್ಥನೆ ಇಜ್ಜಿ ಆಂಡ ಆಸ್ತಿ ಅಪ್ಪೆಡ್ ಮಗಲ ಆಗಲ್ಲ ಪೂರ ಹೆಣ್ಣು ಗಂಡು ಸಂತಾನ ಒಟ್ಟು ಬರ್ಕೊಂಡು ಖಾಲಿ ಪುಣ್ಣ ಸಂತಾನ ಗೊತ್ತು ಆ ಗಂಡು ಅಧಿಕಾರವು ಪೊಣ್ಣು ಸಂತಾನ ಮುಂಡ್ರೆ ಎಡತ್ರ ಅಪ್ಪೆ ಕಟ್ಟು ಈ ನೀವು ಆ ರೂಪಡು ಉರಿದು ಬೈದನ್ನ ಉಲಾಯ ಲೆಪ್ಪನ ರೂಪಡು ಉರಿದು ಬೈದನ್ನ ಬಾಕಿ ನನ್ನ ಅಧ್ಯಯನ ನೋಡ್ತಿಕೊಂಡು ಆಸ್ತಿ ಪಾತಿ ಪೂರ ಆಡುಲೆಗ್ಕೊಂಡು ಭೂತ ಸೈತಿನ ಪೂರ ಪೊಣ್ಣುಲೆಗ್ ಊರಿಂಡು ಐಟಾತ್ರ ಉಲಾಯ ಲೆಪ್ಪರ ಹೊರಡೆ ಆನಾಡು ಪೊಣ್ಣಾಡು ಸೈತಿವಕ ಸೇರಡು ಕುಲ ಬೆರ್ಮೆರಡಪ್ಪ ಇಲ್ಲದ ಭೂತೋಲ್ಡಪ್ಪ ಇಲ್ಲದ ದುಂಬು ಸೈತಿನ ಹಿರಿಯರಡಪ್ಪ ಒಂದು ನಮ್ಮ ತುಳುನಾಡಿದ ಸಂಸ್ಕೃತಿ ಬದುಕು ಪರಂಪರೆ. என்ன புதர் யசஸ்வினி பந்து ತುಳುನಾಡು ಐತೆ ಪನ್ಪೇರು ತುಳುನಾಡು ದಾಖಲೆಗೆ ದೈವೋಲು ಫಸ್ಟ್ ಬೊಕ್ಕ ದೇವೇರಂದು ಐತ ಬಗ್ಗೆ ಒಂಜಿ ಎಕ್ಸ್ಪ್ಲೇನ್ ಮಾಡ್ಪಾರಿ. ದೈವ ಪನ್ಪಿನ ಪದ ತುಳುತಾತ್ ಕನ್ನಡದ ತುಳುಟು ಭೂತ ಪನ್ಪಿನ ಮಾತ ಶಾಸನ ತುಲೆ ದೈವ ಅಂದೇ ಬರೆಬಾರ್ದು ದೇವರಿಗಳ ದೈವನೇ ಭೂತಗಳ ದೈವನೇ ಶಿರಾಣಿ ದೈವಗಳು ನಂದಳಿಕೆ ದೈವಗಳು ಒಂದು ಉದಾಹರಣೆ ಕೊಂಡ ಭೂತೋಲ ವಿಷಯ ಅಲ್ತವಕ್ಕ ದೇವರಿಗಳ ದೈವ ಅಂದೇ ಬರಿಪುಳು ತುಳುನಾಡದಾಗಲಿಗೆ ದೇವರ ಬೋಡೊಂದು ದೈವ ಬೋಡು ಬಂಡ ದಾಡೆ ವ್ಯತ್ಯಾಸ ದೇವರಿಗೆ ದೈವಗ ನಮ್ಮ ನಂಬೋಳಿಗೆ ಸುದ್ದಿ ಪಾತಿರತ್ತೆ ಅಧ್ಯಕ್ಷ ಭಾಷಣ ನಮ್ಮ ನಂಬೋಳಿಗೆಡೆ ನಂಗೆ ದೈವ ನಮ್ಮ ಇಂಚುಪ್ಪ ಏನಡ ಒಂದು ಕೊಂಕಂದಿ ಕೇಂಡಿರು ಅಂದಿ ಏನಿಗಳು ದಾದಿ ಏನಿಗಳು ತುಳು ಜನಗಳು ಪೋದು ಉಲಾಯಲೆಪ್ಪನಿಗೆ ದಾದಿ ಐಕೆ ಉಪದ್ರ ಅಂದು ಈ ದ್ಯಾಗ ಅಂಚ ಪಂಡರು ದ್ಯಾಗ ಉಪದ್ರ ಓ ಉಪದ್ರ ಹೋಗಿ ಬಂದವರಿಲ್ಲ ವರದಿ ತಂದವರಿಲ್ಲ ಮಂಕುತಿಮ್ಮನ ಗಗ್ಗಡು ಡಿವಿಜಿ ಪಂತಿರತ್ತೆ ಸ್ವರ್ಗನ ಏರ್ದುತ್ತೀರಿ ನರಕನ ಏರ್ದುತ್ತೀರಿ ಎಂಕಲ ಹಿರಿಯರು ತೂತೇರು ದುಮ್ಮದಗುಲ್ಲ ಇದೇರು ಇತ್ತದಗುಲ್ಲ ಲೆಪ್ಪುವ ಎಂಕಲು ಪರಂಪರೆ ಮುಂದುವರಿಸೋಂಬರ್ಪಣ ನಿಗೆಲ್ಲ ಪೂರ ಪುರಾಣಡುಂಡು ಪನ್ಪರ ನಿಗಲೆಲ್ಲ ಗೊತ್ತು ಜೀವಿ ಸ್ವರ್ಗ ಉಂಡ ಒಂಜು ವೇಳೆ ಈರ್ನ ಪಾದರ್ಲಿಗೆ ಇತ್ತು ನೇಪತ್ಲೆ ವೈಷ್ಣವ ಸ್ವರ್ಗ ವಿಷ್ಣುನ ಸ್ವರ್ಗ ಎಂಕ್ಲೇನು ಪೋರೆ ಬಿಡ್ಪಾರ ಮೂಲೆ ಕೈತಲ್ಲಿ ಬರ ಬಿಡ್ಪೂಜೆ ಅದನ್ನ ಸ್ವರ್ಗ ಪುಣ್ಣ ಸೇರ್ಸವ್ರ ಬೊಕ್ಕ ಶೈವೇರು ಕೈಲಾಸ ಅಗ್ಲು ಬಿಡ್ಪೇರೆ ಅಪ್ಪ ಅಡ ತ್ರಿಶಂಕುರ್ದು ಎಂಕಲು ಜನ್ಮ ಪೂರ್ತಿ ಭೂತನ್ ನಂಬುದು ಜನ್ಮ ಪೂರ್ತಿ ಭೂತಾರಾಧೆ ಇರೋದು ಸೈತನ್ನ ಭೂತಡಪ್ಪ ಸೇರ ಬಲ್ಲಿ ಬಣ್ಣ ಹೆಂಚಿರು ಒಂದು ಅನ್ಪನೆ ಕುಲಿಯರು ಒಂದು ವಿಷಯ ನಮ್ಮ ಏತಿ ಇರ್ನ ಧರ್ಮದ ಮಿತ್ತು ಈರ್ನ ಆರಾಧನದ ಮಿತ್ತು ಈರ ಪರಪೋಕದ ಸಂಸ್ಕೃತಿ ಪಂಡ ಪರಪೋಕದ ಮಿತ್ತು ವಿಶ್ವಾಸ ಉಂಡ ಅದ ಮುಟ್ಟ ಇರಿಗೆ ವಾ ಉಪದ್ರಲ್ಲ ಬರ್ಪೂಜಿ ಇರಿ ಉಪದ್ರ ಬರ್ಪಕ್ಕೆ ಇಂಚ ಇಂಬ್ಯಾಲೆನ್ಸ್ ಅನ್ನಗ ಅಂದದನ್ನ ನಮ್ಮ ದೇವರ ಮಲ್ಪರೆ ಬಲ್ಯದನ್ನ ನಂಗೆ ಭೂತಲ್ ಪೊರ್ಚದನ್ನ ಇಂಚ ಇಂಬ್ಯಾಲೆನ್ಸ್ ಆನಾಗ ಇದು ಮನಸ್ಸಲ್ಲ ಇಂಬ್ಯಾಲೆನ್ಸ್ ಆಪುಡು ಐಟತ್ರ ಗಟ್ಟಿ ನಿಲುಪುಡು ಈರ್ನ ಸಂಸ್ಕೃತ ಮಿತ್ತು ಈರ್ನ ಪರಂಪರೆದ ಮಿತ್ತು ಈರ್ನ ಹಿರಿಯರ್ ನಂಬುದಿನದ ಮಿತ್ತು ಇದೇ ಗಟ್ಟಿ ವಿಶ್ವಾಸ ಉಪ್ಪಡು ದಾಲಾ ಪೂಜೆ. ಮೇಡಮ್ ಇತ್ತೆ ಈ ದೈವಾರಾಧನದ ವಿಷಯ ಬಿಡುದು ತುಳುಕು ಸಮ್ಮತ ತುಳುನಾಡಿಗೆ ಸಂಬಂಧಪಟ್ಟದು ಬಿತ್ತದ ಅದಾಂಡ್ಲ ಪ್ರಶ್ನೆ ಇತ್ತಂದಕ್ಕೆ ಇಲ್ಲಿ ಮೇಡಮ್ ಇನಿ ಆಯೋಜನೆ ಮಲ್ಲಿನ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಬಗ್ಗೆ ಇರ್ನ ಅಭಿಪ್ರಾಯ ಎಂಚಿನ ಭಾರಿ ಎಡ್ಡೆ ಕೆಲಸ ಮಾಡಿದರು ನನ್ನಂತೆ ವಿದ್ಯಾರ್ಥಿಗಳು ಹೆಚ್ಚು ಬರೋಡು ನಮ್ಮ ತುಳು ಬದುಕೊಡು
ತುಳು ಬದುಕುನೆಗೂ ಏಕೈಕ ಉದಾಹರಣೆ ನಂಗೆ ತಿಕ್ಕುನು ಖಾದರ್ ಸಾರ್ ಅದಿತ್ತೆ 2ನೇ ಪಂಡ ಇರು ಕರ್ನಾಟಕದ ರಾಜಧಾನಿ ವಿಧಾನ ಪರಿಷತ್ ಪೂರ ತುಳು ಬದುಕೊಂದು ಉಳ್ಳೇರ್ ಪಂಡ ಚಪ್ಪಾಳೆ ತಟ್ಲಿ ನಮ್ಮ ತುಳು ಬದುಕೊಡ ಬೊರ್ಚ ಇನಿ ಆ ಗಟ್ಟಿ ಅಂತಲೇ ಬೆಂಗಳೂರೇ ಇತ್ತು ಈ ವರ್ಷ ಬೆಂಗಳೂರೇ ಇತ್ತಿನಾಲು ಕನ್ನಡದ ಹೋರಾಟದಲ್ಲಿ ಭಾಗವಹಿಸಿದನಾಲು ಅಲು ಆಂಡಲ ಆ ಕನ್ನಡದ ಪಿಲಿಕಲ್ನ ನಡುಟು ಮೇರು ತುಳು ಸಂಸ್ಕೃತಿಯನ್ನು ಬದುಕೊಂದುಲ್ಲಿರುತ್ತೆ ವಿಧಾನಸೌಧ ಆ ಚೇರಡು ಕುಲೊಂದು ಅಂಚಿನ ಧೈರ್ಯ ಅಂಚಿನ ಪ್ರೀತಿ ಅಂಚೆ ಅಭಿಮಾನ ನಮ್ಮಡಲ ಉಪ್ಪುಡು ಆತೆ ಐಟಾತ್ರ ತುಳು ಪರಿಷತ್ ಇನ್ನು ಆಯೋಜನೆ ಮಾಡ್ತೀನಿ ಆ ಜೋಕುನ ವಿದ್ಯಾರ್ಥಿ ದೆಸೆಟೆ ಅಕ್ಕಲ್ಲ ಉಲಾಯಿ ಇಂಚಿನ ಒಂದು ಅಭಿಮಾನ ಉರಿದು ಬರಡು ಆಶೆಡು ಎಡ್ಡೆ ಕೆಲಸ ಐಕ್ಯಾನ ಮಾತ್ರ ನಿಗಲೇನು ಅಭಿನಂದನೆದಾದ ಶಬ್ದ ಮಾತ್ರ ಇಲ್ಲ ನಿಗಲಿ ಅಭಿನಂದನೆ ಮಲ್ಪ ಬಕ್ಕ ತುಳು ಶಬ್ದ ಬಕ್ಕ ನಾಡುಗ ಇತ್ತಿ ಯಾನೆ ಕಡೊಂಜಿ ಪಾತ್ರ ಪಂಡೆ ಮೇಡಮ್ ಬಂಟ ಸಮುದಾಯದ ಬಗ್ಗೆ ಬಾರಿ ಒಂಜಿ ತಳಸ್ಪರ್ಶಿ ಆಯ್ನ ಅಧ್ಯಯನ ಮಲ್ತನಾರ ಅಂದ್ ಇನಿಕ್ ಬಂಟ ಸಮುದಾಯದ ಆಚಾರ ವಿಚಾರ ತನ್ನ ಕಟ್ಟಲೆ ಗುತ್ತು ಅಂದತ್ತ ಬಗ್ಗೆ ಇಂಚಿನ ಇತ್ತನಲ್ಲ ಆ ಗ್ರಂಥನೇ ಮಾತಿರಲ್ಲ ಮೂಲ ಗ್ರಂಥ ಅಂತ ತೆರೆಯೊಂದು ಅಧ್ಯಯನ ಮಲ್ಪುವೇರು ಮೇಡಮ್ ಸಾಧಾರಣ ಈ ಅಧ್ಯಯನ ಮಲ್ಪರೆ ಬಂಟ ಸಮಾಜ ಮನ್ಪನ ಈ ಒಂಜಿ ಪುಸ್ತಕ ಕೃತಿ ಮನ್ಪನ ಕೊಡ್ತಾರೆ ಏತು ವರ್ಷ ದೆತ್ತೊಂದಾರ ಯಾನಿತ್ತೆ ಒಂಜಿ ಗುಟ್ಟು ಗೋರ್ಪೆ ಯಾನ್ಲ ಒಂಜಿ ಗುತ್ತುದಾಲ ಇತ್ತಿದ ತಲೆಮಾರತ್ತು ಎನ್ನ ಅಪ್ಪಗದ ತಲೆಮಾರು ಎನ್ ಕಣ್ಣಲ್ಲ ಬರೋಡು ಒಂಜಿ ಅಂಜು ಏನೋಡ ಜೊತೆ ಆದ ಬೈದನು ಅಪ್ಪೆಲ್ಲ ಪೋನಗಳು ಒಂಜಿ ಅಂಜು ಜೊತೆ ಆದ ಬೈದನು ಒಂಜಿ ಪುಂಜು ಪೋರೆಜ್ಜಿ ಅಂಚಿನ ಕ್ರಮತ ಮಲ್ಲಾತಿನಾಲು ಇಲ್ಲಿ ಬೋದು ಸಂಶೋಧನೆ ಅಲ್ಪಡು ಎಂಚ ಏನ ಕತೆ ಬರೇ ಪೊಟ್ಟು ಕತೆ ನನ್ನ ಕಣ್ಣ ಭಾಷೆ ಯಾವ ನನ್ನ ಪೊಟ್ಟು ಕತೆ ಬರ ಬಾರಿ ಪುದರ್ ಬತ್ತಂದ ಅಂಚ ಪುದರ್ ಬತ್ತ ನಂಗೆ ಪೊಟ್ಟು ಕತೆ ಬರೀದು ಅಲ್ತೋಕ ಸಂಶೋಧನೆಗೆ ಜಪಡನೇನು ಚಿದಾನಂದ ಮೂರ್ತಿ ಎಂಪಣ್ಣದ ಕನ್ನಡ ಹೋರಾಟೋಡು ಇತ್ತು ಎರಡಪ್ಪ ಏನ ಕನ್ನಡ ಚಳುವಳಿಗಾರ್ತಿ ನೀನೆಲ್ಲ ಹೆಂಗೆ ಮರ್ಯಾದೆ ಉಂಡು ಕರ್ನಾಟಕಡು ಬೆಂಗಳೂರು ಆ ಯೋಜನೆ ಜೈಜನ ಸ್ವಲ್ಪ ತೈನಟು ನೆತ್ತ ಒಂಜಿ ಅವು ಏನು ಬರುತ್ತೆ ತುಳು ತುಳುಟ್ಲ ಬರುತ್ತೆ ಕನ್ನಡ ಬೈದನು ತುಳುಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಿದಾಕಂದೆ ಪಣ ಸುರುತ ಬರೋವೇನು ತುಳುಟು ಇತ್ತೀನಿ ಅಂಡ ತುಳು ಓದುನಗಳು ಕಮ್ಮಿ ಏನಿಟ್ಟ ಹತ್ರ ಕನ್ನಡ ಫಸ್ಟ್ ಪ್ರಕಟ ಅಂತ ತುಳು ಓದುಲು ನಿಗಳು ತುಳುಟ್ ಲಾಯಕ್ ಹಾಪಣ್ ಗಮ್ಮತ್ ಹಾಪಣ್ ತುಳುಟು ಹೋದರೆ ಯಾಕೆ ಒಂಜಿ ಕಿತ್ಕಿಲ್ ಕೈ ಬಾಡ್ಲಿಕ್ಕೆ ಹಾಪಣ್ ಕೆಲವು ಜಾಗಡು ಉದಾಹರಣೆ ಅನ್ಪನ್ಪೆ ಕೆಲವು ಒಂಜಿ ಪೊಂಜುವಾದ ಪೋಯ್ನಟ್ಟ ಒಂಜಿ ಚಾವಡಿಡು ಪೊಂಗನಗ ಪೊಂಜು ಪೋಲಿ ಏಕಿಂಡೆ ಪೊಂಜು ಪೋಲಿ ಉಂಡಿರು ಅಂಜೋಲ್ ಬಣ್ಣಿನು ಒಂಜಿ ಬೂತೊಟ್ಟೆದಲ್ಲ ಒಂಜಿ ಕಾರ್ದಿತ್ತೆ ಇಂದ್ರಕ್ಕೆ ಇರ ಪಿದಾಪನ ಅಂತುಂಡಿ ಇಂಚಿನ ಮಸ್ತ್ ಸಂದರ್ಭ ದಾಖಲ್ ಮಲ್ದೆ ಬಂಗ ಬೈದೆ ಮಸ್ತ್ ಬಂಗ ಇದೆ ಹೆಂಗ್ ಪಂತಿನ ಬೇಲೆ ಹತ್ತಂದ್ ಪಂಡೆ ಏನ ಕನ್ನಡ ರಿಕ್ವೆಸ್ಟ್ ಬಲ್ತೆ ಚಿದಾಮೂರ್ತಿಯನ್ನ ಕಣ್ಣನನ್ ಪತಿಯರು ಒಲ್ಲ ಆಯ ಅಡ್ಡ ಬರ್ಪಿನ ನನ್ನ ಕಾಸ್ಲ ಕೊರಡತೆ ಇಲ್ಲಾಡ ಬುಡದಿ ಪೋನ ಒರಿಯೆಲ್ಲ ಉಪ್ಪಡತ್ತೆ ಇಲ್ಲಾಡು ಅಂಚ ಆಕಳು 2 ಜನ ಸೇರ್ದು ಏನ ನೆಕ್ ಸಂಶೋಧನೆಗೆ ಜಪಡದಿರ ಆಂಡ ಇನಿಕ್ಲ ಇಂಕ ಪುಸ್ತಕ ಪ್ರಕಟಣೆ ಟೈಮ್ಡು ಮಲೆ ವೆಂಕಟೇಶ್ ಪಂಡಿರು ಈತ ಮಲ್ಲ ಕೆಲಸ ಮಲ್ದ ಇತ್ತೆ ನೀಕ್ 1 ಲಕ್ಷ ಕೊರ್ಪಂಡ ನೀಕ್ ಮಲ್ಪ ದ್ಯಾಪಡ ಆತ ಬಂಗದ ಕೆಲಸ ಆಂಡ ಇನಿ ಪನ್ನ ಇನಿ ಆರೋಗ್ಯ ಕೊಂಡ ಇನಿಲ್ಲ ಮಲ್ಪ ದ್ಯಾಪಡ ಆತ ಇಟ್ಟು ಇಂಟ್ರೆಸ್ಟ್ ಉಂಡು ಇನಿ ಕೆಲವು ಜೋಕುಲು ಏನ ಇಲ್ಲಾಗ ಬರೋದು ಆ ಸಂಶೋಧನೆ ಎದುರ್ಕೊಳೋದಿಲ್ಲ ಇನಿ ಒರ್ತಿ ಪೊಣ್ಣು ಜೈದೊಳುತ್ತೆ ಒಳಸೆ ಬಂದ ಮಾರಿಗಳು ಸಬ್ಜೆಕ್ಟ್ ಕೊಡ್ತೆ ಅಂಚಾದುಪ್ಪನಾಗ ನಿಕುಲ ಮಲ್ಪ್ಲೆ ಅಂಡ ಎಂಗೊಂಜಿ ಬೇಜಾರ್ಲ ಪಡುತ್ತೆ ಜಾತಿ ಪೋತನು ಪನ್ಪೇರು ನಾವೆಲ್ಲ ಹಿಂದೂ ನಾವೆಲ್ಲ ಒಂದು ಪನ್ಪರ್ ನಿಕುಲು ಇಂಚಪ್ಪ ಮೈಸೂರು ಬೆಂಗಳೂರು ಯೂನಿವರ್ಸಿಟಿದ ಒಂಜಿ ಪೊಣ್ಣು ಸಂಶೋಧನೆ ಮಲ್ತದ ತುಳು ಕರ್ನಾಟಕ ಇತಿಹಾಸ ಅಕಾಡೆಮಿ ಪೇಪರ್ ಪ್ರೆಸೆಂಟ್ ಮಲ್ದೋಳು ಅವಳ್ದು ಅದನ್ನ ಎನ್ನ ಪುದರ್ ಪಣ್ದು ಪುಡಕಲೆ ಎಲ್ನಡೆ ಬತ್ತಲು ಮೇಡಮ್ ಇಂಚೆಂಚ ಮಲ್ದ ಅಂದ ವಿಷಯ ಆಯ್ಕೊಂಡು ಪ್ರೆಸೆಂಟ್ ಮಲ್ದ ಅಂಡ ಆಯ್ತಾ ಆಳ ನನ್ನಲ್ಲಿ ಯಾವ್ದು ನನಗೊಂದು ಅಧ್ಯಯನ ಮಲ್ಪ ಬಂಡೆ ಆಲ್ದಾನ ಅವು ಪಂದು ಸುಮಾರು ಜನ ಎತ್ತಲು ಬಕ್ಕೊಂದು ಜನ ಬತ್ತಿನಳು ಕೇಂಡೆ
ನಿನ್ನ ಜಾತಿ ಓಕೆಂಡು ಇಂಕೇನು ಅಂಚಿನಂಗೆ ಅಲ್ಲ ರಿಯಾಕ್ಷನ್ ಅಂಚೆ ಇತ್ತಂದು ಪಂಡೆ ಬೂಡುವ ಪಂಡ ಅಧ್ಯಯನ ಬುಡ್ದು ಬುಡು ಪಂಡೆ ದೇ ಗೊತ್ತನ ಅಧ್ಯಯನಗೂ ಅಂದೇ ಮಲ್ಪರೆ ಬಲ್ಲಿ ನಿಕ್ ಮಲ್ಪರೆ ಆ ಪೂಜೆತ್ತ ಇಜಿನ ಏನು ಪಂಪೆ ಜಾತಿ ಪವರ್ ಪಗಲ್ ಏರ್ಲು ಪೂಜೆತ್ತ ಪೊಗ್ಗು ಸೀರೆ ಧೈರ್ಯ ನಂಗೆ ಅಲ್ಲೇ ಧೈರ್ಯ ಹೆಚ್ಚಿಗೆ ಭೂತಾತೆ ಬೆರ್ಮೆರ ಗುಂಡ ಕಾಡಿಡ್ತೀವಿ ಬೆರ್ಮೆರ ಗುಂಡಗಲ್ಲಿ ಪೋರೆ ಧೈರ್ಯ ಹೆಚ್ಚಿ ಅವ್ಳು ಏರುಪ್ಪೇರು ಕಾಡಡಿ ಪೋಲ ಬಂಡೆ ಅಂಚ ಯಾನೊಂಜು ಕೊಡಿ ಪೋತೆ ಎಂಚ ಗೊತ್ತಂದೆ ಬನಕು ಮನ್ಸೆರೆ ಬನಕು ಇಂದ್ರಕ್ಕೆ ಎಂಕ ಬನ ಉಲಾಯ್ತು ಓಡ್ಬಂಡೆ ಇಂದ್ರಕ್ಕೆ ಎಲ್ಲಿತ್ತು ಬನ ತುಜುಪಾಲ ಬಂಡೆ ಅದಾಗ ತುಜುಪಾರ ಪನ್ನೇರು ಪನ್ನೀರ ಬೂನ ಉಳಲೆತ ಪೋಡ ಪೊಂಜು ಉಲಾಯ್ ಪೋರೆ ಇಜ್ಜಿ ಬಂಡೇರು ಅಪ್ಪನ ಬನ ಇಂಚ ಮುಸುಕುದು ನೀ ತೋಜುನೇಜಿ ಏರ್ ಟೈಟ್ ಏರ್ ಕಂಡೀಷನ್ ಉಲಾಡ್ದು ಯಾನ್ ಪಂಡೆ ನೆಕ್ಕು ಇಂಚಿನ ತೂಪಿನಿ ಯಾನು ಇಡೀ ಪೊಕ್ಕಡೆ ಬರ್ತೀನಿ ಅಂಡೆ ದಾಲ ಪೂಜಮ್ಮ ಬಲ ಇರು ಬಂಡೆ ಆಗಲೇ ಧೈರ್ಯುಂಡು ಎಂಕಲೆ ಧೈರ್ಯುಂಡು ಪೋಯ ಉಲಾಯ್ ಇದು ಶುಕದ ಅಧ್ಯಯನ ಆಡು ಅಂಚಾದ ನಿಗಲ ಅಧ್ಯಯನ ಮಲ್ಪನೆಗಳ ಒಂಚೂರು ಧೈರ್ಯ ಬೋಡು ಪೊರ್ತು ತಪ್ಪಾದಾಣಲ ಓದು ಮಲ್ತದೆ ಅಪ್ಪಡ ಆಗಲೇ ಪನನ್ ಬರೋಡ ಅಧ್ಯಯನ ಮಲ್ತೆಂದು ಒಂದು ಮಲ್ದೋಳು ಇತ್ತಂದು ಅಲ್ಲಿ ಅಲ್ಲಿ ಮನಸ್ಸು ಮಲ್ತು ಜೋಲು ಅಲ್ಲಿಗೆ ಧೈರ್ಯ ಮಲ್ತು ಜೋಲು ಅಂಚಾದ ಅಧ್ಯಯನ ಲಾಯ್ಕ್ ಮಲ್ಪಲೆ ತೀರ್ನ ನನ್ನಲ್ಲ ಮಲ್ಪಲೆ ಬೊಕ್ಕ ಏನಾಡ ದಾಲ ಸಹಾಯ ಆವಡುಂದಂಡ ಸದ್ಯ ಏನು ಕುಡ್ಲಡೆ ಉರ್ಲೆ ಸುರತ್ ಕಳ್ಳು ಉಪ್ಪು ಏನ್ಲೆ ಯಾನು ಎನ್ನ ನಿಲ್ಲಟಿ ತಪ್ಪಡು ಏನ್ ದಾಲ ಪ್ರತಿಫಲಾಪೇಕ್ಷದ ಅಂತೆ ಮಲ್ಪ ಸಂತೋಷಡು ಮಲ್ಪ ಮೇಡಮ್ ಪಂಡಿರ್ತಲೆ ಅಧ್ಯಯನ ಮನ್ಪೆರೆ ವಯಸ್ ಪ್ರಾಯ ಮುಖ್ಯ ಆಗ್ತಂದು ಯಾನ್ ಈ ಪ್ರಾಯ ಇಡ್ಲ ಅಧ್ಯಯನ ಸಂಶೋಧನೆ ಮಲ್ತು ಒಂದು ಪೋವೊಂದುಲ್ಲೆ ಅಂದ್ ನಿಕ್ಕೆಲ್ಲ ನಿಗಲಿ ವಿದ್ಯಾರ್ಥಿಗೆಲ್ಲ ಭರವಸೆ ಇತ್ತಂದಾಂಡ ಆ ತುಳುಲು ರಿಪೇರಿ ಎದುರ್ಕೊನೊಲೆ ಎನ್ನ ಹಿಡ್ದಾಲ ಸಪೋರ್ಟ್ ಲಜ್ಜೆ ನಿರಾಸಕ್ತಿ ರಜೆ ಆಸಕ್ತಿ ಲಜ್ಜೆ ಈ ಒಂಜಿ ಚರ್ಚೆದ ಕಜ್ಜೋ ನಡೆ ಮುಗಿತೊಂದುಲ್ಲ ನಾನು ದುಂಬುಗು ಹೆಚ್ಚು ಎಂಕೆಲೆ ಕೊಂಡ ಮೈಕ್ ದುರ್ಗರೆ ಎಲ್ಲರ ಒಂದು ಅಕ್ಕೇರಿದ ಪ್ರಶ್ನೆ ಅವೇ ಅಕ್ಕೇರಿದ ಪ್ರಶ್ನೆ ಎಲ್ಲರಿಗೂ ನಮಸ್ಕಾರ. ನನ್ನ ಪ್ರಶ್ನೆ ಏನಂದರೆ ಇತ್ತೆ ನಮ್ಮ ತುಳುನಾಡು ಪಂಡ ನಮ್ಮ ಪೂರವಂಪ ನಮ್ಮ ಸಾಂಸ್ಕೃತಿಕ ಮಸ್ತುಲ್ಲ ಯಕ್ಷಗಾನ ಉಂಡು ಭರತನಾಟ್ಯ ಉಂಡು ಭಜನೆ ಉಂಡು ಪೂರ್ವಂಪ ಆಂಡ್ ಇತ್ತೆ ಮಸ್ತ್ ಕಡಿಟ್ಟು ಬ್ರಹ್ಮಕಲಶಾನಗ ನಮ್ಮ ಇತ್ತೆ ಅವಕಾಶ ಉಂಡು ಪೂರ ಇಲ್ಲ ಆಂಡ್ ಇತ್ತೆ ನಾಟಕಕ್ಕೆ ಮಸ್ತ್ ಅವಕಾಶ ಬಂದುಂಡು ಐಟ್ಲೆ ಇತ್ತೆ ನಾಟಕದ ಅಡ್ಡಿ ಸಾಮಾಜಿಕ ಬಕ್ಕ ನಮ್ಮ ಪೌರಾಣಿಕ ಆಂಡ್ ಇತ್ತೆದ ಜನಕ್ಕೆಲ್ಲ ಬಂಡ ಸಾಮಾಜಿಕ ಜಾಸ್ತಿ ಒತ್ತುಕೊಂಡಿಲ್ಲ ಆಂಡ್ ಎನ್ನ ಪ್ರಶ್ನೆ ಬಂಡ ನಮ್ಮ ಬ್ರಹ್ಮಕಲಶಾಡ ಓಲೆ ಅವಡು ಸಾಮಾಜಿಕ ಜಾಸ್ತಿ ಕೊರಡ ಹೊತ್ತು ಅಥವಾ ಪೌರಾಣಿಕಕ್ಕೆ ಜಾಸ್ತಿ ನಾಟಕ ಕೊರಡ ನಮ್ಮ ಇತ್ತೆ ದಾಯಿ ಪಂಡ ಬಂಡ ಜನ ಸೇರುಂಡು ಐಕ್ ಬಕ್ಕ ನಾಟಕ ಬಂಪ ಆಂಡ್ಲ ನಮ್ಮ ವೈಕ್ ಒತ್ತು ಕೊರಡ ನಾವು ಓಲ್ ಒತ್ತು ಕೊರಡು ಬಂಡ ನಮ್ಮ ಗೊತ್ತು ಎನ್ನಲೆ ಕೊಡು ವೈಜ್ಞಾನಿಕವಾದ ಓ ಚಿಂತನೆ ಕೊರ್ಪುಂಡು ಆ ನಾಟಕಕ್ಕೆ ಹೆಚ್ಚು ಒತ್ತು ಕೊರ್ಲೆ ಮೂಢನಂಬಿಕೆ ಎತ್ತಿನಡೆ ಬೊರ್ಚಿ ಪೌರಾಣಿಕ ಆದ ಸಾಮಾಜಿಕ ಆಡು ಒಕ್ಕಡೆ ತೆಲ್ತು ನಲ್ಪದ ಬೋರ್ಡ್ ಅಗತ್ಯ ಹೆಜ್ಜಿ ಓನಿಗೆಲ್ಲ ವೈಜ್ಞಾನಿಕ ದೃಷ್ಟಿಕೋನ ಎದುರ್ಕೊನಪ್ಪಡ ಓನಿಗೆಲ್ಲ ವಿಚಾರಶೀಲತೆಯನ್ನು ಎದುರ್ಕೊನಪ್ಪಡ ಅಂಚಿನ ನಾಟಕ ಹೆಚ್ಚ ಬರಡು ಎನ್ನ ಅಭಿಪ್ರಾಯ. ಸೋಲ್ಮೇಲು ಮಾತ ಈತ ಪೊರ್ತು ಪ್ರಶ್ನೆಗೆ ಏನ್ ಹಾಕ್ಲಿಗೆ ಅಂಚನೆ ಈ ಒಂಜಿ ಕಜ್ಜೋಡು ಪಾಲ್ ಪಡೆದು ಒಂಜಾತ್ ಆ ಪ್ರಶ್ನೆಲೆಗೆ ಉತ್ತರ ಬಕೊಂಜಿ ಒಂಜಾತ ಜಿಜ್ಞಾಸೆ ನೆಕ್ ಅವಕಾಶ ಮಂತು ಕೊರೋನಾ
ಡಾಕ್ಟರ್ ಇಂದಿರಾ ಹೆಗ್ಗಡೆ ಮೇರೆಗ್ಯಾನ್ ಈ ಪೊರ್ತುಡು ಈ ಒಂಜಿ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಪರವಾದ ಸೊಲ್ಮೆ ಸಂದೈತ ಮನ್ಪೆ ಅಕ್ಕ ಬಾರಿ ಪೊರ್ಲುಡು ಸಂವಾದ ಮಲ್ತಿನ ಡಾಕ್ಟರ್ ಇಂದಿರಾ ಹೆಗ್ಡೆ ಬೊಕ ಮಾತೆರೆಗ್ಲ ತುಳು ಪರಿಷತ್ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲು ಇತ್ತೆ ಕಾರ್ಯಕ್ರಮ ಉಂಟು ಎಡ್ಡೆ ವಿಚಾರನು ಚರ್ಚೆ ಕಂತದ ನಮ್ಮ ಮನಸ್ ಇತ್ತಿನ ಕಲ್ಮಶ ದೂರ ಮಲ್ತೇರು ಒಂದು ಒಂಜಿ ದಿನಟ್ಟು ಮುಗಿಯುನ ಸಂವಾದ ಆಯರೆ ಬಲ್ಲಿ ಒಂದು ತುಳುನಾಡು ಒರ್ಮೆ ಪ್ರೀತಿ ಪ್ರೇಮ ಸಹನೆ ಸಹ ಬಾಳ್ವೆ ನಿತ್ಯ ನಿರಂತರ ಇತ್ತದ ತುಳು ಅಪ್ಪೆನ ಮಟ್ಟೆಲ್ಗ ನಮ್ಮ ಮಾತೆರ್ಲ ಸೇಸೆ ಪಾಡಿಗ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುನು ನಡಪೆರೆ ಅನು ಮಲ್ತು ಕೊರಿನ ಮಾತಾ ಕಲ್ಪತಿಲೆಗ ಅಧ್ಯಕ್ಷರಿಗ ವಿದ್ವಾಂಸರಿಗ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೆ ಸಂದ ಒಂದು ಸಂವಾದ ಕಾರ್ಯಕ್ರಮಗೂ ಮುಗಿತನದ ಚುಕ್ಕಿದಿ ಒಂದಿಲ್ಲ ಇತ್ತೆ ದುಂಬದ ಕಾರ್ಯಕ್ರಮ ನಡಪಾದ ಕೊರಿಯರೆ ಎನ್ ಶಶಾಂಕ್ ಮೇರೇನು ಮಿತ್ತರ್ ಮೇಗ ಬರಿಯರೆ ಕೇನೊಂದಿಲ್ಲ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಕ್ಕೆರಡು ಕೊಕ್ಕು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನಯೇ ಅದೊಳಿ ಮಂಜಣ್ಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಸಾಹಿತ್ಯ ಅಕಾಡೆಮಿ ಅಂಚನೆ ತುಳು ಪರಿಷತ್ ಮುಕಲ್ನ ಮೂತಾಲಿಕೆಡೆ ನಡ್ಪುನ ಜಿತ್ನ ರಡ್ಡನೆ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ನೃತ್ಯ ಸಂಯೋಜಕರು ಶ್ರೀಮತಿ ಸುಧಾ ನಾಗೇಶ್ ಲೇಖಕರು ಅಂಚನೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬಂಟ್ವಾಳದ ಶಿಕ್ಷಕರು ದಯಮಲ್ತದ ತೀರ್ಪುಗಾರರು ತೀರ್ಪುದ ಮನೆಟ್ಟು ಓಲಗಾವಡು ಪಂದನಿಕಲ್ದ ಭಿನ್ನಾಯ ಮಲ್ತೊಂದಲ್ಲ ಮುಕ್ಲಿಗೆ ತುಳು ಪರಿಷತ್ತದ ಅಧ್ಯಕ್ಷರು ತುಳುನಾಡ್ದ ಕಟ್ಟು ಮಟ್ಟದ ಪ್ರಕಾರ ಬಚ್ಚಿರ ಬಜ್ಜೆಯನ್ನು ಕೊಡ್ದು ಈ ಲೇಸಿಗೆ ಎದುಕೊಂಡು ಪಂದನಿಕಲ್ದ ಭಿನ್ನಾಯ ಮಲ್ತೊಂದಲ್ಲ ದಯಮಲ್ತದ ತೀರ್ಪುಗಾರರು ಚಾವಡಿದ ಮತ್ತೊರ್ಮೆಗೆ ಬರಡು ಅಧ್ಯಕ್ಷರಿಗಳ ದಿಂಜಿಗೂಡಲ್ದಲ್ಲಿ
ನಮ್ಮ ತುಳುನಾಡು ನಮ್ಮ ತುಳುನಾಡು. ಬಂಧುಲೆ ಒಂದು ಮಾತ ತುಳುನಾಡ್ದ ಕುಲ ಕಸುಬುಲು ಅತ್ತಂದ ತುಳುನಾಡ್ದ ಪೆರ್ಮೆ ಬೈತ ಹುಲ್ಲುದ ಗಂಟದ ಲೆಕ್ಕನೆ ನಮ್ಮ ಮಾತ ಒಂಜೇ ಪನ್ಪಿನ ದೇಯನು ಉಡಲ್ಡಿ ಒಂದು ಪೆರ್ಮೆಡು ಪನೊಡು ನಮ್ಮ ತುಳುವೆರು ನಮ್ಮ ತುಳುವೆರು ನಮ್ಮ ತುಳುವೆರು ನಮ್ಮ ಮಾತೆರ್ಲ ಉಡಲ್ದ ಸ್ವರಟು ತುಳು ಅಪ್ಪೆಗು ಝೇಕಾರ ಪಾಡೋಡು ಸೊಲ್ಮೆಲು. ಪ್ರದರ್ಶನ ಕೊರ್ನಂಚಿತ್ನ ರಡ್ಡನೆ ತಂಡಗ್ ಸೋಲ್ಮೇಲು ನನ್ನ ದುಂಬತ್ತ ಚಾವಡದ ಮೆತ್ತಿಗೆ ಪ್ರದರ್ಶನ ಬನ್ಪರೆ ಬರೊಂದುಲ್ಲೇರೆ ಸುರುತ್ತ ತಂಡ. ಎಂಕಲ್ಲ ಒಂಜಿ ಪ್ರಯತ್ನ ನಮ್ಮ ಪುಟುದಿನ ಮನ್ನದ ಆಚಾರ ವಿಚಾರಲಿನ ನಮನೆ ಮದತಂಡ ಎಂಚ ತುಳುವೆರೆ ಒಂದು ನಮ್ಮ ತುಳುನಾಡು ಮೂಲು ನಮನೆ ತುಳುವೆರು ಉದೆತ ನಡುಟು ನಮ್ಮ ಸಂಸ್ಕೃತಿನ ದಾಯೆ ಮಾಚಿದ ಪೋಯರೆ ಬುಡೊಂದುಲ್ಲ ಪಲ್ಲೆ ನಮ್ಮ ಈ ಕಮ್ಮೆನದ ತುಳುವ ಮನ್ನದ ತುತ್ತೈತಲು ಮಾಜಿದು ಪರವೂರ್ದ ಪೊಸ ತುತ್ತೈತಲು ಬುಲೆಯೊಂದುಂಡು ಆಂಡ ಒಂಜಿ ನೆಂಪು ದೀಲೆ ನಮ್ಮ ತುಳುವೆಪ್ಪನ ಜೋಗುಲು ಮುಲ್ತ ಸಂಪ್ರದಾಯನ ಮದದಂಡ ಒಂಜತ್ತು ಒಂಜಿ ದಿನ ನಮನೆ ಮಾಜಿದು ಪೋವ ಬಂದುಲೆ
ಕಿವಿ ಕೊಡ್ತು ಕೇನಲೆ ಪಿರಾಕದ ದೊಡ್ಡ ಅಜ್ಜೆರ್ನಕುಲು ಮಲ್ತೊಂದು ಬೈದಿನ ಸಂಪ್ರದಾಯನು ಜೋಕುಲು ಪುಲ್ಲೆರ್ಲು ಆಯ್ನ ನಮ ಒರಿತೊಂದು ಪೋವೊಡೆ ಅತ್ತಂದೆ ಪರವುಡ್ದ ಬಿನ್ನೆ ಅತ್ತು ಒಂದು ಎಂಕಲೆನ ಮಣ್ಣು ಒಂದು ಎಂಕಲೆನ ಗಾಳಿ ಒಂದು ಎಂಕಲೆನ ನೀರು ಒಂದು ಎಂಕಲೆನ ಬುಲ್ಪು ಮೂಲು ಎಂಕುಲೆ ತುಳುವೆರು ಪಂದ ಬದುಕುಗ ತನ್ನಾದಿಗೆ ತುಳುನಾಡು ಬುಲೆಯುಂಡು ಪನೊಂದು ಬಂದುಲೆ ಉಂದುವೆ ನಮ್ಮ ಪಿರಾಕದ ತುಳುನಾಡ್ದ ತುತ್ತೈತರು ಒರ್ತಿ ಪೊನ್ನು ಬಾಲೆ ದೊಡ್ಡನ ಮೂಕೆದ ಮಟ್ಟೆಲಿರ್ದು ಬುಲೆದು ಮದಿಮೆ ಆದು ಮಲ್ಲೆ ಆದು ಬಂಜಿನಾಲು ಆದು ಅಪ್ಪೆ ಆಪಿನ ಪೊರ್ಲು ಕಣ್ಣು ಅರಲ್ಪದ ತೂಲೆ ಉಂದುವೆ ನಮ್ಮ ತುಳುನಾಡು ಪೆರ್ಮೆದ ತುಳುನಾಡು. ಸೋಲ್ಮೆಲು ನನ್ನ ದುಂಬತ್ತ ಈ ಪಂಥದ ಕಡೆತ್ತ ತಂಡ ಮೂಜಿನ ತಂಡಗೆ ಲೆಪ್ಪನ್ನು ಕೊಡೋದಲ್ಲ. ಐತ ಬೆರಿಕೆ 4ನೇ ತಂಡಲ ರೆಡಿ ಆದಿಪ್ಪಡು. ತುಳುನಾಡು ನಾಡಿನ ಬೀರದಿ ತುಳುವೆರು ತೂಯಿನ ಬಿರ್ಸದಿ ತುಳುನಾಡು ನಾಡಿನ ಬೀರದಿ ತುಳುವೆರು ತೂಯಿನ ಬಿರ್ಸದಿ ಉಳ್ಳಾಲದರಸಿ ಹಬ್ಬಕ್ಕ పలిపున పొరులను తూలే కొంపు వాద్యద ఇంపును కేలే తుಳುవెర మోకెద ఐసిర కంబిళ ఎరుకులు పలిపున పొరులను తూలే కొంపు వాద్యద ఇంపును కేలే తుಳುవెర మోకెద ఐసిర కంబిళ వేద పుడ్లే మాతా సేర్లే వంజే ఆది నమ కంబిళ ఒరిపాలే ఎరుకులు పలిపున పొరులను తూలే కొంపు వాద్యద ఇంపును కేలే తుಳುవెర మోకెద ఐసిర కంబిళ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ
ಪಡ್ಡಾಯಿ ಗಂಗೇಡು ಪೇರೋ ಕುಲಿ ಕೆಂಪಾಯಿ ಬಾನೋಡು ಸಾರ ರಂಗೋಲಿ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಕಚ್ಚಲುಡು ಬೊಪ್ಪುನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಮಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೆ ಅಗೊಳಿ ಮಂಜಣ್ಣೆ ಕಾಂತಬಾರೆ ಬುಧಬಾರೆ ಪುಟ್ಟಿ ಮಣ್ಣುಗೆ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು. ಸುಲ್ಮಿಲ್ ದಯಮಲ್ತ್ ಮಾಪ್ ಮಾಲ್ಪಡು ನನ್ನ ಒಂಜಿ ತಂಡ ಉಂಡು ಆ ತಂಡಗಿತ್ತ ಲೆಪ್ಪನ್ನು ಕೊರೊಂದಿಲ್ಲ ಈ ಪಂಥದ ಕಡೆತ್ತ ತಂಡ ಪ್ರದರ್ಶನ ಕೊರ ಬರೊಂದಿಲ್ಲ ತಂಡದ ಸಂಖ್ಯೆ 4.
ಸಾರಮಾನಿ ದೈವವಿತ್ತಿ ಸತ್ಯುದ ಮಣ್ಣು. ಇಂಥ ಇವೊಂಜಿ ಲೇಸಡ್ ಸೇರ್ದಿನ ಚಿತ್ತಿನ ಮಾತಾ ವಿದ್ಯಾರ್ಥಿಲೆಡ ಒಂಜಿ ಭಿನ್ನಯ ಅಲ್ಪ ಪಿದೈದ ಮೈಟ್ ತುಳು ಸಾಹಿತ್ಯ ಅಕಾಡೆಮಿದ ಒತ್ತಿಡ್ದು ಐತ ಗುರ್ಕರ್ಲಾಯ್ನ ಚಿತ್ತಿನ ಶ್ರೀಯುತ ತಾರನಾಥ ಗಟ್ಟಿ ಕಾಪಿಗಾಡ ಮೇರು ವಿದ್ಯಾರ್ಥಿಲೆಗೆ ಬೋಡಾದ ಒಂಜಾತ್ ಬೂಕುಲೆನ ಅಲ್ಪ ಮಾರಾಟಗು ದೀತೇರು ಅವು ವಿದ್ಯಾರ್ಥಿಲೆಗೆ ಬೋಡಾದ 50% ರಿಯಾಯಿತಿಡ್ ವಿದ್ಯಾರ್ಥಿಲೆಗೆ ತಿಕ್ಕೊಂದುಂಡು ಅಂಚಾದ ವಿದ್ಯಾರ್ಥಿಗಳು ಮಾತಾ ನೆತ್ತ ಒಂಜಿ ಬುಕ್ಕುಲೆನ್ನು ತಂದು ಸಹಕಾರ ಮಲ್ಪಡು ಬಂದು ನಿಕಳ್ಳ ವಿನಂತಿನ ಮಲ್ತೊಂದುಲ್ಲ 50% ಡಿಸ್ಕೌಂಟುಡು ಆ ಒಂಜಿ ಮಾತಾ ಬೂಕುಲ್ಲ ತಿಕ್ಕೊಂದುಂಡು ಐನಾತ್ ವಿದ್ಯಾರ್ಥಿಗಳು ಬೂಕುಲೆನ್ನು ತಂದು ಸಹಕಾರ ಮಲ್ಪಡು ಬಂದು ನಿಕಳ್ಳ ವಿನಂತಿನ ಮಲ್ತೊಂದುಲ್ಲ. ಪೊರ್ಲು ಯಕ್ಷಗಾನ ತುಳುನಾಡೆ ಪೊರ್ಲು ಓ ಓ ಕಲೆ ಕುಲ್ನ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ತುಳುವ ಜನಕುಲು ನಮ್ಮ ತುಳುನಾಡು ನಮ್ಮ ಈ ಕಂಬುಳ ನಡಪೋಡು ನನಗ ದುಂಬುಲ ಮಂಜುಟ್ಟಿಗೆ ಎರುಕುಲು ಬರ್ಪಿನ ಪೊರ್ಲು ತುಲೆ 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 ನಮ್ಮ ಈ ಕಂಬುಳ ನಡಪೋಡು ನನಗ ದುಂಬುಲ ಮಂಜುಟ್ಟಿಗೆ ಎರುಕುಲು ಬರ್ಪಿನ ಪೊರ್ಲು ತುಲೆ ತುಳುನಾಡು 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 ನಂಜುನೆ ತುಳುನಾಡು ತುಳುನಾಡು ನಮ್ಮ ತುಳುನಾಡು ನೇಮ ಕೋಲ ತುಳುನಾಡ ಕಾನಿಕದ ಮೂಲ ಕೆಸರ್ದ ಗೊಬ್ಬು ಆಟಿ ಅಮವಾಸದ ಗದ್ದು ತುಳುನಾಡೆ ಪೊರ್ಲು ಓ ಓ ಜನಪದ ಕುಲ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ ತುಳುವ ಜನಕುಲು ಈ ನಮ್ಮ ತುಳುನಾಡು ದಸರಾದ
ಚೆನ್ನ ಏರು ನೆಲೆಯಾಯಿ ನಮ್ಮ ಗೂಡು ಸತ್ಯ ಧರ್ಮಡು ಮೆರೆತಿನ ಈ ತುಳುನಾಡು ತುಲೆ ತುಲೆ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಗೂಡು ತುಳುವ ಈ ಕಲ್ಲಿನು ಪೂರ ನಮ ಒರಿಪೊಡು ತುಲೆ ತುಲೆ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಗೂಡು ತುಳುವ ಈ ಕಲ್ಲಿನು ಪೂರ ನಮ ಒರಿಪೊಡು. ಕಲೆ ಸಂಸ್ಕೃತಿ ಆಚಾರ ವಿಚಾರಲಿಗ್ ಲೋಕರ್ಮೆ ಪುದರ್ ಬೋತಿನ ನಾಡು ಇತ್ತಿನಂದಾಂಡ ಅವು ನಮ್ಮ ಪೆರ್ಮೆದ ತುಳುವ ನಾಡು. ಈ ತುಳುವ ನಾಡುದ ಪೊರ್ಲುನು ವರ್ಣನೆ ಮನ್ಪುನ ತುಳುನಾಡ ಜಾನಪದ ನಲಿಕೆದ ಪಂತನು ಅಟ್ಟಣೆ ಮಲ್ತಿತ್ತಿರು. ಈ ಪಂತಡು ಇನಾಮುನು ಗೆಂದಿನ ಜಿತ್ನ ಮೂಜಿ ತಂಡಲು ಇತ್ತೆ ಚಾವಡಿದ ಮತ್ತೊರ್ಮೆಗೆ ರಂಗದಿಂಜ ಇರುಲ್ಲೇರು. ಈ ತಂಡಡು ಸುರುತ್ತ ಇನಾಮುನು ಗೆಂದಿನ ತಂಡ ಎಂಪಿಎಂ ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ ಇತ್ತೆ ಚಾವಡಿಗೆ ರಂಗದಿಂಜ ಇರ ಬರೊಂದುಲ್ಲೇರು. ಮಗ ಓಲ ಮಗ ಬಣ್ಣ ಗೊಂಜಿಲೊಟ್ಟೆ ನೀರ್ ಕಾಣಲ್ಲ. ಒಂದು ದೊಡ್ಡ ನಸುರಾಂಡ್ ಏ ಪಲಿ ತಿನ್ನನೆ ಏತು ಫೋನ್ ತುಪ್ಪ ಬಲ ಫೋನ್ ತುಳ್ಳು ಇತ್ತು ತುಳುನಾಟ ಬಗ್ಗೆ ಪನ್ಪೆ ಕೇಳಿ. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ
ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಪರ್ಬದ ಮನದಾನಿ ಪಾಠ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಠ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಗುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಗುರಿ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೆ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केरले पुरल उर्पुना गानो केरले डोल गुद्दुना शब्द केरले पुरल उर्पुना गानो केरले हिरियेर मल्टी कट्टे मदपूनु बोच्चिये हिरियेर मल्टी कट्टे ಮದಪೂನು ಬುಚ್ಚಿಯೇ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತುಳುನಾಡ ಸಂಸ್ಕೃತಿನ ಈ ತೆಯ್ಯತ್ತು ನಾನಲ್ಲ ಅವನು ಪನರಪುಂಡ ದಿನ ಯಾವನ ಒಂದಿನ ನಮ್ಮ ಎಡೆಗೆ ಉಂಟಾವರ ಬಲಿ ಇನ್ನ ಪುಲ್ಯರ್ಲಿನ ಕಾಲಗ್ಲ ನಡಪವನು ಬರು ಬಲ ಇತ್ತೆ ನಮ್ಮ ಕಂಡದ ಬರಿದು ಹೋದು ವರ್ಕ ಪುರ್ಲ ಪ್ರದರ್ಶನ ಕೊರನಂಚಿತ್ನ ಸುರುತ್ತ ತಂಡಕ್ಕೆ ಸೋಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ನನ್ನ ಈ ಪಂತಡು ರಡ್ಡನೆ ಇನಾಮನು ಗೆಂದಿನ ಚಿತ್ನ ತಂಡ ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜು ಸುಂಕದ ಕಟ್ಟೆ ಇತ್ತೆ ಚಾವಡಿಗೆ ರಂಗದಿಂಜಾರ ಬರೊಂದುಲ್ಲೇರು
ಆಯ್ತಾಯ ಕುಕ್ಕ ಒಕ್ಕಡೆ ಪೇಂಟೆಗೆ ತಿರ್ಕಾರೆ ಪೋಪುಣ್ಣ ಕೊನೆ ನೆಟ್ಟೊಂಜಿ ನಾಲೈನಲ್ಲ ಬೇರೆ ಮಲ್ತಜಿನ ಎಂಚ ಈರೆಗ್ದಾನೆ ಮೊಡೆತೆ ಅಟ್ಟಿ ಕಟ್ಟುವರು ಎಂಕ್ಲ ತಕೊಂಡೊತ್ತು ಮಾರುನ ನಮ್ಮ ಬಟ್ಟಿ ಮೊಡೆಪನ ಬೊಡ್ತಿ ತನಿ ಅನ್ನ ಬದುಕೆರ ಬೇತೆ ತಾದಿತು ಬೇರೆ ಮಲ್ಪರ ಆಪೂಜಿಂದ ಬನ್ನಡು ಒಕ್ಕಡೆ ಸಿಫಾರತ್ ಬಾತೇವ್ರ ನತ್ ದಾಯ ಪಟ್ಟಿ ಮೊಡೆಪನ ಬೊಡ್ಚಿ ಇಂದು ದಾಯ ಪಂಡ ಬೇಟೆಗೆ ಒಂದು ಬೈದಿಟ್ಟು ಅಚ್ಚಾ ಈ ಮಣ್ಣದ ಮಿತ್ತು ಏರಾಯನ ಕಣ್ಣು ಬಾಡ್ಯನ ಆಯನ ಜೀವೊಬ್ಬುಡೆಯ ಒಂದು ಎಂಕಲ್ಲ ಮಣ್ಣು ಒಂದು ಎಂಕಲ್ಲ ನೀರು ಒಂದು ಎಂಕಲ್ಲ ಗಾಳಿ ಒಂದು ಎಂಕಲ್ಲ ಬಲ್ಪು ಎಂಕುಲೆ ಮೂಲ ಎಂಕುಲ ಜನಪದರ మన్నరుణను మదతెరు అన్యాయను మల్తెరు మూల నెలకు పెట్టు పాడుదు సర్వనాశో మల్తెరు భరత్ మాత నిట్టెరు పొసతు పొసతు తోడిరు ಮೂಲ ಬದುಕು ಮೂಲ ನೆಲನು ಮುಗಿತು ಪಾಡ್ಯರು ಏರೆ ಬತ್ತುಂಡ್ಲ ಎಂಕ್ಲೆ ಜೀವ ಪೋಂಡಲ ಹುಟ್ಟು ಪೋವಯ ಎಂಕ್ಲೆ ಉಸುಲು ಉಡಲು ಉಡುವೆಯ ಮಣ್ಣ ಕಮ್ಮೆನ ಎಂಕ್ಲೆ ಬದುಕ ಎರ್ಮೆನ ಹುಟ್ಟು ಪೋವಯ ಎಂಕ್ಲೆ ಪುಟ್ಟು ಸಾವು ಮೂಲೆಯ ಜನಪದ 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 ನಿಖಿಲ ವಾ ಹೋರಾಟల ముందు నడపచి ಒಂದು ಸರಕಾರದ ಆಜ್ಞೆ ಜೀವ ಹೊರಡಂಡ ಇತ್ತನೆ ಬಿದಡ್ಲೆ ಅಯ್ಯೋ ಎಂಕ್ಲಿ ತಾಳೆ ಒಲ್ಪಡೆ ತುಕ್ರ ಅಪ್ಪಿ ತನಿಯ ಚೋಮ ಕುಗ್ಗ ನಂದರು ಅಕ್ಕು ಬಲೆ ಪಿದಡಿ ನಮ ನನ್ನ ಮೂಲು ಉಂತುದು ಆಯ್ದಿ ಪೋಯಿ ಈ ಮಣ್ಣದ ಋಣ ಇನಿಕ್ಕು ಮುಗಿಡು ಪೋಯಿ
ಸೋಲ್ಮೇಲು ನನ್ನ ದುಮ್ಮತ್ತ ಚಾವಡಿಗ ರಂಗದಿಂಜಾರ ಬರೊಂದುಲ್ಲೇರಿ ಈ ಪಂತಡ್ ಮೂಜಿನ ಇನಾಮುನು ಗೆಂದಿನಂಚಿತ್ನ ತಂಡ ಡಾಕ್ಟರ್ ಪಿ ದಯಾನಂದ ಪೈ ಪಿ ಸತೀಶ ಪೈ ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ರಥಬೀದಿ ಮಂಗಳೂರು. ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಮನದಾನಿ ಪಾಡ್ಯದ ದಿನದಾನಿ ಪರ್ಬದ ಮನದಾನಿ ಪಾಡ್ಯದ ದಿನದಾನಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಜವನೇರೆ ಕೈಟುಂಡು ಮಲ್ಲ ಮಲ್ಲ ಕಟ್ಟದ ಕುರಿ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಉರಿಯ ಕೊರ್ಗೆ ಮೈಪೇ ಕಕ್ಕೆದೆದುರು ಸೈತೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ಕೋರಿ ಮುಟ್ಟು ಪೊರ್ಲು ತೂಲೆ ಜವನರ್ನ ಉಮೇದ್ ತೂಲೆ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ शब्द केरले पुरल उर्पुना गानो केरले डोल गुद्दुना शब्द केरले पुरल उर्पुना गानो केरले हिरियेर मल्टी कट्टे मदपूनु बोच्चिये हिरियेर मल्टी कट्टे मदपूनु बोच्चिये हೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಹೈ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ತಾರೈದ ತಪ್ಪಂಗಾಯಿ ಬಜ್ಜೈದ ಗೊಬ್ಬುಗೆ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ನಮ್ಮ ಚೆಂಡದ ಗೊಬ್ಬುನು ಬಾಕ್ಯಾರ್ಡೇ ದಂಕಗ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ನಮ್ಮ ತೆಂಬೇದ ಬಾಕ್ಯಾರ್ಡ್ ಗೊಬ್ಬುಗ ಇನಾಮುನು ಗೆಂದಿನಂಚಿತ್ನ ಮೂಜಿ ತಂಡದ ಕ್ಲೆಗ್ಲ ಸೋಲ್ಮೇಲ್ನ ಸೊಂದಾಯ್ತ ಮಲ್ತೊಂದು ಎಕಡದ ಪೊರ್ತುಡು ಈ ಚಾವಟಿಡ್ ನಮ್ಮ ತುಳುನಾಡ ತುತ್ತೈತ ಪಂತ ಪನ್ಪಿನ ಅಟ್ಟನೆ ಮಲ್ತಿತ್ತ
ಈ ಪಂತಡು ಒಂಜಿ ತಂಡ ಪ್ರದರ್ಶನ ಕೊರ್ರೆ ಬಾಕಿ ಆದಿತ್ತಿನಿ ಆ ತಂಡಡು ಇತ್ತ ಮತ್ತೊರ್ಮೆದ ಚಾವಡಿಗೆ ಲೆಪ್ಪುನ ಚಿತ್ನ ಪಡ್ತು ಐಕ್ ದುಂಬು ಈ ಪಂತದ ತೀರ್ಪುಗಾರರು ದಯಮಲ್ತದ ತೀರ್ಪುದ ಮನೆಟ್ಟು ಓಲಗ ಆವಡೊಂದು ನಿಕಲ್ಡ ಕೇನೊಂದುಲ್ಲೆ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ, ಶ್ರೀಮತಿ ಸುಧಾ ನಾಗೇಶ್ ಅಂಚನೆ ಶ್ರೀ ವಿಜಯ್ ಆಚಾರ್ಯ ಇತ್ತೆ ಚಾವಡಿಗೆ ಪ್ರದರ್ಶನ ಕೊರ್ರೆ ಬರೋಂದುಲ್ಲೇರೆ ಕ್ರಮ ಸಂಖ್ಯೆ 5. ಬಂಗಾರದ ಕಂಗುನೆಲೆ ಕಂತಿನ ಈ ತುಳುನಾಡ ಜನಕ್ಲೆಗ್ ಪರತಿರಿ ಪರಪೊಕ್ಕುದ ಪೆರ್ಮೆಡ್ದು ಆಚರಣೆ ಆರಾಧನೆದ ಐಸಿರೊಡ್ದು ಅಂಕುದ ಕಳುತ್ತ ತಂಕು ಬಿರ್ದಾವಳಿಡ್ದು ಕಂಡುದಾಂತಿ ನಿಯತ್ತಿಗೆ ತುಳುವೆರೆಂಕುಲು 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 ಪಂಡಿದು ಲೆತ್ತು ಕೊಂಡಾಡಿದು ಮೆರೆಯೊನ್ನ ಬಗೆಟ್ಟು ಮಾಮಲ್ಲ ಸಮದಾರಿಕೆ ಮಾಮಲ್ಲ ಗೆಲ್ಮೆನ ಅಳಿದಾಂತಿ ತಲ್ಮನ ಅರ್ಸಂದ ತೆಲಿಕೆ ಮೈ ಇರ್ಮೊಣದ ನಲಿಕೆ ಬೇಲೆ ಕಜ್ಜುದ ಬೆಗರೆ ದೈವ ಪಾರಿದ ದುನಿಪು ಏಸಗೊಬ್ಬುದ ಅಜನೆ ಇಂಚಿತ್ತಿ ಸೊತ್ತು ಸುವಸ್ತುಲೆನು ದಿಂಜಾದಿ ಪುಲ್ಸುಡು ಮೆನ್ಕೊಂದುಂಡು ಆಜಂದಿ ಮಾಜಂದಿ ಕುಂದಂದಿ ಪಂದಂದಿ ಎರ್ಕಂದಿ ಸೊರ್ಕಂದಿ ಮುರ್ಕಂದಿ ಉರ್ಕಂದಿ ಬಚ್ಚಂದಿ ಬಾಡಂದಿ ಏನಿಗ್ಲ ಸೋಪಂದಿ ಕದಲಂದಿ ದಿಂಜು ತುಮೆಲದ ತುಳುವಪ್ಪೆ ಮಟ್ಟೆಲು ಬಲೆ ತುಳುವ ಬಂದುಲೆ ಕೂಡು ಕೊಂಡಾಟದ ಈ ತುಳುವಪ್ಪೆ ಮಟ್ಟೆಲಿಡಿ ಗೇನು ಮಾನುಡು ತಾಟಿ ತಾಯಿ ಗೊಪ್ಪುನ ಮೋವಂದ ಕುರ್ಲೆಲಾಕ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಚ್ಚಲುಡು ಕೊಕ್ಕುನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು
ಮಲ್ಲಲನೀಗ ಉಂಜ ಬಲತೊಂಡೆ ಮುಂಡಿದ ಕಂಡೆ ತುಂದೆ ಕಡಂಜೆ ದುಂಡೆ ಮೂರುಂಡ ಬಾರದ ಕಂಡೆ ತುಂದೆ ಕಡಂಜೆ ಬಂಜಿ ಬಲಪವಂಡೆ ಸಾಂತನಿ ಬಲದರೆ ತುಂದೆ ಕಡಂಜೆ ದುಂಡ ನರದಿಯೇ ಕುಂಕುದ ಕುಪ್ಪಡತಿಯ ಕಡಂಜೆ ಕೂಲಿ ತಿರುವಾಯೇ ಮೂಡಿ ಕಾಲು ಕಡಂಜೆ ಮಾರಿ ಕಣ್ಣುಂಡೆ ಮಾರಿದ ಬೀರೇಗ ಕಡಂಜಗ ಜೋಡ ನಿಜಾನ ನಾಯಿ
ಸಂಸ್ಕೃತಿ ನಮ್ಮ ತುಳುನಾಡು ನಮ್ಮ ತುಳುನಾಡು ಎಂತೆಲ್ಲ ತುಳುನಾಡು ಮೊಗೆದ ತುಳುನಾಡು. ಪೊರ್ಲ ಪ್ರದರ್ಶನ ಕೊರ್ನಂಚಿತ್ನ ತಂಡೊಗ್ಲ ಅಂಚನೆ ಈ ಪಂಥದ ತೀರ್ಪುಗಾರರಿಗ್ಲ ಸುಲ್ಮೆಲ್ನ ಸಂದಾಯಿತ ಮಲ್ತೊಂದು ನನ್ನ ಜೊಂಬುಗು ಈ ರಡ್ಡನ ವಿದ್ಯಾರ್ಥಿ ಸಮ್ಮೇಳನದ ಅಕೇರಿದ ಸುತ್ತು ಅವು ಸಮಾರೋಪ ಸಮಾರಂಭ. ಈ ಕಾರ್ಯಕ್ರಮನ ನಡಪಾದ ಕೊರ್ರೆಲ್ಲರಿ ಕೆನರಾ ಕಾಲೇಜಿದ ವೈಷ್ಣು. ಈ ಪೊರ್ಲ ಲೇಸಿಗೆ ಗೇರು ನಿಗಮದ ಅಧ್ಯಕ್ಷರಾಯನಚಿತ್ನ ಶ್ರೀಮತಿ ಮಮತಾ ಗಟ್ಟಿ ನಮ್ಮೊಟ್ಟಿಗೆ ಸೇರೊಂದಿರ್ ಬೆರೆಗೆ ಸಂಘಟಕರು ಬಚ್ಚಿರ ಬಜ್ಜೆ ಅಂಚನೆ ಬೂಕದ ಮಾನದಿನ ಕೊರಡು ಪಂದೆ ಅನ್ನಿಗಳ ಭಿನ್ನಾಯ ಮಲ್ತೊಂದುಲ್ಲ. ಹಲೋ, ಮಾತೆರೆಗ್ಲ ಎನ್ನ ಉಡಲ ಅರ್ತಿ ಪಿರ್ತಿದ ನಮಸ್ಕಾರ. ದೈತ ಸಾಲಡು ಮರತ ಮೇಳಡು ಗಿಳಿತ ಕಲೆ ಕಲೆ ಕೋಗಿಲೆ ವೀಣೆ ರಾಗಡು ತಂತಿ ಕೇನುಡು ಪಾತೆರಡು ತುಳುವಪ್ಪೆ ಜೋಕಳೆ ಪನ್ಪಿನ ಅಮೃತವಾಣಿ ಪನೊಂದು ಸೇರಿನ ಮಾತಾ ತುಳುವಪ್ಪೆ ಜೋಕಲೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಸೇರಿಗಡು ತುಳು ಪರಿಷತ್ ಮಂಗಳೂರು ಆಯೋಜನೆ ಮನ್ಪಿನ ರಡ್ಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ಕಾಂಡೆ ಉದಿಪನದಲ್ಲಿ ಸೇರ್ದು ಇತ್ತೆ ಕಡಿತ ಸಮಾರೋಪ ಸಮಾರಂಭದ ಮುಟ್ಟ ಸುಸೂತ್ರವಾದ ಆತುಂಡು ಉಂದೇಕ ಕಾರಣ ನಿಕುಳು. ಈ ನಮ್ಮ ತುಳು ಪರಿಷತ್ತು ಅಪ್ಪೆ ಭಾಷೆ ತುಳುನು ಒರಿಪಾದು ಬೆಳೆಪಾವನ ದೃಷ್ಟಿದು ಈ ಕಾರ್ಯಕ್ರಮವನ್ನು ವಿಶೇಷವಾದ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಆಯೋಜನೆ ಮಂತಿರು. ಈ ಕಾರ್ಯಕ್ರಮದ ಮುಖ್ಯ ಉದ್ದೇಶ ಜವನರಿಗೂ ತುಳು ಭಾಷೆದ ಪುಟ್ಟು ಪರ್ಪು ನಿಲೆ ಬಿಲೆ ಮಹತ್ವ ತಿರಿದು ಭಾಷೆನು ಒರಿಪಾವುನ ಬೆಲೆಪಾವುನ ಪನ್ಪಿನಂಚಿನ ಮನಸ್ಥಿತಿಗೂ ತಳಪಾಯ ಪಾಡುನ ಸುರುತ್ತ ಪೆಜ್ಜೆ ಇತ್ತೆ ವೇದಿಕೆದ ದುಂಬುಗು ಕುಲ್ದಿನ ಉದ್ಘಾಟಕರು ಕುಮಾರಿ ಸನ್ನಿಧಿ, ಅಧ್ಯಕ್ಷರು ಶ್ರೀ ವಿಜೇತ್ ಎಂ ಶೆಟ್ಟಿ, ರಿಜಿಸ್ಟ್ರಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಶ್ರೀಮತಿ ಪೂರ್ಣಿಮಾ, ತುಳು ಪರಿಷತ್ತರ ಗೌರವ ಗುರಿಕಾರರು ಡಾಕ್ಟರ್ ಪ್ರಭಾಕರ್ ನೀರುಮಾರ್ಗ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀ ತಾರನಾಥ್ ಗಟ್ಟಿ ಕಾಪಿಕಾಡು, ತುಳು ಪರಿಷತ್ದ ಗುರುಕಾರರು ಶ್ರೀ ಕೆ ಶುಭೋದಯ ಆಳ್ವ ಬೊಕ್ಕ ಶ್ರೀಮತಿ ಮಮತಾ ಗಟ್ಟಿ ಅಧ್ಯಕ್ಷರು ಗೇರ್ ಅಭಿವೃದ್ಧಿ ನಿಗಮ ಬರೋಡು ಬಂದಿಕೆ ನೊಂದುಲ್ಲೆ.
ಮಾತಾ ಗಣ್ಯರು ಮಿತ್ತ ಚಾವಡಿ ಬತ್ತದು ಆ ಸಲ ಅಲಂಕರಿಸೋಡು ಪಂದುಕೇನೊಂದುಲ್ಲೆ. ಅಂಚನೆ ಮ್ಯಾಪ್ಸ್ ಕಾಲೇಜಿನ ಪ್ರಾಂಶುಪಾಲರು ಶ್ರೀಮತಿ ಶ್ರುತಿ ಶೆಟ್ಟಿ ವೇದಿಕೆಗೆ ಬರೋಡು ಪಂದುಕೇನೊಂದುಲ್ಲೆ. ಮ್ಯಾಪ್ಸ್ ಕಾಲೇಜಿನ ಅಧ್ಯಕ್ಷರಾಯಿನಂಚಿನ ದಿನೇಶ್ ಕುಮಾರ್ ಆಲ್ವೇರುಲ ವೇದಿಕೆಗೆ ಬರೋಡು ಪಂದುಕೇನೊಂದುಲ್ಲೆ. ಅಂಚನೆ ಶ್ರೀ ಪಾಂಗಳ ಬಾಬು ಕೊರಗ ಶ್ರೀ ಮೋಹನ್ ದಾಸ್ ಕೊಟ್ಟಾರಿ ವೇದಿಕೆ ಬರಡು ಬಂದುಕೇನೊಂದುಲ್ಲೆ. ಚೇತನ ಬೊಕ ಅಚೇತನ ರಡ್ಡಿಟ್ಲ ಶಾಂತ ಸ್ವರೂಪಿಯಾಯಿನ ಭಗವಂತನ ನೆಲೆ ಉಂಟು. ಚೈತನ್ಯ ಸ್ವರೂಪಿ ಭಗವಂತನ ಆಶೀರ್ವಾದ ಈ ಕಾರ್ಯಕ್ರಮದ ಉದ್ದೋಗ್ಲ ಇಪ್ಪಡು ಪನೊಂದು ಇತ್ತೆ ಭಗವಂತನ ನಾಮಸ್ತುತಿ ಮನ್ಪೆರೆ ಬರೊಂದುಲ್ಲೆರು ಮಾನಸ ನಾಯಕ್. ಅಂಚನೆ ವೇದಿಕೆಗೆ ಭೋಜ ಸುವರ್ಣೀರ್ಲು ಬರಡು ಬಂದುಕೇನೊಂದುಲ್ಲೆ. ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ಬಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ, ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ಸಿದ್ಧಿ ಬುದ್ಧಿ ಗೆದ್ದ ಗಣಪ ಲಂಬೋದರನೇ, ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ. ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ, ತುಂಬುರು ನಾರದ ವಂದಿತ ವಿಘ್ನನಾಶನೇ. ಹೇ ರಂಬ ಗಣಪತಿ ನಿನಗೆ ವಂದನೆ, ಹೇ ರಂಬ ಗಣಪತಿ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ, ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ. ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೆ. ಇತ್ತೆ ಪ್ರಸ್ತಾವನೆ ಪನೇರೆ ಬರೆಯೊಂದುಲ್ಲೇರು ಶುಭೋದಯ ಆಲ್ವ ಗುರುಕಾರ್ಲು ತುಳು ಪರಿಷತ್. ಮಾತೆರಿಗ್ಲ ಸೊಲ್ಮೇಲು ಇತ್ತೆ ನಮ್ಮ ಈ ಕಾರ್ಯಕ್ರಮದ ಕಡೇತ ಗಟ್ಟೋಗು ಬೈದ. ಈ ಕಾರ್ಯಕ್ರಮ ಬಾರಿ ಪೊರ್ಲು ಆದ ನಡತೊಂದು ಬತ್ತಂಡು. ಐಕ್ ಕಾರಣ ನಮ್ಮ ವಿದ್ಯಾರ್ಥಿಲು ಅಂಚನೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷರು ಉದ್ಘಾಟಕರು ಬೊಕ್ಕ ತುಳು ಪರಿಷತ್ ಬೊಕ್ಕ ತುಳು ಅಕಾಡೆಮಿದ ಮಾತಾ ಪದಾಧಿಕಾರಿಲು
ಸೊಲ್ಮೆಲು ಸೋಲೆತ್ತು ಸೊಲ್ಮಯ ಸಂದಾಯ ಮಲ್ತೊಂದುಲ್ಲೆ. ಇತ್ತೆ ಯಾನ್ ಈ ಸಮಾರೋಪ ಕಾರ್ಯಕ್ರಮದ ಅಕೇರಿದ ಕಜ್ಜೊಗು ಸ್ವಾಗತ ಮಲ್ಪೆರೆ ನಿಖಿಲೆದುರು ಬತ್ತದು ಉಂತುದೆ. ಸುರುಕಾದ ಈ ಕಾರ್ಯಕ್ರಮಡ್ ಕರ್ನಾಟಕ ಸರ್ಕಾರದ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಯಿನ ಶ್ರೀಮತಿ ಮಮತಾ ಗಟ್ಟಿ ಬೇರೆನಿಯಾನ್ ಎಂಕಲ್ನ ಪೂರ ತುಳು ಪರಿಶಿಷ್ಟದ ಬತ್ತಿಟಿಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಮ್ಯಾಪ್ಸ್ ಕಾಲೇಜಿದ ಚೇರ್ಮನ್ ಆಯಿನ ದಿನೇಶ್ ಕುಮಾರ್ ಆಳ್ವಾ ಇಬೇರೇನಲ್ಲ ಎಂಕಲ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಮ್ಯಾಪ್ಸ್ ಕಾಲೇಜಿದ ಪ್ರಿನ್ಸಿಪಲ್ ಆಯಿನ ಶ್ರುತಿ ಶೆಟ್ಟಿ ಅರೇನಲ್ಲ ಎಂಕಲ್ ಅರ್ತಿಪಿತ್ತಿಡ್ ಸ್ವಾಗತ ಮಲ್ತೊಂದುಲ್ಲ. ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಬಾಬು ಪಾಂಗಾಳ ಬೊಕ್ಕ ಮೋಹನ್ ದಾಸ್ ಕೊಟ್ಟಾರಿ ಅಕ್ಲೆಲ್ಲ ಎಂಕಲ್ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇನಿ ನಮ್ಮ ಈ ತುಳು ಪರಿಷತ್ತದ ವತ್ತಿಟ್ಟು ಸನ್ಮಾನ ಸ್ವೀಕಾರ ಮನ್ಪುನಂಚಿನ ನಮ್ಮ ಹಿರಿಯ ಸಾಹಿತ್ಯ ಆಯ್ನ ಶ್ರೀಯುತ ಭೋಜ ಸುವರ್ಣ ಇಬೇರೆನೆಂಕಲ್ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮದ ವಿದ್ಯಾರ್ಥಿ ಅಧ್ಯಕ್ಷರಾದ ಬಾರಿ ಎಡ್ಡೆ ಮದಿಪು ಕೊರ್ದು ಬಾರಿ ಎಡ್ಡೆಡಿ ಕಾರ್ಯಕ್ರಮನು ಸುಧಾರಿಕೆ ಮಲ್ತಿನಂಚಿನ ವಿಜೇತ್ ಶೆಟ್ಟಿ ಮೇರೆನ್ಲ ಅರ್ತಿಪಿತ್ತಿಡ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಡು ಉದ್ಘಾಟನೆ ಮಲ್ತಿನ ಕುಮಾರಿ ಸನ್ನಿಧಿ ಮೆರೆನ್ಲ ಅರ್ತಿ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ನಮ್ಮ ಇಡೀ ಕೂಟದ ಅಧ್ಯಕ್ಷರಾಯಿನ ಶುಭೋದಯ ಆಳ್ವ ನಮ್ಮೊಟ್ಟಿಗೆ ಉಲ್ಲೇರು ಕಾರ್ಯಕ್ರಮ ಯಶಸ್ವಿ ಆಯರೆ ಬಾರಿ ಬೇಲೆ ಬೆಂತೇರು ಅರೆಗ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಡು ನಮಕ್ ಸದಾ ಬೆರಿ ಸಹಾಯ ಆಯ್ನ ತುಳು ಅಕಾಡೆಮಿದ ಗುರ್ಕಾರ್ ಲಾಯಿನಂಚಿನ ತಾರ್ನಾಥ್ ಗಟ್ಟಿ ಉಲ್ಲೇರು ಅರೆಗ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ತುಳು ಪರಿಷತ್ತದ ಮಾನಾದಿಗದ ಗುರ್ಕಾರ್ಲು ಆಯ್ನ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ನಮ್ಮೊಟ್ಟಿಗೆ ಉಲ್ಲೇರು ಅರಿಗ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಯಶಸ್ವಿ ಆಯರೆ ಮೂಲ ಕಾರಣ ಆಯ್ನ ಶ್ರೀಯುತ ಬೆನೆಟ್ ಅಮ್ಮನ್ನ ಈ ಕೂಟದ ಪ್ರಧಾನ ಕಾರ್ಯಂತೇರು ಅರೆಗ್ಲ ಯಾನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಮೂಲು ಸೇರಿನಂಚಿನ ಬೇತೆ ಬೇತೆ ಕಾಲೇಜಿದ ವಿದ್ಯಾರ್ಥಿಗಳು ಈ ಕಾರ್ಯಕ್ರಮಗೂ ನಮ್ಮೊಟ್ಟಿಗೆ ಮೋಕೆದೀದು ಬೈದಿನ ಬೇತೆ ಬೇತೆ ಕೂಟದ ಅಧ್ಯಕ್ಷರೆಲು ಪದಾಧಿಕಾರಿಗಳು ಸದಸ್ಯರು ವಿದ್ಯಾರ್ಥಿ ನಾಯಕರು ನಮ್ಮ ಮಾತ ತುಳುಕೂಟದ ಸದಸ್ಯರಿಗೂ ಮಾಧ್ಯಮದಕ್ಲಿಗೆ ಮೊಕ್ಲಿಗೆ ಮಾತ ಯಾನು ಒಂಜೇ ಪಾತೆರಡು ಮೋಕೆದಿಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ. ಸರ್ವರೇನು ಸ್ವಾಗತ ಮಂತಿನ ಇರೇಗ್ಲ ಸ್ವಾಗತ. ಇತ್ತೆ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮ ನಡೆಪೆರೆ ಉಂಡು. ಸುರುಕು ತುಳು ಪರಿಷತ್ ಆಯೋಜೆ ಮಲ್ತಿನ ಈ ಪೊರ್ಲಕಂಟು ಕಾರ್ಯಕ್ರಮಟು ಒಂಜಿ ವಿಶೇಷ ಕಾರ್ಯಕ್ರಮ ನಡೆಪೆರೆ ಉಂಡು. ಅವು ಸಾಧಕರಿಗೂ ಪ್ರಶಸ್ತಿ ಕರಿನ 5 ವರ್ಷ ಪಿರವುಡು ಸ್ಥಾಪನೆ ಆಯ್ನ ತುಳು ಪರಿಷತ್ ವರ್ಷಗೊಂಜಿ ಸಾಧಿಕರೆಯನ್ನು ನಾಡ್ದು ಅಕ್ಲಿಗೆ ಸನ್ಮಾನ ಮಲ್ತೊಂದು ಬತ್ತುಂಡು ಆಲೋಚನೆ ಮಲ್ತದಿತ್ತುಂಡು. ಆ ಆಲೋಚನೆ ಇನಿ ನಡತೊಂದುಂಡು. ಅವೇ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ತುಳು ಪರಿಷತ್ ಪ್ರಶಸ್ತಿ 2025. ಈ ಪ್ರಶಸ್ತಿದ ಬಗೆಟು ಪೊಲಪುನು ಕೊರಿಯರೆ ಉಲ್ಲೇರು ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ. ಮಿತ್ತರ್ಮೆಡ್ ಓಲಗಾಯಿನ ಮಾತಾ ಹಿರಿಯ ಕುಲೆ ಅಂಚನೆ ತುಳು ಅಕಾಡೆಮಿ ಬಕ್ಕ ತುಳು ಪರಿಷತ್ದ ಮಿತ್ ಪ್ರೀತಿ ದಿಂಜಿದ ಬತ್ತಿನ ಹಿರಿಯ ಕುಲೆ ಅಂಚನೆ ನಮ್ಮ ಬೆತೆ ಕಾಲೇಜಿಡ್ ಬೈದಿನ ವಿದ್ಯಾರ್ಥಿಲೆ ಇತ್ತೆ ಕಾಂಡೆ ಶುರುವಾತಿನ ಕಾರ್ಯಕ್ರಮ ಇತ್ತೆ ಆ ಕೇರಿಗೆ ಬೈದಿಡ್ ಈ ಕಾರ್ಯಕ್ರಮ ರಡ್ಡು ಮಹನೀಯರಿಗೆ
ಇಂಕ್ಲು ಸನ್ಮಾನ ಮಲ್ತೊಂದುಲ್ಲ ಒಂಜಿ ಭೋಜ ಸುವರ್ಣ ಮೇರು ಎಲ್ಪನೆ ಇಸವಿಡ್ದಿಂಚ ಎಡೆಡ್ಡೆ ತುಳು ಪದ್ಯ ರಚನೆ ಮಲ್ತದು ಈ ತುಳು ಮಣ್ಣಗೆ ಪುದರ್ಕನೆ ದಿನಾರು ಬಹುಶಃ ಒಂಜಿ ನಾಲೈನ್ ಸಿನಿಮಾಗು KN ಟೇಲರ್ನ ಸಿನಿಮಾಗು ಪದ್ಯ ಬರೆತಿನಾರು ಒಂಜಿ 4 ಸಾರ ಪದಕ್ಲೇನು ಬರೆದು ಆರು ಪ್ರಚಾರ ಬಯಕಂದಿನ ಮಹಾಮಲ್ಲ ವ್ಯಕ್ತಿ ಬಹಳ ಸರಳ ಸಜ್ಜನರಾದ ಊಲ ಮಾನಾದಿಗೆ ಬಯಕಂದಿನ ವ್ಯಕ್ತಿ ಭೋಜ ಸುವರ್ಣರು ಇಂಕ್ಲೆಗಿನಿ ರಡ್ಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಈ ಪೊರ್ತುಡು ಅರಿನ ಸನ್ಮಾನ ಮಲ್ಪೆರೆ ಅರಿಗೊಂಜಿ ಪ್ರಶಸ್ತಿ ಕೊರ್ರೆ ಇಂಕ್ಲೆಗೆ ಭಾರಿ ಸಂತೋಷ ಆಪುಂಡು ಮದಡಿತ್ತದ ಓಲ ಸನ್ಮಾನ ಅಂಚಿನ ಇಂಚಿನ ಸ್ವೀಕಾರ ಮಲ್ಪೆರೆ ಒಂತೆ ಪಿರಜಾರುನ ವ್ಯಕ್ತಿ ಭೋಜ ಸುವರ್ಣರು ಅಂಡ್ ಅರಡಿತ್ತಿನ ಶಕ್ತಿ ಅರಡೆತ್ತಿನ ಸಾಹಿತ್ಯ ಶಕ್ತಿ ಅರಡೆತ್ತಿನ ತುಳು ಪದಕುಲು ಅವು ಈ ಮಣ್ಣಿಗೆ ಮಲ್ಲ ಕಾಣಿಕೆ ಪಂಡದ ಪಣೊಲಿ ಎಂಕುಲಿನಿ ಅಂಚಿನ ವ್ಯಕ್ತಿನ ಪರಿಚಯ ಬರ್ಪೆರೆ ಇಂಕ್ಲೆ ಪೆರ್ಮೆ ಆಪುಂಡು ತುಳುನಾಡಿನ ಇಂಚಿನ ವ್ಯಕ್ತಿ ಈತ ಪುದರ್ಪಣೆಯ ವ್ಯಕ್ತಿ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೇನು ನಮ್ಮ ವಿದ್ಯಾರ್ಥಿ ಕಲ್ಪಾತಿಲೆಗೆ ತೀರಿಪಾಯರೆ ಅರ್ನ ಸಾಧನೆ ನಿಕ್ಕಲೊಟ್ಟಿಗೆ ಪಟ್ಟೊಂಡ್ರೆ ಇಂಕ್ಲೆಗೆ ಸಂತೋಷ ಆಪುಂಡು ಅಂಚಿನ ವ್ಯಕ್ತಿ ಇನಿ ಎಂಕುಲು ಆಯ್ಕೆ ಮಲ್ತದ ಪ್ರಶಸ್ತಿ ಕೊರ್ರೆ ಬಾರಿ ಸಂತೋಷ ಆಪುಂಡು ದಾಯಪಂಡ ದುಂಬಗ ನಿಕುಲ್ಲ ಒಂದು ಎಡ್ಡೆ ಸಾಹಿತಿ ಆದ ಎಡ್ಡೆ ಸಂಶೋಧಕ ಆದ ಈ ಮಣ್ಣಕ್ಕೆ ಕೀರ್ತಿ ಕನ್ನೋಡು ಭೋಜ ಸುವರ್ಣರು ಮಸ್ತ್ ಕೆಲಸ ಮಲ್ದೇರು ಆರು ಪ್ರಚಾರ ಬಯಕದಿಯರು ದಾಲ ಬಯಕಂದಿನ ಒಂಜಿ ಬಾರಿ ಸಾಮಾನ್ಯ ವ್ಯಕ್ತಿ ಅರಿಗ ವರ್ಷ ಏತಾನು ಪಂಡ 82 ವರ್ಷ ಆಂಡ್ ಇತ್ತೆಗ್ಲ ಆ ಉತ್ಸಾಹ ಉಂಡು ಇತ್ತೆಲ್ಲ ಬರೆಪೇರು ಒಂಜೊಂಜಿ ಪದ್ಯ ಪಂಡ್ಪೇರು ಪಂಡ ಆ ಪದ್ಯದ ಐಕ್ ಸಾಹಿತ್ಯದೊಟ್ಟಿಗೆ ಸಂಗೀತ ಜೋಡಣೆ ಮಲ್ಪೇರು ಅವು ಅರ್ನ ಶಕ್ತಿ ಇಂಕ್ಲು ಪೂರ ಕೆಲವು ಪದ್ಯ ಬರಪೇ ಇಂಕ್ಲಿಗೆ ಸಂಗೀತ ಐಕ್ ಸೇರ್ಸಾರಬ್ಜಿ ಅವರಿಗೆ ಸಂಗೀತದ ಮಲ್ಲ ಜ್ಞಾನ ಉಂಡು ಅಂಚಿನ ಮಹಾನ್ ವ್ಯಕ್ತಿನ ಇನಿ ತುಳು ಸಾಹಿತ್ಯ ಅಕಾಡೆಮಿ ಒಕ್ಕ ತುಳು ಪರಿಷತ್ ಸನ್ಮಾನ ಮಲ್ಪೆರೆ ಬಾರಿ ಪೆರ್ಮೆ ಆಪುಂಡು ಆರು ನನಲಾತು ಬರೆವಾಡು ನನಲಾತು ಪುದರ್ದೆ ತೊನೋಡು ಎಂಕಲ ಈ ಮಣ್ಣಿಗೆ ಪೆರ್ಮೆ ಕನವಡು ಪಂಡದ ಆರೈಕೆ ಮಲ್ತದು ಎಂಕಲ ಎಲ್ಲಿಯ ಒಂಜಿ ಈ ಪ್ರಶಸ್ತಿ ಒಂಜಿ ಸನ್ಮಾನನು ಇರು ಸ್ವೀಕಾರ ಮಲ್ಪಡೊಂದು ಈ ಸಂದರ್ಭಡು ಯಾನ್ ಇರ್ನ ಕಾರಿಗೆ ಬೂರ್ದು ಕೇನೋಲ್ವೆ ದಯಪಂಡ ಅಂಚಿನ ಮಹಾನ್ ವ್ಯಕ್ತಿ ಆರು ಅರ್ನ ಕಾರು ಬೂರ್ನ ದಾಲ ತಪ್ಪುಜ್ಜಿ ಅರ್ನ ಸಾಧನೆ ಮಲ್ಲ ಪಂಡದಕ್ಕೇನೊಂದು ಏನ ಎರಡು ಆಶಯದ ಪಾತ್ರವನ್ನು ಮುಗಿಪೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಇತ್ತೆ ಸನ್ಮಾನಿತಿರ್ನ ಪ್ರಶಸ್ತಿ ಪತ್ರ ಓದಿನಾರು ಶ್ರೀ ಶ್ರೀನಿವಾಸ ತುಳು ಪರಿಷತ್ ಸದಸ್ಯರು. ಮಾತೇರಿಗ್ಲ ನಮಸ್ಕಾರ. ತುಳು ಪರಿಷತ್ ಕುಡ್ಲ ಸ್ಥಾಪನೆ 2019 ಕಾರ್ಯಾಲಯ ಮ್ಯಾಪ್ ಕಾಲೇಜ್ ಮಂಗಳೂರು. ಡಾಕ್ಟರ್ ಪ್ರಭಾಕರ್ ನೀರ್ಮಗ ತುಳು ಪರಿಷತ್ ಪ್ರಶಸ್ತಿ 2025 ಪ್ರಶಸ್ತಿ ಪತ್ರ. ಬಿ ಭೋಜ ಸುವರ್ಣ ಮಂಗಳೂರು ತಾಲೂಕದ ಬರ್ಕೆ ಗ್ರಾಮದ ಗಣಪ ಸಾಲಿಯಾನ್ ಬೊಕ್ಕ ಅಕ್ಕಮ್ಮ ಸುವರ್ಣರ ಮಗೆ ಆದು ಪುಟ್ಟಿನ ಇರನ 85ನೇ ವರ್ಷದ ಸಾರ್ಥಕ ಬದುಕಿನ ನಡಪಾಯಿನ ಸಾಧಕೆ ಬೊಕ್ಕಪಟ್ಟಣ ಮಿಷನ್ ಶಾಲೆ ಬೊಕ್ಕ ಮುನ್ಸಿಪಲ್ ಹೈಯರ್ ಎಲಿಮೆಂಟರಿ ಶಾಲೆ ಬರವಸರ ಕಲ್ತದು ಇರಿಗೆ ಕಲ್ಪನ ಗುರುಕುಲೇನ ಮಾರ್ಗದರ್ಶನ ಓರಿ ಆದರ್ಶ ವ್ಯಕ್ತಿ ಪಂಪಿನ ಪುದಾರ್ ಪಡೆಯುತ್ತಾರೆ. ಕಲ್ಪನಗನೆ ಶಾಲೆಯಲ್ಲಿ ಪದ ಪಂಪನ ಬರೆಪುನ ನಾಟಕಲೇನು ಬರೆಪುನ ಹವ್ಯಾಸಲೇನು ಬುಲಿಪ ಒಂದು 5 ಬೊಕ್ಕ ಸುಮಾರು 2 ವರ್ಷ ಮುಟ್ಟ ನಾಟಕ ಮಲ್ಪನ ಕಲೆಗೆ ಪರದದ ಪಿರಾವುಡು ಪದ ಪಂಪನಾರಾದು ಪದ ಬರೆಪುನಲಾದು ರಾಗ ಸಂಯೋಜನೆ ನಾಟಕ ಬರೆಪಿನಾರಾದು ನಟನೆ ನಿರ್ದೇಶನ ಮಲ್ಪನಾರಾದು ಬೆಂದದು ಮಲ್ಲ ಪುದರ್ಲೇನು ಪಡೆಯಿನಾರು ಏರಿ ಸಾರತ್ತ ಬ್ರಹ್ಮನುತ 77 ಇರನ ಸುರುತ್ತ ಸಿನಿಮಾ ಎನ್ನ ತಂಗಡಿ ಯಾನು ಸನ್ಯಾಸಿ ಆಪೆ ಕಾಸದಾಯ ಕಣ್ಣನಿ
ಸಾವಿರೋಡು ಒರ್ತಿ ಸಾವಿತ್ರಿ ಇಂಚಿತ್ತಿ ಪುದರ್ ಮಲ್ತಿನ ಸಿನಿಮಾಲೇನು ರಚನೆ ಮಲ್ತದು ಸುಮಾರು 25 ತುಳು ನಾಟಕ ಬಕ್ಕ ರಡ್ಡು ಕನ್ನಡ ನಾಟಕ ಅತ್ತಂದೆ 2,000 ಹೆಚ್ಚ ತುಳು ಕನ್ನಡ ಪದಕುಲೇನು ಬರೆದು ದಾಖಲೆ ಮಲ್ತಿದ್ದಾರೆ. ಈರು ಬರೆಯಿನ ಪದಕುಲು PB ಶ್ರೀನಿವಾಸ್, SP ಬಾಲಸುಬ್ರಹ್ಮಣ್ಯ, ವಾಣಿ ಜಯರಾಮ್, S ಜಾನಕಿ, BK ಸುಮಿತ್ರಾ ಇಂಚಿತ್ತಿನಗಳು ಪದ ಪಂಡದು ಈರೆಗೆ ಪ್ರತಿಭೆಗೆ ಸಾಕ್ಷಿ ಆತೀರಿ. ಬೊಕ್ಕಪಟ್ಟಣ ಶ್ರೀ ವಿಠೋಬ ಭಜನಾ ಮಂದಿರೋಡು ಎಲ್ಪ ವರ್ಷೋದಿಂಚ ಸೇವೆ ಮಲ್ತೊಂದಿತ್ತದು 5 ವರ್ಷ ಉಪಾಧ್ಯಕ್ಷರಾದ ಸೇವೆ ಮಲ್ತಿದ್ದಾರೆ. ಆಡಂಬರದ ಬದುಕನ್ನು ಬಯಕಂದೆ ಬದುಕಿನ ಹಿರೇ ಕಲಾ ಸೇವೆಗಾದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡಿದು ಗೌರವ ಪ್ರಶಸ್ತಿ 2024 ಐಲೇಸ ದಿ ವಾಯ್ಸ್ ಆಫ್ ದ ಓಷನ್ ದಗಳು ವೈಸ್ಮಾನ್ ಪುರಸ್ಕಾರವನ್ನು ಮಾಡಿರ್ತಾರೆ. ನಮ್ಮ ಟಿವಿಡು ಪ್ರಸಾರ ಹೊಂದಿತ್ತಿನ ಓಂ ಸಾಯಿಬಾಬಾ ತುಳು ಧಾರಾವಾಹಿಗೆ ಪದ ಬರೆದು ರಾಗ ಸಂಯೋಜನೆ ಮಲ್ತಿನ ಹಿರೇನು ಮನಸ್ಸು ಭಕ್ತರಿಗೆಂದು ಗೆಂದಿದ್ದಾರೆ. ಈರು ಸಿನಿಮಾ ನಾಟಕ ಸಂಗೀತ ಕ್ಷೇತ್ರ ಮಲ್ತಿನ ಸಾಧನೆಗಾದ ತುಳು ಪರಿಷತ್ ಈ ವರ್ಷದ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ತುಳು ಪರಿಷತ್ ಪ್ರಶಸ್ತಿ 2025 ಆಯ್ಕೆ ಮಲ್ತದು. ಇರನ ಬದುಕು ಎಂಕ್ಲೇನ ಜೋಕ್ಲಿಗೆ ಮಾದರಿ ಅವಡು ಇರನ ಸಾಧನೆಯನ್ನು ಜೋಕುಲ್ಲ ನೆಂಪು ಮಲ್ತೊಂದು ಅಕುಲ್ಲ ಇಂಚಿತ ಸಾಧನೆಯನ್ನು ಮಲ್ಪೊಡು ಪಡೆದು ಬಯಕೊಂದು ತುಳು ಪರಿಷತ್ ಆಯೋಜನೆ ಮಲ್ತಿನ 2ನೇ ವಿದ್ಯಾರ್ಥಿ ಸಮ್ಮೇಳನದ ಚಾವಡಿ ಸೇರಿದಿನ ಭಿನ್ನರ ಒಟ್ಟಿಗೂ ಈ ಪ್ರಶಸ್ತಿ ಇರ ಮಟ್ಟೆಲ್ಗೆ ಪಾಡೊಂದು ಇರಗೆ ದೇವರ ಆರೋಗ್ಯ ಭಾಗ್ಯಗಳನ್ನು ಕೊರ್ದು ಇತ್ತದ ಜವಣರಿಗೆ ಮಾದರಿ ಯಾವುದು ಪಡು ಪಂಡದು ದೇವರ ಪ್ರಾರ್ಥನೆ ಮಲ್ಪುವ. ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಗೌರವ ಗುರುಕಾರರು ಕೆ ಶುಭೋದ್ ಆಳ್ವ ಗುರುಕಾರರು ತುಳು ಪರಿಷತ್ ಮಂಗಳೂರು ಬೆನರ್ಜಿ ಅಮ್ಮನ್ನ ಕಾರ್ಯ ಅಂತೀರಿ ಜಾಗ್ಯ ಕುದ್ಮಲ್ ರಂಗರಾವ್ ಪುರಭವನ ಮಂಗಳೂರು ದಿನ 26/3/2025 ಇತ್ತ ಮಾನಾದಿಗೆ ಮಂಟಪಡ ಮಾತೆಲ್ಲ ಬತ್ತದು ಸೇರಿದು ಭೋಜ ಸುವರ್ಣರಿಗೆ ಮಾನಾದಿಗೆ ಮಲ್ಪಡ ಪಣದೆ ಕೇನೊಂದುಲ್ಲ. ಸನ್ಮಾನಿತರಿಗೆ ಸೊಲ್ಮೇಲು ಸನ್ಮಾನ ಪಡಿನ ಭೋಜ ಸುವರ್ಣರು ಪದ ಪನೋಡು ಪಂದುಕೇನೊಂದುಲ್ಲೆ ಕಲಾಭಿಮಾನಿ ಒಕ್ಕ ಇನ್ನ ಊರ್ದ ಬಂಧುಲೆಗ್
ಈ ಪುರ್ತೂರು ini ನೀರು ಮಾರ್ಗ ಸಹ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಪರಿಷತ್ ಮಂಗಳೂರು ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ನೆಟ್ಟು ನಿಖಿಲ ಸಂಘದ ತುಳು ಪರಿಷತ್ತದ ಮುಖಾಂತರ ಇನ್ನಿದಾದ ಒಂದು ಎಂಕ ದೇವರು ಈ ಅವಕಾಶವನ್ನು ಗಣ್ಯರು ಎನ್ನ ಬಂಧು ಬಳಗದ ಅಂತೇನೆ ಇನ್ನಕ್ಕಳೇ ಪರಿಚಯ ಅಂಕ ಅಂತ ದೂರ ದಯಬಂಡ ಯಾನು ದುಂಬು ತೂತು ಇನ್ನಕ್ಕಳೇ ಉಪ್ಪೆರಯ್ಯಾವು ಕೆಲವು ಜನ ನೀರು ಮಾರ್ಗ ಪ್ರಭಾಕರ್ ನೀರು ಮಾರ್ಗ ಮುಕ್ಳಿ ಮಾತು ಯಾನು ದುಂಬು ತೂತೆ ಪಾತಿರ್ದೆ ಅಂಡ ಇಷ್ಟ ಈ ಸಬ್ಜೆಕ್ಟಿಗೆ ಹೊಸತು ಕೆಲವು ಪರಿಚಯಗಳು ನಮ್ಮ ಹಣಗ ಆಯ್ತು ಬಗ್ಗೆ ದಾಳ ಬಂದಿದ್ದು ಇನ್ನು ಸಂಪತ್ತು ನಿಖಲು ಈ ಪ್ರಾಯಡು ಇತ್ತ ನನ್ನ ಈ ಪ್ರಾಯಡು ಮನುಷ್ಯನ ಏನಾಗಿ ದಾಳ ಮಲ್ಪರೆ ಜಾಂಡ ಎಂಕೊಂಜಿ ಮುಲ್ಪ ನಿಖಿಲನ ಸಭ್ಯತ ನಡುಟು 10 ವರ್ಷ ಕಡಿಮೆ ಕಸೂಲಿ ಅಂಚ ಮನುಷ್ಯ ಏರ್ಲ ಮನ್ಪಂದ ಕುಳ್ಳರೆ ಬಲ್ಲಿ ಪ್ರಾಯ ಆವಡು ಜೀವಗೂ ಪ್ರಾಯ ಆಪೇನಿ ಮನಸ್ಸಿಗೂ ಪ್ರಾಯ ಆಪುಚಿ ಮನಸ್ಸು ಯಾಪಲ ಗಟ್ಟಿ ಪೂರು ಆ ಗಟ್ಟಿ ಮನಸ್ಸು ಇತ್ತಿನಾದ್ರೆ ಎನ್ನ ಬಾಂಧವ್ಯರು ಪೂರ ಪಂಡೇರು ಅರೆ ಈ ಪ್ರಾಯಡ್ಲ ಈ ಕೆಲಸವನ್ನು ಮಲ್ಪೇರು ಬರೇ ಪೇರು 10 ಪೇರು ಬಂದು ಯಾನು ಮಲ್ಪನ ಅರ್ಥವು ಎರಡು ಒಂಜಿ ಶಕ್ತಿ ಬೇತ ಒಂಜಿ ಉಂಡು ಪಿರಡು ಅವನ ಕೆಲಸ ಮಲ್ಪ ಉಂಡು ಇದನ್ನೆನ್ನೋ ಅಲ್ಪ ವಿದ್ಯೆ ಹೆಂಗೆ ಯಾರು ಮಲ್ಲ ಆತ ಕಲ್ತಿನೇ ಇಲ್ಲ ಸರ್ವಜ್ಞರು ಪಂಪೇರು ಸರ್ವಜ್ಞನೆಂಬವನು ಗರ್ವದಿಂದ ಆದವನೇ ಒಬ್ಬೊಬ್ಬರಲ್ಲೂ ಒಂದೊಂದು ನುಡಿಯ ಕಲಿತು ವಿದ್ಯೆಯ ಪರ್ವತವೇ ಆದ ಸರ್ವಜ್ಞ ಬಂದು ಅಂಚೆ ಆ ನಿಕಲಕ್ಕಂತಿನ ಕಡೆ ಒಂಜಿ ಪಾತೆರಕ್ಕೆ ಅಂತ ಯಾನ್ಲ ಒಂಜಿ ಕವ್ಯ ಎಲ್ಲೇ ಮಟ್ಟದ ಒಂಜಿ ಕವ್ಯ ಅದು ತುಳು ನಾಡಿಡೆ ಲಾಲಾಂಡಲ ತುಳುಕು ಕಿಂಚಿಸಿ ಕೆಲಸ ಮಲ್ಪಟ್ಟು ಬಂದಿದೆ ಶಾಲೆಡು ಉಪ್ಪುನಗನೆ ಮಾಸ್ಟರ್ ಎಂಕ ಪೂರ ಬುದ್ಧಿವಾದ ಬಂದದು ಈ ಅಡ್ಡಾಪ ನೀಡದ ಒಂಜಿ ಕಲೆ ಉಂಡು ಒಂಜಿ ಸಾಧನೆಡಿ ನನ್ನ ದುಮ್ಮು ಬರ್ಪ ಸರಿಯಾದ ಪ್ರಾಕ್ಟೀಸ್ ಮಾಡ್ತದೆ ಸಹ ಕಲ್ತದು ಈ ಶಾಲೆಗೆ ಒಂಜಿ ಕೀರ್ತಿ ಕಣ್ಣಲ್ಲ ಬಂದದು ಎಲ್ಲೇ ಪ್ರಾಡೆ ಹೆಂಗ ಬೆರಿ ಪಟ್ಟುದು ಒಂಜಿ ಸಂಘಟನೆ ಮಾಡ್ತದೆ ಜೋಕಲೆಣ್ಣೆ ಸಂಘಟನೆ ಮಾಡ್ತದೆ ಅವಳೇ ಪುಸ್ತಕಡು ಬೈದಿನ ಒಂಜಿ ಮೈರ ಧ್ವಜನ ತ್ಯಾಗ ಬಂದು ಕನ್ನಡ ನಾಟಕನು ಯಾನು 13 ವರ್ಷ ಪ್ರಾಯಡೆ ಡೈರೆಕ್ಷನ್ ಬಂದದು ಅಕ್ಕಲಿನ ಎದುರು ಜೋಕಲೆಡೆ ಆ್ಯಕ್ಟಿಂಗ್ ಮಲ್ಪದು ಐಕೊಂಜಿ ಎಲ್ಲೇ ಮಟ್ಟದ ನೀ ಪ್ರೈಸ್ ನೆಂಕ್ ತಿಕ್ಕುಲಕ ಮಲ್ತದೆ ಒಂದು ಎಣ್ಣೆ ಸುರುತ ಒಂಜಿ ಹವ್ಯಾಸದ ಇತ್ತಿನ ಒಂಜಿ ಉಮ್ಮೆದು ಇಂಟ್ರೆಸ್ಟನ್ನು ಯಾನು ನಿಕ್ಲೆಡ ಪಂಡಿ ಜೋಕುಲು ಎಲ್ಲಿಯಡೆ ಒಂಜಿ ಕೀರ್ತಿ ಗೌರವ ಉಪ್ಪುನ ನಿತ್ಯ ಸೂಚನೆ ಇತ್ತಿಂದ ಬರ್ಪಿನ ಇತ್ತಿಂದ ಅವು ರಕ್ತಗತ ಅದು ಇತ್ತಿಂದ ಅವುಗಳಿಗೆ ಬಾಲ್ಯಡೆ ಗೊತ್ತಾಪನಿಗೆ ಅಂಚೆ ಎಂಕ ಬೆರಿಪಟ್ಟೇರು ಮಾಸ್ಟ್ರು ಅವು ಏನಕ್ಕೂ ಉಮ್ಮೆದು ಕೊಡು ಉಮ್ಮೆದು ಕೊಟ್ಟು ಬರೆಯರೆ ಸುಳ್ಳು ಮಾಡ್ತೀನಿ ಏನು ಸಾಲೆಡೆ ಉಪ್ಪುನಾಗನೆ ಬರೆಯರೆ ಸುಳ್ಳು ಮಾಡ್ತೀನಿ ದುಂಬು ಬರ್ತದು ಕಷ್ಟ ಎಲ್ಲೆಲ್ಲ ಕಥೆನು ಎಲ್ಲೆಲ್ಲ ಬೂಕುಳೇನು ಮತ್ತು ಅಪ್ಪಾಗ ಮತ್ತು ಪೆನ್ನು ಪೆನ್ಸಿಲ್ ಕಡಿಮೆ ಪೆನ್ಸಿಲ್ ಡೆ ಬರಿಪಿನಿ ಪೆನ್ನಿಜ್ಜಿ ಆಂಡಲು ಒಂಜಿ ಕಾಕಾಜಿ ಸಿಕ್ಕಂಡು ಐಟು ಬರೆದಿದ್ದು ಇದು ಎಲ್ಲರೂ ಕೊಡೋ ದೀಪಿನಿ ನಾನು ಏಪಗಳು ಬೋರ್ಡ್ ಅಪ್ಪ ನಾನು ಸರಿ ಮಲ್ತದ ಬೊಕ್ಕ ಬರೆಯಕ್ಕ ಬಂದು ಬರೆದಿಪ್ಪಿನಿ ಅಂಚ ಬರ್ತದೆ ಆ ಹವ್ಯಾಸ ಬುಲೆದು ಇನಿತ ಎಷ್ಟೋ ಸನ್ಮಾನ ಸಮಾರಂಭಡು ಬೇತೆ ಕೂಟೋಡು ಆಟೋಡು ಐಟು ನೆಟ್ಟು ಮಾತ ಏನು ಭಾಗಿಯಾತ ಎಂಕ್ ಪ್ರಶಸ್ತಿ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ನಮ್ಮ ಯಡಿಯೂರಪ್ಪನ ಕಾಲೋಡು 6 ಮುಖ್ಯಮಂತ್ರಿ ಇಪ್ಪನಾಗನೇ ಎಂಕೆ ಅನೌನ್ಸ್ ಮಾಡ್ತೇರು ತುಳು ಸಾಹಿತ್ಯ ಅಕಾಡೆಮಿ ಈ ಸತ್ತಿದ 15 ವರ್ಷದ ದುಂಬದ ಕತೆ ಅಪಗ ಎನ್ನ ಮನಸ್ಸು ಕೊಂಚ ಖುಷಿ ದಾಳ ಗೊತ್ತದ ಅಂತಿನ ಇಂಕಿ ಎಂಕ್ ಇನ್ನು ಮುಖ್ಯಮಂತ್ರಿನ ಕೈಟು ಒಂಜಿ ಪ್ರಶಸ್ತಿ ಸಿಕ್ಕುನು ಬಂಡವು ಎನ್ನ ಅಪ್ಪೆಮ್ಮೆ ಮಲ್ತಿನ ಒಂಜಿ ಭಾಗ್ಯ ಎಂಕ್ ಎನ್ನನು ಜನ್ಮ ಕೊಡ್ತು ಎಂಕ್ ವಿದ್ಯಾ ಬುದ್ಧಿವಂತ ಕೊರನೇಟು ಈ ಸೌಭಾಗ್ಯನು ದೇವರು ಅರ್ನ ಕೈಟು ತಿಕ್ಕುಲಕ ಪೇಪರ್ಡು ಪೂರ ಬಣ್ಣ ಬಾರಿ ಖುಷಿಯಾನು ಮಾತಾಡ ಅಂಚ ಈ ಮಾತ ಸಂದರ್ಭಗಳು ಬರ್ಪಿಂದ ಹಿಡು ಬಂಡ ನಮ್ಮ ಇತ್ತಿನ ಉಮ್ಮೆದು ಉಲ್ಲಾಸ ಉರುಪು ಇನಿಕಲ ಯಾನು ಮನ್ಪಂದೆ ಕುಲ್ಲುಜಿ ಆಂಡಲ ಸೋಜಿನ ವಿಕಾಂಡಲ ಬರೆಪೆ ಅಂಚ ಅವು ನಮ್ಮ ರಕ್ತಗತವಾದ ಕೆಲವು ಬರ್ಕೊಂಡು ಕೆಲವು ಪುಟ್ಟು ಅಂಚ ಏನಿಟ್ಟು ಇಂಥ ಸಂದರ್ಭಡು ಏನನ್ನು ಗುರ್ತ ಮಲ್ತಾರೆ ಎಂಗೆ ಭಾರಿ ಖುಷಿ ಕೊಡನು ದಯಬಂಡ ಏನು ಸುಮಾರು ಸನ್ಮಾನ ಪೂರ ಈ ಟೌನ್ ಹಾಲ್ದ ಸಬ್ಜೆಕ್ಟ್ ಮುಲ್ಪಲ
ರಂಗಮಂಟಪೋಡು ಅತ್ತನೆ ಬೇಸ ಮಾತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬೊಂಬಾಯಿ ಇಂಚ ಮಾತ ಪೋದು ಮಾತ ಕಟ್ಟಿಟ್ಲೆ ಹಿಂಗೆ ದೇವರ ದಯಟು ದೇವರು ಎಲ್ಲೆಲ್ಲೇ ಪ್ರಸಾದ ಕೊಡ್ತೇವೆ ಪ್ರಸಾದ ಮಲ್ಲ ಐತ ಪ್ರತಿಫಲವನ್ನು ದೇವರು ಒಂಜಿ ಹತ್ತು ಒಂದು ಕಾಲೋಡು ಕೊಡ್ಪೇರು ಪನ್ಪಿನೇಕ್ಷ ಸಾಕ್ಷಿ ಅಂಚಾದು ಇನಿಸ ಈ ದಿನಟು ಈ ಜಾಗಡು ಏನಾನು ಗುರುತ ಮಲ್ತದು ಏನಾನು ಲೆಪಡಾದು ಎಂಕೊಂಜಿ ಸನ್ಮಾನ ಭಾರಿ ಪೊರುಡು ಮಲ್ತಾರೆ ಯಾನ್ ಬೇಸ ಹೆಚ್ಚಿಗೆ ದಾಲ ಪನೇರ ಬೋಪುಜಿ ದಯಪಂಡ ಒಂಜಿ ಮಾತ್ರೆಕ್ಕ ಒಂಜಿ ಯೋಗ ಬೋಡ್ಗೆ ಆ ಯೋಗ ಭಾಗ್ಯ ಎತ್ತಿನ ಮಾತ್ರ ದೇವರು ದುಂಬು ಬೈದಿನ ಕಷ್ಟ ಕರ್ಮ ವೈಕು ಪಾಡೋದು ಬರ್ತನು ಒಂಚಿನ ಪೂರ ಮಲ್ತುಂಡು ಪನ್ಪಿನ ಲೆಕ್ಕ ಪತ್ರ ಒಪ್ಪುನ ಅನೇರ ಅಂಚೆ ಅದು ಯಾನು ಎಡ್ಡೋ ಮಲ್ತದೆ ಎಡ್ಡೋ ಮಲ್ತೀನಿ ಅಂತ ಎಡ್ಡೋ ಪಲ್ಲ ಹಿಂಗೆ ಚಿಕ್ಕು ಅನ್ಪಿನ ಭಾವನೆಡೆ ಕಲಾಕೃತಿನ ರಚನೆ ಮಲ್ತದೆ ಕಲಾವಿದರಿಗೆ ಪಾಠ ಕೊಡ್ತು ಕಲಾವಿದರಿಗೆ ರಾತ್ರಿ ಬಗ್ಗೆ ನಿರ್ಧಾರ ಕಟ್ಟಿದ್ದು ಅಕ್ಲೇನ ಬುಳೆಪಾದು ಅಕ್ಲೇನ ಮುಖಾಂತರ ಯಾನು ಎಡೆ ನಾಟಕಗಳಿಗೆ ಮಾತ್ರ ಒಂದು ಪಾಡದು ಬೇಸ ಬೇಸ ಜಾಗಡು ಗೊಬ್ಬಾದು ಬೇಸ ಬೇಸ ಜಾಗ ಊರಿಗೂ ಎನ್ನ ನಾಟಕವನ್ನು ಕೊಡೋದು ಎನ್ನೊಂದು ಮಲ್ಲ ಊರಿಗೂ ಬೋಡಿಸಿನ ಒಂಜಿ ವ್ಯಕ್ತಿ ಪನ್ಪಿನ ಭಾವನೆ ಜನಕ್ಕೂ ಕೊಡೋದು ಯಾನು ಮಲ್ತಿನ ದೇವರು ಮಲ್ಪದೆ ಅದು ಏರು ತಗ್ಗದು ಬಗ್ಗದಿತ್ತದು ಶಾಂತಿ ಸಹನೇಡು ತಾಳ್ಮೇಡು ಕೆಲಸ ಮಲ್ತದು ಪನ್ನಂಡ ಒಂದೊಂಜಿ ಯೋಗ ಮಾತೆರೆಗಳ ಸಿಕ್ಕುಜಿ ಯಾನು ಎಲ್ಲೆಡೆ ಪ್ರಯತ್ನ ಮಲ್ತೆ ಐಕೆ ತಕ್ಕ ಕಷ್ಟ ಬೈದೆ ಎನ್ನೇನು ಯಾನು ಮದತ್ತು ಸಂಸಾರವನ್ನು ಮದತ್ತು ಬುಡದಿ ಜೋಕ್ಲೇನು ಅಂತ ದೂರದಿದ್ದು ಅಕ್ಲಿಗೆ ಬಡಿತಿನ ಕಂಟು ಕೊಡ್ದು ದೀದು ಪಣ್ಣ ಬುಡದಿ ದೂರದಿದ್ದು ಅಥವಾ ನಮಗೆ ಎನ್ನ ಕೆಲಸ ಅವಡನ್ನ ಅವೆಲ್ಲ ಒಂದು ದೂರದಿದ್ದು ಐಕೆ ತಕ್ಕಂತಿನ ಪ್ರಯತ್ನ ಮಲ್ಪೇರ ಬೋಟ್ ಪ್ರಯತ್ನ ಮಲ್ತದು ಸಾಧನೆ ಮಲ್ತದು ಯಾನು ಇನ್ನಿಸ್ತ ನಿಕನ 4 ಜನತ ನಡುಟು ರಡ್ಡು ಪಾತ್ರೆ ಪಂಪ ಎಂಗೆ ಅವಕಾಶ ತಿಕ್ಕರೆ ಕಾರಣ ಅವು ವಿಧಿ ಎನ್ನ ಬರವಣಿಗೆ ಒಕ್ಕ ಎನ್ನ ಯೋಗಾನುಸಾರ ಗುಡಿ ಎಂಕ ತಿಕ್ಕು ನೆಕ್ಕು ಯಾನು ಬಾರಿ ಖುಷಿ ಪಡತ್ತೆ ಈ ಪ್ರಯಾಣ ಎಂಕ ಭಾರಿ ಸಂತೋಷ ಈ ಪ್ರಯಾಣ ಈ ಜಾಗಕ್ಕೆ ಲೆತ್ತದು ದಾಬಣ್ಣ ಮಸ್ತ್ ದಸಂದ ಇಂದೇ ಜಾಗಡಿ ಅನ್ನ ಅಂಡ ನಿಕ್ಕಲು ಒಂಜಿ ಒಗ್ಗಟ್ಟು ಒಂಜಪ್ಪೆ ಬಾಲ್ಯಕ್ಕ 10 ಜನ ಅಪ್ಪೆನ 10 ಅಪ್ಪೆ ಬಾಲ್ಯ ಅಲ್ಲ ಅಂದ್ರೆ ಒಂಜಪ್ಪೆ ಬಾಲ್ಯಕ್ಕ ಕೂತು ಈ ಎಲ್ಲ ಸಭೆ ಅಂದ್ರೆ ನೆಟ್ಕೊಂಜಿ ಗೌರವ ಉಂಡು ಎಂಗೆ ಭಾರಿ ಖುಷಿ ಕೊಡು ಅಂಚೆ ಅದು ಇದು ಸನ್ಮಾನನು ನಿಕ್ಲನ್ನ ಸನ್ಮಾನ ಪ್ರೀತಿಯಲ್ಲಿ ಕೊಟ್ಟಿನ ಸನ್ಮಾನವನ್ನು ಎನ್ನ ಜೀವಮಾನದ ಸನ್ಮಾನ ಬಂದಿದೆ ಎನ್ನದು ನಿಕ್ಲಿಗೆ ಮಾತಾಡಗಲ ಯಾನು ಭಕ್ತಿಪೂರ್ವಕ ದೇವರನ್ನು ತುಂಬುದಿದ್ದು ಐತ ವಂದನೆ ಸಲ್ಲಿಸುದು ಈ ಪ್ರಾಯದಲ್ಲಿ ಗುಣೋಟು ಹೆಂಗೆ ಹೆಚ್ಚಿಗೆ ಕಡೆ ಪಾತ್ರೆ ಆಪುಜಿ ಬೊಕ್ಕ ಆತ ದುಮ್ಮದಕ್ಕ ಪಾತ್ರೆ ಒಂದು ಜ್ಞಾನ ಮಾತ್ರ ಆ ಶಕ್ತಿ ಅಂಚೆ ಅದು ಹೆಚ್ಚು ಕಡೆ ಮಿತ್ತಿಲ್ಲ ಮಾಪು ಕೊಡ್ದು ಮಿತ್ತುಗಳ ನಿಕ್ಲಿನ ಏರಗಳ ಆ ಹವ್ಯಾಸ ಇತ್ತಂಡ ಕಲೆಸ ಅಸಲ ಸಂಗೀತದ ಅದು ಬಾಕಿದ ವಿಚಾರ ಅವೇನು ದುಮ್ಮುಕೊನಲೆ ಅವನು ಪಿರ ಪಾಡೋಟಿ ಒವ್ವಾಂಡ ಒಂಜಿ ದಿನ ನಿಕ್ಲೆಗ್ಲ ಆಯ್ತಾ ಕೀರ್ತಿ ಗೌರವ ತಿಕ್ಕುನ ಒಂಜಿ ಅವಕಾಶ ತಿಕ್ಕುಂಡು ಅವೇನು ಪಂಡದು ಬೊಕ್ಕ ಈ ಪೊರ್ತುಡು ಎಂಕ ನೀರು ಮಾರ್ಗ ಈ ಸರ್ವ ಸದಸ್ಯರ ಅಧ್ಯಕ್ಷರ ಅಕ್ಲ ಮುಗಿದು ಕೂಟದಕ್ಲಿಗೆ ಯಾನು ಭಾರಿ ಭಕ್ತಿಪೂರ್ವಕ ಕೊಂಚ ಅಭಿನಂದನೆ ಸಲ್ಲಿಸುವೆ ಒಂದು ದಯ ಬಣ್ಣ ಯಾನು ಎಲ್ಲ ಉಲ್ಲೆನ ಇದ್ದೇನ ಹಂಗೆ ಪನ್ನೆರಡು ಸಾಧ್ಯಜಿ ಆಟ ಈ ಪೊರ್ತುಡ್ಲ ಈ ಪ್ರಾಯದ ಪೊರ್ತುಡ್ಲ ಎಂಕ ನಿಕ್ಕಲು ಗುರ್ತ ಮಲ್ತದ ಜನಕ್ಕೆ ನಟ್ಟು ಎತ್ತದು ಈ ಸನ್ಮಾನ ಮಲ್ತಿನ ನಿಕ್ಕಲು ಕೋಟಿ ಕೋಟಿ ಅಭಿನಂದನೆ ಸಲ್ಲಿಸುವೆ ದೇವರ ನಿಕ್ಕಲು ಎಡ್ಡ ಮಲ್ಪಾಡು ನಿಕ್ಕಲು ಮಾತಾಡಿದ ಎಡ್ಡ ಅವಡು ಲೋಕ ಎಡ್ಡ ಅಂಡ ಮಾತಾಡಿದ ಎಡ್ಡ ಇದಕ್ಕ ಅಂಚ ದೇವರು ಲೋಕಕ್ಕೂ ಶಾಂತಿ ಕೊಡ್ತು ನಿಕ್ಕನ ಸಂಘಗಳ ಆ ಬೆಳಗದು ನನ್ನೆಲ್ಲ ಮಿತ್ತಿಗೆ ಹೆಚ್ಚೆಚ್ಚಿನ ಕೆಲಸ ನಿಂಚಿನ ಮಲ್ತದು ಜನಕ್ಕಳು ಕೀರ್ತಿ ಗೌರವಕ್ಕೆ ನಂಚಿನ ದೇವರ ಶಕ್ತಿ ನಿಕ್ಲಿಗೆ ಭಕ್ತಿ ಕೊರಡು ಹಂಗೆ ನಟದು ಎನ್ನ ಈ 2 ಪಾತ್ರೆಯನ್ನು ಮುಗಿಪೆ ಇಂಕ ಅಭಿನಂದನೆ ಮಲ್ತೀನಿ ನಿಕ್ಲೆ ಪ್ರೀತಿಪೂರ್ವಕ ಒಂಜಿ ಇನ್ನೇನು ಸೊಲ್ಮೆಯನ್ನು ತಂದವೆ ಸ್ವೀಕಾರ ಮಲ್ಪೋಡು ಎಂಕ್ ನನ್ನದ ಮಿಸ್ತಿ ನಿಕ್ಕಲು ದೇವರ ನಟ್ಟದು ಆಶೀರ್ವಾದ ಮಲ್ತದು ಎಂಡ ಎಡ್ಡ ಕಾರ್ಯವನ್ನು ಮಲ್ಪನಂಚೆ ಶಕ್ತಿನ ಕೊಡಲೇ ಬಂದು ದೇವರ ನಟ್ಟದು ಏನನು ಏನಂಗೆ ಎಂಕ್ ಈ 2 ಪಾತ್ರೆ ಕೊರ್ನೇಕ್ ನಿಕ್ಲೆ ಅವಕಾಶ ಕೊರ್ನೇಕೆ ನಾನು ಈ ವಿಷಯ ನಮ್ಮ ಅಭಿನಂದನೆ ಸಲ್ಲಿಸುವೆ ಧನ್ಯವಾದ. ಹೌದು ಓಕೆ ಥ್ಯಾಂಕ್ಸ್.
ಮನಸ್ಸನು ನಿರ್ಮಲ ದೀದು ಬಾಳುಂಡ ಮನಸ್ಸನು ನಿರ್ಮಲ ದೀದು ಬಾಳುಂಡ ಅವ್ವೆ ಒಂಜಿ ಮಂದಿರ ನಿನ್ನ ಅವ್ವೆ ಒಂಜಿ ಮಂದಿರ ಗುಣತ ಬಲ್ಪುನು ಲೋಕಗುತೋ ಜಂಡ ಅವ್ವೆ ದೇವ ಸಾನ ನಿನ್ನ ಅವ್ವೆ ದೇವ ಸ್ಥಾನ ಸತ್ಯಧರ್ಮಲ ನಿನ್ನ ಸಂಸಾರ ನ್ಯಾಯ ನೀತಿಗು ಕೊರು ಆಧಾರ ಸತ್ಯಧರ್ಮಲ ನಿನ್ನ ಸಂಸಾರ ನ್ಯಾಯ ನೀತಿಗು ಕೊರು ಆಧಾರ ಕರುಣೆ ದೃಷ್ಟಿಯೇ ನಿನ್ನ ವಿಚಾರ ಲೋಕಡು ನಿಕ್ಕು ಪಾಗೆನೆ ದೂರ ಕರುಣೆ ದೃಷ್ಟಿಯೇ ನಿನ್ನ ವಿಚಾರ ಲೋಕಡು ನಿಕ್ಕು ಪಾಗೆನೆ ದೂರ ಅವ್ವೆ ಒಂಜಿ ಮಂದಿರ ನಿನ್ನ ಅವ್ವೆ ಒಂಜಿ ಮಂದಿರ ಪ್ರೀತಿ ಭಾವನೆ ನಿನ್ನ ಪೂಮಾಲೆ ಶಾಂತಿ ಸಹನೆ ನಿನ್ನ ಪಾಠಶಾಲೆ ಪ್ರೀತಿ ಭಾವನೆ ನಿನ್ನ ಪೂಮಾಲೆ ಶಾಂತಿ ಸಹನೆ ನಿನ್ನ ಪಾಠಶಾಲೆ ಜಾತಿ ಭೇದ ಇಜ್ಜಂದಿನ ನಿರಳೆ ರೀಸಿಡು ಬಾಳುಂಡ ದೇಶಗು ಪೊರುಳೆ ಜಾತಿ ಭೇದ ಇಜ್ಜಂದಿನ ನಿರಳೆ ರೀಸಿಡು ಬಾಳುಂಡ ದೇಶಗು ಪೊರುಳೆ ಅವ್ವೆ ಒಂಜಿ ಮಂದಿರ ನಿನ್ನ ಅವ್ವೆ ಒಂಜಿ ಮಂದಿರ ಭಯ ಭಕ್ತಿ ನಿನ್ನ ಭಾಗ್ಯದ ಸೊತ್ತು ದಯಾ ಧೈರ್ಯ ನಿನ್ನ ಕೀರ್ತಿದ ಮುತ್ತು ಭಯ ಭಕ್ತಿ ನಿನ್ನ ಭಾಗ್ಯದ ಸ್ವತ್ತು ದಯಾ ಧೈರ್ಯ ನಿನ್ನ ಕೀರ್ತಿದ ಮುತ್ತು ಕರ್ತವ್ಯಲ ನಿನ್ನ ಆತ್ಮದ ಗುಟ್ಟು ಕರ್ತವ್ಯಲ ನಿನ್ನ ಆತ್ಮದ ಗುಟ್ಟು ಕಷ್ಟಲದಾಂತಿನ ಜೀವನ ನೆಟ್ಟು ಕರ್ತವ್ಯಲ ನಿನ್ನ ಆತ್ಮದ ಗುಟ್ಟು ಕಷ್ಟಲದಾಂತಿನ ಜೀವನ ನೆಟ್ಟು ಅವ್ವೆ ಒಂಜಿ ಮಂದಿರ ನಿನ್ನ ಅವ್ವೆ ಒಂಜಿ ಮಂದಿರ ಮನಸ್ಸನು ನಿರ್ಮಲ ಮನಸ್ಸನು ನಿರ್ಮಲ ಮನಸ್ಸನು ನಿರ್ಮಲ ದೀದು ಬಾಳುಂಡ ಅವ್ವೆ ಒಂಜಿ ಮಂದಿರ ನಿನ್ನ ಅವ್ವೆ ಒಂಜಿ ಮಂದಿರ ಪೊರ್ಲ ಕಂಠದ ಪದ ಪಣ್ಣಿನ ಸಾರಿರಿಗೆ ಸೋಲ್ಮೇಲು
ಇತ್ತೆ ಜೋಕುಲ್ನ ಕಾರ್ಯಕ್ರಮಡು ಸಾಧನೆ ಮಲ್ತಿನ ಒಂಜಿ ವಿದ್ಯಾರ್ಥಿಗೆ ಇನಿತ ಅಭಿನಂದನೆ ಮಲ್ಪುನ ನಮಕು ಪೆರ್ಮೆದ ಸಂಗತಿ. ಕುಮಾರಿ ಆರಾಧನಾ ಶ್ರೈ ಮೇರ ಅಭಿನಂದನೆ ಜಿಟ್ಟುಗು ಕುಲ್ಲೊಡು ಪಂದುಕೇನೊಂದುಲ್ಲೆ ಅಂಚನೆ ಇಬೇರ್ನ ಪೋಷಕರ್ಲ ವೇದಿಕೆಗೆ ಬರೋಡು ಪನೊಂದುಕೇನೊಂದುಲ್ಲೆ. ಈ ವಿದ್ಯಾರ್ಥಿನ ಪೊಲಬುನು ಅರೆನ ಕಾಲೇಜದ ಪ್ರಾಂಶುಪಾಲ್ಯರಾಯಿನ ಶ್ರೀಮತಿ ಶ್ರುತಿ ಶೆಟ್ಟಿ ನಡಪಾದು ಕೊರ್ಪೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪಕ್ಕ ತುಳು ಪರಿಷತ್ದ ಸೇರಿಗೇಡು ಇನಿ ರಡ್ಡನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಅಕೇರಿದ ಈ ಲೇಸುಡು ಈ ಗದ್ದಿಗೇಡು ಸೇರಿನ ಮಾತಾ ಹಿರಿಯಕ್ಕಲ್ನ ಸಮಾಗಮಡು ಇನಿ ಮ್ಯಾಪ್ಸ್ ಕಾಲೇಜ್ ಕುಡ್ಲ ನೆತ ಎಂಕಲ ಪೆರ್ಮೆದ ವಿದ್ಯಾರ್ಥಿನಿ ಕುಮಾರಿ ಆರಾಧನಾ ಶೆಣೈ ಕುಡ್ಲ ಯೂನಿವರ್ಸಿಟಿದ ಇತಿಹಾಸೋಡೆ ಅಂತಿಮ ಬಿಕಾಂ ಕೋರ್ಸುಡು ಆಜುನುತ್ತ ಐವೋಡು ಆಜ್ನುತ್ತ ಐವ ಅಂಕ ಪಡೆದು ಕಾಲೇಜಿಗೂ ವಿಶ್ವವಿದ್ಯಾನಿಲಯಗೂ ಈ ತುಳುನಾಡಿಗೆ ಕೀರ್ತಿ ಕನೈದಿನ ನಮ್ಮ ಪೊಣ್ಣು ಮಗಳು ಆರಾಧನಾ ಶೆಣೈ ಕಾಲೇಜಿಡು ಮಾತೆರ್ಲ ಎಡ್ಡೆ ಒಡನಾಟೋಡು ಇತ್ತಿದು ಮಾತೆರ್ನೊಟ್ಟಿಗೆಡ ಪ್ರೀತಿ ಪಾತ್ರ ಆಯ್ನ ಆರಾಧನಾ ಶೆಣೈ ಕಲಿಕೆಡು ಎಂಚ ಹುಷಾರುಲ್ಲ ಅಂಚನೆ ಬೇತೆ ಚಟುವಟಿಕೆಗಳ ಆತೇ ಉಮೇದ್ದೆತ್ತೊಂದು ಭಾಗವಹಿಸಿನಾಳು ಕಾಲೇಜ್ದ ಪ್ರತಿ ಒಂಜಿ ಚಟುವಟಿಕೆಡ್ಲ ದುಮ್ ಬತ್ತದು ಐಟ್ ಭಾಗವಹಿಸಿದ ಎಂಕಿಲ ಕಾಲೇಜಿಗೆ ಪೆರ್ಮೆ ಕನೈದಿನ ಪೊಣ್ಣು ಮಗಳು ಅದು CA ಇಂಟರ್ನ್ ಮಲ್ತೊಂದುಲ್ಲ ಅದು ಬಹುಶಃ ಮೇ ತಿಂಗಳು ಅವ್ರು ಇಂಟರ್ನ್ ಪರೀಕ್ಷೆಗೆ ಹಾಜರಾಯರುಲ್ಲೇರು ಅರೆಗೆ ಇಂಟರ್ನ್ ಪರೀಕ್ಷೆಡು ಯಶಸ್ಸು ತಿಕ್ಕಡು ಅವ್ರು ಇತ್ತ ಪರೀಕ್ಷೆದ ಬಿಸಿ ಪಂಡ ಒಂಜಿ ಗಲಿಗೆ ಅಂಚಿಂಚಿ ಮೆದುಕುಜೇರು ಈ ಕಾರ್ಯಕ್ರಮಕ್ಕೆ ಅವ್ರು ಬರ್ಪೇರ ಇಜ್ಜ ಅಂದ ಇಂಕೊಂಚೂರು ಅಳುಕಿತ್ತನು ಇಜ್ಜಿ ಸರ್ ನಿಕ್ಕುಲ್ ಪಂಡ ಕಾಲೇಜ್ ದಕ್ಕುಲ್ ಪಂಡ ಹಿಂಗೆ ಬರೆದ ಕುಲ್ಲರ ಆಪುಜ ಆಪುಂಡ ಪಂಡದು ಬಹುಶಃ ಮುಲೊಂಜಿ 2 ಗಂಟೆ ಅವ್ರ ಕಳೆಯನೇ ಮಲ್ಲ ಸಂಗತಿ ಆತ ನಿಯತ್ತದ ಭಾರಿ ಓದು ನೆಟ್ಟು ಕಲ್ಪಾತಿಕೇಡು ಪುರ ಭಾರಿ ಬಿರ್ಸದ ಪೊಣ್ಣು ಇಂದು ಇಂಕಲ್ನ ಕಾಲೇಜ್ದ ಅಭಿಮಾನ ಈ ಸುಳ್ಳು ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಅಭಿಮಾನದ ಈ ಪೊಣ್ಣನ ನಿಕ್ಕಲು ಹಿರಿಯಕ್ಕಲು ಮಾನಾದಿಗೆ ಮಲ್ಪಡೊಂದು ಯಾನ ಈ ಸಂದರ್ಭಕ್ಕೆ ಏನೊಂದು ಅಲೆಗ್ ನನಲಾತ್ ಯಶಸ್ಸು ಕಡೆ ಆಯ್ನಾತ್ ಬೇಗ ಕುಡ್ಲಾಡು ಅಲ್ಲಿ CA ಆದ ಎಂಕ್ಲೆಗೆ ಪೆರ್ಮೆ ಕನವಡು ಪಂಡದು ಈ ಸಂದರ್ಭ ಅಲೆಗೆ ಎಡ್ಡೆ ಪೊನಟ್ಟುವೆ
ಯಾನ್ ಪಾತೆರದ ಅಂಬರಪುಡು ಆರಾಧನೆ ಶನಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಪ್ರಥಮ ರ್ಯಾಂಕ್ ಪಂಡರೆ ಬುಡ್ದು ಬೋದಿತ್ತನು ಆರು ಪ್ರಥಮ ರ್ಯಾಂಕ್ ಆಜುನು ತೈವೋಡು ಆಜು ತೈವ ಮಾರ್ಕ್ ಅವು ಎಂಕ್ಲಿಗೆ ಪೆರ್ಮೆ ಪಂಡದು ಎನ್ನ ಎಲ್ಲಿಯ ತಪ್ಪುನೋ ಸರಿಪಡಪೆ Good afternoon, respected dignitaries on the dais and off the dais. ನನಗೆ ತುಳು ಅರ್ಥ ಆಗ್ತದೆ, ಆದರೆ ಅಷ್ಟು ಚೆನ್ನಾಗಿ ಮಾತಾಡಲಿಕ್ಕೆ ಬರೋದಿಲ್ಲ. ಈ ತುಳು ಸಮ್ಮೇಳನದಲ್ಲಿ ತುಳು ಮಾತಾಡೋಷ್ಟು ತುಳು ನನಗೆ ಬರೋದಿಲ್ಲ, ಹಾಗೆ ಇಂಗ್ಲಿಷ್ ಅಥವಾ ಕನ್ನಡದಲ್ಲಿ ಮಾತಾಡ್ತೇನೆ. ಪ್ಲೀಸ್ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ. I am truly honored today to be here. This achievement is not mine alone. It's all because of support of my teachers, my parents, my family, and my friends. So, to my fellow students here, keep pushing forward, embrace challenges, and never give up. Success is built on perseverance and learning from setbacks. It is said that failure is the stepping stone to the success. Let's continue striving for the excellence together. I am with you guys. ಮಾರ್ಕ್ ತೆಗಿಲಿಕ್ಕೆ ಉಂಟಲ್ಲ, ನಮ್ಮಲ್ಲಿ ಆತ್ಮವಿಶ್ವಾಸ ಬೇಕು. ನನ್ನಿಂದ ಆಗ್ತದೆ ಅನ್ನೋದನ್ನು ಯಾವತ್ತೂ ಮರಿಬೇಡಿ. ಈ ಆತ್ಮವಿಶ್ವಾಸದೊಟ್ಟಿಗೆ ನಿಮ್ಮ ಪ್ರಯತ್ನನೂ ಬೇಕು. ಇದು ಎರಡು ಇದ್ರೆ ಪೂರ್ಣಾಂಕ ತೆಗೆಯುವುದು ಏನು ಕಬ್ಬಿಣದ ಕಡಲೆಯ? ಇಲ್ಲ. So all the best to all my dear fellow students present here for your future. ಮಾನಾದಿಗೆ ಮಲ್ತಿನೆಕ್ಕು ಮಾತೆರಿಗ್ಲ ಸೊಲ್ಮೆಲು. ಜೈ ತುಳುನಾಡು. ಸೊಲ್ಮೆಲು ಆರಾಧನ ಇತ್ತೆ ತುಳು ಪರಿಷತ್ ಮಂಗಳೂರು ಬೊಕ್ಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗಿಡು ನಡಪಾಯಿನ ಈ ಪೊರ್ಲಕಂಠ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಆಯ್ಕೆಯಾದ ಈ ಸಮ್ಮೇಳನದ ಪೊರ್ಲುಡು ನಡಪಾದು ಕೊರ್ನಿನ ವಿಜೇತ್ ಎಂ ಶೆಟ್ಟಿ SDM ಕಾಲೇಜ್ ವಿದ್ಯಾರ್ಥಿಗೆ ಮೇರೆಗೆ ಸನ್ಮಾನ ಮಲ್ಪುನ ನಮ್ಮ ಕರ್ತವ್ಯ. ಶ್ರೀ ವಿಜೇತ್ ಎಂ ಶೆಟ್ಟಿ ಮೇರೆ ದಯಮಲ್ತು ಸನ್ಮಾನದ ಗದ್ದಿಗೆಗೂ ಬರೋಡು ಬಂದಕೇನೊಂದುಲ್ಲೆ. ಆರ್ನ ಸನ್ಮಾನ ಪತ್ರನು ಶ್ರೀಮತಿ ಶಾಲಿನಿ ರೈ ಮೇರು ಓದುವೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಸೇರಿಗೆಡೆ ತುಳು ಪರಿಷತ್ ಮಂಗಳೂರು ಸ್ಥಾಪನೆ 2014 ಕಾರ್ಯಾಲಯ ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು ಆಯೋಜನೆ ಮಲ್ತಿನ 2ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ಅಭಿನಂದನಾ ಪತ್ರ ವಿಜೇತ್ ಎಂ ಶೆಟ್ಟಿ ಮಂಜನಾಡಿ. ಕುಡ್ಲದ ಉಳ್ಳಾಲ ತಾಲೂಕದ ಮಂಜನಾಡಿದ ಗುಮ್ಮೆಗುರಿ ಪನ್ಪಿ ಪ್ರತಿಷ್ಠಿತ ಮನೆತನತನ ಶ್ರೀಯುತ ಮನೋಜ್ ಶೆಟ್ಟಿ ಬೊಕ್ಕ ವಿಮಲಾ ಶೆಟ್ಟಿ ದಂಪತಿಲೆನ ಮಗೆಯಾದ ಪುಟ್ಟಿನ ಶ್ರೀ ವಿಜೇತ್ ಶೆಟ್ಟಿ ಪ್ರಾಥಮಿಕ ಬೊಕ್ಕ ಹೈಸ್ಕೂಲ್ ಶಿಕ್ಷಣನು ದೇರಳಕಟ್ಟೆದ ಅಸ್ಸಿಸಿ ಸೆಂಟ್ರಲ್ ಶಾಲೆಡ್ ಅಂಚೆನೆ ಪದವಿ ಪೂರ್ವ ಶಿಕ್ಷಣನು ಕುಡ್ಲದ ಕೆನರಾ ಕಾಲೇಜ್ ಪಡೆದಿತ್ತೆ. ಕುಡ್ಲದ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾನೂನು ಕಾಲೇಜ್ ಕಾನೂನು ಪದವಿದ ವ್ಯಾಸಂಗ ಮಲ್ತೊಂದು ಉಲ್ಲೇರು. ಬರವು ಸರವುದೊಟ್ಟಿಗೆ ಎಲ್ಲಿಯ ಪ್ರಾಯೋಡ್ದೆ ತುಳುನಾಡ್ದ ದೈವಾರಾಧನೆದ ಮಿತ್ ಭಕ್ತಿ ಆಸಕ್ತಿ ಪುಟ್ಟುದು ತನ್ನವೇ ರೀತಿಡ್ ದೈವದ ಕಲಾ ತುಳು ಸಂಸ್ಕೃತಿದ ಬಗೆಟ್ ತೆರಿಯೊನ್ನ ಇನೆದಾಂತಿ ಉಮೇದ್ ಬುಲೆ ಉಂಡು. ಎಲ್ಲಿಯ ಪ್ರಾಯೋಡ್ದೆ ಆಚರಣೆ ಸಂಸ್ಕೃತಿಲೆನ ತೆರಿಯೊಂದು ಗೇನೊಡು ಬರವುಡು ದಾಖಲೆ ಮಲ್ತೊಂದು ಸಂಧಿ ಪಾಡ್ದನ ಅಜ್ಜಿ ಕತೆಕ್ಲೇನು ಸುಮಾರು ತನ್ನ 14ನೇ ವರ್ಷ ಪ್ರಾಯುಡೆ ಪ್ರಾಪ್ರಥಮ ತುಳು ವಾರ್ತಾವಾಹಿನಿ ನಮ್ಮ ಕುಡ್ಲದ ಭೂತಾರಾಧನೆ ಕಾರ್ಯಕ್ರಮಡು ಗೇನದ ಮದಿಪುಡು ಭಿನ್ನೆ ಆದು ಮಾತ್ರ ಅತ್ತಂದೆ ನಿರೂಪಕ್ಕೆ ಆದಲ್ಲ ಅವೇತೋ ಕಾರ್ಯಕ್ರಮದಡು ಬಿಡ್ಸಾದಿಗೆ ಮೆರೆತೇರು. ವಿದ್ಯಾಭ್ಯಾಸದೊಟ್ಟಿಗೆ ಯಕ್ಷಗಾನ ಭಜನೆ ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ಕ್ಷೇತ್ರದೊಡು ದಿನೋಲ ಬೆನೊಂದುಪ್ಪುನ ಮೇರು 4 ವರ್ಷಡು ಮಂಗಳೂರು ಹೋಬಳಿ ಮಾಗಣಿ ಒಕ್ಕೂಟಲೆನ ಒಟ್ಟು 17 ಹೆಚ್ಚ ಗ್ರಾಮಲೆನ ಅಜಿಪತೈನಡು ಹೆಚ್ಚಿಗೆ ದೈವ ದೇವೇರ್ನ ಕ್ಷೇತ್ರಲೆನ ಧಾರ್ಮಿಕ ಬೊಕ್ಕ ಐತಿಹಾಸಿಕ ದಾಖಲೆ ಸಹಿತ ಚರಿತ್ರೆ ದಾಖಲೀಕರಣ ಮಲ್ತದು
ಕರಿನ 2024 ಇಸವಿಡು ಮಂಜನಾಡಿ ಪನ್ಪಿ ಕೃತಿನ ಪ್ರಕಟ ಮಲ್ತಿನ ಮಾತ್ರ ಅತ್ತಂದೆ ಒಂದುವೇ ವರ್ಷದ ಮಾರ್ಚ್ 17 ತಾರೀಕಿಗೆ ಪಟ್ಟೋರಿಯ ದೈವಂಗಳು ಪನ್ಪಿ ಕೃತಿಲಾ ಬೊಲ್ಪುಗ್ ಬೈದಂಡು ಕಲ್ತೊಂದುಪ್ಪುನಗನೆ ದೈವದ ಕಲಟ್ ಮಧ್ಯಸ್ಥಿಕೆಲ ಧಾರ್ಮಿಕ ಉಪನ್ಯಾಸ ಬರವು ಇತ್ಯಾದಿ ವಿಚಾರಲೊಡೆ ಕಜ್ಜ ಬೆನೊಂದುಪ್ಪನ ಇಂಚಿತ್ತಿ ಯೋಗ್ಯ ವ್ಯಕ್ತಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗೆಡು ತುಳು ಪರಿಷತ್ ಆಯೋಜನೆ ಮಲ್ತಿನ 2ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ಅಧ್ಯಕ್ಷರಾದ ಆಯ್ಕೆ ಆಯ್ನವು ನಂಕ್ ಮಾತಿರೆಗ್ಲ ಸಂತೋಷದ ಸಂಗತಿ. ಸಮ್ಮೇಳನದ ಅಧ್ಯಕ್ಷರಾದ ತುಳು ಸಂಸ್ಕೃತಿದ ಬಗೆಟ್ ಜೋಕುಲೆನ ಮನಮುಟ್ಟು ಲೆಕ್ಕ ಪಾತಿರ್ದು ಸಂವಾದ ಕಾರ್ಯಕ್ರಮಗಳೆಲ್ಲ ಜೋಕುಲೆಗೆ ಸರಿಯಾಗಿ ಉತ್ತರಲೇನು ಕೋರಿನವು ಮಾತ್ರ ಅತ್ತಂದೆ ಸಮಾರೋಪ ಸಮಾರಂಭದ ಅಕೇರಿದ ಭಾಷಣೋಡು ಎಂಕುಲು ಅಟ್ಟಣೆ ಮಲ್ತಿನ ವಿದ್ಯಾರ್ಥಿ ತುಳು ಸಮ್ಮೇಳದ ಆಶಯನು ಬೆಳಗಾಯಿರು ಐಕಾದ ತುಳುನಾಡದ ಮಾತಾ ವಿದ್ಯಾರ್ಥಿಲೆ ಪರವಾದಲ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ಪರಿಷತ್ತದ ಮಾತಾ ಸದಸ್ಯರು ಪರವಾದಲ ಇರೆಗ ಎಡ್ಡೆ ಪುನಃ ಬಯಕೊಂದು ಇರೆಡ್ದು ನನಲಾತಿ ಹೆಚ್ಚಿನ ಅಧ್ಯಯನಲು ನಡಪಡು ಅತ್ತಂದೆ ಗೇನೋನು ಪಟ್ಟುನ ಕಜ್ಜೋಲು ನಡಪಡು ಪಂಡದು ದೇವರ ಆಶೀರ್ವಾದಲೇನು ಬಯಕೊಂದು ಇರೆಗ ಅಭಿನಂದನೆ ಮಲ್ತೊಂದುಲ್ಲ. ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಗೌರವ ಗುರ್ಕಾರರು, ಕೆ ಶುಭೋದಯ ಆಳ್ವ ಗುರ್ಕಾರರು ತುಳು ಪರಿಷತ್ ಮಂಗಳೂರು, ಬೆನೆಟ್ ಜಿ ಅಮ್ಮನ್ನ ಕಾರ್ಯಂತೇರು, ತಾರ್ನಾಥ್ ಗಟ್ಟಿ ಕಾಪಿಕಾಡು ಗುರ್ಕಾರರು, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಜಾಗೆ ಕುದ್ಮುಲ್ ರಂಗರಾವ್ ಪುರಭವನ ಮಂಗಳೂರು. ದಿನ 20 ಮೂಜಿ 2025. ಇನಿ ನಡೆತಿನ ವಿದ್ಯಾರ್ಥಿ ಸಮ್ಮೇಳನನು ಉದೀಪನನು ಮಲ್ತದು ಕಾರ್ಯಕ್ರಮನು ಆರಂಭ ಮಲ್ತಿನ ಕುಮಾರಿ ಸನ್ನಿಧಿ ಪೊಂಪೈ ಕಾಲೇಜು ವಿದ್ಯಾರ್ಥಿನಿ ಆರು ದಯಮಲ್ತು ಸನ್ಮಾನದ ಗದ್ದಿಗೆಗೂ ಬರಡು ಪಂದಕ್ಕೆ ನೊಂದಿಲ್ಲೆ ಆರೆನ ಸನ್ಮಾನ ಪತ್ರನು ಶ್ರೀಮತಿ ಸುಮತಿ ಹೆಗ್ಡೆ ಎಂಬಿರೋದೊಂದು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಂಗಳೂರು ಸೇರಿಗೆಡು ತುಳು ಪರಿಷತ್ ಮಂಗಳೂರು ಸ್ಥಾಪನೆ 2019 ಕಾರ್ಯಾಲಯ ಮ್ಯಾಪ್ ಕಾಲೇಜ್ ಮಂಗಳೂರು ಆಯೋಜಿತ ಮಲ್ತಿನ 2ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ಅಭಿನಂದನಾ ಪತ್ರ ಕುಮಾರಿ ಸನ್ನಿಧಿ ಉಡುಪಿ ಜಿಲ್ಲೆ ಕಾರ್ಕಳ ತಾಲೂಕು ಮುನ್ಕೂರು ಗ್ರಾಮದ ಗೋಕುಲ ಮನ್ಪಿ ಊರುಡುಪು ಶ್ರೀ ನಾಗರಾಜ್ ಬುಕ್ಕ ಶ್ರೀಮತಿ ಯಶೋಧ ದಂಪತಿನ ಕಡೀರದ ಮಗಲಾಯಿನ ಹುಟ್ಟಿನ ಕುಮಾರಿ ಸನ್ನಿಧಿ ಪ್ರಾಥಮಿಕ ಶಿಕ್ಷಣವನ್ನು ವರ್ಸಾಲ್ ಅನುದಾನಿತ ಹಿರಿಯ ಪ್ರಾಥಮಿಕ ಶಾಲೆ ಪ್ರೌಢ ಬೊಕ್ಕ ಪದವಿ ಪೂರ್ವ ಶಿಕ್ಷಣನು ವಿದ್ಯಾವರ್ಧಕ ಪದವಿ ಪೂರ್ವ ಕಾಲೇಜ್ ಮುನ್ಕೂರು ಮುಗಿತದು. ಇತ್ತ 3ನೇ ವರ್ಷದ BA ಕಲ್ತೊಂದು ಪುನಃ ಐಕಾಳುಡುಪು ಪೊಂಪೈ ಕಾಲೇಜು ಬರವು ಸರವುದೊಟ್ಟಿಗೆ ಯಕ್ಷಗಾನ ತಾಳಮದ್ದಲೆ ನೃತ್ಯ ನಾಟಕ ಕವನ
ಕತೆ ಬರೆಪ್ಪಿನ ಭಾಷಣ ಪದ್ಯ ಪಂಪಿನ ಬೊಕ್ಕ ಕುಣಿತ ಭಜನೆ ಮೇರೆನ ಹವ್ಯಾಸಲು ವಿಜಯ ಕಾಲೇಜು ಮುಲ್ಕಿಡು ನಡೆತಿನ ಕೆನರಾ ಬ್ಯಾಂಕ್ ಸ್ಥಾಪಕರ ದಿನತ್ತ ಮಹತ್ವ ಪಂಪಿನ ವಿಷಯದ ಜಿಲ್ಲಾ ಮಟ್ಟದ ಭಾಷಣಗೂ 2ನೇ ಇನಾಮು ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿ ಕಿನ್ನಿಗೋಳಿ ಸ್ವರ್ಣ ಸಂಭ್ರಮ 2024 ಛದ್ಮವೇಷ ಪಂತೋಡು ಸುರುತ ಇನಾಮು ದಕ್ಷಿಣ ಕನ್ನಡ ಜಿಲ್ಲಾ ಸ್ವೀಪ್ ಸಮಿತಿ ಬೊಕ್ಕ ಮೂಲ್ಕಿ ತಾಲೂಕು ಪಂಚಾಯತ್ ಗ್ರಾಮ ಪಂಚಾಯತ್ ಕೆಮ್ರಾಲ್ ಮೂಲು ನಡೆತಿನ ಲೋಕಸಭಾ ಚುನಾವಣೆ 2024 ಆಶು ಭಾಷಣ ಪಂತೋಡು ಸುರುತ ಇನಾಮು ಸ್ವಸ್ತಿಕ್ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್ ಪ್ರಯೋಜಕರು ನಡೆತಿನ ಸ್ವಸ್ತಿಕ್ ಯಕ್ಷವಾಸಂ 2024 ಅಂತರ್ ಕಾಲೇಜು ತಾಳಮದ್ದಲೆ ಪಂತೋಡು 2ನೇ ಇನಾಮು ಶ್ರೀದೇವಿ ಫ್ರೆಂಡ್ಸ್ ರೀ ಮುಣ್ಕೂರು ಆಯೋಜನ ಮಲ್ಪಿನ ಭಜನೆದ ಅಜನೆ 2024 ಗ್ರಾಮೀಣ ಮಟ್ಟದ ಆಹ್ವಾನಿತ ಭಜನಾ ತಂಡಲ್ ನಲಿಪು ಭಜನೆಡು 3ನೇ ಇನಾಮು ಜೆಸಿಐ ಮುಣ್ಕೂರು ಭಾರ್ಗವ ರಜತ ಮಹೋತ್ಸವದ ಸಮಾರಂಭ ನಲಿಪು ಭಜನೆ ಪಂತೋಡು 3ನೇ ಇನಾಮುಲೇನು ಪಡೆಯೊಂದಿತ್ತು ಮಾತ್ರ ಅತ್ತಂದೆ ಊರುಗೂ ಶಾಲೆಗೂ ಕುಟುಂಬಡು ಪುದರ್ ಮಲ್ತಿನಾರು ಮೇರಿನ ಸಾಧನೆ ಮೆಚ್ಚೋಡಾಯಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಸೇರಿಗೆಡು ತುಳು ಪರಿಷತ್ ಆಯೋಜಿತ ಮಲ್ತಿನ 2ನೇ ವಿದ್ಯಾರ್ಥಿ ತುಳು ಸಮ್ಮೇಳನ 2025 ಉದ್ಘಾಟಿಕೆಯಾದ ಆಯ್ಕೆಯಾದ ಸಮ್ಮೇಳನ ಉದಿಪನ ಮಲ್ತಿನ ಜೋಕ್ಲೆಗ್ ತುಳು ಭಾಷೆ ಸಂಸ್ಕೃತಿ ದಾಯಿ ಬೋರ್ಡು ಪನ್ಪಿ ಉದಿಪನ ನುಡಿಟ್ಟು ಪಾತೆರದು ಸಂವಾದ ಕಾರ್ಯಕ್ರಮಗಳು ಭಾಗವಹಿಸದು ಸಮ್ಮೇಳನ ಆಶಯನೋಡು ಹೆಚ್ಚ ಮಲ್ತೇರು ಐಕಾದ ತುಳು ನಾಡದ ಮಾತಾ ವಿದ್ಯಾರ್ಥಿನ ಪರವಾದ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ಪರಿಷತ್ದ ಮಾತಾ ಸದಸ್ಯರು ಪರವಾದ ಇರೆಗು ಎಡ್ಡೆಪ್ಪನ ಬಯಕೊಂದು ಇರೆಡ್ದು ನನಾತು ಗೇನು ಪಟ್ಟುನ ಕಜ್ಜೂಲು ನಡಪಡು ಪಂಡದು ದೇವೆರಡ ಆಶೀರ್ವಾದನೆಯನ್ನು ಬಾಯಕ್ಕೊಂದು ಇರೆಗು ಅಭಿನಂದನೆ ಮಲ್ತೊಂದುಲ್ಲ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಗೌರವ ಗುರುಕಾರರು ಕೆ ಶುಭೋದಯ ಆಳ್ವ ಗುರುಕಾರರು ತುಳು ಪರಿಷತ್ ಮಂಗಳೂರು ಬೆನೆಟ್ ಜಿ ಅಮ್ಮಣ್ಣ ಕಾರ್ಯಂತಿರು ತಾರನಾಥ್ ಗಟ್ಟಿ ಕಾಪಿನಾಡು ಗುರುಕಾರರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಪರಿಷತ್ ಮಂಗಳೂರು ಜಾಗೆ ಕುದ್ಮುಲ್ ರಂಗರಾವ್ ಪುರಭವನ ಮಂಗಳೂರು ದಿನ 26/3/2025 ಜೋರಾದ ಒಂಜಿ ಚಪ್ಪಾಳೆ ಹಾಕೊಡು ಏತೊಂಜಿ ಪುದರ್ ಮಲ್ದನಾರು ಥ್ಯಾಂಕ್ ಯು ತುಳು ಪರಿಷತ್ 2ನೇ ಸಮ್ಮೇಳನಗೂ ಒಂಜಿ ಪೊರ್ಲುದ ಲಾಂಛನ ಆಯ್ಕೆ ಆತುಂಡು ಅವೆನ್ನು ಬುಡ್ಪಾಯಿನಾರು ರಾಬರ್ಟ್ ಎಸ್ಟನ್ ಡಿಸೋಜ MPMGF ಸರ್ಕಾರಿ ಕಾಲೇಜ್ ಕಾರ್ಕಳ ಮೇರು ವೇದಿಕೆ ಬರಡು ಬಂದು ಕೇನೊಂದುಲ್ಲೆ
ಇತ್ತೆ ಈ ಸಭೆಯನ್ನು ಉದ್ದೇಶಿಸಿ ಪಾತಿರುವಿರಿ ಈ ಸಭೆಯ ಅಧ್ಯಕ್ಷರು ವಿಜೇತ್ ಎಂ ಶೆಟ್ಟಿ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ತುಳು ಪರಿಷತ್ ಕುಡ್ಲ ಅಂದೆತ ಒಟ್ಟು ಸೇರಿಗೆ ನಡಪುನಂಚಿತ್ತಿನ ರಡ್ಡನೆ ವಿದ್ಯಾರ್ಥಿ ತುಳು ಸಮ್ಮೇಳನದ ಮುಗಿತಲದ ಲೇಸಿಗೆ ನಮ್ಮ ಮಾತಾ ಬತ್ತ ಸೇರಿದ ಬಹುಶಃ ಕಾಂಡದ ಉದಿಪಣದ ಲೇಸಿಡ್ ಇತ್ತಿನಕಲು ಮಾತೇರ್ಲ ಹೆಚ್ಚಾದ ಮಾತೇರ್ಲ ಉಲ್ಲಿರನ್ ತೋಜುನು ಏರ್ಲ ಅಗತಿ ಈಜೀರು ಕಡೆ ಮುಟ್ಟಲ ಇತ್ತದು ಈ ಕಾರ್ಯಕ್ರಮ ಪೊರ್ಲು ಮಂತ್ ಕೊರಿಯರೆ ಕೇವಲ ಮಿತ್ತ ಚಾವಡ್ ಇತ್ತಿನಕಲು ಮಾತ್ರ ಕಾರಣತ್ತು ತೀರ್ಥ ಚಾವಡ್ ಇತ್ತಿನಕಲ್ಲ ಆತೆ ಪ್ರಾಮುಖ್ಯತೆ ಉಂಡು ಅಂಚಾದ ನಿಕ್ಲು ಮಾತೇರ್ಲ ಇತ್ತು ನೆಟಿ ಎಂಕ್ಲೆ ಮೂಲ ಪಾತೇರ್ರೆ ಆಪುಂಡು ಏರ್ಲ ಇಜ್ಜಿನ ಎಂಕ್ಲೆ ಎರಡ ಪಾತೇರಣಿ ಅಂಚಾದ ನಿಕ್ಲು ಮಾತೇರ್ಲ ಇತ್ತದ ಇನ್ನು ಪೊರ್ಲು ಮಂತ್ ಕೊರ್ತಾರೆ ಎಕಡೆ ಇಂಕ ಏರಾಪಿ ತೀರ್ಥ ಜಪ್ಪುನ ಪಂಡೀರ್ ಈ ಎಕಡೆ ಮತ್ತು ತಕ್ಲಿನ ಪುಗಾರಿ ಎದು ತಕ್ಲಿನ ಪುಗಾರ್ತೆ ಜಾನ್ ಅಂಚ ಸಮಾರೋಪ ಅಲ್ಲ ನಿಕ್ಲಿನವರ ಪುಗಾರ್ಗ ಅಂದೇನ ಮನಸ್ಸರ ಅಂಚ ಅಂಚ ಇನಿತ ಈ ಕೂಟೋಡು ಉದಿಪಣದ ಲೇಸಿರ್ದು ಇನಿವರ ಇತನೆಟ್ಟ ಬಾರಿ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಮುಡಿದು ಬತ್ತ ಬಹುಶಃ ಯಾನ್ ಎಣದಿತ್ತೆ ಆ ಸುದೀರ್ಘ ಅವಧಿ ಎಂಜಿನ ಮಾತ ಕಾರ್ಯಕ್ರಮ ಆಪುಂಡು ಪನ್ಪುನ ಮಾಹಿತಿ ಎಂಕಲ ಇಜ್ಜಂಡು ತುತ್ತೈತ ಬಂತ ಅಂದ ಇತ್ತಿನತ್ತಂದು ಎಂಕ ಐಟ್ ದಾದ ಮಾತ ಉಂಡು ಪನ್ಪುನ ಮಾಹಿತಿ ಇಜ್ಜಂಡು ಅಂಡ ಒಂಜಿ ಪೊರ್ತುಲ ಕಣ್ಣನು ಮುಚ್ಚುನಾತಲ ಪುರ್ಸುತಿಜ್ಜನ್ನಾಥ ಕಾರ್ಯಕ್ರಮ ನಡತೊಂದೆ ಇತ್ತು ಸಂವಾದ ಕಾರ್ಯಕ್ರಮ ಆದುಪ್ಪಡು ಎಡ್ದು ಬೊಕ್ಕ ತುತ್ತೈತ ಪಂತಲ ಆದಿಪ್ಪಡು ಎಡ್ದು ಬೊಕ್ಕ ಮುರಣಿದ ದಿನ ಇನಾಮುಲು ಗೆಂದಿನಂಚಿತ್ತಿನ ಭಾಷಣ ಕಾರ್ಯಕ್ರಮ ಪೊರ್ಲುದ ಭಾಷಣಲಾದುಪ್ಪು ಎಡ್ದು ಬೊಕ್ಕ ಆ ನೃತ್ಯ ಪಂತೋಡು ಗೆಂದಿನಕಲು ನಲಿಕೆದ ಪಂತೋಡು ಗೆಂದಿನಂಚಿತ್ತಿನ ತಂಡ ಅವೆಡ್ದು ಬೊಕ್ಕ ಈ ಪೊರ್ತುಡು ಸಮಾರಂಭಗಳು ನಮ್ಮ ಮಾತ ಬತ್ತ ಸೇರ್ದ ನಿಕ್ಲೆಗ್ ಯಕಡೋರ ಎತ್ತ ಪಾತೆರದು ಬಡಿಪಾಯ ಅಂಚಾದ ಯಾನ್ ಉದ್ದೇಶಬದ್ಧವಾದ ಈ ವಿಚಾರಲೇನೆ ಯಾನ್ ಎಕಡದಾತ ಪೊರ್ತು ಮುಗಿತದೆ ಅಂಚಾದ ಈ ಪೊರ್ತುಡು ಮಾತೆರೆಗ್ಲ ಈ ಕಾರ್ಯಕ್ರಮ ಮುಗಿಪೋಡು ನನಗ ಆ ಕಾರ್ಯಕ್ರಮದ ಉದ್ದೇಶ ನಮಕ್ ಎಕಡೆ ಯಾನ್ ತೆರಿಪಾಯಿಲ ಕಣೆ ಇಡೀ ಕಾರ್ಯಕ್ರಮ ಮಲ್ತದು ಕೊರ್ಪುಣಂಚಿತರ ಪಾತೆರ್ನಕಲು ಪಾತೇರಿಯರು ದೆತೊನ್ನಕಲು ದೆತೊಂಡೇರು ಪೋಪುನಕಲು ಪೋಯರು ಉಂಡುನಕಲು ಉಂಡೇರು ಅಂದ ಅರೆಬಲ್ಲಿ ಈ ಕಾರ್ಯಕ್ರಮದ ಹತ್ರ ಎಲ್ಲ ಯಾನ್ ಇಲ್ಲಗ ಪೋಯಿ ಬೊಕ್ಕ ನಿನ್ನೆ ನೆನೆಪುದಿ ಒಡಾಯಿನ ಒಂಜಿ ಅಂಶ ಆಡಲ ನಮ್ಮಡ ಉಪ್ಪೊಡಿಗೆ ಅಂಚಾದ ಈ ಇಡೀ ಲೇಸಿಡ್ ಉಪ್ಪುನ ಪ್ರತಿ ವಿದ್ಯಾರ್ಥಿಲ ಯಾನ್ ಎಂದೇಡ್ದು ಒಂಜಿ ಅಂಶದ ತಾಣ್ಲೆ ಯಾನ್ ದಾದಾನ್ಲ ತಿರಿಯೊಂಡೆ ಈ ತುಳು ವಿದ್ಯಾರ್ಥಿ ಸಮ್ಮೇಳನದ ಹತ್ರ ಯಾನು ತುಳುತ ಬಾಸಿದ ಮಿತ್ತು ಚೂರಾನ್ಲ ಮೋಕೆ ಹೆಚ್ಚಾಂಡು ಮೂಕೆ ಇತ್ತನಕ್ಲೆ ನಿಕ್ಲು ಬೈದನಿ ಆಂಡ ಇಂದೆತ ಬಗೆಟ್ ನನಾತ ತೀರಿಯು ನೋಡು ಪನ್ಪುಣ ಉಮೇದು ನಿಕ್ಲೆನ ಮೂಡು ನಾಡ ಅಡೆಗ ಎಂಕಲ್ನ ಈ ತುಳು ಸಮ್ಮೇಳನ ಸಾರ್ಥಕ ಒಂದು ಪನ್ಪುಣ ಎನ್ನ ಮನಸ್ಸುಡುಂಡು ಅಂಚಾದ ನನಾಡಲ ನಮ್ಮ ಇನಿತ ಈ ಸಮ್ಮೇಳನಗೂ ಜನ ಒಂತೆ ಅಂದ ಆಪುಂಡು ನನದ ಸಮ್ಮೇಳನ ಕಾವಡ ನನದ ಕೂಟೋಲೆ ಕಾನಗ ನೆಡ್ದು ಹೆಚ್ಚಿಗೆ ಜನಕ್ಕಲು ಪಾಲು ಪಡೆಯೋಡು ಎಕಡೆ ಪಂತೋಡ್ಲಂಚನೆ ನಿಜವಾದ ಉದ್ದೇಶ ನಮ್ಮ ಜತ್ತನ್ ನಾಣ ನೆಟ್ಟು ಒಂಜಿ ದಿನೊಟ್ಟು ಮುಗಿಯುನಾತು ಮಲ್ಲ ಪಂತ ಹತ್ತುಂದು ಐಡ್ದಲ ಹೆಚ್ಚ ಪಂತ ಆಪುಣಂಚಿತ್ತನಾತ್ ಆ ಒಂಜಿ ಪ್ರೌಢ್ಯತೆ ಈ ನಮ್ಮ ತುಳುನಾಡದ ವಿದ್ಯಾರ್ಥಿಗಳಿಗೆ ಉಂಡು ಅಂಚಾದ ಮಾತೆರ್ಲ ಸೇರಿದು ಈ ಕಾರ್ಯಕ್ರಮ ಬಾರಿ ಆತು ಪೊರ್ಲುಡು ನಡಪಾದ ಕೊರಿಯ ಬಹುಶಃ ಯಾನ್ ಕಡೆಕಾದ ಪೊನಡಾಯಿನಿ ಈತು ಪೊರ್ಲದ ಮಾನಾದಿಗೆ ಮಲ್ತೊಂಡರು ಈತು ಪೊರ್ಲು ಇಂಕ್ ಈ ಗುರುಕಾರ್ಮದ ಸ್ಥಾನ ಕೊರೊಂಡರು ಪ್ರಾಯೋಡಿ ಯಾನ್ ಕಿನ್ಯ ನಿಕ್ಲೆಗ್ ನೇಟು ಉಪ್ಪುನಕಲು ಮಾತೆರ್ಲ ಪಾತೆ ಕಲ್ಲು ನಾಡೆ ಕಡೆ ಅನ್ಪಂತೆ ಯಾನೊಂಜಿ ಎಲ್ಲ ಕಿನ್ನಿ ಕೀಲು ಕಲ್ಲು ಅಂಚಾದ ಮಾತೆರ್ಲ ಇಡೆಟ್ಟೊಂಜಿ ಯಾನು ತೋಜುವೆ ಬುಡ್ನ ಯಾನದಾಲ ಎಣ್ಣನೆ ಆಯ್ನ ಸಾಧನೆ ಎಂದದಾಲ ಯಾನು ಬುಲೆಪೋ ನನ್ನ ಮಂತೊಂದು ಉಪ್ಪುನತ್ತ ಅಂದ ಯಾನು ಪೂರ್ಣ ಹತ್ತಜಿ ಅಂಚಾದ ನಿಕ್ಕಲು ಮಾತೆರ್ಲ ಎನ್ನ ಮಿತ್ತು ಮೋಕೆದಿದ್ದು ಈ ಸ್ಥಾನ ಇಂಕ ಒದಗಾದ ಕೊಡ್ತಾರಂದಾಂಡ ಬಹುಶಃ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಲ ಮುಖ್ಯದವಾದ ತುಳು ಪರಿಷತ್ತದ ಗುರ್ಕಾರ್ ಆದುಪ್ಪಡು ಅಂಚನೆ ಪದುಕೇರ್ನಕಲಾದುಪ್ಪಡು ಪ್ರತಿವರಿಯನ್ನೆಲ್ಲ ಪುದರ್ಲೆತ್ತದು ಪಂಡ ಮಸ್ತು ವಿಚಾರ ಉಂಡು ಅಂಚಾದ ಯಾನು ಮಾತೆರೆಲ್ಲ ಬುಡು ಉಡಲದ ಸೊಲ್ಮೆನ ಸಂದ ಒಂದು ಇನಿತ ಈ ಲೇಸ್ಗ್ ಗುರ್ಕಾರ್ಮೆನ ವಯಸ್ಸೊಂದು ಅಂಚನೆ ಒನ್ನೊಟ್ಟಿಗೆ ಉದಿಪಣದ ಲೇಸ್ಗ್ ಇತ್ತಿನ ಕುಮಾರಿ ಸನ್ನಿಧಿ ಅಂಚನೆ ಎಂಕುಲು ಇರುವೇರೆ ಎಂಕುಲು ಎನ್ನಂದಿನಾತು ಮಲ್ಲ ಸ್ಥಾನ ಎಂಕ್ಲೆ ಒದಗಾದ ಕೊಡ್ತಾರೆ ಬಹುಶಃ ಐಕ್ ಯಾನು ಬಾಯಿ ಪಾತೆರಡು ಐಕ್ ಸೊಲ್ಮೆನ ಸಂದಾಣ ಯಾರಂದು ಪಣೊಂದು ನಿಕ್ಲೆ ಮಾತೆರಡು ಒಂಜೇ ಪಾತೆರಡು ಬುಡು ಉಡಲದ ಸೊಲ್ಮೆನ ಸಂದ ಒಂದು ಎನ್ನ ಗುರ್ಕಾರ್ಮೆದ ಮುಗಿತಲದ ಕಾರ್ಯಕ್ರಮದ ಪದಿಪುನಿ ಯಾನು ಮುಕ್ತಾಯ ಮನ್ಪುವ ಸೊಲ್ಮೆರು ಸೊಲ್ಮೆಲು ಸರ್ ಇತ್ತೆ ವಿದ್ಯಾರ್ಥಿಗೋಸ್ಕರ ನಡೆತಿನ ಪೂರಾ ತುಳು ಭಾಷೆ ಸಂತರಿಸಿದ ಸೊಗಡು ಬಗೆತ್ತು ಪೂರಾ ಸ್ಪರ್ಧೆಗೆ ಭಾಗವಹಿಸಿನ ಸ್ಪರ್ಧಿಲಿಗೆ
ಅಭಿನಂದನೆ ಪನೊಂದು ಇತ್ತೆ ವಿಜೇತರಿಗೂ ಬಹುಮಾನ ವಿತರಣೆ ನಡಪೆರೆ ಉಂಡು. ಬಹುಮಾನ ವಿತರಣೆ ಓದುನಾರು ಕಾರ್ಯದರ್ಶಿ ಅಮಿತಾ ಅಶ್ವಿನ್. ರಡ್ಡನೆ ವಿದ್ಯಾರ್ಥಿ ತುಳು ಸಮ್ಮೇಳನ ಪೂರ್ವಭಾವಿ ಬೊಕ ಇನ್ನಿ ನಡತಿನ ಸ್ಪರ್ಧೆಲೆಡ್ ಇನಾಮಿ ಪಡೆಪಿನಕ್ಲಲ್ಲಿ ಸ್ಟೇಂಚೊಂಡು ಸುರುಕಾದ 22/2/2025 ರಸಪ್ರಶ್ನೆ ನಮ್ಮ ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು ನಡೆತಂಡು ಉಂದೆತ ತೀರ್ಪುಗಾರರಾದ ಶ್ರೀಮತಿ ಸುಧಾ ನಾಗೇಶ್, ಶಿಕ್ಷಕಿ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಬಂಟ್ವಾಳ. ಅಂಚನೆ ಶ್ರೀ ಬೆನರ್ಜಿ ಅಮ್ಮನ್ನ, ನಿವೃತ್ತ ಪತ್ರಗಾರರು ಸಹಾಯಕರು ಅಮ್ಮಂಜೂರು. ಉಂದೆಟ್ ನಮ್ಮ ಸಾಧಾರಣ 48 ಜೋಕುಲು ಪಾಲ್ಪಡೆದಿತ್ತೇರು. ಇಂದೆಟ್ ಸುರುತ ಬಹುಮಾನ ಅವಿನಾಶ್ ಬೊಕ ನಿಖಿಲ್ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಸಿದ್ದಕಟ್ಟೆ. ರಡ್ಡನೆ ಬಹುಮಾನ ಕಿರಣ್ ಶೆಟ್ಟಿ ಬೊಕ ಶಾರದಾ ದೇವಿ ಗೋಕರ್ಣನಾಥೇಶ್ವರ ಕಾಲೇಜು ಮಂಗಳೂರು. ಅಂಚನೆ ಮೂಜನೆ ಬಹುಮಾನ ಶ್ರುತಿ ಬಕ ವೈಭವಿ ಎಂಪಿಎಂ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ. ಮೂಜನೆ ಬಹುಮಾನ ಶ್ರುತಿ ಬಕ ವೈಭವಿ ಎಂಪಿಎಂ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ. ದ್ವಿತೀಯ ಬಹುಮಾನ ಕಿರಣ್ ಶೆಟ್ಟಿ ಬಕ ಶಾರದಾ ದೇವಿ. ಅಂಚನೆ 25/2/2025 ಚಿತ್ರಬುಡ್ ಪೌನ ಸ್ಪರ್ಧೆ ನಡೆದಿತ್ತು ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು. ಇಂದತ ತೀರ್ಪುಗಾರರಾದ ವಸಂತ್ ಕೇದಿಗೆ ಫೋಟೋಗ್ರಾಫರ್, ಶ್ರೀ ಜಿನೇಶ್ ಪ್ರಸಾದ್ ಫೋಟೋಗ್ರಾಫರ್ ಮೂಡಬದ್ರೆ ಮಕ್ಕಳು ತೀರ್ಪುಗಾರರಾದಿತ್ತರು. ಪಾಲ್ಪಡೆನ ಜೋಕುಳು 21. ಇಂದೆಟ್ ಸುರುತ ಬಹುಮಾನ ಆದಿತ್ಯ SMS ಕಾಲೇಜ್ ಬ್ರಹ್ಮಾವರ. ರಡ್ಡನೆ ಬಹುಮಾನ ದೀಪಿಕಾ ಆಚಾರ್ಯ ಸ್ವಸ್ತಿಕ್ ನ್ಯಾಷನಲ್ ಬಿಸಿನೆಸ್ ಸ್ಕೂಲ್. ಮೂಜನೆ ಬಹುಮಾನ ಪ್ರೇರಣಾ ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು.
ಪ್ರೇರಣಾ ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು. ಅಂಚನೆ ತಾರೀಕು 28/2/2025 ತುಳು ಭಾಷಣ ಪಂಥ ತುಳು ಭವನಡ್ ನಡೆದಿತ್ತನು. ಉದತ ತೀರ್ಪುಗಾರರಾದ ಶ್ರೀಮತಿ ಅಮಿತಾ ಅಶ್ವಿನ್ ಅತಿಥಿ ಉಪನ್ಯಾಸಕ್ಕೆ ಉಳ್ಳಾಲ. ಅಂಚನೆ ಶ್ರೀ ವಸಂತ ಕೇದಿಗೆ ಫೋಟೋಗ್ರಾಫರ್ ಮೇಯರ್ ತೀರ್ಪುಗಾರರಾದಿತ್ತೇರು. ಉಂದೆಟ್ ಸಾಧಾರಣ 14 ಜೋಕುಲು ಪಾಲ್ಪಡೆದಿತ್ತೇರು. ಉಂದೆಟ್ ಸುರತ ಬಹುಮಾನ ಕಿರಣ್ ಶೆಟ್ಟಿ ಗೋಕರ್ಣಾಥೇಶ್ವರ ಕಾಲೇಜ್ ಆಫ್ ಎಜುಕೇಶನ್ ಮಂಗಳೂರು. ಅಂಚನೆ ರಡ್ಡನೆ ಬಹುಮಾನ ಮೇಘಶ್ರೀ ಬೆಸೆಂಟ್ ಮಹಿಳಾ ಕಾಲೇಜು ಮಂಗಳೂರು. ಮೇಘಶ್ರೀ ಬೆಸೆಂಟ್ ಮಹಿಳಾ ಕಾಲೇಜ್. ಮೂಜನೆ ಬಹುಮಾನ ಅಭಿಜ್ಞಾ SMS ಕಾಲೇಜ್ ಬ್ರಹ್ಮಾವರ. ಸಿನಿಮಾ ಪದ ಪನ್ಪುನ ಪದ್ಯ ಒಂದು ನಮ್ಮ ತುಳುಭವನಡ್ ನಡೆದಿತ್ತಂಡು. ಉಂದೆತ ತೀರ್ಪುಗಾರರಾದ ಗೌರವ ಶೆಟ್ಟಿ ಪದ ಪನ್ಪುನಾರ್ ಬರೆಪನಾರ್ ಕಲ್ಪವನಾರ್. ಅಂಚನೆ ಶೋಭಾ ಶೆಟ್ಟಿ ಸಿನಿಮಾ ಬೊಕ್ಕ ರಂಗಭೂಮಿ ನಟಿ ಲಕುಮಿಕ್ ತಂಡದ ಸದಸ್ಯೆ. ಉಂದೆಟ್ ಸಾಧಾರಣ 13 ಜೋಕ್ಲು ಭಾಗವಹಿಸದಿತ್ತೇರು. ಉಂದೆಟ್ ಸುರತ ಬಹುಮಾನ ನವಂ ಎಸ್ ಮ್ಯಾಪ್ಸ್ ಕಾಲೇಜ್ ಮಂಗಳೂರು. ಅಂಚನೆ ರಡ್ಡನೆ ಬಹುಮಾನ ಸುಜಿತ್ SPM ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ. ಅಂಚನೆ ಮೂಜನೆ ಬಹುಮಾನ ಅಂಜಲಿಕೆ ಜೋಗಿ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾವೂರು. ಅಂಚನೆ ತಾರೀಕು 28/2/2025 ತುಳು ಭಾವನಡು ಜಾನಪದ ನಲಿಕೆ ಪಂಥ ನಡೆದಿತ್ತಂಡು. ಉಂದೆತ ತೀರ್ಪುಗಾರರಾದ ಮೀನಾಕ್ಷಿ ರಾಮಚಂದ್ರ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ನಿವೃತ್ತ ಉಪನ್ಯಾಸಕರು ಲೇಖಕರು. ಅಂಚನೆ ಶ್ರೀಮತಿ ಕವಿತಾ ಗಣೇಶ್ ಅತಿಥಿ ಉಪನ್ಯಾಸಕಿ ಗ್ರಂಥಾಲಯ ವಿಜ್ಞಾನ ಬಕಮೇರು ತುಳು ವಿಕಿ ಕೋರ್ಸುದ ಸಂಘಟಕರೆಲ್ಲ ಪಾಲ್ಪಡೆಯನ ಜೋಕುಲು ಸಾಧಾರಣ 78 ಜನಕುಲು. ಸುರತ ಬಹುಮಾನ SPM ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ಕಳ. ಉಂದೆಟ್ ಜೋಕುಲು ನಿಧಿ ಹರ್ಷಿತಾ ಶ್ರೀನಿ ದೀಕ್ಷಿತಾ ಸಂಗೀತ ಸಮೀಕ್ಷಾ ಋತಿಕಾ ಅಶ್ವಥ್ ಗೋಕುಲಕೃಷ್ಣ ಪ್ರಥಮೇಶ್. ನಿರಂಜನ ಸ್ವಾಮಿ ಪ್ರಥಮ ದರ್ಜೆ ಕಾಲೇಜು ಸುಂಕದಕಟ್ಟೆ. ಉಂದೆಟ್ ಜೋಕುಲು ಪಾಲ್ದೆ ತೊನ್ನಕುಲು ಪ್ರಿಯಾ ಅರ್ಪಿತಾ ಯಶ್ವಿನಿ ಸ್ಪರ್ಶ ಸ್ತುತಿ ರಕ್ಷಿತಾ ನಯನ ಶ್ರೇಯಾ ಶ್ರವಣ್ ವಿಜಯಲಕ್ಷ್ಮಿ. ಬಹುಮಾನ ಡಾಕ್ಟರ್ ದಯಾನಂದ ಪೈ ಅಂಡ್ ಸತೀಶ್ ಪೈ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕಾರ್ ಸ್ಟ್ರೀಟ್. ದಟ್ ಪಾಲ್ದೆ ತೊನ್ನ ಜೋಕುಲು ಮೇಘ ಸಹನಾ ನಂದಿನಿ ಸಂಜನಾ ಅನನ್ಯ ಜ್ಯೋತಿ ಶ್ರಾವಣಿ ಮೋನಿಶಾ ಮೇಘನಾ ಭೂಮಿಕಾ.
ಪುರೆರೆಡ್ಲ ಒಂಜಿ ವಿನಂತಿ ಏರ್ಲ ಪೋಪುನ ಕುಳಿತನ ದಯಮಲ್ತದ ಉಪಹಾರ ದೆತೊಂದು ಪೋಡೊಂದು ವಿನಂತಿ. ಅಂಚನೆ ದಿನಾಂಕ 23/3/2028 ತುಳುನಾಡ ತುತ್ತೈತ ಇನಿ ನಡತಿನ ಪಂತ ಉಂದೆಟ್ ತೀರ್ಪುಗಾರರಾದ ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ ನಿವೃತ್ತ ಉಪನ್ಯಾಸಕರು ಲೇಖಕರು, ಶ್ರೀ ವಿಜಯ್ ಆಚಾರ್ಯ ಬ್ಯಾರಿ ಅಕಾಡೆಮಿ ನೌಕರರು ನೃತ್ಯ ಸಂಯೋಜಕರು ಜನ್ಯ ಡ್ಯಾನ್ಸ್ ಅಕಾಡೆಮಿ ಅಂಚನೆ ಶ್ರೀಮತಿ ಸುಧಾ ನಾಗೇಶ್ ಶಾರದಾ ಹೈಸ್ಕೂಲ್ ಪಾನೆಮಂಗ್ಳೂರು ಬಂಟ್ವಾಳ ಮೇರು ಪಾಲ್ದೆ ತಂದಿತ್ತೇರು ಉಂದೆಟ್ ನಮ್ಮ ಸುರತ ಬಹುಮಾನ ಬೆಸೆಂಟ್ ಮಹಿಳಾ ಕಾಲೇಜ್ ನೆಟ್ ಪಾಲ್ದೆ ತೊನ್ನ ಜೋಕುಲು ದೀಕ್ಷಾ, ಶ್ಯಾಮಾ ಶೆಟ್ಟಿ, ಪ್ರಣಮ್ಯ, ನಮ್ರತ ಜೆ, ಪೈ, ಪ್ರಜ್ಞಾ, ಕಾವ್ಯ ಚಂದ್ರಶೇಖರ್, ತನುಶ್ರೀ, ಅನ್ವಿತಾ, ಯುಕ್ತ, ಮೇಘನ ಜಿ ಪೈ, ಕಶಿಶ್, ರಚನಾ. ಅಂಚನೆ ರಡ್ಡನೆ ಬಹುಮಾನ ಪಡೆದಿನಕ್ಕಲು SMS ಕಾಲೇಜ್ ಬ್ರಹ್ಮಾವರ ಜೋಕುಲು ಪ್ರತೀಕ್, ಪೂಜಾ, ನಮನ, ಅಜಯ್ ಪಾಲನ್, ನಿಶ್ಚಲ್, ನಿಶಾನ್, ಸಿಂಚನ, ದಿವ್ಯಾ, ಪ್ರತೀಕ್ಷಾ, ಶಶಾಂಕ್, ವಿಶ್ವಜಿತ್, ಅಖಿಲೇಶ್, ಧನ್ವಂತರಿ. ಮೂಜನೆ ಬಹುಮಾನ MPM ಸರ್ಕಾರಿ ಪ್ರಥಮ ದರ್ಜಾ ಕಾಲೇಜು ನೆಟ್ ಪಾಲ್ಪಡೆಯಿನ ಜೋಕುಲು ನಿಧಿ, ಸಂಗೀತ, ದೀಕ್ಷಿತಾ, ಹರ್ಷಿತಾ, ಋತಿಕಾ, ಅಶ್ವಥ್, ಸುಜಿತ್, ನವೀನ, ಪ್ರಥಮೇಶ್, ಶ್ರೇಯಾ, ಶಮಿಕಾ, ಕೌಶಿಕ್, ಸೃಜನ್, ಅನಿತಾ, ಶ್ರೀನಿ, ವೈಭವಿ. ರಾಕೇಶ್ ಅಂಚೆನೆ ಪೂರ ನಡತಿನ ಪಂತಲಗು ತೀರ್ಪು ಮಲ್ತಿನ ತೀರ್ಪುಗಾರರುಲೇರು. ನಮ್ಮ ಪೂರ ಪಂತಲೆಗ್ ತೀರ್ಪು ಮಲ್ತಿನಾಕುಲು ಅಕ್ಲೆಗೊಂಜಿ ನಮ್ಮ ಮಾನದಿಗೆ ಮಲ್ತೊಂದುಲ್ಲ ಇತ್ತ ಅಟ್ ಸುರುಕಾದು ಶ್ರೀಮತಿ ಸುಧಾ ನಾಗೇಶ್ ಶಾರದಾ ಹೈಸ್ಕೂಲ್ ಬಂಟ್ವಾಳ ಪಾನೆಮಂಗ್ಳೂರು. ಪೂರಕ್ಲು ಕಾರ್ಯಕ್ರಮ ಮುಗಿನ ಮುಟ್ಟ ಕುಲ್ಲೋಡು ಬಂದಕ್ಕೇನೊಂದುಲ್ಲೆ. ಶ್ರೀಮತಿ ಸುಧಾ ನಾಗೇಶ್ ಶಿಕ್ಷಕರು ಶಾರದಾ ಹೈಸ್ಕೂಲ್ ಪಾನೆಮಂಗ್ಳೂರು, ಶ್ರೀ ಬೆನಟ್ ಜಿ ಅಮ್ಮಣ್ಣ, ಶ್ರೀ ವಸಂತ ಕೇದಿಗೆ ಫೋಟೋಗ್ರಾಫರ್ ಆರ್ಟಿಸ್ಟ್, ಅಂಚನೆ ಜಿನೇಶ್ ಜೈನ್, ಶ್ರೀಮತಿ ಅಮಿತಾ ಅಶ್ವಿನ್, ಗೌರವ್ ಶೆಟ್ಟಿ ಪದ ಪನ್ಪುನಾರ್ ಬರೆಪಿನಾರ್ ಕಲ್ಪೌನಾರ್, ಶೋಭಾ ಶೆಟ್ಟಿ ಸಿನಿಮಾ ಬಕರಂಗ ನಟಿ ಲಕ್ಷ್ಮಿ ತಂಡದ ಸದಸ್ಯೆ, ಡಾಕ್ಟರ್ ಮೀನಾಕ್ಷಿ ರಾಮಚಂದ್ರ, ಶ್ರೀಮತಿ ಕವಿತಾ ಗಣೇಶ್.
ಎರೆಗೆ ಪೂರ ಸರ್ಟಿಫಿಕೇಟ್ ತಿಕ್ಕಿ ಜವನಿಕಲ ಶಾಲೆಗೆ ಎತ್ತಾವ ಅಮಿತಾ ಅಶ್ವಿನ್ ಅಂಚನೆ ನಮ್ಮ ರಡ್ಡನೆ ತುಳು ಸಮ್ಮೇಳನದ ಕಾರ್ಯಕ್ರಮಡ್ ಮಸ್ತ್ ಪೊರ್ಲಾದ ನಿರೂಪಣೆ ಮಲ್ತಿನಾಕುಲು ಕುಮಾರಿ ದಿಯಾ ಮ್ಯಾಪ್ಸ್ ಕಾಲೇಜ್, ಕುಮಾರಿ ಐಶ್ವರ್ಯ ಮ್ಯಾಪ್ಸ್ ಕಾಲೇಜ್, ಮಾನಸ ನಾಯರ್ ಮ್ಯಾಪ್ಸ್ ಕಾಲೇಜ್, ಶಶಾಂಕ್ ದಯಾನಂದ ಪೈ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್, ಕಿರಣ್ ಶೆಟ್ಟಿ ಗೋಕರ್ಣನಾಥೇಶ್ವರ ಕಾಲೇಜ್ ಮಂಗಳೂರು, ವೈಷ್ಣು ಕೆನರಾ ಕಾಲೇಜ್ ಮಂಗಳೂರು, ಸುಷ್ಮಿತಾ ಮ್ಯಾಪ್ಸ್ ಕಾಲೇಜ್, ಶಿವಲ್ಲಿ ಮ್ಯಾಪ್ಸ್ ಕಾಲೇಜ್. ಅಕಿರಿದ ಪಂತ ವಂದನಾರ್ಪಣೆ ಶುಭೋದಯ ಅಲ್ವಾ ಗುರ್ಕಾರ್ಲು ತುರು ಪರಿಷತ್ ಮೇರ್ ನಡಪಾದ್ ಕೊರೋಡು ಅಂತ ಕೇನೊಂದುಲ್ಲ. ಧನ್ಯವಾದಗಳು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನೆತ್ತ ಸೇರಿಗೆಡೆ ತುಳು ಪರಿಷತ್ ಆಯೋಜನೆ ಮಲ್ತಿನಂಚಿನ ಈ ಒಂಜಿ ಎರಡನೇ ತುಳು ಸಮ್ಮೇಳನ ವಿದ್ಯಾರ್ಥಿ ಸಮ್ಮೇಳನ ನೆತ್ತ ಸಮಾರೋಪ ಸಮಾರಂಭ ಇನಿ ಕಾಂಡಿದ್ದಿಂಚಿ ಬಾರಿ ಪೊರ್ಲುಡೆ ಮಾತಾ ಕಾರ್ಯಕ್ರಮ ನಡತನು. ಇನಿ ಸಮಾರೋಪ ಸಮಾರಂಭಡು ಭಾಗಿಯಾದಿಂಚಿನ ನಮ್ಮ ಮ್ಯಾಪ್ಸ್ ಕಾಲೇಜ್ ಅಧ್ಯಕ್ಷರಾಯಿನ ದಿನೇಶ್ ಆಳ್ವೇರುಲ್ಲೇರು ಅರೆಗೆ ಯಾನು ಸೋಲೈತದ ಸೊಲ್ಮೆಲ್ ಸಂದಾವನಲ್ಲೇ ಅಂಚನೆ ಗೇರು ಅಭಿವೃದ್ಧಿ ನಿಗಮದ ಅಧ್ಯಕ್ಷರಾಯಿನ ಮಮತಾ ಗಟ್ಟಿ ಉಲ್ಲೇರು ಮೆರೆಗಲ ಸೋಲೋಯ್ತದ ಸೊಲ್ಮೆ ಸಂದಾವನಲ್ಲೇ ಅಂಚನೆ ಕರ್ನಾಟಕ ಸುಳ್ಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ತಾರನಾಥ್ ಗಟ್ಟಿ ಕಾಪಿಕಾಡು ಉಲ್ಲೇರು ಮೆರೆಗಲ ಸೋಲೋಯ್ತದ ಸೊಲ್ಮೆ ಸಂದಾವನಲ್ಲೇ ಅಂಚನೆ ಇನಿತ್ತ ಗುರ್ಕಾರ್ಮೆ ಒಸಂದಂಚಿನ ಬಾರಿ ಪೊರ್ಲುಡೆ ಕಾರ್ಯಕ್ರಮವನ್ನು ನಡಪಾಯಿನಂಚಿನ ವಿಜಯ್ ಶೆಟ್ಟಿ ಉಲ್ಲೇರು ಅರೆಗಲ ಸೋಲೈತದ ಸೊಲ್ಮೆ ಸಂದಾವನಲ್ಲೇ ಅಂಚನೆ ಇನಿ ಉದಿಪನ ಮಲ್ತಿ ಕಾರ್ಯಕ್ರಮ ಉದಿಪನ ಮಲ್ತದೆ ಬಾರಿ ಪೊರ್ಲು ಮಲ್ತು ಕೊರ್ನಂಚಿನ ಕುಮಾರಿ ಸನ್ನಿಧಿ ಉಲ್ಲೇರು ಅರೆಗೆಲ ಸೋಲೈತದ ಸೊಲ್ಮೆ ಸಂದಾವನಲ್ಲೇ ಬಕ್ಕ ಇನಿತ ಕಾರ್ಯಕ್ರಮಗಳು ನಮ್ಮ ಎಂಕಲು ಸನ್ಮಾನ ಮಲ್ತಿನಂಚಿನ ಭೋಜ ಸುವರ್ಣ ಉಲ್ಲೇರು ಅರೆಗೆಲ ಸೋಲ್ಮೇಲು ಅಂಚನೆ ಇನಿ ಅಕಾಡೆಮಿದ ಸದಸ್ಯರಾಯಿನ ಬಾಬು ಕೊರಗ ಉಲ್ಲೇರು ಅರೆಗೆಲ ಸೋಲ್ಮೆ ಸಂದಾವನಲ್ಲೇ ಅಂಚನೆ ಇನಿ ನಮ್ಮ ಮೋಹನ್ ದಾಸ್ ಕೊಟ್ಟಾರಿ ಉಲ್ಲೇರು ಅರೆಗೆಲ ಸೋಲ್ಮೆ ಸಂದಾವನಲ್ಲೇ ಬಕ್ಕ ಇಂಕಲ್ನ ತುಳು ಪರಿಷತ್ತದ ಗೌರವ ಗುರ್ಕಾರಾಯಿನ ಪ್ರಭಾಕರ್ ನೀರ್ಮಾರ್ಗ ಉಲ್ಲೇರು ಅರೆಗೆಲ ಸೋಲೋಯ್ತದ ಸೊಲ್ಮೆ ಸಂದಾವನಲ್ಲೇ ಬಕ್ಕ ನಮ್ಮ ಮ್ಯಾಪ್ಸ್ ಕಾಲೇಜ್ದ ಪ್ರಾಂಶುಪಾಲರಾಯಿನ ಶ್ರುತಿ ಶೆಟ್ಟಿ ಉಲ್ಲೇರು ಅರೆಗೆಲ ಸೋಲ್ಮೇಲು ಬಕ್ಕ ನಮ್ಮ ತುಳು ಪರಿಷತ್ತದ ಮಾದ ಸದಸ್ಯರ್ನಕಲು ಬೊಕ್ಕ ನಮ್ಮ ತುಳು ಅಕಾಡೆಮಿದ ಸದಸ್ಯರ್ನಕಲು ಬಾರಿ ಮಸ್ತ್ ಬೆಂತೇರೆ ಈ ಕಾರ್ಯಕ್ರಮ ರಡ್ಡು ಮೂಜಿ ತಿಂಗಳು ಈ ಕಾರ್ಯಕ್ರಮ ಬಾರಿ ಕೆಲಸ ಮಲ್ದೇರೆ ಅಕಲಿಗೆ ಎನ್ನ ಮಲ್ಲ ಒಂಜಿ ಸೋಲ್ಮೇಲು ಅಂಚನೆ ಇನಿ ಬತ್ತದ ಮಾತೆರ್ಲ ವಿದ್ಯಾರ್ಥಿನಕಲು ಪಾಲ್ಪಡುತ್ತೇರೆ ಅಕಲಿಗೆ ಮಾತು ಸೋಲೋಯ್ತದ ಸೊಲ್ಮೆ ಸಂದಾವನಲ್ಲೇ ಬೊಕ್ಕ ಇನಿ ಅವತ್ತಂದೆ ನಮ್ಮ ಮಾತ ದೃಶ್ಯ ಮಾಧ್ಯಮ ಉಪ್ಪು ಪತ್ರಿಕಾ ಮಾಧ್ಯಮ ಉಪ್ಪು ಮಾತ ಮೆಕಲು ಸಹಕಾರ ಮಲ್ದೇರೆ ಅಂಚನೆ ಈ ಸ್ಟೇಜ್ ಸೆಟ್ಟಿಂಗ್ ಮಲ್ಪೆರೆ ಅಕುಲ್ಲ ಸಹಕಾರ ಮಲ್ತೇರೆ ಬಕ್ಕ ಈ ಮಂಗಳೂರು ಮಹಾನಗರ ಪಾಲಿಕೆ ಉಪ್ಪು ಬಕ್ಕ ಈ ಟೌನ್ ಹಾಲ್ ಮೆಕಲೆಗೆಲ
ಮಾತೆರೆಗಲ ಒಂಜೆ ಪಾತೆರಡು ಸೋಲು ಇತ್ತದು ಸೊಲ್ಮೆ ಸಂದ ಒಂದಲ್ಲೇ ಮಾತೆರೆಗಲ ಸೋಲ್ಮೇಲು ಇರೆಗ್ಲ ಸೋಲ್ಮೇಲು ಸರ್. ಅಪ್ಪೆ ಬೊಕ್ಕ ಅಪ್ಪೆ ನೆಲ ಜೀವನದ ಪರಮ ಮೌಲ್ಯಲು. ಅಪ್ಪೆ ಭಾರತಿ ನಮ್ಮ ಪೂರಕಲ ಜೀವದಾತೆ. ಆಲ್ನ ಮಡಿಲ್ದು ಇಪ್ಪನ ಆಲ್ನ ಜೋಕುಲು ಇಂಕುಲು ಆಲ್ನ ಕಾರ್ದು ಧೂಳುಡು ಮಿಂದು ಪುಣ್ಯ ಪಡಿತಿನ ಭಾರತೀಯರು ಪನ್ಪಿನ ಶುಭ ನಾಮಡು ಜಗತ್ ಪ್ರಸಿದ್ಧಿ ಆತ. ಇತ್ತೆ ಅಪ್ಪನೆಲ ಬೊಕ್ಕ ಭಾರತೀಗ ರಾಷ್ಟ್ರಗೀತೆ ಮುಖಾಂತರ ಗೌರವ ಕೊರೊಂದುಲ್ಲ ಮಾತೆರ್ಲ ಲಕ್ಕುದುಂತೊಡು ಪಂದಕ್ಕೇನೊಂದುಲ್ಲೆ. गणमन अधिनायक जय हे भारत भाग्य विधाता पंजाब सिंध गुजरात मराठा द्राविड उत्कल बंगा विंध्य हिमाचल यमुना गंगा उच्चल जलधि तरंगा तव शुभ नामे जागे तव शुभ आशीष मांगे गाहे तव जय गाथा जन गण मंगलदायक जय हे भारत भाग्य विधाता जय हे जय हे जय हे जय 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 हे. ಅಪ್ಪೆ ಬಾಸಿನು ಒರಿಪಾಗ ಬೆಲೆಪಾಗ ಅಪ್ಪೆ ಬಾಸಿ ತುಳುತ ಪೆರ್ಮೀನು ಆಕೋಸದ ಮುಟ್ಟ ರಾಪುಲಿಕೆ ಮನ್ಪುಗ ಪನೊಂದು ಇನಿತ ಈ ಕಾರ್ಯಕ್ರಮಗೂ ಚುಕ್ಕೇದಿ ಒಂದುಲೆ. ಜೈ ತುಳುನಾಡು. ಏರಿಯಾಗ ಪೂರ ಸರ್ಟಿಫಿಕೇಟ್ ತಿಕ್ಕಿ ಜಾಕುಲು ಕೌಂಟರ್ ದೆಪ್ಪಡು ಪನೊಂದುಲ್ಲೇನು ಪೂರಕ್ಲೀಗ ಚಾತ ವ್ಯವಸ್ಥೆ ಮಂತುದ ಪೋದು ಪರಡು ಪಂದುಗೇನೊಂದುಲ್ಲೆ.